ಅಂಬುರುಖದಳನೇತ್ರ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ. ಅಂಬುನಿದೆಯ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಕ್ಕೆ ಬಡಬಡುತ್ತ ವರ್ಣಿಪೆನಿ ಕಥಾಮೃತವ. ಕರಿಯಣಿ ಭಾಗ್ಯನೇ, ಒಣ್ಣನ ಬದುಕುದ ಐಸಿರ, ಒಣ್ಣನ ಬದುಕುದ ಐಸಿರ, ಒಣ್ಣನ ಬದುಕುದ ಐಸಿರ. ಕರಿಯಣಿ ಭಾಗ್ಯನೇ, ಒಣ್ಣನ ಬದುಕುದ ಐಸಿರ, ಒಣ್ಣನ ಬದುಕುದ ಐಸಿರ, ಒಣ್ಣನ ಬದುಕುದ ಐಸಿರ. ಪಿರಣದ பொன்னன சிரி ஆளுக ஒரி, பொன்னன சிரி ஆளுக ஒரி, சுதனி வாழுகு தாரு தாமணி. கரியணி பாட்டுமே, பொன்னன பதுகு ஐசிரா, பொன்னன பதுகு ஐசிரா, பொன்னன சிரி ஆளுக ஒரி, சுதனி வாழுகு தாரு தாமணி, தாரு தாமணி, தாரு தாமணி. ತುಡರದೇಗಿದರಮಾಣಿ ತೂರುಡು. ಆ ಆ ಆ ಸತ್ಯಶೇಖರೇ, ಉಡು ಎಣ್ಣಿದ ಮಗನೇ, ಬಡವದಾತಿಯೇ ಉಡರದೀರೇ. ಭಗವಾನ್ ಭಾಸ್ಕರ ದೇವರೇ, ಈರೇ ಸದಾ ಸರ್ವದಾ ಕಾಪುಲೆ ಭಗವಂತ, ಈರೇ ಕಾಪುಲೆಪ್ಪ. ಗ್ರಾಮ ದೇವರಾಯನ ಸರಪಾಡಿದ ಸರಬೇಶ್ವರ. ದೇವರನ್ನ ಪುಟ್ಟಾಡೊಂದು ಆರ್ನ ನಿತ್ಯಲ ಮನಸ್ಸುಡು ಎಣ್ಣೆಂದು ಪೂಜೆ ಮಲ್ತದು ನಿತ್ಯ ತಜ್ಜನು ಪೂರ ಮುಗಿತಿದ್ದು ರಾಜ ಚಾವಡಿಗೆ ಬತ್ತೋಂದುಲ್ಲ ತುಲೆಗೆ. ಈ ರಾಜ ಚಾವಡಿಗೆ ಬಂದಾಗ ಎಲ್ಲ ಊಟ ಜನಕರು ಮಾಂತ ಇನ್ನು ಒಟ್ಟು ಸೇರಿದು ಒಂಜಿ ಎಡ್ಡೆಪ್ಪದ ಪಾತ್ರ ಪಣಪೇರಿ ಸತ್ಯಶೇಖರ ಅರಸುನಿಗೆ ಜಾಯ ಆವಡಿ ಪಣಪುನ ಎಡ್ಡೆಪ್ಪದ ಪಾತ್ರ ಕೇಳಿನಾಗ ಎನ್ನ ಉಡಲು ಕಡಲಾದು ಪೋಂಡು ಊರ ಮಾನಿ ಇಂಚಿತರ ಪಾತ್ರ ಪಡೆಯ ಕಾರಣ ದಾನೆ ಐಕುಲೊಂಜಿ ಕಾರಣ ಉಂಡು. ಅರಸತ್ತಿಗೆ ಯಜಮಾನಿ ಅರಸು ಇಂದ ಆಯ್ಬೊಕ್ಕ ಆಯ ಮಲ್ಪಡ ನಿತ್ಯ ಕರ್ಮ ಉಂಡ ಅವನಿ ಮನಸ್ಸು ತೀದು ಸರಿಯಾದ ನಡಪೋದು ಬತ್ತನಾಂಡ ಆಯೊಂದು ಎಡ್ಡೆ ಪದವಿಗೆ ಸರಿಯಾದ ಸಾಧ್ಯ ಆಪುಡು ತುಲೆಗೆ. ಎನ್ನ ಹಿರಿಯ ಮಾನ್ಯ ಅಂತ ಏತೋ ಜನಕ್ಕಳ ಆಳ್ವಿಕೆ ಬರ್ತೇರಿ ಅಕ್ಲ ಕಾಲ ದಿನ ಪೂರ ಮುಗಿದಾಡು ತುಲೆಗೆ. ಅವಾಗ ನಾನು ಎನ್ನ ಕಾಲ ಕರ್ನಾಗ ಮುಲ್ಪದ ಅಧಿಕಾರ ಎಲ್ಲ ಪಾಲಿಗೆ ತಿಕ್ಕದು ಪೋಂಡು ತಿಕ್ಕಿನ ಅಧಿಕಾರರು ಹಾಳು ಮಲ್ಪಂದೆ ಏತ ವರ್ಷ ಆಳ್ವಿಕೆ ಬರ್ತದ್ದು ಮತ್ತೆ ಅಂಚ ಆಯ್ನರ್ದಾರನೆ ಹತ್ತು ಬಾಯಿಲ್ಲ ಮುತ್ತುದೆಲೆಕ್ಕಡಿ ನಿತ್ಯೊಲ್ಲೇ ನನ್ನ ಪುಗರ್ ಬೇರಪ್ಪ ನನ್ನ ಮನಸ್ಸಿಗೆ ಸಮಾಧಾನ ಒಂದುಂಡು. ಊರ್ದ ಜನಕ್ಕಳು ಇಂಚುತ್ತಿರೊಂದು ಭಾವನೆ ದೀದು ಎರನು ಪಣಪೇರ್ ನಾನ ನೆತ್ತ ಅರ್ಥದಾನೆ ಎನ್ನ ಆಳ್ವಿಕೆ ಅಂತ ಎಟ್ಟೆ ಉಂಡು ಪಡ್ಪುಡ ವಿಷಯ. ಆಂಡ ಹಿರಿಯಾಕರು ದಾನವಂತೇರು ಒಂಜಿ ಕಾಲಗಾಲಗ ಮುತ್ತುದ ಮುಂಡಾಸು ದೀದು ಪಟ್ಟದ ಕತ್ತಿನ ಕೈಟು ಕೊರ್ದು ಪಟ್ಟದ ಮೆಟ್ಟು ಗುಳ್ಳಾದು ಪಟ್ಟಾಭಿಷೇಕ ಮಲ್ತೇರು ಅಡೆಗು ಪೂರ್ಣ ಅಂಡು ಅರಸೊತ್ತಿಗೆ ನಂಡ ಆ ಅರಸು ಪದವಿಗೆ ಬರ್ತದೆ ಆಯ ದಿನನಿತ್ಯದ ರಾತ್ರಿಗಳ ಪಗೆಲ್ಲ ಯೋಚನೆ ಮಲ್ಪುನ ವಿಷಯನೇ ಉಂಡು ತುಲಗೆ. ಅಂಚನೆ ಭಕ್ತರು ಹಿರಿಯಾಗಳು ಪಟ್ಟಣ ಮೆಟ್ಟು ಕುಳುರಲ ಬುಳ್ಳುದ ಹಸಿಗಡೆ ಕೆಪ್ಪುರಲ ಒಂಜೇ ಪಡೆದು ಅವು ದಾಯಕದ ಕೆಡುನಾಂಡ ಆಯ ಕಷ್ಟಕುಲ ಸುಖಕುಲ ರಾತ್ರಿಲ ಪಗೆಲ್ಲ ಅವ್ಯತ ವಿಷಯಡ ಚಿಂತನೆ ಮಲ್ಪುರ ಉಂಡು ಪಡೆದು ಅವು ಎನ್ನ ಆಳ್ವಿಕೆದ ಅಕೇರಿ ಮುಟ್ಟಾಗಿದೆ ಯಾರು ಮಲ್ಪಡ ಕೆಲಸ ಅವು ಅವೇನೇ ಮಲ್ತದು ಇತ್ತಿನದಾರ ಈ ನರಮನಿ ಜನಕುಲ ಪಡೆಯಲು ಸಾಧ್ಯ ಅವ್ಯ ತುಲೆಗೆ. ಅಡ ಮಲ್ಲತ್ತಿ ಹಿರಿಯಗ್ನ ಪಾತ್ರನ ಮೀರದ್ ಲೆಕ್ಕ ಆಳ್ವಿಕೆ ಪೊರ್ಲೂಡು ಮತ್ತೊಂದು ಉಳ್ಳೆ ಮಾತೆಲ್ಲ ಎಡ್ಡ ಅರಸುಲು ಪಣ್ಣೊಂದು ಉಳ್ಳೇರು ಆಂಡ ಒಂಜಿ ತುಲೆಗೆ ಓ ಇಂಚಿ ತುಲೆ ಬಡಕಾಯಿ ಬಡಕಾಯಿ ದಿಂಚಿ ಚಂದ್ರಗಿರಿ ಮುಟ್ಟ ವಿಶಾಲವಾಯಿನ ತುಳುನಾಡೆ ಮಾಂತರುಡ ಅರಸುನಗ್ಲಿಜ್ಜರ ಅಪಗಣ್ಣ ಈ ಊರ್ದ ಅರಸೇರಿ ಅವು ಸತ್ಯಪಾರ ಯಾನೆ ಸರಪಾಡಿದ ಅರಸುಲು ಪಣಪುನ ಪುತರ್ಗೆ ಪತ್ರಾಯ ಈ ಸರಬೇಶ್ವರ ದೇವರ ದಯ ಇತ್ತಿನದಾರ ಈತು ಬರೋದಕ್ಕೆ ಆಳ್ವಿಕೆ ಆಳ್ವಿಕೆ ಪರಕ್ಕೆ ಸಾಧ್ಯ ಆಡುವುದಕ್ಕೆ ವೆಪ್ಪದ ಲೆಕ್ಕನೆ ಮಾಂತ ತಜ್ಜನ್ನು ಮುಗಿತಿದ್ದು ಈ ಚಾವಡಿ ಪರ್ನಗ ಎಡ್ಡೆ ನೆರಮನಿ ಪಣಪುನ ಪಾತ್ರೆಯನ್ನ ಕಿಬಿಟ್ಟಿಯಾನ ಕೇಂಡತ್ತೆ ಇಂದೇ ಪೋಡಾಯಿನ ಎಂಕಲ ಆಂಡ ರಾಜಕೀಯದ ಬಗ್ಗೆ ಯೋಚನೆ ಮಲ್ಪುನ ಆಂಡ ಮನಸ್ಸಿಗೆ ಸಮಾಧಾನ ಉಂಡೆ ಆಂಡ ಎನ್ನ ಜೀವನ ಚರಿತ್ರೆ ಯೋಚನೆ ಮಲ್ಪುನಿ ಬಾಲಿದಾದಿನ ಯೋಗ ಕಿಂಕಿಣಿ ಸರಪಾಡಿ ಸೀಮದ ಅರಸು ಅದು ಯಜಮಾನಿ ಅದು ಯಾನು ಈತ ಆಳ್ವಿಕೆ ಮಲ್ತೊಂದಿತ್ತನಲ್ಲ ದೈವ ದೇವರನ್ನ ಪೂಜೆ ಮಲ್ತದು ಹಿರಿಯಗಳ ಆಶೀರ್ವಾದ ಪಡೆದು ಯಾನು ಎಡ್ಡೆಪ್ಪದ ನೆರಮಾನೆ ಆದಿ ತಿನ್ನಾಡಲ ಎನ್ನ ಬದುಕುಡು ದುಂಬುಗೊಂಜಿ ವ್ಯವಸ್ಥೆ ಎಂದು ದಾಂತೆ ಪೋಂಡೆ ಪಣಪುನ ವಿಷಯ ತಿಳಿದಾನಗ ಬಾರಿ ಬೇಜಾರಾಪುಂಡು. ಅವು ದಾದ ಒಂದು ಕೇಳುನಾಂಡ ಎನ್ನ ಯೋಗ್ಯತೆ ತೆರಿನಂಚನ ಎನ್ನ ಹಿರಿಯಾಗ ಮಾತ್ರ ಸೇರಿಯೇರಿ ಎಂಕೊಂಜಿ ಮದ್ಮೇಲ ಮಲ್ಪಾಯೇರಿ ಮದ್ಮೆ ಮಲ್ಪಾಯರೇ ಎಂಕಲ ದಾಂಪತ್ಯ ಜೀವನ ಕೊರ್ಲು ಊಡೆ ನಡತೋದು ಹಿತ್ತಂಡು ನಡತು ಹಿತ್ತುನ ದಾನೆ ಮಲ್ಪುನಿ ಎನ್ನ ಕೈ ಪತ್ತಿನ ಬಡದಿ ಈ ಲೋಕನು ಬುಡ್ದು ಪರಲೋಕನು ಸಂದುಲಪ್ಪ ದೇವರನೆ ಆಳಿನ ಒರಿಪವನ ಭಾಗ್ಯ ಎಂಕು ದಾಂತೆ ಪೋಡು ಆಂಡ ಜನಕ್ಕಳು ಮಾತ್ರ ಪಣಿಯರ ಅಂತೇಳಿ ಅರಸುರ ಈ ರಡ್ಡನೆ ಮದ್ಮೆ ಅಲ್ಲೇ ಪಡೆದು ರಡ್ಡನೆ ಮದ್ಮೆ ಯಾನ ಆವಳಿಯ ಆವಿರ ಆತೋಳಿ ದಾಯಗಿ ಮನಸ್ಸು ಪಡ್ಪುನ ಒಂಜಿ ನೆಮ್ಮದಿ ತಿನ್ನಾಂಡ ಆ ಕಾರ್ಯ ಎಲ್ಲ ಮಲ್ಪರ ಸಾಧ್ಯ ಉಂಡು. ಮನಸ್ಸೇ ನೆಮ್ಮದಿ ಇಜ್ಜಿಂಡ ದಾದ ಮಲ್ಪರ ಆಪುಂಡು. ಆ, ಆ. ಐಕ್ ಊಲ ಬೊಡ್ಚಿ ಬರ್ದು ಮದ್ಮೆನೆ ಆವಂದ ಕುಳ್ಳಿಯ ಯಾನ್. ಅಪಂಡ ಸಂತಾನ ಭಾಗ್ಯ ಅರಸು ಮನತರದ ಉತ್ಪತ್ತಿ ಆಪುನಿ. ಆ, ಅವು ಸರಿ ಜೋಕುಳು ದಾಂತನೆಯಾಗಿ ಅರಸತಿಗೆ ಪದವಡಿ ಇತ್ತರೆ ಆಯೆ ಅಕೇರಿ ಮುಟ್ಟ ಆಯ ಅಳ್ಳಿಕೆ ಮಲ್ಪೊಳಿ ಆಯನ ಕಾಲ ಕರಿಬುಕ್ಕ ಬಕ್ಕಯ್ಯರಿಗೆ ಅರಸೊತ್ತಿಗೆ ಕೊರ್ಪುನಿ. ಪಣಪುರ ಬಾರಿ ಚಿಂತನೆ ಮಲ್ತೊಂದಿದ್ದೇನೆ. ಆಂಡ ಎನ್ನ ಸಂತಾನದ ಕೊಡಿ ಒಂಜಿ ಇಜ್ಜೆ ಪಣಪುನ ಬೇಜಾರಿ ಇಂಕ ಅಪಗಪಗ ಕಾಣೋದುಂಡು. ದಾನ ಮಲ್ಪರ ಪಲ್ಲೆಗೆ ಅವ್ವಾತೆ ದೇವರಿ ಈ ಭೂಮಿಗೆ ಜನ್ಮ ಕೊರ್ನಗನೆ ಆಯನ ತರೆಟ್ಟ ಆಜ್ಞಾಕ್ಷರ ತರೆಟ್ಟು ಬರೆಪೇರಿಗೆ ನಿನ್ನ ಜೀವನದ ಇಂಚನೆ ಆವಡು ಪಡುದು ಅವೇನು ಏರಗಿಲ ತಿಜ್ಜರ ಆಪುಡ ಸಮ ಮಲ್ಪರ ಆಪುಡ ಬಲ್ಲೆಗೆ. ಆ. ಆ ಅಕ್ಷರ ಬರೆಯಂದ್ರೆ ಬ್ರಹ್ಮದೇವಗೆ ಸರಿಯಾಪುದಿಗೆ ಮತ್ತೆ ನಮ್ಮದಾದ ಬಣ್ಣಗೆ ನಮ್ಮ ಖಾಲಿ ಇಪ್ಪನ ಭೂಮಿಡಿ ಖಾಲಿ ನಿಮಿತ್ತ ಮಾತ್ರ ಆಡುಬುಡುಕ ಕಷ್ಟನ ಸುಖನ ಬದುಕ ಭಾಗ್ಯ ಪೂರ ಬಡದು ದೇವರ ನಿಮಿತ್ತ ಅರ್ಪಣೆ ಮಲ್ತು ಬಿಡುಪುರಿ. ಆಂಡ ಒಂಜಿ ಸಮಾಧಾನ ಮಾಡದು ಯಾನೊಂಜಿ ನಿಗಾಂಟು ಮಲ್ತದೆ. ಅವು ದಾದನ್ನು ಕೇಳಿ ನಾಂಡ ಸರಪಾಡಿ ಸೇಮೇಡು ಅರಸು ಗುರು ಆವಡು ರಾಜಗುರು ಆವಡು ಬಡದು ಯಾನು ಇಪ್ಪು ಬೇಲದಾಯನವರಿ ನೇಮಕ ಮಲ್ತದೆ. ಆಯನ ಪುದರು ಮಾದಯ್ಯ ಪಡುದು ಕೆಟ್ಟೆ ನೀತಿವಂತೆ ಧರ್ಮಿಷ್ಠೆ ಕೆಟ್ಟೆ ತೆರಿದ್ರೆ ರಾಜಗುರುಲಾದ ಅಲ್ಪ ಆಯ ಜೋಕ್ಲಿಗೆ ಮಾತ ವಿದ್ಯೆ ಮಾತ ಕಲ್ಪ ಒಂದುಳ್ಳೆ ಆಯ ಬರಿ ಮಗೆಲ ಉಳ್ಳೆ ಸೂರ್ಯಕಾಂತೆ ಪಂಡದು ಯಾನು ಯೋಚನೆ ಮಾಡ್ತೇನೆ ಈ ಇತ್ತೆ ಆ ಸೂರ್ಯಕಾಂತಾಗ ಮುಲ್ಪದ ಅಧಿಕಾರ ಕೊರಡು ಪಡ್ಪುನ ನಿಲ್ಲಟ್ಟು ತೀರ್ಮಾನ ಮಾಡ್ತದೆ. ಒಂದಿನ ಮಾತಾಡಲ ಎತ್ತದ ಕೇಣ್ಣಗ ಆಯ ಪಂಡೆ ಒಯ್ಕಲ ಕಾಲಬರಡ ಅರಸುಲೆ ಗಡಿಬಿಡಿ ಮಲ್ಪೊಡ್ಚಿ ಅಮಸರ ಮಲ್ಪೊಡ್ಚಿ ಪೊರ್ತುಗಳಿಗೆ ನಮ್ಮ ತೂವಡುಗ ಪಡೆದು ಒಂಜಿ ಲೆಕ್ಕ ಉಂಡಾವು ಅಂದರ್ ಅವರ್ಲ ಅಂದುಗಳಿಗೆ ನಮ್ಮ ಒಟ್ಟಾರ ಅಮಸರ ಮಾಡ್ತದೆ ಒರಿಯಾಗ ಅಧಿಕಾರ ಕೊರ್ಪುನ ಮಂಡ ಅವು ಎಲ್ಲದೆಲ್ಲ ಹೆಚ್ಚಿಗೆ ಅಣ್ಣನ ಕಾರಣ ಯಾನೇ ಆಪೆ ಬಳ್ಳಗೆ ಒಯ್ಕಲ ಸಮಯ ಬರೋಣ ಅನ್ನೋದು ಎಲ್ಲ ಕಾತುಕೊಳ್ಳುದಿರಿ ಎಂಕಿರನ್ನೇ ಆವಡಪ್ಪ ದೇವರನ್ನೇ ಅಲ್ಲಿ ತುಲಗೆ ಇನಿತ ದಿನ ಕಾನಗ ಈ ಜನಕುಲ ಕಷ್ಟರ ಸುಖರ ಪೂರ ತಿಂದದ ಹಣಗ ಮನಸ್ಸು ಚೂರು ನೆಮ್ಮದಿ ಆಂಡು ಇಂಥ ಕಾರ್ಯಕ್ರಮ ಇಡಗು ಮುಗಿಪುಗ ಎಲ್ಲದ ದಾರಿದು ಇತ್ತೆನ ಬೋದು ಯೋಚನೆ ಮಾಡ್ಪುಗ ಸ್ವಾಮೀ ಶರಬೇಶ್ವರ ಇದೇ ಕಾಪುರಪ್ಪ. ದೇವ ಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ. ದೇವ ಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ. ನ್ಯಾಯ ಮಂದಿರದಲ್ಲಿ ನ್ಯಾಯವು ಸಿಗಲಿಲ್ಲ. ನ್ಯಾಯ ಮಂದಿರದಲ್ಲಿ ನ್ಯಾಯವು ಸಿಗಲಿಲ್ಲ. ದೇವ ಮಂದಿರದಲ್ಲಿ ದೇವರು ಕಾಣಲಿಲ್ಲ. ಆ ಆ ಬದುಕವೇ ತುഞ്ഞು ಮಲ್ಲ ವಿಚಿತ್ರ. ಈ ಬದುಕದ ನಡುಟು ನರಮನ್ನకులు ಒದ್ದಾಡಂಚಿನ ಪರಿಸ್ಥಿತಿను తీయరే ಯಾರಂದೆ ದೇವರ ದಯ ಕಣ್ಣು ಮುಚ್ಚಿದ ಕುಲ್ದೇರು ದೇವರಿಗೆ ಕರುಣೆ ಪನ್ಪುನವು ಇಚ್ಚಂದೆ ಪೋಯ್ದಿರಡ ಹತ್ತ ಉಂಡು ಮಲ್ತಿನಂಚಿನ ಜೀವರಾಶಿಲಿ ಇಂಚಿನ ಬದುಕುಡು ಪನ್ಪುನಂಚಿನ ನಿರ್ಧಾರ ಮಲ್ತದ ಇಂಚಿತ್ತಿನ ಬದುಕನ್ನು ಕೊರಿಯೇರ. ಆ ಜನ್ಮಡು ಆ ಪಾಪದ ಕಜ್ಜ ಮಲ್ತಿನಕ್ಕೆ ಬೋಡಾದಿ ಎಂಕಿ ಪೊರ್ತುಡು ಇಂಚಿತ್ತಿನ ಶಿಕ್ಷೆ. ಮಲ್ಲ ಇಲ್ಲಡಿಯನ ಪುಟ್ಟಿಯೇ ಮಲ್ಲ ಇಲ್ಲಡಿಯನ ಮರ್ಮಲಾದ ಸೇರಿಯೇ ಬದುಕಡು ಅವೇ ತೋರಿತ ಆಸೆನ ಕಟ್ಟಲಿಂಚಿನ ಈ ಭಾಗ್ಯಶ್ರೀನ ಬದುಕಡು ಬದುಕಿಗೆ ಒಂಜಿ ಅರ್ಥ ಇಜ್ಜಾಂದಿಲ್ಲ ಕಾದು ಪೋಯ್ದಿರಂಡ. ಪೊನ್ನಯ್ಯನಲ್ಲ ಬದುಕಡು ಕಂಡನೆ ಸರ್ವಸ್ವ ಕಂಡನರ್ದೆ ಬೇತೆ ದಾಲ ಇಜ್ಜಿ ಪನ್ಪನವು ತೆರಿಯಂದ ಅನಟುಗ ಬದುಕು ನಂಚಿನ ಕರ್ತವ್ಯ ಇಪ್ಪುನಿಗೆ. ಎನ್ನಾರು ಏನಡಪ್ಪ ಹುಲ್ಲೇರು ಪನ್ಪನಂಚಿನ ಸಂತೋಷ ಎಂಕಿತ್ತನಲ್ಲ ಅವು ಪೂರ ನೀರ್ದ ಮಿತ್ತ ದೀನಂಚಿನ ಹೋಮದ ಲೆಕ್ಕನೆ ಅದು ಪೋಯ್ದುಂಡು. ಚೇ ಪನೀರಿನೇ ಸಾಧ್ಯ ಇಜ್ಜಿ. ಹರೆಡ್ದ ಹತ್ರ ಅಡ್ಡ ಹಣ ಜೋಕ್ಲೆಗ್ ಜನ್ಮನು ಕೊರಿಯೆ ಹರ್ನಣಿರಲಿ ಎಲ್ಲ ಜೋಕ್ಲೆಗ್ ಪೂರ್ಯ ಬಲ್ಲಿ ಪನ್ಪುರಂಚಿನ ಕಾರಣಗು ಏರೆಗ್ಲ ಗೊತ್ತಾವನಿಲಕ್ಕ ಊರು ಬುಡ್ದಾವೇತೋ ದೂರ ಯಾನ ಬತ್ತೆ. ಜೋಕುಲು ಕೀರೆ ಕುಟ್ಟದ ಬುಲಿಪ್ಪುನಾಗ ಸರಿ ಹೈನ ಪುರ್ತದ ಆ ಜೋಕುಲಿಗೆ ಬಡವು ಕೊರಪುನ ಚಿನ್ನ ತಾಕತ್ತೆ ಎಂಕ್ ಇಜ್ಜಂದೆ ಪೋಯ್ದುಂಡು. ಎನ್ನ ಬದುಕುಗ ಅರ್ಥನೇ ಇಜ್ಜಂದಿಲ್ಲ ಕಾದು ಪೋಯ್ದುಂಡು. ಏನಲಕ್ಕ ಎನ್ನ ಜೋಕುಲ ಬದುಕ ಹೆರೆ ಬಲ್ಲಿ ರಾಜ ಮರ್ಜಿಡುಸು ಕೋಟು ಬದುಕೊಡು ಪನ್ಪುರಂಚಿನ ಆಸೆ ಎಂಕಲ ಉಂಡು. ಆಂಡ ನಿಲೆದಾಂತಿನ ಬದುಕಲ ಕಾದು ಪೋಯ್ದುಂಡೆ ಎನ್ನ ಬದುಕು. ಓಲು ಎಂಚಿನ ದಾನೇಂದು ಯೋಚನೆ ಮಲ್ಪುನಾಗ ಕತ್ತಲೆ ಓ ಅಲ್ಪೊಂಜಿ ಗುಡ್ಚಿಲು ತೋಜೊಂದುಂಡು, ತುಡರ್ ಪತ್ತೊಂದುಂಡು. ಆ ಇಲ್ಲಡಿ ಏರಾಣಲ ಇಪ್ಪಾಯೇರ ಎನ್ನ ಜೋಕುಲೆ ಗುಂಜಿ ಬದುಕುಗು ಆಶ್ರಯ ತಿಕ್ಕಂದ ಅಡೆಗೆ ಪೋಪೆ ಅಡೆಗೆ. ಸರಬಡಿ ಮೂಡುಡು ಮಾದಯ್ಯ ಪಲ್ಪಿ ಸರಬಡಿ ಮೂಡುಡ ಮಾದಯ್ಯ ಪಲ್ಪಿ ಗುರುವರ್ಯ ಸತ್ಯ ಧರ್ಮೋಡು ಆನಿ ಮೆರಿಪಿಗರಸುಗು ಗುರುವಾದ ಮಲ್ಲಯ್ಯೇ ಜಾಗುಡಿ ಬದುಕೊಂಡಿ. ಸರಪಾಡಿ ಬೂಡುದ ಮಾದಯ್ಯ ಪಲ್ಪಿ ಗುರುವರಿಯೇ. ಹರಶಂಭೋ ಮಹಾದೇವ ವಿಶ್ವೇಶ ಅಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮಸ್ತುತೆ ನಮೋ ನಮಃ. ಗುರು ಮಾದಯ್ಯೇ, ಈ ಸರಪಾಡಿದ ಊರು ಮೆರವೊಂದು ಉಲ್ಲೇಂದಾಂಡ ಅವೆನ್ನ ಹಿರಿಯಕ್ಕಲ್ನ ಕೊಡುಗೆ ಎಂದು ಪಂಡಲ ಹೆಚ್ಚಿಗೆ ಬಂದು ಜೀವನಡು ಬಡತನ ಇತ್ತಿರಲ್ಲ, ತನ್ನ ಮಗೆ ಬಡತನ ಇಪ್ಪಡು ಆಂಡ ವಿದ್ಯಾವಂತೆ ಆದ ಬುಲೆ ಓಡು ಪಂಡದು ಗೋಳಾಪುರ ವಿದ್ಯೆನ ಎಂಕ್ ಭಾರಿ ಬಂಗುನು ಕಲ್ಪಾಯರು. ಬೇಲೆಂಜಿಂದ ಪಡೆದು ಅರಮನೆ ಕೊಂಡು ಪೋದು ಏನನ್ನು ಬೇಲೆಗೆ ಸೇರ್ಸಾಯರು. ಆಂಡ ಅರಸಲು ಮಾತ್ರ ಅವೇನು ಅರ್ಥ ಮಲ್ತೊಂದೆ ದಯಂದು ಬಂಡ ಎನ್ನ ವಿದ್ಯೆನು ತೂದು ಎನ್ನ ಯೋಗ್ಯತೆಗೆ ಸರಿಯಾದ ಈ ಸರಪಾಡಿದ ಊರುಡು ಒಂಜಿ ಗುರುಮಠನು ಕಟ್ಟಾದ ಕೊರಿಯರು. ದಾಯಂದು ಬಂಡ ನಿನ್ನಡ ಇತ್ತಂಚಿನ ಆ ವಿದ್ಯೆನು ನಾಲು ಜೋಕಲಿಗೆ ಪಟ್ಟದು ಕೊರ್ಲ ನಮ್ಮ ಊರ್ಲ ಅಂಚನೆ ಎಡ್ಡೆ ಅವಡು ಪಂಚಿನ ಪಾತ್ರದ ಪಂಡದು ಕಟ್ಟದು ಕೊರಿಯರು. ಅಂಚೆ ನಡಪ ಒಂದುಳ್ಳೆ ಆರ್ನ ಅರವತ್ತೆ ಅಂಚನೆ ಎನ್ನ ಮಗೆ ಸೂರ್ಯೆ ಬೊಕ್ಕ ಕುಂಬಳೆ ಸೀಮೆದರ ಸುಲ್ನ ತಂಗಡಿ ಸಾಮಣಿ ಒಕ್ಕಲು ಮಾತದ ಒಟ್ಟಿಗೆ ಕೆಲವು ಜಾತ ಜೋಕುಲು ವಿದ್ಯೆ ಅಭ್ಯಾಸ ಮತ್ತೊಂದುಲ್ಲೇರು. ವಿದ್ಯೆ ಮನ್ಪ ಎಂಚಿನ ಮನಸ್ಸು ಆ ಕತ್ತಲಿನ ದೂರ ಮಲ್ತದು ಜ್ಞಾನ ಮನ್ಪಂಚಿನ ಬೊಲ್ಪುನು ಕೊರ್ಪುನವೇ ವಿದ್ಯೆ ಅಂಚಣ್ಣ ಅಂಚಿತ್ರ ಒಂಜಿ ಯೋಗ್ಯತೆ ಈ ಆಶ್ರಮಕ್ಕೆ ಬತ್ತನಾಡ ತಿಕ್ಕೊಂಡು ಮನ್ಪಂಚಿನ ವಿಷಯನು ತಿಳಿಯನ್ನು ಅವೇತೋ ಜೋಕುಲು ಬರೊಂದುಲ್ಲೇರು ಅಲ್ತೊಂದುಲ್ಲೇರು ಅವಂದು ಏರೋ ಆ ಕೋಳಿ ಈ ಕೋಳಿ ನಡೆದಿನ ಕದಿನ ಎನ್ನುವುದು ಬರುವಳ, നടതിന കതിന എണ്ണോതു ಬರುವಳ, ಮಾದಯ್ಯ ತೂದು ಕನಿ ಕರುಡಾನಿ ಏರಪೇಗೆ ಏನುಗ ಏರಪೇ. ಪುರ್ತತ್ತಾದನ ಪೊರ್ತು ಪೊಣ್ಣು ಪೊಂಜವು ಇರು ಕೈಟು ಜೋಕುಲು ಆಶ್ಚರ್ಯ ಒಂದು ಈಗಿನ ಗುರ್ತ ಎಂಕಲಿಗೆ ಎಂಕಿಜ್ಜಪ್ಪೆ ಏನ ಏರೋ ಎನ್ನುರ್ತಿ ಈ ಗುರುಮಟ್ಟೊಟ್ಟು ಬತ್ರ ಜೋಕ್ಲಿಗೆ ವಿದ್ಯೆ ಕಲ್ಪವನ ಗುರು ಮಾದಯ್ಯ ಎಂದು ಪಂಡ ಯಾನೆ. ಅಂಡ ಅಪರಿಚಿತ ಈ ರೀತಿಯಾದ ಈ ಪೊರ್ತುಗು ಈ ಜಾಗೆಗೆ ಬರೋಣ ಕಾರಣದಾನೆ ವಾ ಊರುದಾರಿ ಇರು ದಾಯಿಗಿಂಚ ಬತ್ತರು ಪನ್ವರ ಏನಡ ನಡೆದಿನ ಕದಿನ ದಾದಂದ ಪನೊಡ್ಯಾನ ಅಯ್ಯಕ್ಕೆ ನೆಲೆ ಕರುಣಿದೀದ ಬದುಕದ ಸಾದಿನ ತಿಳಿಯುವುದು ನಡತೆಗೆ ಮತಿ ಕೊರಿನ ದೇವಿರು ಗತಿ ಇಜ್ಜಂದೆ ಮಾತಿರು. ತಲಿಕೀರ ಬೂಡುಗು ಇದ್ದಾರಿ ನಡೆದಿನ ಕದಿನ ದಾದಂದ ಪನುಡ್ಯಾಗ ಆ ನಮ್ಮ ನಡತ್ತೊಂದು ಪೋಪನಂಚಿನ ಸಾದಿಡು ಎತ್ತು ತಗ್ಗಲ ಇಪ್ಪುಂಡು ಕಲ್ಲು ಮುಳ್ಳ ಇಪ್ಪುಂಡು. ಜೀವನದ ಮಣ್ಣ ಅಂಚನೆ ತಪ್ಪೆ, ಸುಖ ಕಷ್ಟ ಎಂಚನ ಅವೇ ಜೀವನ. ಹಾ, ಆ ಜೀವನದ ಬಗೆಟ್ಟಿ ಅನ್ನ ಯೋಚನೆ ಮಲ್ತದಿತ್ತಿನ ಪೊಣ್ಣು ಮಗಲಿ ಯಾನು ಒರ್ತಿ ಅಡೆ ಪೊರ್ತುಡು ಏರು ದಾನೇದಕ್ಕೆ ಎನ್ನಕ ಸರಿಯಾನಂಚಿನ ಇರುಕೇನಂಚಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪುನಂಚಿನ ಸ್ಥಿತಿ ಯಾನಿಜ್ಜಯ್ಯ. ಹೌದಾ ಅಪ್ಪೆ? ರಡ್ಡು ಜೋಕುలను ಪತ್ತೊಂದು ಬೈದೆ ಏನಲಕಲ ಈ ಜೋಕುಲ ಬದುಕಾರೆ ಬಲ್ಲಿ ಪನ್ಪುನಂಚಿನ ಒಂಜೇ ಒಂಜಿ ಆಸೆಡು ಜೋಕುಲು ಓಲಾಂಡಲ ಬದುಕಿರು ಪನ್ಪುನಂಚಿನ ಉದ್ದೇಶಡು ನಿಡೆ ಮುಟ್ಟಯ್ಯಾನ ಬತ್ತೆ ಪನ್ಲಕ ಈ ಊರ್ದ ಪುದರ್ ಇದು ಸರಪಾಡಿ ಅಪ್ಪ. ಸರಪಾಡಿದ ಗುರುಕುಲು. ಯಾನು ಮಾದ ಏನ್ ನಿನ್ನಪ್ಪದ? ದೇವಿರೇ, ಈ ಪೊರ್ತುಡು ಎನ್ನ ಬದುಕದ ದೇವೇರು ಪಂದಿಯಾನು ಎನ್ನಿವೆಯಾನು. ಸೆಚೆ ಅಂಚು ಪನಡೆಪ್ಪೆ, ಆತ್ಮಲ್ಲ ಪಾತ್ರ ಬುಡ್ಚಿ ದಾದ ಇದೆ ಕಷ್ಟ ಪನ್ಲೇನು. ಪನಿಯರೆ ಪನೋಲಿಯೇ ಪನಪುನಂಚಿನ ಸ್ಥಿತಿ ಯಾನಿಚ್ಚಿ. ಪನಿಯಾರ ಆವನ್ನಂಚಿನ ಪರಿಸ್ಥಿತಿ ಅಂದ ಆವಡಿ ಅವು ಆಪುಜಿಂದಾಂಡ ಯಾನು ಇಡ ಒತ್ತಾಯ ಮಲ್ತದು ಕೇಳು. ಎರಡು ಎಲ್ಲಿಯ ಉಪಕಾರ ಬಯಕಡೆ. ದಾನೆ ಆವಡಿ ಏನಾದ್ರು ತೀರುಡೇನಿ ಯಾನು ಖಂಡಿತವಾದಲೂ ಮಲ್ಪೆರೆ ತಯಾರಾದುಂಡೆ. ಹಾಂಡಲ ಈ ಇರ್ಮಲ್ತಿನಂಚಿನ ಉಪಕಾರಕ್ಕೆ ಯಾನು ಅಂಚೆನೆ ಮನಿಪಂದೆ ಕುಲ್ವೇ ಪಂದೀರಿ ಎನ್ನೆರೆ ಬಲ್ಲಿ ಇಂದೆ ಅವೇ ನೀನು ಪತೊಂದೆ ಎಂಚಿನ ಅವು? ನೀಟು ಬೊಡಾಪನಾತ್ ಬಂಗಾರ ಉಂಡು, ಬೊಡಾಪನಾತ್ ಪನ ಉಂಡು. ಅಪ್ಪೆ, ಓ ಪನವು ಪದ್ದೈ ಬಂಗಾರಗ ಆಸೆ ಮಲ್ಪುನಾಯೆ ಈ ಮಾದಯ್ಯತ್ತು ಬುಕ್ಕವರಿಯನ ಸಂಪತ್ತನ್ನು ತೂದು ಕಾರ್ದಡಿತ ಕಜವೂಂದಿ ಎನ್ನುವಂಚಿನ ಸ್ವಭಾವ ಎನ್ನವು. ಆ ಆಸೆ ಎಂಕಿಜ್ಜಿ ಅವು ಬೋಡಲ ಬುಡ್ಚಿ ಅವು ದಾಯಿ ಎಂಕು ಕೋರೊಂದುಲ್ಲ ಅರ್ಥ ಇದ್ದತ್ತೆ. ಇರ್ನ ಪಾತಿರಡು ಇರ್ನ ಮನಸ್ಸು ಇಂಚಿನ ಪಂದು ಎಡೇನೆ ಯಾನ ಅರ್ಥ ಮಲ್ತೊಂಡೆ. ಒಂಜಿ ವೇಳೆ ಇರುಂದಿನ ಪತ್ತೊಂಜಾರು ಪಂದಿತ್ತನಂಡ ಎನ್ನ ಮನಸ್ಸಿಗೆ ಸಮಾಧಾನ ಪನ್ಪುನವಿಜ್ಜಿ. ದೇವೇರು ಕೊರ್ನವು ದೇವರಿಗೆ ಪಂದು ಯಾನು ಎನ್ನಾಲಿ ಯಾನು ಪತ್ತ ನೋಡಿ ಎರಡು ಉಪಕಾರ ಅಂದು ಬಯಕೆತೆ ಈ ಜೋಕ್ಲಿನ ಪತ್ತಲೆ ರಡ್ಡಾನ ಜೋಕ್ಲಿಗೆ ಜನ್ಮನು ಕೊರಿಯ. ಆ ಜೋಕ್ಲಿನ ಜೀವನದ ಹಾಕೇರು ಮುಟ್ಟಲ ಪೇಪರ್ ಪಂಚಿನ ಬಾಕಿ ಆ ದೇವಿಯರು ಕೊರಂದೆ ಪೋಯಿದ್ರಿ. ಜೋಕ್ಲಿನ ಯಾನ ಪುರ್ಲುಡು ಸಾಕು ಪೇಪರ್ ಪಂಚಿನ ಯೋಗ್ಯತೆಲ ಎನ್ನ ಬದುಕಿಗೆ ಇಜ್ಜಂದೆ ಪೋಯ್ದರು. ಹೀರಕ್ಕೆ ನಚ್ಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ತಿಕ್ಕೊಡು ಪಂದಿತ್ತಿನಂಡ ಒಂಜೇ ಯಾನಾದು ಬರುವೆ ಅತ್ತನ ಕಾಲನೇ ಆಯ್ತು ಉತ್ತರ ಕೊರು. ಅಣ್ಣ, ಈ ಜೋಕ್ಲಿಗೆ ಬುದ್ಧಿ ತೆರೆ ನೀಡ್ದ ಬೊಕ್ಕ ಏರುದಾನೆ ಪಂದು ಗೊತ್ತಿಜ್ಜಂದ ಈ ಜೋಕ್ಲಿನ ದಂಟಾನೆ. ಈ ಜೋಕ್ಲಿನ ಕೌಡೂರ್ದ ಸೀಮೆದ ಅರಸಲ ಕೈ ಒಪ್ಪಿಸಾಲೆ ಕೌಡೂರ್ದ ಓಡಿ ಚಪ್ಪೆ ಕಷ್ಟ ಅನ್ನುವಂಥ ನರಮನೆಗೆ ಬರ್ಪಂತಂದೆ ಕಲ್ಲು ಮರಕ್ಕೆ ಬರ್ಪುಜಿ ದಾನ ಈನ ಜೀವನ ಒಂಜಿ ಕಷ್ಟ ಬತ್ತಂದು ಎನ್ನ ಆಶೆಯನ್ನು ಬದುಕೊಡು ಈ ಜೋಕಿನ ಬುಲಿಪೌಡು ಪಂಜಿನ ಆ ಅಭಿಪ್ರಾಯ ಆಸೆ ಆಕಾಂಕ್ಷೆ ಈರೆಗೆ ಇತ್ತಿರುಂದಾಂಡ ಅವೇನ ತಡೆಪೇರೆ ಯಾನಿಯರು ಪನ್ಲೆಗೆ ಮಾತ ವಿಧಿಚಿತ್ತ ಅಂದ್ ಎನ್ನುವೆ ದಾಲಾ ಬೋಡಿ ಈ ಕೊಂಚ ಓಡಿ ನೇ ಒಂಜಿ ಗಂಟಲ್ಲ ಈ ಬಾಲೆಲ್ಲ ಎನ್ನ ಕೈಗೆ ಕೊಡ್ದಿ ನಮ್ಮ ಆ ಪುಣ್ಯವಲ್ಲ ಪೋಪುಡು ತೋಜುನ ಇಜ್ಜ ದಾದನ ತೂನಗ ಒಂಜಿ ಮಲ್ಲ ಮನೆತ್ತನಡು ಪುಟ್ಟರಂಚಿನ ಪುಣ್ಯ ಲೆಕ್ಕ ತೋಜುನು ಅಪಗ ದಾದನ ಜೀವನಡು ಭಾರಿ ಮಲ್ಲ ಕಷ್ಟ ಬತ್ತಿಪ್ಪಡು ಜೋಕುಲ್ನ ಜೀವನದ ತುಂಬದ ಏಳಿಗೆಯನ್ನು ಬಯಕದು ಈ ಗುರುಮಠ ಕೊಡ ತೋಪ್ಸಾದಿರು ಪದ್ದೈ ಬಂಗಾರದ ಒಟ್ಟಿಗೆ ಆರ್ನ ಬಂಗಾರದ ಆಸೆ ಇಂಕತ್ತು ಆಂಡ ಈ ಜೋಕ್ಲೆಗೆ ಒಂಜಿ ಜೀವನ ಕೊರಡತ್ತ ಐಕಾದ್ರ ಈ ಜೋಕ್ಲೆಗೆ ಬೋಡ ಬೋಡ ಪ್ರಜ್ಞನ ವಿದ್ಯೆ ಬುದ್ಧಿನ ಕಲ್ಪ ಒಂದು ಎನ್ನ ಆಶ್ರಮಣ ಇತ್ತದು. ಪೊರುಳು ಭಾಗ್ಯದ ಸಿರಿಲ ಶಾಬಣಿಗೆ ಆ ಸಿರಿತಾನು ತೂವೊಡುದು ಬೊಳ್ಳುದಾರಿ ಸಿರಿತಾನು ತೂವೊಡುದು ಬೊಳ್ಳುದಾರಿ ಕೊಲ್ಲು ಭಾಗ್ಯದ ಸಿರಿಲ ಶ್ರಾವಣಿ ಬರವು ಸರವಡು ಪಗನಿ ಸ್ವಾಮಿ ದೇವರೇ ರಕ್ಷಣೆ ಮನ್ಪುಲಿ ಈ ಪ್ರಪಂಚಡ್ ನರಮಾಣಿಯದು ಪುಟ್ಟುಡುಂದಾಂಡ ಅವೇತೋ ಜನ್ಮದ ಪುಣ್ಯನ ಮಲ್ತಿಪ್ಪುಡಿಗೆ ಅವತ್ತಂದೆ ಯೋಗ್ಯವಾಯನಂಚಿನ ಅಪ್ಪೆಮ್ಮನ ಪಡೆಯುಡುಂದಾಂಡ ಐಕ್ಲ ಭಾಗ್ಯ ಬೋಡುಂದು ಪನ್ಪಿರು ಅಂಡ ದಾದ ಮನ್ಪುಡಿ ಪಲ್ಲೆ ಸ್ವಾಮಿ ನತ ದೃಷ್ಟಿ ಬಾಲೆಯಾನು ಅವ್ ಆ ಜನ್ಮಡ್ ದಾದ ಪಾಪ ಮಲ್ತನೇ ದಾದನ ಎಲ್ಲಿಯಪ್ಪನಗನೆ ಅಪ್ಪೆಮ್ಮನ ಕಳಿನಂಚಿನ ಬಾಲೆಯಾನು ಆಂಡ ಅಪ್ಪೆಗ ಅಪ್ಪೆ ಆದ್ ಅಮ್ಮೆಗ ಅಮ್ಮೆ ಆದ್ ಮೋಕದಿಂದ ಅಣ್ಣಿ ತಾಂಕೊಂದು ಬತ್ತಿ ಶ್ರಾವಣಿಂದ ಎನ್ನ ಪುದರು ಎನ್ನ ಅಣ್ಣನ ಪುದರು ತ್ಯಾಗರಾಜೇಂದು ಅಂದಪ್ಪ ಅಂಚ ಬಂದು ಪೊಣ್ಣು ಇಲ್ಲದ ಉಲಯೇ ಪೆರಬಲಿ ಬಂದು ವಿದ್ಯಾಭ್ಯಾಸಕ್ಕೋಸ್ಕರ ಐಕುಲ ಮಟ್ಟಕ್ಕೆ ಕಡಪುಡ್ದು ಕೊಡ್ತೆ ಸರಪಾಡಿದ ಬೂಡುಗು ಅವಳು ಮಾದಯ್ಯ ಪನ್ಮನಚಿನ ಗುರು ಇತ್ತೇರು ಆರ್ಯಂಗ್ಲೆ ವಿದ್ಯೆನ ಪೂರ ಕಲ್ಪ ಹೊಂದಿತ್ತೇರು ವಿದ್ಯೆನ ಪೂರ ಯಾನು ಬಾರಿ ಹುಷಾರಿತ್ತೆ ಆಂಡ ಈ ಪ್ರೀತಿ ಪ್ರೇಮ ಪನ್ಪಿರೋ ಬತ್ತನುಣ್ಣತಿ ಅವ ಅಂಚೆನೆ ಅಂಚ ಬಂದು ಯಾನು ವಿದ್ಯೆನ ದಾಲ ಪಿರಬುಡ್ತಿನ ಅಲತ್ತು ವಿದ್ಯೆಡು ಎಡ್ಡೆನೆ ಇತ್ತೆ ಇತ್ತ ಗುರುಕುಲ ಪನ್ನಿಂಚಿನ ಪಾತ್ರೆ ಎಂಚ ಜೋಕುಲೆ ಸದ್ಯದ ನಿಕಲ ವಿದ್ಯಾಭ್ಯಾಸ ಪೂರ ಕಲ್ತದ ಆತಂಡು ನನ್ನ ನಿಕಲ ಬೂಡುಗು ಪೋಪಿನಂಚಿನ ಸಂದರ್ಭ ಅಂಚ ಪಂದು ಮಿತ್ರೇರು ಮಾತುಗಳೆಲ್ಲ ಪಂಡದ ಆತಂಡು ನನ್ನ ಅಣ್ಣನ ಬೂಡುಡು ಕಾತೊಂದಿಪ್ಪುವೆ ಅಣ್ಣನ ತೂವಂದ ವೇತೋ ಸಮಯ ಕಳೆಯಂಡು ಅಂಚ ಪಂದು ಮಾತುಗಳ ಪಂಡದ ಆತಂಡು ഒരു ಮುಖ್ಯವಾದ ವ್ಯಕ್ತಿನ ಯಾನ್ ಪಂತಿ ಜತ್ತ ಆ ಆ ಪನ್ಪುಡಿ ಪಂಡಿ ಇಂಚ ಕಾಲಿ ವಿಷಯತ್ ಎನ್ನ ಮೋಕೆದ ವಿಚಾರನ ಆಡಿ ತಿರುಪಾವಡಾತಂಡು ಅಂದು ಯಾನ್ ಮೋಕೆ ಮಲ್ತಿನ ಏರಿನ ಎಂಕಲ ಐಕುಲ ಮಟ್ಟ ಕಲ್ಪ ಕಲ್ತೊಂದಿತ್ತಿನಂಚಿನ ಎಂಕಲ ಗುರುಕುಲ ಮಗೆ ಸೂರ್ಯಕಾಂತ ಅಂದ ఆయన ಪುದರು ಅಂದಪ್ಪ ಪ್ರೀತಿದ ವಿಚಾರನ ಎನ್ನುಲೇಡಿ ದಿಂಡಾಪುಂಡೆ ಆಹಾ ಅವು ದೀದ ದೀದಿತ್ತು ನನ್ನ ಮನಸ್ಸುಲೇ ಕುರಿದು ಪೋಪುಂಡು ಅಂಚ ಬಂದು ಪ್ರೀತಿದ ವಿಚಾರನ ಆಯಡ ಪನೋಡಾತಂಡು ತಡಮಲ್ಪುನಿ ತಾಯಿ ಅಂಚಿ ಪೋಪಿತ್ತ. ಬಾನ ಸೂರ್ಯಲ. ಆಯ. ಪುಟ್ಟಿನಾಗೆ ಅಂಚ ಬಣದ ಭಾಗ್ಯತ್ತಿನಾಗೆ ಯೋಗ ಪೂಜಿ ಮುಂದೆ ತೆರಿನಕ್ಲು ಬನ್ಯ ಪಾತೆರ ಅಂಚ ಬಣದು ಈ ಸರಪಾಡಿದ ಊರುಡು ಹುಟ್ಟು ಬಳತ್ತಿನೇ ಯಾನೆ ಸತ್ಯ ಎನ್ನ ಅಮ್ಮೆರ್ನ ಬುದಾರು ಮಾದಯಿ ಮುಂದೆ ಸರಪಾಡಿದ ಊರುಡು ಆರು ಗುರುವಾದ ಉಲ್ಲೇರಿ ಅಂಚ ಮಾಡಿದ ಕೇವಲ ಗುರು ಮಾತ್ರ ಅತ್ತಿ ಅರಸನ ಒಟ್ಟಿಗೆ ಮಂತ್ರಿ ಸ್ಥಾನಲ ಆರೆಗೂ ಉಂಡು ಅಂಚ ಅವೇತೋ ಜನ ಇಡೇ ಜೋಕ್ಲು ಬರ್ಪೇರಿ ವಿದ್ಯೆ ಕಲ್ಪರಂದಿ ಅಕ್ಲಿಗೆ ಮಾತೇರಿಕಲ ವಿದ್ಯೆನು ಕಲ್ಪವನಾರಿ ಎನ್ನ ಅಮ್ಮೇರಿ ಅಂಚ ಆರ್ನ ಮಗೆ ಯಾನಿ ಸೂರ್ಯಕಾಂತಿ ಎನ್ನ ಪುದಾರಿ ಬಾಕಿದ ಅರಸು ಜೋಕ್ಲಿಗೆ ಮಾತ ವಿದ್ಯೆನು ಕಲ್ಪವನ ಚಿತ್ರ ಬರ್ತಡು ಎನ್ನ ಅಮ್ಮೇರಿ ಎನ್ನೆಲ್ಲ ಲೆತ್ತಿದೆ ಮಗ ಅಕಲೆಕ್ಕನೆ ಈಲ ವಿದ್ಯೆನು ಕಲ್ಪಡು ಈಲ ವಿದ್ಯಾವಂತಿ ಆವಡು ಮಗ ಇಂಚಿನ ಭಾತರ ಮಾಡಿದು ಎಂಕಳ ವಿದ್ಯೆಯನ್ನು ಮಾತ ಕಲ್ಪ ಹೊಂದಿಲ್ಲೇರಿ ಅಂಚ ವಿದ್ಯೆಯನ್ನು ಕಲ್ತಿದೆ ಕಲ್ಪನೆ ಸುರುಮಲ್ತದ ಸಮಯ ಅವೇತೋ ಕರಿದು ಬೋಂಡು ಕೋಡಿದ ದಿನಕ್ಕೂ ಎನ್ನ ಅಮ್ಮೇರಿ ಎಂಕ್ಲೇನು ಮಾತೆರೆಲ್ಲ ಲೆತ್ತದ ಬಂಡೇರಿ ನಿಕ್ಲೆಗೆ ಮಾತ ವಿದ್ಯೆಲ್ಲ ಕಲ್ಪಾಯೆ ಎಂಕುವೋ ಗೊತ್ತುಂಡ ಅವೇನು ಮಾತ ವಿದ್ಯೆಯನ್ನು ನಿಕ್ಲೆ ಕಲ್ಪದೆ ಮಗ ನಿಕ್ಲ ವಿದ್ಯೆ ಪೂರ್ಣ ಅಂಡಿ ನನ್ನ ನಿಕ್ಲ ಊರಿಗೂ ನಿಕ್ಲು ಪೋವಲಿ ಇಂಚಿತ್ತಿನ ಬಾತೆರ ಬಂಡೇರಿ ಈ ಪಾತೆರನ್ನು ಕೇಂಡಿದು ಇಡೇ ಬೈದಿನಂಚಿತ್ತಿನ ಅರಸು ಜೋಕುಲು ಮಾತ ಅಕ್ಕಲ್ನ ಊರಿಗೂ ಪೋಯರೆ ಬಿದ್ದಾಡ್ದೇರಿ ಅವಗಣ ಯಾನು ವಾಡಿಗೆ ಓಪುಣಿ ಯಾನು ಓಡೆ ಪೋಯರೆಲ್ಲ ಇಜ್ಜಿ ಯಾನು ಮುಲ್ಪನೆ ಇತ್ತೊನ್ನಾಯಿ ಅಂಚ ಓಪುನಕ್ಲ ಪಾತೆರಡತ್ತ ಅಕ್ಲೇನು ಮುಲ್ಪಾಡ್ದು ಕಡಪುಡ್ದು ಕೊರಡು ಐಕೆ ತಡ ಮಲ್ಪಣ ಸರಿಯತ್ತೆ ಅಕ್ಲೇನು ಮಾತನಾಡೊಂದು ನಡೆದು ಬರ್ಪಿನ ಪುರ್ತುಡಾನಿಲೈ ಸೂರ್ಯನೆ ತೂದು ಶ್ರಾವಣಿ ಓ ಸೂರ್ಯಕಾಂತ ಪುಲ್ಲ ಪಾತಿರ ಪೊರಡು ತುಂಬತ್ತಲಾದಿನುಟು ಅಂದ್ಯಾ ಓ ಸೂರ್ಯ ಓ ಸೂರ್ಯ ಅರಳಿತೋ ಮರಿಯಾನೆ ನಿಕ್ಕಯ ಯಾನೆ ನಿಕ್ಕಯ ಹಾ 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 ಅರಳಿ ತಾಮರೆ ಯಾನೇ ನಿಕ್ಕಯ ಅರಳಿ ತಾಮರೆ ಅರಳಿ ತಾಮರೆ ಅರಳಿ ತಾಮರೆ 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 ಯಾನೆ ನಿಕ್ಕಯ பொருளுடியினி தும்பி ஆவனா பொருளுடியினி தும்பி ஆவன தும்பி ஆவன தாமரை யானைய தும்பி ஆவன தாமரை யானைய தும்பி ஆவனா சூர்யா ನಿಖಿಲನೆ ನಿನ್ನದನೆ ಪಾತೆರಡು ಬಂದು ಅಮಸರುಡು ಬಾರೊಂದು ಬರುಂದಿತ್ತೆ ಯಾನೆ. ಹೌದು, ಈಗ ಪಾರುಂದಿ ಬತ್ತೀನಿ ದಾಯೆ ಈತ ನೆಟ್ಟ ನಿಖಲು ಈ ಗುರುಮಠ ಎತ್ತಿನಕ್ಲು ಸರಿ. ನಿನಕಲು ಮಾತ ಪೋಪುನಕ್ಲತ್ತ ಅಂದಪ್ಪ. ಅಂಚ ಏನು ಒಡೆ ಪೋಪುಣ ಮಲ್ಲಗೆ ಯಾನು ಓಡೆಲ ಪೋಯರೆಜ್ಜಿ ನಿನ್ನಮ್ಮೆರಿನ ಗುರುಕುಲು ಅಂದ್ ಯಾನು ಪಣ್ಣಂಚಿನ ಪಾತ್ರೆ ನವ್ವೇನೆ ಅಂಚ ಐಕ್ಲು ಐಕ್ಲು ಪಾತ್ರೆಡು ಬನೊಂದು ಬಾರೊಂದು ಬತ್ತುಂದಾಂಡ ಈ ಎದುರು ಅದು ಬರೊಂದುಲ್ಲ. ಸರಿ. ಬತ್ತಿನೇನಾ ಎಂಚಿನ ನಲಿಪುನು ಮಾರಾಯ್ದಿ ನಿಕ್ಕಿ ತೋರ್ತು ಪುರ್ಸೊತ್ತೆ ಇಜ್ಜಾಂಡ ಈದ್ರೆ ಪುರ್ಸೋತೆ ಇಜ್ಜಾಂಡ್ ನಿನ್ನನ್ನು ತೂನ ಎಂಕ್ ನಂಜಿ ಆಪುಣು ಹೌದು. ಮುಲ್ಪದ ಅರಸುಲು ನಿಕ್ಲೆಗ್ ಬೋರ್ಡ್ ಬೋರ್ಡ್ ಆಪಿನ ಆ ನಾಟ್ಯವನ್ನು ಮಾತ್ರ ನಾಟ್ಯಾಭ್ಯಾಸ ಮಲ್ಪರೆ ಬೋರ್ಡ್ ಆಪಿನ ಚಿತ್ತಿನ ವ್ಯವಸ್ಥೆಯನ್ನು ಮಾತ್ರ ಮಲ್ತಿದ್ದೇನೆ. ಎಂಕ್ಲೆಗ್ ಅವು ಮಾತ್ರ ಉಂಡದುಲಾಗೆ. ಹೌದೇ, ಎಂಕ್ಲಿಗೆ ಬಂಡೇರಿಗೋ ಎಂಕ್ಲೆಗ್ ಆನು ಜೋಕ್ಲೆಗ್ ಆಣ್ ಜೋಕ್ಲಿಗ ಹೌದಾ ಮನ್ ಪಂಚ ಅದು ನಿಕ್ಲೆಗ್ ಬೋರ್ಡ್ ಆಪಣ ಚಿತ್ರ ನಾಟ್ಯಾಭ್ಯಾಸ ಮಲ್ಪರೆ. ಸರಿ. ಬೋರ್ಡ್ ಆಪಣ ಚಿತ್ತಿನ ವ್ಯವಸ್ಥೆನ ಮಲ್ತಿಜೇರಾ ಅಂಚ ಬಂದ ಆನುಲಿಗೆ ಮಾತ್ರ ಇಜ್ಜಿಂದ ದಾಲತ್ತು ಪೊಣ್ಣುಲಿಗೆ ಮಾತ್ರ ಆನುಲಿಗೆ ಮಾತ್ರ ಉಂಡು. ಆನುಲಿಗಲುಂಡು ಪೊಣ್ಣುಲಿಗಲುಂಡು ನಿಕ್ಲೆಗ್ ಕಲ್ಪೆರ ಮನಸ್ಸಿತ್ತನೆ ಕಲ್ಪೊಲಿ ಅಂದ. ಅಂಚಾದ ಒಂಜಿ ವಿಚಾರನೆ ಪಂಡ್ರೆ ನಿಂಡ ಪಾರೋ ಒಂದು ಬತ್ತಿನಾಲಿ ಯಾನು ಎರಿಯಾ ಯಾನೆ ಇದೆ ಪಾರೊಂದು ಬತ್ತೀನಿ ಒಂಜಿ ವೇಳಿ ಪೋಯಡ ಅಂಚ ಈ ಬೇಗ ಪೋಪತಿ ಯಾನು ಮುಲ್ಪಡ್ದು ಪೋಯರೆಜ್ಜಿ ಅತ್ತಿಯ ಹೊರರ ಬೇಗ ಪೋಪೆ ಹೌದಾಯಕ ಪನ್ ಐಕಿ ನಿಕ್ಲಿಗೆ ಏತು ನಂಜಿ ಅಪ್ಪ ನಾನು ಬೇಗ ಪೋನ ಇತ್ತೆ ಎಂಕುಲು ಬೇಗ ಪೋಪಿನ ದೂರ ಎಂಗಲ್ ಎಂಗಲ ಊರಿಗೆ ಪೋಪುನ ಅಂದೆ ಈ ಅಂಚತ್ತ ಉಂದುವೇ ಊರುದಾಯಿ ಬೇಗ ಪೋಪೆ ದೂರ ಗೊಬ್ಬರ ಮಿನಿ ಪೋಯಡ ಅಂಚ ನೀ ಗೊಬ್ಬನ ಚೂರು ಜೋರುಂಡಾತ ಅವು ಯಾನು ಒರಿಯೇನ ಎನ್ನೊಟ್ಟು ಗೇತು ಜನ ಒಲ್ಲೇರು ಅಂದಪ್ಪ ಅಂಚ ಬಂದು ಇನ್ನು ಗೊಬ್ಬರ ಜಿನಿಕದಾಯಿ ಮಾತಕಲ ಊರು ಪೋದಾತು ಅಂದ್ ನನ ಏರಡ ಗೊಬ್ಬುನಿ ಏರಡ ಗೊಬ್ಬುನ ಅವೇ ನನ್ನ ಕಾಲಿ ಪಾತೆರ್ದು ಪೋಪುನ ಮಾತ್ರ ಅಂದಿ ಅಂದಪ್ಪ ಇತ್ತೆ ಯಾ ನಿನ್ನಡಿಗೆ ಬರಲ್ಲ ಕಾರಣ ಉಂಡಿಯಾ ಎಂಚ ಇತ್ತೆ ನಮ್ಮ ದೂರ ಬುಡುಗು ಬಿದ್ದಣ್ಣ ಯಾನು ಅಂಚ ನಿನ್ನ ಪಾತೆರ್ದು ಪೋಯಿಂದು ಬತ್ತುನ ಅಂದ ಪಾತೆರಿ ಅತ್ತ ಪಾತೆನು ಬಣ್ಣ ಕಾಲಿ ಪಾತೆ ನನ್ನ ಪೋಪುನಿ ಆಹಾ ಬೊಕ ಅಂಚ ಪೋಯರ ಬತ್ತಿನಾಲಿ ಯಾನತ್ತು ಬೊಕ ಎಂಚೆಯ ಒಂಜಿ ಮುಖ್ಯವಾದ ವಿಚಾರ ನಿನ್ನಡ ತೆರಿಪಾವುಡು ಬಂದು ಪಾರೊಂದು ಬತ್ತೆ ಆ ಒಂದೆರಡು ದುಂಬೆ ಬಂತು ಅನ್ನ ಇತ್ತೆ ಸೀದಾ ಪೋಯರೆ ವಲ್ಲಿತ್ತು ನನಗೆ ಆ ವಿಷಯ ಮುಖ್ಯವಾದ ವಿಷಯ ಅಂಚತ್ತಪ್ಪ ಬೊಕ ಮುಖ್ಯವಾದ ವಿಚಾರನು ಏ ಪಪ್ಪನುಡು ಅಪ್ಪಗನೇ ಪನುಡಿಗೆ ಸಮಯ ತಿಕ್ಕದಿಜಿನಿ ಸಮಯ ಸಂದರ್ಭ ಇತ್ತ ಕಾಲ ಕೂಡ್ದು ಬತ್ತಡು ಅಂದ ಅಂಚಾದ ನಿಡ ಪನ್ಪುರಂಚಿನ ವಿಚಾರ ಎಂಚ ಎಂಚ ಇತ್ತೆ ಒರಿಯಗ ಒರೇ ನಮಿತ ಮೋಕೆ ಅಣ್ಣದಾಳ ತಪ್ಪುಂಡ ಇಜ್ಜಿ ಇಜ್ಜಿ ಅವಿಡ ದಾಲ ತಪ್ಪಿಜ್ಜಿ ತಪ್ಪುಜ್ಜಿ ಇತ್ತೆ ಒರಿಯಗ ದಾಯ್ಗು ಎಂಕೆ ಇತ್ತೆ ಎಂಕೆ ನಾನಲ್ಲ ಮಿತ್ತ ಮೋಕೆ ಅಣ್ಣ ತಪ್ಪುಂಡ ಇಜ್ಜಿಂದು ಬನ್ಯತ್ತೇನೆ ಆಹಾ ಇತ್ತೆ ಯಾನ ಮಂತನಲ್ಲ ಯಾನ ಮೋಕೆ ಮಂತನಲ್ಲ ಇತ್ತೆ ತಪ್ಪ ನಿಕ್ಕು ಬೊಕ್ಕರೆನ ಮಿತ್ತು ಮೋಕೆ ಅಂಡಿ ಅತ್ತ ಅಂದು ತಪ್ಪತ್ತವು ಆಪುಣನೆ ಸಹಜವು ಅಂದ್ ಸಹಜ ಅಂಚ ಪಂದು ಯಾನಿತ್ತೊಂದು ವಿಚಾರಣೆ ಪಣ್ಣಿದಾಯ್ಗು ಎಂಕಿತ್ತ ಉರಿಯನ ಮಿತ್ತ ಮೋಕೆ ಆತನು ಅವೇನು ಎನ್ನಡ ಬಾತು ನೋಡಿ ನಿನ್ನಡ ಪನಂದೆ ಬೊಕ ಎನ್ನೊಡಿಗೆ ಅದು ಒರಿಯನ ಮಿತ್ತು ಮೋಕೆ ಆತನ ಆಡಬಹುದು ಮನೋಡಿ ಅಂಚತ್ಯ ಏಪಲ ಒಟ್ಟಿಗೆ ಇಪ್ಪನ ಕುಲೆಂಕುಲು ಐಕುಲ ಮಟ್ಟಟ್ಲ ಅಂಚೆನತ ಕೈತಲ್ ಕೈತಲತ ನಮ್ಮ ಕುಲ್ಲುನ ಅಂದಿ ಅಂದಪ್ಪ ಅಂದಪ್ಪ ಎಂಕದಾಲ ವಿಚಾರ ನಿಂಡ ಕೇನುಡು ಇತ್ತಿನ ಯಾ ನಿಂಡನೆ ಕೇನುನ ಅಂದ ಅಂದ ಬೇತೆ ಎರಡು ಕೇನು ಅಲತ್ತು ಈ ಲಂಚೆನೆ ಅವ್ ನಿಕ್ ಗೊತ್ತಿಜ್ಜಿಂದ ಎನ್ನಡೆಗೆ ಬಾರು ಅರ್ಪುಂಡು ಅಂದಪ್ಪ ಪಾಟಡು ಪೂರ ಅಂಚೆನೆ ಅಂದಿ ನಿಕ್ಕದಾಲ ಗೊತ್ತಿಜ್ಜಿನ ಎನ್ನಡೆಗೆ ಬರ್ಪು ಆಟೋಡ ಮಾತೆಟ್ಲ ಒಟ್ಟಿಗೆ ಅಂದಪ್ಪ ಅಂದಂದು ಅವ್ ಇನಿಕೋಡದತ್ತು ಎಲ್ಲೆರ್ದು ಈತ ಮಲ್ಲಾಯ ಎಂಗುಲು ಒಟ್ಟಿಗೆನೇ ಇತ್ತಿನಕಲು ಒಟ್ಟಿಗೆ ಕಲ್ತೊಂದು ಗುಬ್ಬೊಂದು ಇತ್ತಿನಕಲು ಅಂಚ ಪಂದು ನಮ್ಮಡಿ ಈತಿನಡಿ ಇತ್ತಿನಂಚಿನ ಬಾಂಧವ್ಯ ಅವು ಆ ಮಿತ್ರತ್ವದ ಬಾಂಧವ್ಯ ಅಂದಿ ಅಂಚ ಪಂದು ಇತ್ತವು ಬದಲಾವಣೆ ಆಂಡು ಇಂಚ ಅವು ಬದಲಾವಣೆ ಅವರ ಆಪುಂಡ ದಾಯಗು ಆಪು ಜತ್ತ ಆಪುಜಿ ಪಂಡ ಅಂದು ಅಂದ ಇತ್ತವು ಬದಲಾತನತ್ತ ಅಂದ ಓಲು ಒಲ್ಪ ಎಂಚ ಬದಲಾವಣೆ ಅವು ಎಂಚ ಪಂಡ ಎಂಡಲಿಂಡ ಇಪ್ಪುನಂಚಿನ ಮಿತ್ರತ್ವದ ಬಾಂಧವ್ಯ ಪೋದು ಅವು ಪ್ರೀತಿಗೆ ಬದಲಾತುಂಡು ಅಂದ ಆ ಅಂದ ಪಂಡ ಅದೊಂದೇ ನಿನ್ನ ವಿಷಯ ಅನ್ಪುಣತ್ತ ಎನ್ನ ವಿಷಯ ಅಂದು ಅಂಡ್ ಯಾನಿತ್ತು ಈತ ಪಣ್ಣಗಲ ನಿಕ್ಕ ತಿರ್ಗಿದು ನಾವು ಈತ ಪಣ್ಣಗಲ ನಿಕ್ಕ ಅರ್ಥ ಆಯ್ಚಿ ಪಣ್ಣಾಂಡ ಗುರುಕುಲ ಪಣ್ಣಂಚಿನ ಪಾಠಗೆ ಎಡ್ಡು ಹುಷಾರಿತ್ತ ಅಂದಿ ಇಂದು ವಿಚಾರಕ್ಕೆ ದಾಯನಿಕ ಅರ್ಥ ಆಯ್ತು ಆ ತಿಂದೆಟ್ಟು ಒಂದು ಚೂರು ಪಿರತ್ತೆ ಅಂದ ಉಂದೆಟ್ಟು ಪಿರ ಇತ್ತನಲ್ಲ ಎನ್ನ ಅಮ್ಮೇರು ಪಂಡುಕೊಂಡು ಅಂತಿದ್ದ ವಿದ್ಯಾಭ್ಯಾಸವ ಉಂಡ ಜೀವನಕ್ಕೆ ಬೋಡ್ತಿನ ಅವೇನು ಮಾತ ಕಲ್ತೊಂದೆ ಅಂಡ್ ಒಂದೊಂದು ಜೀವನ ಬಂಡತ್ತ ಇಂದೆಟ್ಟು ಒಂದು ಚೂರು ಪಿರ ದಾಯ ಗೊತ್ತುಂಡ ಅಪ್ಪ ಕಲ್ತೊಂದಿತ್ತಿನತ್ತ ಆಹಾ ಅಂಚ ಬಂದು ಪಾಠ ಎಲ್ಲ ಜೀವನ ಉಂಡು ಇತ್ತೆ ಯಾನ್ ಬಂದ್ಬಿಡಿನ ವಿಚಾರ ಎಲ್ಲ ಜೀವನಕ್ಕೆ ಸಂಬಂಧಪಟ್ಟಿ ನಾವು ಸರಿ ಅಂಚ ಅದು ಯಾನ್ ಸುದ್ದಿ ಬಾರ್ದು ಬರ್ಪುನಾಲತ್ತು ನೇರವಾದ ನಿಂಡ ವಿಚಾರಣೆ ಪನ್ಪುನಾಲ್ ಯಾನ್ ಉಡಲಿಡು ದೀನಂಚ ಪೋಲ ಸೀದಾ ಪೋಲ ಸೀದಾ ಪೋಂಡ ಒಲ ಏಕುಲು ಸಾದಿ ಅಂಚತ್ತಿ ವಿಷಯಕ್ಕೆ ಸೀದಾ ಅಂಚ ಬನ್ನ ಅಂಚ ಬಂದು ಪನ್ನಗ ಯಾನ್ ಮೋಕೆ ಮಲ್ತಿನ ಆನು ಬೇತೆ ಏರ್ಲಾತ್ ಎನ್ನ ಉಡಲಿಡ್ದು ಇದು ಪೂಜೆ ಮಲ್ಪುನ ಆನು ಈಯೇ ಸೂರ್ಯಕಾಂತ ಏನನು ಕಣ್ಣೆಡಲ ನೀರರಿದಿ ಎನಲಿ ಬಯದಡೆಯ ಆ ಭಯಕಳಯ ದುನ್ನ ಬಡವೆಲೆಯಾನೆ ದುನ್ನ ಬಡವೆಲೆಯಾನ ಬಿನ್ನನತ್ತಯೋ ಎನ್ನುಡಲ ಮಂದಿರಡ್ ಮೋಕೆಗಿಲ ಬಿಲಗಿಜ್ಜಿ ಎನ್ನುಡಲ ಮಂದಿರಡ್ ಮೋಕೆಗಿಲ ಬಿಲಯಿಜಿ ನಿನ್ನ ರೂಪುಗುರಿ ಆಣ ಮಗಿದಿಗುವೆ ನಿನ್ನ ರೂಪುಗುರಿ ಆಣ ಮಗಿದಿಗುವೆ ಶ್ರಾವಣಿ ಶ್ರಾವಣಿ ಓ ಸೂರ್ಯಕಾಂತ ಎಂಚಿನ ಪಾತಿರ ಪಣೊಂದುಲ್ಲ ಪಲ್ಲಗೆ ಇತ್ತೆ ಯಾನ್ ಅವಿನೆ ಪಂಡಿನ ನಮ್ಮ ಎಂಕಲಿನ ಮಿತ್ತ ಮೋಕೆ ಆತನೆಂದು ಇನ್ನಿ ಮುಟ್ಟಗಲ ಆ. ಎತೋ ಸಮಯದಿಂಚಿ ಒಟ್ಟಿಗೆ ಎತ್ತಿನಕ್ಲು ನಮ್ಮ ಅವು ಇನಿ ಕೋಡೆನಾ ಇನಿ ಕೋಡೆನಾ ಆಹಾ. ಆತಾ? ಆಂಡ ಆ. ಆನಿಡ್ದು ಇನಿ ಮುಟ್ಟಲ ಯಾನು ಕಣ ಮನಸ್ಸಿಲ್ಲ ಒಂಜಿ ಯೋಚನೆ ಮಲ್ಪ ಮಲ್ಪಂದಿನ ಆ. ಒಂಜಿ ವಿಷಯ ಈ ಪಣ್ಣೊಂದುಲ್ಲ ಆಹಾ ಸೂರ್ಯಕಾಂತ ನಿನ್ನನು ಯಾನು ಬಯಕಿದೆ ಅಂದು ಮದುವೆ ಒಡು ಆ ಇಂಚಿನ ಪಾತಿರನು ಪಣಂದುಲ್ಲ ನಿಕ್ ಅರ್ಥಾಪನ ಭಾಷೆಡೆ ಪಣ್ಣಾಲಿ ಯಾನತ ಈ ಅರ್ಥ ಆಪುಲೆಕನೆ ಪಂಡ ಅಂದೆ. ಸರಿ. ಆಂಡ ಯಾನವೇಳು ಒತ್ತು ನೋಡೆ ಇತ್ತ ಒತ್ತೊಂದಂಚಿನ ತಪ್ಪಿ ಯಾನದಾದ ಮಲ್ತೆ ದಾಯ ಗೊತ್ತುಂಡ ಆ. ನಾನು ಮದುವೆ ಓಡು ಪಂಡದೆ ಈ ಪಂಡಿಂಡ ಆಪುಂಡ ಆ ಈ ಮೋಕೆ ಮಲ್ತದೆ ಸೂರ್ಯಕಾಂತ ನಿನ್ನ ನಿನ್ನಂದು ಪಂಡಿಂಡ ಆಪುಂಡ ಪಲ್ಲಗೆ ಈ ಮೋಕೆ ಮಲ್ತಂದ ಯಾನ್ಲ ನಿನ್ನನ್ನು ಮೋಕೆ ಮಲ್ಪೊಚ್ಚ ಅಂದಪ್ಪ, ಈ ಈ ಮದುವೆ ಆಡುಂది ನನ್ನ ಆಲೋಚನೆ ಮಲ್ತಂದನ್ನ ಮಲ್ತಂದ ಅವೇ ಆಲೋಚನೆ ಯಾನ್ಲ ಮಲ್ತದಿಪ್ಪೋಡು ಆ. ಆತ ಆ. ಯಾನ್ಲ ನಿನ್ನನ್ನು ಇಷ್ಟಪಡಿದಿಪ್ಪೋಡು ಅಪಗಂಡ ಮದುವೆ ಅವರ ಸಾಧ್ಯ ಅಂದು ದಾ ಒಂಜಿ ಪಾತೆರ ಪನೋಡ ದಾನೆ ಯಾನ್ ಏರಿಯು ಈ ಏರಿಯು ಪನ್ಪುನವು ಸರಿಯಾದವರ ಆಲೋಚನೆ ಮಲ್ಪ ಮಲ್ಪುಗೆ ಯಾಲ ನರಮಾನಿ ಸಿರಿಮಂತಿಗೆದ ಮುಟ್ಟ ಮಿತ್ತುದಿಪ್ಪುನಾಲು ಈ ಬಡಪತ್ತುದ ತಿತ್ತ ಮುಟ್ಟುಡು ಬದುಕೊಂದಿಪ್ಪುನಾಯೇ ಯಾನು ಆ. ಈಲ ಯಾನ್ಲ ಮದುವೆ ನಾಂಡ ನಮ್ಮ ಸಂಬಂಧ ಎಂಚಾವು ಎಂಚ? ಆನೆಗಳ ಏಡುಗಳ ಸಂಬಂಧ ಮಲ್ತಿಲೆ ಕಾವು ಆಯ್ನೇರ್ದಾವರ ಆ. ಎನ್ನರ್ದು ಪೊರ್ಲುದ ಆನೆ ನಿಕ್ಕು ಖಂಡಿತವಾದ್ಲ ತಿಕ್ವಿ ಗೋಚರಣ್ಣ ಆಯ್ ಅಂಚಾದಿ ಸತ್ಯ ಬನ್ಪೆ ದಾನೆ? ಏನನ್ನು ಭಯಕ್ಕಡ ಆ. ಎನ್ನ ಉಡಲಿಡು ನಿಕ್ಕು ಜಾಗೆಜ್ಜಿ ಈ ಮುಲ್ಪಾರ್ದು ಕೊಯ್ದ್ರು ಅನವರ ಸೂರ್ಯಕಾಂತ ದಾನೆ? ಈ ಇಂಚಿನ ವಿಚಾರ ಪನ್ಪೆಂದು ಯಾನು ತುಂಬೆ ಆಲೋಚನೆ ಮಂತನಾಲು ಆ. ಆಂಡ ಇತ್ತೆ ಯಾನ್ ಎನ್ನ ಉಡಂಡು ಮೋಕೆ ಉಂಡು ಅಂದ್ ಆ. ಅವನ ಯಾನೇ ದೀದಿತ್ತು ನಾನು ಮೋಕೆ ಬದಲಾವಣೆ ಸಾಧ್ಯ ಸಾಧ್ಯ ಉಂಟಾ ಇಜ್ಜಿ. ಇಜ್ಜಿ ಆ. ಅಂಚಾದ ನಿಂಡ ತಿರಿಪಾವುಡು ನಿನ್ನ ಅಭಿಪ್ರಾಯ ಎಲ್ಲ ಯಾನಕೇನುಂಡು ಪಾರೊಂದು ಬತ್ತೆ ಆ. ಅಂಚಾದ ದಾನೆ? ಇದು ಯಾನ ವಿಚಾರನ ಪಂಡೆ ಆಹಾ. ಈ ಪನ್ಬಚ್ಚಿನ ಪಾತ್ರಿ ಎಂಚ ಆ. ಎಂಕಲ ನಿಕ್ಕಲ ಸರಿಸಾಮನಾತೆ ಓಲು ಉಂಡು ಅಂದು ಅಂದ್. ಯಾನ ಅರಸು ಮಗಲು ಆ. ಇವ್ರಿ ಗುರುಕುಲ್ನ ಮಗೆ. ಗುರುಕುಲ್ನ ಮಗೆ. ಪಾಪದಾಯೆ ಅಂದೆ. ಅಂಚ ಪಂದ್ ಆ. ಇತ್ತು ದುಮ್ಮದ ಕಾರಣ ನಡುತು ಪೋದಿಪ್ಪು ಆಹಾ. ಇತ್ತು ತೂಯಿನಂಚಿನ ನಮ್ಮ ಇರುವೇರಿತ್ತ ಒಂಜಾಂಡ ಆ. ತೂಯಿನಂಚಿನ ಸಮಾಜ ನಮ್ಮ ಮಿತ್ತ ಕೈ ಬಿರೇಲಿ ತೋಜಾವಂದ ಎಂಚ ಏ ಆನೆಗಳ ಏಡುಗಳ ಎಂಚ ಸಂಬಂಧ ಆಂಡಂದು ಆತ ಅಂಚ ಬಂದ ಆ ಕಾಲಡ ನಡುತ್ತದ ಪೋತುಂಡು ನಮ್ಮ ಇತ್ತ ಬದಲಾವಣೆ ಮಂತುಂಡ ಅತ್ತ ಅವಿನ ಬದಲಾವಣೆ ಮಲ್ಪುಂಡು ಆ, ದಾನೆ ಅವಡು. ಅಂದ್ ಈ ಪನ್ಪಂದ್ ಎನ್ನ ಮನಸ್ಸು ಒತ್ತು ನಡೆ ನಿನ್ ಅಂಚಾದಿ ಆ? ಈತ ಒತ್ತನುಜ ಅಂಚಾದ ಪನೊಂದುಲ್ಲೆ ಆ. ಒಂದು ಆಪುನ ವಿಷಯ ಅತ್ತಿ ಆ. ಅಂಚಾದ ಈ ಮುಲ್ಪಾರ್ದು ಪೋಯ್ದಿರು ಅತ್ತು ಸೂರ್ಯಕಾಂತ ಇತ್ತೆ ಎಂಕನಿನ ಬಗ್ಗೆ ತೆರೆದಿಜಿಂದ ಅಲತ್ತು ನಿಕ್ಕಲ ಎನ್ನ ಬಗ್ಗೆ ತೆರೆದಿಜಿಂದ ತಾಲೇಜಿ ಆ. ಎಲ್ಲೆಡೆ ಒಟ್ಟಿಗೆ ಬುಳೆತಿನಕಲು ಅಂದು. ಎನ್ನ ಪೂರ್ವ ವಿಚಾರ ನಿಕ್ಕ ಗೊತ್ತುಂಡು ಸತ್ಯ. ನಿನ್ನ ಪೂರ್ವ ವಿಚಾರ ಎಂಕ ಗೊತ್ತುಂಡು ನಿನ್ನ ಮಾತ ವಿಷಯ ಎಲ್ಲ ಎಂಕು ಗೊತ್ತುಂಡು ಅಂದಪ್ಪ ಅಂದಪ್ಪ ಆಂಡ ಆ. ಇತ್ತ ನಮ್ಮ ಜೋಡಿ ಆಂಡ ನಿಕ್ಕ ಆಪುಜಿಂದ ಪನೊಂದುಲ್ಲನ ಆ. ಸೂರ್ಯಕಾಂತ ದಾನೆ. ಇತ್ತ ಕಡೆ ಕಡೆ ನಿನ್ನ ಒಂದುವೇ ಉತ್ತರನ ಅಡೇ ಅಕೇರಿ ಮುಟ್ಟಗಲ ಒಂದುವೇ ಪಾತೆರ ಒಂದುವೇನಾ? ಎಲ್ಲ ಪಾತೆರ ಒಂಜಿ ಆ. ದಯ ಗೊತ್ತುಂಡ ದಯೆ. ಇಂದು ಪೂರ ಆಪುನ ಪೋಪುನ ಅತ್ತಿ ಆಹಾ. ಗೊತ್ತಾಣ ಆ. ಬೊಕ್ಕ ಯಾಂದಲ ಮುಲ್ಪ ಇಪ್ಪೇನೆ ಏಪಲ ಅಂದಂದು. ನಮ್ಮೇರು ಪಂಡಿಂದ ಅಂಡ ಓಡೆಗೆ ಅಂಡಲ ಪೋದಿಪ್ಪೇ ಅನ್ ಬೇಲೆಗೆ ಅಂದು. ಏಪಲ ಅವ್ರವ್ರು ಇದಕ್ಕೆ ಅಂಚ ಬರ್ಪುನೆ. ಬಂದು ಯಾನ ಈ ಊರ್ದಾಲ ಆಪುನನ ಯಾನ ಈ ಊರ್ದಾಲತ್ತ ಆ, ಅಂದು. ಯಾನ ಬೇತೆ ಒಂಜಿ ಊರ್ದಾಲು ಆ. ಅಂದಪ್ಪ ಅಂಡ್ ಇನಿ ಕೇನಂಚಿನ ಪ್ರಶ್ನೆಗೆ ನಿನ್ನ ಕಡ ಕಡೆ ಉತ್ತರ ಇಜ್ಜಿಂದತ ಸತ್ಯತ ಇಂದ ಒಂಜಿ ಪನ್ನಡ ದಾನೆ. ಈ ಚೊರೆ ಮಲ್ಕೊಚ್ಚಿ ಆ. ಗೊತ್ತ ಗೊತ್ತಾಣ ನನ್ನ ಚೊರೆ ಮಲ್ಪಿನ ಪ್ರಶ್ನೆನೇ ಇಜ್ಜಿ ಆಯ್ನಾತ್ ಬೇಗ ಉಂಡತ್ತ ಆ. ಈ ಕಾಲ ಮಿತಿಟ್ಟು ಮುಲ್ಪಾರ್ದು ಓಪನೆಟ್ಟೆ ನನ್ನ ಚೊರೆ ಮಲ್ಪಿನ ಪ್ರಶ್ನೆನೇ ಇಜ್ಜಿ ಇಜ್ಜ ಎನ್ನ ಉತ್ತರ ಒಂಜನಿಕ್ ದಾನೆ ಈ ಒಂಜಿ ವೇಳೆ ಏನನ ಮದಿಮೆ ಆಪುಜಿಂದ ಒತ್ತೊಂಜಿ ನಾನ ಯಾನು ಸೈಪ ಶ್ರಾವಣಿ ದಾನೆ ಈ ಸೈಪಣ ಆ ಸೈಪುನಿ ಸತ್ಯ ಅಂದು ಸತ್ಯ ಆ ಐಕೆ ಸುಳ್ಳು ಒಂದು ಪಂಡ್ರಿ ಉಂಡ ಸಯ್ಯಚ್ಚಿಯ ಈ ಸಯ್ಯರ ಬಲ್ಲಿ ಅತ್ತು ಇತ್ತೆ ಎನ್ನ ಮೋಕೆ ನೀವು ಒತ್ತು ನಿಜ ಯಾನ ಸೈತನ ನಿಕ್ಕದಾದ ಯಾರುಂಡು ಅದು ಈ ಸಯ್ಯರ ಬಲ್ಲೆ ಎಂದು ಮಲ್ಪುಣೇನು ಹೌದಾ ಈಗ ನಿಕ್ಕದಾದ ನಷ್ಟ ಈ ಉಂಟು ಸೈತು ನನ್ನ ಪಕ್ಕ ನಿನ್ನ ಅಣ್ಣಗೆ ಏರುಂಡು ಅಣ್ಣಾತ ಆ. ನಾಲ್ ದಿನ ಬೇಜಾರು ಡಿಪ್ಪೆ ಆ. ಹೋಗಿ ಸಮಾಧಾನ ಆಪೆ ಅಂದ ಆ. ಶ್ರಾವಣಿ ದಾನೆ? ಸಂತೋಷ ಅಂಡಿಯ ನಿನ್ನ ದಯಂದಿಕೆ ದಯೆ. ನಿನ್ನ ಮಿತ್ತ ಮೋಕೆ ಎಂಕ್ಲ ಖಂಡಿತವಾದ್ಲ ಉಂಡು ಅವಾಗ ಈ ದಾ ಎಂಚ ದಾನೆ ಪನ್ಪ ಆ. ನಂಜಿ ವಿಚಾರನು ತೆರಿಯರೆ ಬಡಾದೆ ಆಹಾ. ಇಂಚಿನ ಒಂಜಿ ರಡ್ಡ ಪಾತೆರ ನಿನ್ನಡ ಪಂಡೆ ಅಪ್ಪಗಾಂಡ ಎನ್ನ ಪ್ರೀತಿನ ಪರೀಕ್ಷೆ ಮಲ್ತಿನ ಈ ಹಾ ಖಂಡಿತ ಆನಲ್ಲ ಬುದ್ಧಿ ಬಿಟ್ಟು ಜರಿಂದ ಐಕೆ ಬಂತು ಅಲ್ಲ ಅವು ಬಂದಿರವಲ್ಲಿ ಹಾ, ಹಾ, ಹಾ. ಅಂಜವಾತ ಮಾತಾರೆ ಅಲ್ಲಿ ಆ. ಅಂದ ಆ. ನಿನ್ನ ನಿತ್ಯ ಅನುಭವ ನಿಜ ನಂದಪ್ಪ. ಅಂಚ ನನ್ನಲ್ಲ ನಮ್ಮ ದಾಯಿ ಮುಳು ತಡ ಮಲ್ಪುಣ ಬಲ್ಲಗೆ ಅಂದಂದು. ನಿನ್ನ ಅನ್ಯ ಅವಳು ಕಾತೋ ನಿಪ್ಪೆ ಸರಿ. ಸಮಯ ಸಂದರ್ಭ ಬಣ್ಣ ಗದೆಂದು ಕೆಂಡ ಆ. ಈ ಪೋದು ನಿನ್ನ ಅಣ್ಣಡ ಬಲ್ಲ ಯಾನ್ ಪೋದು ಎನ್ನ ಅಮ್ಮೆರಡ ಪನ್ಪೆ ಆ. ಅಕ್ಕಲು ಒತ್ತೊಂದೆರಡ ಬೊಕ್ಕ ನಮ್ಮ ಮದಿಮೆ ಅಂದಪ್ಪ. ದಾಯಿ ಗೊತ್ತುಂಡ ಆ. ಹಿರಿಯಾಕಲ ಆಶೀರ್ವಾದ ಇತ್ತು ಅಂಡ ನಮ್ಮ ರಡ್ಡಿ ಜನಲ ಮದ್ಮೆ ಅಂದ ನಮ್ಮ ಜೀವನ ಪಂಪ್ನ ಪೊರ್ಲುಡೆ ಸಾಗ್ಯರ ಸಾಧ್ಯ ಸರಿ. ಅತ ಅಂಚಾದು ದೇವರ ಅನುಗ್ರಹ ಹಿರಿಯಕಲ ಆಶೀರ್ವಾದ ನೆಕ್ಕಬೋಡು ಅಂದೆ. ಅಂಚಾದು ಈ ಪೋದು ನಿನ್ನ ಅಣ್ಣಡ ಬಲ್ಲ ಆ. ಯಾನ್ ನಿನ್ನ ಅಮ್ಮೆರಡ ಪನ್ಪೆ ಆವಡು. ಅವಂದ ಈ ಪನ್ನಿಂಚಿನ ವಿಚಾರ ಸತ್ಯ ಆ. ನಮ್ಮ ನಮ್ಮನೆ ಪಾತಿರೊಂದು ಕುಲ್ಲುಣ ಒಂದು ಇಲ್ಲಡಿ ಪ್ರಂಚಿನ ಆ. ಅಣ್ಣಡ ಪನುಡು ಇನಿ ಅಮ್ಮೆರಡ ಪನುಡು ತಡೆ ಮಲ್ಪುಡಿ ತಾಯಿ ಇತ್ತೆ. ಹೋಯ್ತು ನನೇ ಪದಿಕ್ಕೋಯಿ ನನನಾ ನಿನ್ನ ಮೋಗಿದ ಉರುವಾದೆ ಬಾನದಂಚಿಲನ ಮರಾದೆ ನಿನ್ನ ಮೋಗಿದ ಉರುವಾದೆ ಬಾನದಂಚಿಲನ ಮರಾದೆ ಕಣ್ಣ ಉರುಟುಲ ತಿಟ್ಟಿನೆಯ ಎನ್ನ ಉಡಲಿಡು ಈದಿಯ ಕಣ್ಣ ಉರುಟುಲ ತಿಟ್ಟಿನೆಯ ಎನ್ನ ಉಡಲಿಡು ಈದಿಯ ನಿನ್ನುಡಲೆ ಸಿರಿಗಡಲೆ ಎನ್ನೆದಿಲೆ ಉಜ್ಜಾಲೆ ಮೋಕಿನಿ ನನೈ ಮದ ಪಡ ತನ ಭಾಗದ ಸಿರಿಯಾದೆ ತನ ಉಡಲಿಗೆ ಬಲ್ಪಾದೆ ತನ ಭಾಗದ ಸಿರಿಯಾದೆ ತನ ಉಡಲಿಗೆ ಬಲ್ಪಾದೆ ಉಡಲೇ ಕಾತರಿ ಉದಯ ತಂದೆಯಾನ ಮನಸ್ಸಿಡುದ ತನ ಮೋಗಿದ ಸಿರಿಯಾದೆ ತನ ಉಡಲಿಗೆ ಬಲ್ಪಾದೆ ತನ ಮೋಗದ ಸಿರಿಯಾದೆ ತನ ಭಾಗದ ಬಲ್ಪಾದೆ. ಬಿರಬಿರದ ಬಿರ್ಸೆ ಮಾಡಿಗೆ ಭಾರಿ ಕುಸಿಟಿಲೆ ಬಿದಡುದುಂದಿ. ಓ, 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 ಆ, ಆ, ಆ. ಭಾರಿ ಕುಸಿಟಿಲ ಬಿದಡದೆ ಉಂಟಿಯೇ ಭಾರಿ ಕುಸಿಟಿಲ ಬಿದಡದುಂಟಿಯೇ ಬಿದಡುಂಟಿಯೇ ಸಿರಿತ ಪೊಣ್ಣನು ತೂವಿರಿಂದಿದೆ ಏರಿ ಕುಸಿಡಿ ಸಿರಿತ ಪೊಣ್ಣನು ತೂವಿರಿಂದಿದೆ ಏರಿ ಕುಸಿಡಿ ಸಿರಿತ ಪೊಣ್ಣನು ತೂವಿರಿಂದಿದೆ ಏರಿ ಕುಸಿಡಿ ಈರ ಬಿದ್ದ ಬಿದ್ದೆ ಮಾಡಿಗೆ ಮೋರಿ ಕುಸಿಡಿಲೈ ಬಿದ್ದು ಬಿದ್ದುತ್ತಿಯೇ ಮಾಣಿಗೆ ಬಿದಡುತ್ತಿಯೇ ಮಾಣಿಗೆ ಆ, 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 ಆ. ಯಾನ ಆಲೋಚನೆ ಮಲ್ಪುಣಿ ಪ್ರಕೃತಿ ಏತೊಂಜಿ ಒಂಜಿ ವಿಚಿತ್ರವಾದುಂಡು. ಒಲ್ಪನೋ ಇತ್ತನ ಒಂಜಿ ಕೋಗಿಲೆ ಓಲೋ ಇಪ್ಪುನೊಂಜಿ ಕುಕ್ಕುದ ಮರಟ್ಟು ರಾವೊಂದು ಬತ್ತದ ಆಶ್ರಯ ಪಡೆಪುಂಡು. ಎತ್ತಣದ ಮಾಮರ ಎತ್ತಣದ ಕೋಗಿಲೆ ಇಂದು ದಾಯಗಿಂಚ ಎನ್ನ ಜೀವನ ಆಲೋಚನೆ ಮಲ್ತು ಯಾನು ಪಾತೇರುನಿ ಒಲ್ಪ ಇಪ್ಪಡೈನ ಯಾನು ಇನಿ ಓಡೆಗೆ ಬತ್ತು ಸೇರಿಯೇ ಸರಪಾಡಿದ ಅರಸುಲು ಸತ್ಯಶೇಖರನ ಅರವತ್ತೆ ಯಾನು ಆರ್ನ ತಂಗಡಿ ಸತ್ಯವತಿ ನಮಗೆ ಮಾಣಿಕ್ಯ ಇನ್ನು ಇತ್ತೆ ಕೌಡೂರದ ಅರಸುಲು ರವಿವರ್ಮೇರ್ನ ಆಶ್ರಯ ಇಡುಲ್ಲೆ ದಾಯಗ್ ಜಾಗ್ಯದ ನ್ಯಾಯ ಎನ್ನ ಅಪ್ಪೆಗೆ ತಿಕ್ಕೊಡಾಯಿನ ಪಾಲನು ಆರ್ನ ಫಲ ಎಡಬಹುದು ಕೇಂಡೇರು ಕೇನ್ನಗೈಕ್ ಪ್ರತಿಫಲಂಚಿನ ಅಪ್ಪೆಲ್ಲ ಎನಲ್ಲ ಇಲ್ಲಡೆರ್ದು ದೊಂಕುದು ಪಿದಾಯಿ ಪಾಡಿಯರು ಜಾಗ್ಯದ ನ್ಯಾಯ ಇಂದು ಇನಿ ಕೋಡೆ ಶುರುವಾತಿನತ್ತು ಪುರಾಣಟ್ಲ ಆತಿನಿ ಉಂದು ಎತ್ತ ಬಕ್ಕ ಅಯೋಧ್ಯದ ಅರಸು ಆಯ್ಡ ಆಡೈನ ರಾಮದೇವರು ಕಾಡುಗು ಬೋಯರು ವನವಾಸಗ ದಾಯೆ ಜಾಗ್ಯದ ನ್ಯಾಯ ಅಲ್ಪಡ್ದು ಒಂತೆ ಇಂಚಿ ಬಣ್ಣಗ ಅಮ್ಮೆ ಉಗ್ರಸೇನನು ಪಟ್ಟೊಡ್ದು ಒಯ್ತು ಪಾಡುದು ಮಗೆ ಕಂಸೆ ಅವಲು ಕುಲ್ಯ ದಾಯೆ ಜಾಗದ ನ್ಯಾಯ ಅವೇ ಕಂಸನು ಬೊಕ್ಕೊಂತ ಸಮಯ ಪೋನಗ ಅರವತ್ತೆ ಕೃಷ್ಣೆ ದೆತ್ತೆ ದಾಯೆ ಜಾಗ್ಯದ ನ್ಯಾಯ ಅವೇ ಕೃಷ್ಣೆ ಕುಡಂತ ಸಮಯ ಪೋನಗ ಮೆಗ್ಗಿಯ ಫಲ ಇರಲು ಕೌರವೆರ್ಲ ಪಾಂಡವೆರ್ಲ ಅಕ್ಲೇನು ತಾಂಟಾದು ಪಾಡ್ದು ಕೌರವರನ್ನು ಸರ್ವನಾಶ ಮಲ್ತು ಬುಡಿಯ ದಾಯೆ ಜಾಗ್ಯದ ನ್ಯಾಯ ಅಕ್ಕುಲೇ ಬುಡ್ತು ಜೇರಿಗೆ ಬೊಕ್ಕ ಯಾನು ಈ ಕಾಲೋಡು ಬುಡುವೆನ ಸಂದರ್ಭ ತಿಕ್ಕಾಡು ಎನ್ನ ಸಮ್ಮಲನ್ನು ಕಾರಡು ಬತ್ತ ನೆಲಕ್ಕೆ ಹಾಕದು ಎನ್ನ ಅಪ್ಪೆಗೆ ತಿಕ್ಕೊಡೈನ ಪಾಲ್ನ ಯಾನು ದೆಪ್ಪದು ಕೊರ್ಜಿ ಎನ್ನ ಪುದರ್ ಮಾಣಿಕ್ಯ ಅಂದ ಹತ್ತು ಪನ್ಪುನ ನಿಗಂಟನು ಎಲ್ಲೆಡೆ ಮಾಡ್ತದೆ ಅನ್ ಇತ್ತೆ ಈ ಬೇನೆ ಬೇಜಾರ್ನ ಪುರ ಒಂಜಿ ಬರೀಕ್ ದೀದು ಬಾರಿ ಕುಸಿಟ್ಟು ಬಿದಾಡ್ದು ಉಂತದಿನಿ ಗುರುಮಠ ವಿದ್ಯಾರ್ಥಿ ಜೀವನ ಮುಗಿಂಡು ಗುರುಕುಲು ಅರ್ಕಲಕಲ ಇಲ್ಲಡೆಗೆ ಹೋಲಿ ಬಂಡೇರು ಮಾತಾ ಜೋಕುಲ್ಲ ಪಿದಾಡ್ದುಂತದೆ ರಿಯಲ್ಲ ಪಿದಾಡ್ದುಂತದೆ ಈ ಕುಸಿಟ್ಟದಾಯ ಪಿದಾಡ್ದುಂತೀನಿ ಎಂಕ ಅತೀ ಐನ ಪ್ರೀತಿದ ಒಂಜಿ ವ್ಯಕ್ತಿಡ ಒಂತೆ ಪಾತೆರುಂಡು ಯಾನ್ ಮುಲ್ಪನೆ ñಕ್ಕು ಜೈ ಮಲ್ತೊಂದು ಕುಲ್ಲುಂಡ ಆ ಜನ ಮನಿ ಇಲ್ಲಡೆಗೆ ಫೋಂಡವು ಕೆಂಕ ಪಾತೆರ ದಿಕ್ಕುಂಡ ಐಕ್ ಅಮಸರಡು ಪಿದಾಡ್ದೆ ಅರ್ಧ ಸಾದಿಡು ಉಂತಾದು ಪಾತೆರುವೆ ಪೋಪುಕ ಸಂಪಿಗೆ ತಿಳಿದ ಪೊಲ್ಲ ರೂಪದ ಪೊಣ್ಣು ಪೊಲ್ಲ ರೂಪದ ಪೊಣ್ಣು ಪೊಲ್ಲ ರೂಪದ ಪೊಣ್ಣು ಆ ಸಂಪಿಗೆ ತಿಸಿಳಿದ ಪುಲ್ಲ ರೂಪದ ಪೊಣ್ಣು ಪುಲ್ಲ ರೂಪದ ಪುಲ್ಲ ರೂಪದ ಪುಲ್ಲ ರೂಪದ ಪುಲ್ಲ ರೂಪದ ಪೊಣ್ಣು ತಂಪು ತಾಮರೆ ತಂದುಡು ತಂಪು ತಾಮರೆ ತಂದುಡು ತಂಪು ತಾಮರೆ ತಂದುಡು ಆ, ಆ, ಆ. ಕೆಂಪು ಮನುಲಿ ಬಿಂಬ ಕೆಂಪು ಮನುಲಿ ಬಿಂಬ ಸೋತೆ ಮೈ ಮಾಟುಗು ಸೋತೆ ಮೈ ಮಾಟುಗು ಸೋತೆ ಮೈ ಮಾಟುಗು ಸೋತೆ ಮೈ ಮಾಟುಗು ಇಂಪು ಬೀನದ ಶಾರದೆ ಇಂಪು ಬೀನದ ಶಾರದೆ ಬೀನದ ಶಾರದೆ ಬೀನದ ಶಾರದೆ ಕೆಂಪು ಮನಲಿ ಬಿಂಬ ಸೋತೆ ಮೈ ಮಾಟುಗು ಇಂಪು ಬೀನದ ಶಾರದೆ ಕೆಂಪು ಮನಲ್ಲಿ ಬಿಂಬ ಸೋತೆ ಮೈ ಮಾಟುಗು ಇಂಪು ಬೀನದ ಶಾರದೆ. ಸಂಪಿಗೆ ದೆಸಲದ ಪುಲ್ಲ ರೂಪದ ಪೊಣ್ಣು ಪುಲ್ಲ ರೂಪದ ಪೊಣ್ಣು ತಂಪು ತಮರಿ ತಂದುಡು ಎಂಕ್ ಮರ್ಲಂದು ಈತ ನಲ್ತೀನಿ ನಾನು ಎಕಡೆ ಗೊತ್ತಾತ ಎಂಕ್ ಮರ್ಲದಲ್ಲ ಬಂದಗೋಲ ಅಡ್ಡ ಪೂರ್ತಿ ಬತ್ತ ನಾನು ಆಹಾ. ಒಕ ನಿನ್ನನ್ನು ತೂದು ಆ. ಎಂಕೊಂಜಿ ಉಲ್ಲಾಸ ಬತ್ತೀನಿ ಅಂದ ಆ. ಆಹಾ ನಿನ್ನ ಎದುರು ದಾನೆ ನಲಿಪುಕ ನಲಿಪುಕ ಅಂದ ಆಯಿನಿ ಹ್ಮ್ ಉಲ್ಲಾಸೋಡು ಅಂದ ಆ. ಹ್ಮ್ ಹ್ಮ್ ದಾಯೆ ದೈ ಏತು ವರ್ಷ ಅಂಡ ನಿನ್ನನ್ನು ಕಾತುಗುಲ್ಲು ನಾನು ಏನನ್ನ ಕಾದುಕುಲ್ಲರ ವರ್ಷದ ಈಗ ಪಾತೆರ್ರೆ ಪಾತೆರೆ ಗುರುಮಠದ ಒಟ್ಟಿಗೆ ಎತ್ತಿನಕಲು ಆಪುಂಡ ದಾನೆ ದಾನೆ ಆಪುಜು ಗುರುಮಠದಂಚೆ ಒಟ್ಟಾರೆ ಭಾತೆರ್ರೆ ಆಪುಂಡ ಹೌದಾನೆ ಪಾತೆನೆಟ್ ದಾದ ತಪ್ಪುಂಡು ಗುರುಕುಲು ತೂಪುಜಾರ ಸಹಪಾಠಿಲು ತೂಪುಜಾರ ಆ ಈ ಮಾತ್ರ ಉಪ್ಪುನಗ ಯಾನ್ಲ ಇಲ್ಲ ಏಕಾಂತೋಡು ಪಾತೆರೊಡುಂದು ಎನ್ನಿದೀನಿ ಅವು ಅಂದೆ ಹೌದಾ ಕಂಚ ಶ್ರಾವಣಿ ದಾನೆ ಈ ಎಂಜಿ ಎಂಚಿನ ಪೊರ್ಲು ಮಾರೇದಿ ಯಾನ್ ಇಂಚಿನ ಇಪ್ಪುನ ಇಂಚತ್ತು ಆ ನಿನ್ನ ಸರಿ ಮೋನೆ ತೂನಿ ಅನಿತ್ತೆ ಇತ್ತೆ ಗುರುಮಠಡು ಖಂಡದು ಖಂಡದು ತೂ ಅಂದಿತ್ತೆ ಆ, ಅಂದ ಒಂಜಿ ಪಾತೆರುಂಡು ಕೇಂದ್ರ ಯಾನೊಲಿನೆ ನೀಕು ಗುರುಮಠದ ಕಣ್ಣುದಾಲ ತೋಜೊಂದಿಜ್ಜಾಣ ಆಹಾ. ಬೊಕ ಇಂದ ಏರ್ಲ ಕೊರ್ನೈನ ದೆತ್ತೊಂದು ತಿನ್ಪುಣ ಇಟ್ಟು ರುಚಿ ಕಮ್ಮಿ ಆ ಕಂಡದ ತಿನ್ಪುಣ ಇಟ್ಟು ರುಚಿ ಜಾಸ್ತಿ ಗೊತ್ತ ನನಗೆ ಅಪಿ ಕಂಡು ಛೆ, ಅಂಚತ್ತಿಯ ಬೊಕ ನಿನ್ನನ್ನು ಕಂಡದು ಕಂಡದು ಯಾನು ತೂನಗ ಆ ಎಂಕೊಂಜಿ ಏತು ಪೊರ್ಲು ತೋಜೊಂದಿತ್ತ ಶ್ರಾವಣಿ ಆಹಾ ಆಕಾಶಡು ರಾತ್ರೆಡು ನಕ್ಷತ್ರಲು ಕೋಟಿ ಕೋಟಿ ಬರಡು ಆ ಚಂದ್ರದೇವರನ ಉದಯ ಆಯ್ಜಿಂಡ ದಾದ ಪ್ರಯೋಜನ ಉಂಡು ಅಂದಪ್ಪ ನಕ್ಷತ್ರಕ್ಕೆ ಶೋಭೆ ಬರಡನ ಚಂದ್ರೋದಯ ಆವರ್ಚ ಅಂದು. ಒಲ್ಪರ್ದು ಚಂದ್ರ ಉದುಪ್ಪಿನಿ ಚಂದ್ರ ಆಕಾಶ ಬುಡ್ದು ಆಯ್ಜ ಚಂದ್ರ ಪೋಯಿನಿತ್ತೆ ಹೇ, ಓಡೆ ಒಬ್ಬನಿ ವಾ ಚಂದ್ರೆ ಚೆಂಡದ ಚಂದ್ರ ಇತ್ತ? ಚೆಂಡೆ ಒಟ್ಟುನ ಚಂದ್ರನ ಇಸ ಹತ್ತು ಮರ ಆಯ್ತಾ ಚಂದ್ರದೇವೇರು ಆ ಚಂದ್ರದೇವಿ ರಾತ್ರಿ ಆಂಡು ನಕ್ಷತ್ರಲು ಬೈದುಂಡು ಕೋಟಿ ಕೋಟಿ ಆ. ಚಂದ್ರದೇವೇರು ಇಜ್ಜಾರು ಆ ದೂರ ಬತ್ತೀರು ಆಕಾಶ ಬುಡಿಯರು ನಿನ್ನ ಮೋನೆಡು ಬಿಡಾರ ಮಲ್ತೇರು ಅಂತ ಎಂಚಿನ ಹೌದೇ ಗಂಚ ಬನ್ಪ ಚಂದ್ರದೇವೇರ್ ಲೆಕ್ಕ ಅರಳಿನ ಪೊರ್ಲುದ ನಿನ್ನ ಮೋನೆ ಓಹೋ ಪೂರ್ಣ ಚಂದ್ರೆ ಪುಣ್ಣಮೆದ ಹ್ಮ್ ಈ ನಿನ್ನ ಮೋನೆ ಆ. ಯಾ ಮೋನೆ ಏ ಅತಿ ಎಂಚಿನ ಪೊರ್ಲು ಆ ಅಂಚ. ಮೋನೆ ಅಂದು ಆ. ಮನ್ಮಥ ದೇವೇರ್ನ ಕರ್ಂಬು ಬಿರುನು ಬಾಗ ಮಲ್ತದಿ ಲೆಕ್ಕ ಒಂಜೇ ಲೆಕ್ಕ ಬಗ್ಗುನ ನಿನ್ನ ಪುರ್ಬು ಮಿತ್ತು ಪುರ್ಬು ತಿರ್ತು ಬಾಯಿ ಎಂಚಿನ ಪೊರ್ಲಿಯ ಆಹಾ ಆಹಾ ಆ ಬಾಯಿ ಉಂಡತ್ತ ದಾನೆ ಐನ್ ಇಂಚ ಪರ್ಂದು ಮನೋಲಿನ ಆ. ಉದ್ದಗು ಬಾಗ ಮಲ್ತದಿ ಲೆಕ್ಕ ಕೆಂಪು ಕೆಂಪು ನಿನ್ನ ತುಟಿ ಏ ಅಡ್ಡೆ ಏ ದಾನೆ ಅಡ್ಡೆಗೆ ತುಚ್ಚು ಕಂದ ಆಸೆ ಆಪುನಂಚಿನ ಆಕರ್ಷಣೆದ ತುಚ್ಚು. ಅಂಚ ಒಂದೇನ್ ತುಚ್ಚರ ಆಪುಜಿ ಆ, ವಾ. ನಿನ್ನ ಕಣ್ಣುಂಡತ್ತ ತೆಲಿ ನೀರು ದಿಂಜಿನ ಕೆರೆಟ್ಟು ಆ. ಮೀನದ ಕಿನ್ನಿಲು ಅಂಚಿ ಇಂಚಿ ಇಂಚಿ ಅಂಚಿ ಚಲಕ ಫಲಕ ಬೆಲ್ತಿಲಕ್ಕ ಆ. ನಿನ್ನ ಕಣ್ಣೂರ ಅಂಚಿ ತಿರುಗುಂಡು ಹೊರ ಇಂಚಿ ತಿರುಗುಂಡು ಏರೇನ ತೂಪ ಏರೇನ ತೂಪುಜ ಗೊತ್ತೇ ಆಪುಜಿ ಅಂದ ಆತು ಒಂಜಿ ತಿರುಗುಣ ಕಣ್ಣು ಆ. ಆ ಕಣ್ಣದ ಬೊಂಬೆ ಉಂಡತ್ತ ಬೊಂಬೆ ಹೇ, ಆ ಬೊಂಬೆ ಅತ್ತು ಕಣ್ಣುದ ಆ, ಆಹಾ ಅವು ಹ್ಮ್. ಪೂ ಕಣ್ಣು ಆ ನಿನ್ನವು ಅಂದ ದಾದ ಪೂವೈದಿನ ಕಣ್ಣತ್ತು ಬೊಕೆಂಚ. ಪೂತ ಎಸಳದ ಲೆಕ್ಕ ಅಂಚ ಅವಿಂಗ್ ತಿರಿಂಡು ದಿಂಜ ಪುಗರುಂಡ ಒಟ್ಟುಗು ಪನ್ಪುಣ ಉಂಗಿಲ ಪಾಡ್ದು ಉಂಗಿಲ ದೆಪ್ಪೊಳಿ ಉಂಗಿಲ ಪಾಡ್ನು ಉಂಗಿಲ ದೆಪ್ಪುನು ನಿನ್ನ ಶರೀರಗು ಉಂಗಿಲ ಪಾಡೊಲಿ ದೆಪ್ಪೊಲಿ ಪಾಡೊಲಿ ದೆಪ್ಪೊಲಿ ಒಂಜಿ ಆಯದ ಶರೀರ ಅಂದು ಅಂಚ ಆ, ಆಹಾ ಇಂದು ಹ್ಮ್, ದಾನೆ. ಶ್ರಾವಣಿ ದಾನೆ ಯಾನೆ ಇಂದು ಈತು ಪೂರ ಎಂಕ್ ಈ ಆಕರ್ಷಣೆ ಆಯತ್ತ ಈತು ಪೂರ ಈ ಎಂಕ್ ಪೊರ್ಲು ತೋಜ್ಜತ್ತ ಸರಿ. ಯಾನಿತ್ತು ಒಂಜಿ ನಿಗಂಟು ಮಲ್ತದೆ ನಿಗಂಟು ಅಂದು. ಇದು ನಿಗಂಟ್ ನಿಕ್ ನಿಗಂಟಾಂಡ ಒಯ್ಕ್ ವಾ ನಿಗಂಟು ಮದಿಮೆ. ಮದಿಮೆ ಯಾರು ಯಾನ್ ಪಂಡನ ಯಾನು ಪನಂದ ಇದೆ ಮುಂದುವರಿಯುಣಿ ಇಂದು ಆ- ಅಂಚ. ಆ ನಿಗಂಟತ್ತು ಆ ನಿಗಂಟತ್ತ ಆಹಾ ಯಾನ್ ಬೊಕದಾದ ಇದು ನಿಗಂಟು ನಿನಾಡ ಒಂಜಿ ಪ್ರಶ್ನೆ ಕೇನು ಇಂದು ನಿಗಂಟು ಮಲ್ತ ಪ್ರಶ್ನೆ ಯಾನೆ ಹಾ ಈ ಹಾ. ದಡ್ಡೆ ಏನಡಿಗೆ ಒಯ್ತು ದಡ್ಡೆ ಗುರುಮಠಟ್ ಅವು ಅವಲತ್ತ ಐಕುಲ ಮಟ್ಟದ ಗುರುಕುಲಕ್ಕೆ ಏನಿಂಚಿನ ಪ್ರಶ್ನೆಗೆ ನಿಕ್ಕು ಉತ್ತರ ಕೊರೆ ತೀರ್ದಿಜಿ. ಕಲ್ಪುನ ವಿಷಯ ಯಾನು ದಡ್ಡೆ ಒತ್ತೋನ್ವೆ ಆಂಡ ಒರಿಯೊರಿಯನ ಬುದ್ಧಿವಂತಿಕೆ ಪ್ರದರ್ಶನ ಆಪುನಿ ಸರಿಯಾಯಿನ ಅವಕಾಶ ವೇದಿಕೆ ತಿಕ್ಕದಾನಗ. ಈ ಪೊಟ್ಟಡೊಂಡು ಪೊಡಿ ಮರ್ದಂದು ಕೇಂತ ಜನ ಈ ಹಿರಿಯಕಲ್ನ ಗಾದೆ ಪುರ ಅವು ಸತ್ಯನೇ ಗೊತ್ತಿಲ್ಲ ಅಂಚ ಇತ್ತ ಯಾನು ಮೂಲು ಕೇನುನ ಪ್ರಶ್ನೆಗೆ ಈ ಉತ್ತರ ಕೊರೋಡು ಯಾನು ಬುದ್ಧಿವಂತೆ ಅದು ಕೇನುನ ಪ್ರಶ್ನೆ ಕೊರ್ಪತ್ತ. ಗುರುಕುಲಕ್ಕೆ ಏನಿಂಚಿನ ಪ್ರಶ್ನೆಗೆ ಪೂರ ಉತ್ತರ ಕೊಡ್ತನಾಳು ನಾನು ಈ ಕೇನಿಂಚಿನ ಪ್ರಶ್ನೆಗೆ ಎಂಡು ಉತ್ತರ ಕೊರಂದೆ ತೀರುವ ಅಲ್ಲ ಆ ವಿಶ್ವಾಸ ಬೋಡು ವಿಶ್ವಾಸನೇ ಯಾಪಲ ನಮನ ಕಾಪುಣಿ ಬುಕ್ಕದ ಅಲತ್ತು ಯಾನು ವರ್ತಿ ಪೊಣ್ಣನು ಪ್ರೀತಿ ಮಲ್ಪುಣಿ ತಪ್ಪ. ಈತ ಪೊಣ್ಣನ ಪ್ರೀತಿ ಮಲ್ಪುನ ತಪ್ಪ ದಾಲ ತಪ್ಪಿಜ್ಜಿ ಸರಿ ಅತ್ತ ಸರಿ ಅತ್ತ ಅಡ್ಡೆಗೆ ಕುಡೊಂಜಿ ಪ್ರಶ್ನೆ ಅವು ಬಲ್ಲಿ ಹೌದಾನೆ ಈಗ ಪನ್ನಿ ಎಂಚಿನ ಒಂಜಿ ಪ್ರಶ್ನೆ ಕೇನು ಇದು ಕುಡೊಂಜಿ ಪ್ರಶ್ನೆ ಸೇರ್ಪಡೆ ಐಕ್ ಸರಿಯಾದ ಉತ್ತರ ತಿಕ್ಕು ಎಂಕೊಂಜಿ ಭರವಸೆ ಹೆಜ್ಜಂಡು ಇತ್ತ ಯಾನು ಎಣ್ಣಿನಂಚಿನೇ ಉತ್ತರ ತಿಕ್ಕಂಡು ಉತ್ತರ ತಿಕ್ಕದಾನಗ ನಿನ್ನ ಉತ್ತರದ ಮಿತ್ತು ಕುಡೊಂಜಿ ಪ್ರಶ್ನೆ ಒಂಜೆ ನನಜ್ಜಿ ನಾನೊಂಜಿ ಪ್ರಶ್ನೆ ನನಜ್ಜತ ಯಾನು ಪ್ರೀತಿ ಮಲ್ತನ ಪೊಣ್ಣನೇ ಯಾನು ಮದಿಮೆ ಆಪುಣಿ ತಪ್ಪ ದಾನಿ ದಾನಿ ಪಂಡ ಯಾನು ಪ್ರೀತಿ ಮಲ್ಪುಣಿ ಸರಿ ಇಂದ ಬಂಡ ಆ ಪೊಣ್ಣನೇ ಯಾನು ಮದಿಮೆ ಆಪುಣವು ಸರಿಯಾ ತಪ್ಪ ವಾ ಮುಜಿಗಾಸ್ತೆ ಬನ್ನು ಯಾನೆತ್ತ ಬಂಡಿನಿ ಮುಜಿಗಾಸ್ತೆ ಯಾನ ಏ ಅಂಚತ್ಯ ಏರು ತಪ್ಪುಂದು ಪಂಡ ಅಂಚ ಅಂಚ ತಪ್ಪು ದಾಲಿಜ್ಜಪ್ಪ ಅವು ಸರಿಯೇ ಆಂಡ ಇತ್ತೆ ಒಂಜಿ ಕೈ ಸೇರಿನ ಚಪ್ಪಾಳೆ ಆಪುಂಡ ಆಪುಜಿ ರಡ್ಡು ಕೈ ಸೇರುಡು ಮಾತ್ರ ಶಬ್ದ ಬರ್ಪುಂಡು ಶಬ್ದ ಬರ್ತದೆ ಒಂಜಿ ಕೈಟ್ ಶಬ್ದ ಇಜ್ಜಿ ಒಂಜಿ ಕೈಟ್ ಶಬ್ದ ಬರ್ಪುಂಡು ನಿನ್ನ ಕೆಪ್ಪ ಅತ್ತ ನಿನ್ನ ಕೆಪ್ಪಗೆ ದಿಯೋಡು ಅಪ್ಪ ಬರ್ಪುಂಡು ಶಬ್ದ ಅಂಚ ಬಂದು ಯಾಲ ದಿನ ಶಬ್ದ ಅರ್ಪುಂಡು ಅಂಚ ಬಂದು ಪ್ರೀತಿ ಪ್ರೇಮದ ವಿಚಾರಡು ಒರಿಯಗೆ ಮನಸ್ಸಿತ್ತು ನಾವಂದು ಈ ಪ್ರೀತಿ ಮಂತಿ ಪೊಣ್ಣಗ್ಲು ನಿನ್ನ ಮಿತ್ತ ಮನಸ್ಸಿಪ್ಪಡು ಅಪಗಣ ಮಾತ್ರ ಮದಿಮೆ ಅವಲಿ ಮನಸ್ಸಿಪ್ಪಡು ಅಂಡ ಆಲ್ಡ ಯಾನು ಪನೋಡತ್ತ ವಿಷಯ ನಾನು ಇತ್ತರಡ ಪಂತೆ ಜಿಂದು ಪಂತೆ ಜನ ಕಲ್ಪುಣ ಗಡಿ ಬಿಡಿಟ್ಟು ಪನಿಯರ್ನ ಬುಡ್ರೋ ಈ ನಿಂದು ಆ ಇತ್ತೆ ಸಮಯ ಸಂದರ್ಭ ಸಂದರ್ಭ ಸಮಯ ಒದಗದು ಬಣ್ಣಗ ನಿನ್ನಡ ಕೇನು ಗಾಂಧಿ ಅದ್ರ ಬಾ ತುಂತೀನಿ ಕೇನೋಡ ದಾತ ಸಹಾಯ ಮಿನಿ ಬೋಡನಿ ಸಹಾಯ ಬರ್ಚಿ ಯಾನು ಪ್ರೀತಿ ಮಲ್ತನ ಪೊಣ್ಣು ಶ್ರಾವಣಿ ಈ ಬೇತ ಶ್ರಾವಣಿ ಇರ್ಲು ಅತ್ತತ್ ಈ ಈ ಯಾನು ಮದಿಮೆ ಆವಡಂದು ನಿಘಂಟು ಮಲ್ತನ ಪೊಣ್ಣು ಈ ಶ್ರಾವಣಿ ಯಾನು ನಿನ್ನನ್ನು ಯಾನು ಮದುವೆ ಅಪ್ಪೆ ಏನೇನು ನಿನ್ನನ್ನು ಯಾನು ಪ್ರೀತಿ ಮಲ್ತಂದು ಏನೇನು ಒಪ್ಪಿಗೆನಾ ಓ ಮಾಣಿಕ್ಯ ಖೇನ್ ಮಾಣಿಕ್ಯದ ಮನಸ್ಸು ಕೊರ್ತೆಯ ಬಾನರಂಗಿದ ಸೂರ್ಯ ಜ್ಞಾನಯ ಬಾನರಂಗಿದ ಸೂರ್ಯ ಜ್ಞಾನಯ ದಾನ ಮಲ್ಪುನು ಯೋಗ ಇಚ್ಛಿಯೇ ನಿನ್ನ ಜೊತೆಗೆ ದಾನೆ ಮಲ್ಪುನು ಯೋಗ ಇಚ್ಛಿಯೇ ನಿನ್ನ ಜೊತೆಗೆ ಮಾಣಿಕ್ಯ ಮಾಣಿಕ್ಯ ಶ್ರಾವಣಿ ದಾನೆ ಪನ್ನ ಪಾತೇರು ಈ ಕೇನಂಚಿನ ಪಾತ್ರನ ಯಾನ ಕೇಂದ್ರ ಯಾನ ಬುಲಿಪುಡ ತೆಲಿಪುಡ ಅಂದ್ ಎಂಕೆ ಗೊತ್ತಾ ಒಂದಿಜ್ಜಿ ಬುಲಿಪಡ್ಚಿ ಬುಲಿಪಡ್ಚಿ ಈ ತೆಲಿಪೋಡು ನಿನ್ನ ಬುಲಿಪಾಟಿಗೆದ ಮೋನೆ ತುಯ್ಯರೆ ಎಂಕ ಆವಂದು ಶ್ರಾವಣಿ ಅಂದ ತೆಲಿಕೆದ ಮೋನೆ ಏತು ಪೊರ್ಲಿ ಅಂಚಲ ನಿಕ್ಕಾಪುಂಡ ಅಂಚ ಬಂದು ಯಾನ್ ಈ ವಿಚಾರಣೆ ದಾಯಿಗೆ ಬಂಡೆ ಇತ್ತೆ ಯಾನ್ ನಿನ್ನಡು ಒಪ್ಪಡುಂದಾಂಡ ಎಂಕಲ ಮನಸ್ಸು ಬೋಡು ಅಂದು ಅಂದ್ ಯಾನ್ ಪನ್ನಂಚಿನ ಪಾತ್ರೆ ಅಂಚಿನಿ ಆಂಡ ಎಂಕ ಮನಸ್ಸಿಜ್ಜಂದೆ ಪೋಂಡತ್ತ ನಿಕ್ಕ ಏನಡ ಮನಸ್ಸಿಜ್ಜಿ ಮನಸ್ಸಿಜ್ಜಿ ಮನಸ್ಸು ಇಜ್ಜಿ ಈ ಒಣಸು ಮಲ್ತಾನ ಮನಸ್ಸು ಪುರ್ಸೋತಾನಾಗ ಮನ್ಪೊಲಿ ಅಕಲು ಉನ್ಪುಣೈನ ತೂದು ನಿಕ್ಕ ಮನಸ್ಸಿಜ್ಜಂದ ಆಯಿನ ಅತ್ ಈ ಉಣಂದ ಆಯಿನ ಅವು ಎಂಕತ್ತೋಡ ನಿಕ್ಕೋಡ ಒಣಸು ಎಂಕಲಾತಿಜಿ ಒಟ್ಟಿಗೆ ಉಣ್ಕ ಗಡಿಬಿಡಿ ಮಲ್ಪೊಡಿ ಒಟ್ಟಿಗೆ ಇತ್ತೆ ಮಲ್ಲ ಮನಸ್ಸು ಮಲ್ತದು ಆಂಡ ಒಂಜಿ ಮದಿಮೆಗೆ ಒಪ್ಪಿಗೆ ಇತ್ತೆ ವನಸು ಮನ್ಪೆರೆಂಗುಲು ಬೂಡುಗು ಬೋಡತ್ತ ಬೂಡುಗು ಪೋದಿ ಅನ್ ವನಸು ಮಲ್ಪೆ ಈ ವನಸು ಈ ನಿಕ್ಕೋಲ್ ಬೋಡ ಅವಳು ಮಲ್ಪು ಸರಿ ಆಂಡ ಇತ್ತೆ ಏನನ ಮನಸ್ಸಿಜ್ಜಿ ಬಂಡ ಅಂದ್ ಕಾರಣ ದಾದ ಎನ್ನ ಉಡಲನ್ನು ಒರೆಯಗ ಕೊರ್ದಾತುಂಡು ನಿನ್ನ ಉಡಲ್ ಆತಲ ಜಾಗೆ ಉಂಡ ಜಾಗೆ ಇತ್ತುಂಡು ಒರಿಯಗ ಕೊರ್ಪಿನಾತ್ ಒರೆಯಗ ಕೊರ್ಪಿನಾತ್ ಜಾಗೆ ಇತ್ತುಂಡು ಆಂಡ ಆ ಜಾಗೆ ಇತ್ತೆ ಆಯ್ ಪೂರ ಜಿಂಜಿದು ಪೋತೆ ನಿಕ್ಕ ಆ ಉಡಲು ಜಾಗಿಜ್ಜದೆ ಬೋಡತ್ತ ನಿನ್ನ ಹೃದಯ ಬಂಡ ವಿಶಾಲವಾಯಿನ ಮೈದಾನ ಅಂಚ ಬಂದ ಮಾತುಗಳ ಬದ್ ಪೂರ ಆಪ್ ಜೋ ಮೈದಾನ ಪೂರೇರೆಗಳ ಪೂರೇರೆಗಳ ಗೊಬ್ಬರ ಆಪ್ ಒರಿಯ ಗೊಬ್ಬರ ಒರಿಯಗ ಮಾತ್ರ ಏ ಏರಯ ಪುಣ್ಯಾತ್ಮೆ ಕೇನೋಡ ನಿಕ್ಕ ಏರಯ ಆತು ನಿನ್ನ ಹೃದಯನು ಖಂಡಿನಯೇ ಆಯ್ ಏರು ಬೇತೆ ಏರ್ಲಾತ್ ಎಂಕಲ್ನ ಗುರುಕುಲ್ನ ಮಗೆ ಸೂರ್ಯಕಾಂತಿ ಹೌದಾನೆ ಅಂಚ ಆಯೇನ ಆಯೇನೆ ಇಯರ ಮನಿಪಂದಗುಲ್ಲು ದಯಗು ಒಂಜಿ ಸರಸ ಸಮರ ಸಂಬಂಧ ನೆಕ್ಕು ಪುರ ಸಮಾನತೆ ಬೋಡು ಅಂದ ಅಂದ್ ಸೂರ್ಯಕಾಂತನ ಈ ತೂತನ ದಾನೆ ಆಗ ಪಾಡಿಯರ ಸರಿ ದುತ್ತೈತ ಉಂಡ ಬೊಕ ಪಾಡ್ದನ ದುತ್ತೈತ ಅಂಚ ತಾವು ಪರ್ಕೆಟತ್ತ ಅಂಚನ ಅಂದ್ ಏನನ್ನು ತೂಲಾಗೆ ಆಯನ ಮೇಟ್ ಪದ್ದೈ ಬಂಗಾರ ಉಂಡ, ಆಯ್ ಒಂಜಿ ಹಿನ್ನೆಲೆ ಉಂಡ, ಒಂಜಿ ಮನೆತನ ಉಂಡ, ಗುರುಕುಲ್ನ ಮಗೆಗೆ ಆತೆ ಅತ್ತ ಅಂದ್ ಯಾನ್ ಅಂಚನ ದಾನೆ ಎನ್ನ ಮೇಟ್ ಪದ್ದೈ ಬಂಗಾರ ತುಲ ಅಂದು ಪೂರ ಬಂಗಾರೆ. ನಿನ್ನ ಸ್ವಂತದವ? ಸ್ವಂತತ್ತು. ಯಾನ್ ರಡ್ಡು ಊರ್ಗು ಸೇರ್ನೆ. ಅವೇ ಹೆಂಗ್ ಗೊತ್ತಿತ್ತು ನೀ ಏಪ ಸ್ವಂತ ಮಲ್ಪೆರೆ? ಸರಪಾಡಿ, ಕೌಡೂರು, ರಡ್ಡು ಕ್ಷೇತ್ರಗಳ ಯಾನೆ ನನ್ನ. ಓ ಅಂಚ ಅಂದ್ ಈ ಒಂಜಿ ಊರದ ಅರಸುನ ತಂಗಡಿ ಅಂದ್ ಯಾನ್ ಒಂಜಿ ಊರದ ಅರಸುನ ಅರವತ್ತೆ ಅಂದ್ ಉಡಂಜಿ ಊರದ ಅರಸುನ ತಾಂಕಣದ ಮಗೆ ಎಂಕ್ಲ ನಿಕ್ಲ ಸಮಾನತೆ ಅಂಚ ಅದು ಪನಂದುಲ್ಲೆ. ಇನಿತ್ತೆ ಆಲೋಚನೆ ಮಲ್ಪಂದೆ ಈ ಒಂಜಿ ತೀರ್ಮಾನ ಗೆತ್ತೊಂಡ ಎಲ್ಲ ಅನರ್ಥಕ ಕಾರಣ ಆಪುಂಡು. ಸೂರ್ಯಕಾಂತನ ಮದಿಮೇಂಡ ಎಲ್ಲ ಈ ನಟ್ಟೊಂದು ಬೋಪುನ ಸ್ಥಿತಿ ಬರು, ನಟ್ಟೊಂದು ಬೋಪಿನ ಸ್ಥಿತಿ ಬತ್ತನಲ ಮಲ್ಲತ್ತು. ಇತ್ತೆ ಎನ್ನ ಉಡಲ್ಡ್ ಆಯನ ಮಿತ್ತಿಂಚಿನ ಮೋಕೆ ಉಂಡು, ಆಯಗಲಂಚನೆ ಎನ್ನ ಮಿತ್ತು ಮೋಕೆ ಉಂಡು. ಆ ಒಂದು ಎಂಕ್ ನಿನನು ಬುಡುದಿಪ್ಪೆರ ಆಪುಜಿ ಶ್ರಾವಣಿ ಅಂಚ ಬಂದು ಆಯನ ಮನಸ್ಸಿನ ಬದಲ್ಪು ಆಯಡ ಪನು ಎಂಕ್ ಮಾಣಿಕ್ಯಡ ಮನಸ್ಸತ್ತನ ಆಯನ ಆಪೆ ಎಂದು ಪಣ್ಣದ ಬಿಡು ಆಯಬುಕ್ಕ ಪೋಪೆ ಆಯನ ಅವನನ್ನ ಸಾಧ್ಯ ಇಜ್ಜಿ. ಆಯನ ಉಡಲ್ ಮನಸ್ಸಿನ ಬದಲಾವಣೆ ಮಂತನಲ್ಲ, ಎನ್ನ ಮನಸ್ಸು ಬದಲಾವಣೆ ಬದಲಾ ಮಲ್ಪು. ಆಹಾ ಅವು ಸಾಧ್ಯ ಇಜ್ಜಿ. ಆಂಡ ನಿನ್ನನ್ನು ಒಪ್ಪುಜಿಂದ ಪಣ್ಣುದಾಯಿಗ್ ಆಯ್ಡಿಪ್ಪು ನಾವು ನಿನ್ನಡಿಜ್ಜತ್ತ, ಆಯ್ಡಿಪ್ಪು ನಾವು ನಿನ್ನಡಿಜ್ಜಿ ಇಡಲ್ಲ ದಾನೆ ಎನ್ನಡ ಇಜ್ಜ ಅಂದನ ಒಯ್ನ ಈ ಆಯಡ ತೂತ ತುಕ ತುಕ ಅವು ಇತ್ತೊಂಜಿ ಗೊತ್ತಾವಡು ದಾದ ಅಯಡ ಇತ್ತು ನಾವು ಎನ್ನಡ ಇಜ್ಜಿ ಪಂಡತ್ತ ಅಂದ್ ಎನ್ನಡ ಇಜ್ಜ ಅಂದನ ಒವು ಅಯಡ ಉಂಡು ಈ ಒವು ತೂತ ಪನ್ ನಿಷ್ಕಲ್ಮಶವಾಯಿನಂಚಿನ ಮನಸ್ಸು ಅವು ಆಯಡ ಉಂಡು ಅವು ನಿನ್ನಡೆ ಇಜ್ಜಿ ಆತೇನ ಮನಸ್ಸು ಯಾನು ಮಲ್ಲ ಮಲ್ಪೆ, ಮನಸ್ಸು ಮೈದಾನದ ಲೆಕ್ಕ ಮಲ್ತು ನಿಕ್ಕು ಕೊರ್ಪೆ. ಯಾನು ನಿನ್ನಡ ಒಂಜಿಕೇನ್ವೆ ಯಾನು ಆಯನ ಲೆಕ್ಕನೆ ಪೊರ್ಲು ಇಜ್ಜನ ಪೊರ್ಲುಲ್ಲ ಆಯ ಲೆಕ್ಕನೆ ಯಾನು ವಿದ್ಯೆ ಕಲ್ತು ಜನ ವಿದ್ಯೆ ಕಲ್ತದ ಆಂಡ ಮಂಡೆಡ್ ಒಂಜಿಲೆ ಮಂಡೆಡಿಜ್ಜಿನ ಬರ್ಚಿ ಒಂತಾಂಡ್ಲ ಕಲ್ತದೇನ ಯಾನ್ ಆಯನ ಲೆಕ್ಕನೆ ಜವನೆ ಅಂದ ಈತ ಪೂರ ಆಯಲ ಯಾನ್ಲ ಸರಿ ಇಪ್ಪುನಗ ಯಾನು ದಾಯ ಬಡ್ಚಿ ಯಾನು ನಿನ್ನ ಆಪುಣ್ಯ ಯಾನನೆ ಆವಡು. ಆಹಾ ಅವಪುರ ಸಾಧ್ಯ ಇಜ್ಜಿಂದ ಯಾನ್ ಎಡ್ಡೆಡ್ ಪನ್ಪೆ ಯಾನು ಉಡಲ್ನ ಸೂರ್ಯಕಾಂತ ಕೊರ್ದಾತನು. ನಿಕ್ಕೆ ಎಂಕ್ ಗೊತ್ತಿಜ್ಜ ವಿಷಯ ಅವು ಈ ದಾಯ ಅಂಚ ಪನ್ಪಂದು ಎಂಕ್ ಗೊತ್ತುಂಡು. ಇತ್ತ ಒಂದು ದಾದ ಒಂದು ದಾದ ಪನ್ನುಗೆ ಅವು ಗುಲಾಬಿ ಏರು ಎಂಚ ಹೂವತ ಏರು ಬನ್ನಿ ಪೂ ಪುರ್ಪ ಗುಲಾಬಿ ಇಂದು ಗುಲಾಬಿಯಾ ಅಂದ್ ನಿಕ್ ದಾಲ ಗೊತ್ತಿಜ್ಜಿ ಇಂದು ಗುಲಾಬಿ ಅತ್ತು ಅವು ಗುಲಾಬಿ ಅತ್ತ ಗುಲಾಬಿ ಅತ್ತವು ಅಂದ್ ಅಕ್ಲೆಲ್ಲ ಗೊತ್ತಿಜ್ಜಿ ನಿಕ್ ಜೋಕುಳ ಕೈನೆಲ್ಲ ಪನ್ಪೇರು ಇಂದು ಗುಲಾಬಿ ಅತ್ತು ಏರ್ ಬಣ್ಣ ಇಂದು ಪ್ರೀತಿ ಇಂದು ಪ್ರೇಮ ಇಂದು ಪ್ರಣಯ ಐತ ಚಿಹ್ನೆ ಒಂದು ಹಾ ಬುಕ್ಕ ಪೊಂಜನಕ್ಲು ತರಕಿದೀಯರ ಎನ್ನಿಂಡ ಗುಲಾಬಿ ಯಾನು ಎನ್ನಿಲಕ್ಕ ಎನ್ನಿಂಡ ಪ್ರೀತಿ ಪ್ರೇಮ ಪ್ರಣಯ ಇಂದ ಇತ್ತವೆಂದ ಪತ್ತೊಂದು ಬತ್ತಿನದ ಎದುರುಂತು ಎದುರುಂತು ಎಂಕು ಗೊತ್ತಿಜ್ಜ ಇಂಚುದುಳ ತಾನೇ ಹುಡು ಶ್ರಾವಣಿ ಯಾನು ನಿನಾನು ಪ್ರೀತಿ ಮಂತೊಂದುಲ್ಲೆ ಉಂದೆನ ದೆತ್ತೊಂದು ಎಂಕು ಉತ್ತರ ಕೊರುಂದ ಇಂದಕ್ಕೆ ಪೂರ ಎಡ್ಡು ಹುಷಾರುಲ್ಲ ಗುರುಕುಲಕ್ಕೆ ಪ್ರೀತಿ ಮಲ್ತೊಂದುಲ್ಲೆ ಗುರುಕುಲಕ್ಕೆ ಏನಂಚಿನ ಪಾಠನ ಕಲ್ತದ ನಿಕ್ ಪರೀಕ್ಷೆ ಎಡ್ಡ ಬರಂದು ಬರ್ರ ಬಂದು ನೆಟ್ಟಂಚ ನೆಟ್ ಪೂರ ನಿಕ್ ನಿಕ್ಕೇಲ ಕಲ್ತ ಪ್ರೀತಿ ಪ್ರೇಮ ಯಾನೆಂಚ ಇಂದ ಮಾಣಿಕ್ಯ ಇತ್ತ ಪುರ್ಪನಿಯಾನ ದೆತ್ತೊಂದು ಇತ್ತನಾಂಡ ಎನ್ನ ಉಡಲೆ ನಿಕ್ ಮೋಕೆ ಉಂಡು ಅಂದಾಪುಣ ಅಂದಂದು ದೆತ್ತೊನು ಶ್ರಾವಣಿ ದಿಂಜ ಪೊರ್ತಿಜ್ಜಿ ಬೇಗ ಮುಗಿ ಯಾನು ದೆತ್ತೊನು ಇದಾಯ ಚೊರೆಗಟ್ಟು ಬೇಗ ಮುಗಿಯೋಡು ಅಂತಾರೆ ಇದಾಯ ಚೊರೆಗಟ್ಟು ಹೊರ ದೆತ್ತೊನು ಯಾನು ದೆತ್ತೊನು ಯಾನು ದೆತ್ತೊನು ನಾಳಿನ ಕೊಯ್ಯುವೆ ನಾಳಿನ ಕೊಯ್ದು ನಾಯಿಗೆ ದಕ್ಕುವೆ ಮಾಣಿಕ್ಯ ಏನನ್ನು ಮದುವೆ ಆಪನ ಜಫನ ಯಾನು ಮದುವೆ ಆವಯ ಏನನ್ನು ಪ್ರೀತಿ ಮಲ್ಪನ ಜಫನ ಯಾನು ಮದುವೆ ಮಾಂಡ ಸೂರ್ಯಕಾಂತನ ಮಾತ್ರ ಏನನ್ನು ಅವನ ಕುರ್ತು ನಿನ್ನನ್ನು ಬಲ್ತಲ ಓಡೆ ಮುಟ್ಟ ಬಲಿಪಾಲು ಬಲಿಪಾಡು ಕೈക്ക് ತಿಕ್ಕನವು ಬಾಯಿಗಿಜ್ಜಂದೆ ಪೋಂಡು ಆಂಡ ಊರುಗು ಬತ್ತನಾಲು ನೀರುಗು ಬರಂದೆ ಇಪ್ಪೋಲ ಒಂಜಿ ಸಂದರ್ಭಗ ಕಾಪುವೆ ಶ್ರಾವಣಿ ಏನನತ್ತಂದೆ ಬುಕ್ಕರಿನ ಮದಿಮಾಯರ ಈ ಓಡು ಯಾನಿತ್ತಿನ ಬುಡಾಯೆ ತುಕೊಂಜಿ ಸಂದರ್ಭ ಸಮಯ ತಿಕ್ಕಾಡು ಕಾತುಕುಳ್ಳೆ ತುಕ ದುಡ್ಡುದ ಗುರಿಕಾರೆ ಪಟ್ಟಿದ ಸಿರಿವೀರೆ ದುಡ್ಡುದ ಗುರಿಕಾರೆ ಬತ್ತನ ಪಟ್ಟಿದ ಸಿರಿವೀರೆ ಆ ಆ ತೆಂಕೈ ಬಡಕೈ ಪಟ್ಟೈ ಮೂಡೈ ತೆಂಕೈ ಬಡಕೈ ಪಟ್ಟೈ ಮೂಡೈ ತೆಂಕೈ ಬಡಕೈ ಪಡೈ ಒಡೈ ತೆಗೈ ಬಡಕೈ. ಹೆಚ್ಚಿನ ಗಾಡಿ ಇರ್ತಾರಂಡೆ ಪಟ್ಟೈ ಮೂಡೈ ತೆಂಕೈ ಬಡಕೈ ದುಡ್ಡು ಪಟ್ಟುನ ಒತ್ತನೆ ಸುಂದರೇ. ಪಟ್ಟೈ ಮೂಡಾಯಿ ತೆಂಕಾಯಿ ಬಡಕಾಯಿ ದುಡ್ಡು ಪಟ್ಟುನ ಪಟ್ಟನೆ ಸುಂದರೇ. ದುಡ್ಡುದ ಗುರಿಗಾರೆ ಬತ್ತೆನ ಬಟ್ಟಿದ ಸಿರಿಬೀರೆ ಸುಂದರೇ ಸುಂದರೇ. ಸ್ವಾಮಿ ವೆಂಕಟರಮಣ ಭದ್ರಕ್ಕೆ ಗೋವಿಂದ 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 ಗೋವಿಂದ. ದೇವಂಡೆ ನಾನೇ ಎಂಕ್ಲೆಗ್ ಮುಖ್ಯ ಆರಿ ಪ್ರಧಾನ ದುಡ್ಡದ ದೇವರ ತಿರುಪತಿ ಅಂತಿನ ತಿರುಮಲೇಶ್ವರ ದೇವಿ ಅಂಚಾದ ತುಂಬಾ ತರಿನ್ ಸೊಗೆಪುಂಡು. ನಮಸ್ಕಾರ. ನಮಸ್ಕಾರ. ಪರಿಚಯ ಉಂಡಾ? ಹಾ, ಬಡ್ಡಿ ಸುಂದರಿ. ಬಡ್ಡಿ ಸುಂದರಿ. ಆ ಬಾಕಿ ದಕ್ಲರ್ ನಾವು ಕೆಲವರು ಬಂಡ್ರೆಂಡು ಬಡ್ಡಿ ಬಾಕಿ ಸುಂದರಿ ಪೆದಂಬತ್ತಿ ಒಕ್ಕಡೆದ ಮಗೆ ಮಧ್ಯ ಬಂಡ ದಯವನ್ ಪುನಕುಲು ನಮ್ಮ ವ್ಯವಹಾರ ಒಂತೆ ಬಡ್ಡಿಗೆ ದುಡ್ಡು ಕೊರ್ಪ ಹಾ ಅಂಚೆ ನಮಕ್ ಬಡ್ಡಿ ಮಾಗೆ ಎಂದು ಮನ್ಪೇರು ಓಹೋ ಎತ್ತೊನ್ನಾಗ ಸುಂದರನಂದೆ ಮನ್ಪುನು ಅಂದೆ ಪಿರಕುರ್ರನಾಗ ಮಕ್ಕ ಬಡ್ಡಿ ಮಾಗೇನೆ ಹಾಪುನು ಹಾ ಒಬ್ಬರು ದಾದ ಅನ್ಪುನು ಮಲ್ಲೆ ಹಿರಿಯ ಕುಲು ನಡತೊಂದು ಬತ್ತಿಲ್ಲಕ್ಕ ನಮ್ಮ ಜೀವನ ಅಂಚ ಪುಟ್ಟನಾಗ ನಮ್ಮ ದೇವೇರು ನಮ್ಮ ಆಲೋಚನೆ ಅನ್ಕೊಡು ನರಮನಾದಿ ಪುಟ್ಟನಾಗ ಒಂಜ ಕಿಸಾನ್ ಇಲ್ಕೆ ಕಾಸು ಬೋಡಿಗೆ ಇದನ್ನ ಮೇನ್ ಇಲ್ಕೆ ಮಾಸ ಬೋಡಿಗೆ ಅಂದಂದು ಮಾಸ ಲೆಕ್ಕೋರ್ ಜಾಸ್ತಿ ಕೊರ್ದು ಗಣಪತಿ ಅಂದು ಕಾಸು ಅಂತ ಕೊರ್ನಾಗ ಕಡಿಮೆ ಕೊರಿಗೆ ಹೌದಾ? ದಾನೊಂದು ಅರಗೆ ಒತ್ತು ಎಂಕದಾನೆ ಕೊಟ್ಟು ಮಾರ್ಯಾರೆ 60 ಮಂತಿನ ಆರತ್ತೆ ಸೃಷ್ಟಿ ಅವ್ವೆ ಮಂತಿನ ಆರತ್ತ ಯಾನು ಖಾಲಿ ಬೈತೀನಿ ಆಮೇಲೆ ಬುರ್ಜಿ ಬಂಗ ಬರ್ತದೆ ಕಷ್ಟ ಬರ್ತದೆ ಒಂತ ದುಡ್ಡು ಒಟ್ಟು ಮಂತೆ ಒಂದಂತ ದುಡ್ಡು ಬಡ್ಡಿಗೆ ಬರ್ರೆ ಶುರು ಮಂತೆ. ಸರಿ. ಆ ಬಡ್ಡಿ ಬರ್ತದೆ ಬಡ್ಡಿ ಬರ್ತದೆ ಬಡ್ಡಿ ಬರ್ತದೆ ಇನಿ ಕಾಣಗಂಡ 2 ಲಕ್ಷ 2 ಲಕ್ಷ 2 ಲಕ್ಷ ರೂಯಿನಿಂದೆ ಮತ್ತೊಂದೇ ತೀರ್ಕೊಂಡು ಚೀಲಡು ಅಂದ ನನ್ನ ಚಿಲ್ಲರೆ ಚಿಲ್ಲರೆ ಕೊರ್ರೆ ನನ್ನದ ಕ್ರಮ ಇಂಚ ಬಂಡ ನನ್ನ ಇಂಚ ಏರಾನ ಒಂಜಿ ಮಲ್ಲ ವ್ಯಕ್ತಿನ ನಾಡ್ದು ಹಾ ಈ 2 ಲಕ್ಷ ಅಲ್ಲ ಕೊರಡು 2 ಲಕ್ಷ ಅಲ್ಲ ಅಂದ ಈ ಚಿಲ್ಲರೆ ಚಿಲ್ಲರೆ ದುಡ್ಡು ಏರಿಯ ನಲಿಪುನು 25 ಇಲ್ಲಾಗ ನಲಿಪುನ ಒಂಜೇ ಇಲ್ಲಾಗ ನಲಿಪುನ ಎಟ್ಟೈತಿ ಅಂದು ಎಡ್ಡೆ ಬಡ್ಡಿಗೆ ದುಡ್ಡುನು ಕೊರಡು IT ಅಂತ ದುಡ್ಡು ಮಲ್ಪೊಡು ಅಂಚಾದ ಆಲೋಚನೆ ಮಲ್ತೊಂದು ಕುಲ್ತೆ ಸರಿ ಪಲ್ಲಕ ಯಾನ್ ಒರಿಯತ್ತು ಲೋಕ ಈ ಬಡ್ಡಿದ ವ್ಯಾಪಾರಕ್ಕೆ ಮಾತ್ರ ಒರಿಯೇ ಯಾವ್ಜಿ ಯಾವ್ಜ ಕೊರ್ನಗ ನಡಪುಂಡು ಪಿರಕ್ಕೆ ನಗ ಬಂಗ ಅವಂದು ಅಪ್ಪಗಂತೆ ಗಟ್ಟಿ ಹುಟ್ಟದ ಜವನೇರು ಬೋಡು ಅಂಚೆ 2 ಜನ ಸಾಂಕದೆ ಓ 2 ಜನ ಸಾಂಕದಾರ ಪೋಂಕ್ರೆ ಬಕ್ಕ ಸಿಂಕ್ರೆ ಅನ್ಕುನ ತೂಪರ ತುಕ ತುಕ ಮಗನೇ ಪೋಂಕ್ರ ಮಗನೇ ಸಿಂಕಿರ ಬಾ ಬಾ ಬಾ. ಸುಂದರಣ್ಣ ದಾದಾವರು ಪಲ್ಲೆ ನಿಕ್ಲೆ ತಾನೆ ಸುರಾಯಿ ಮೇ ಕೋಡೆ ಮುಟ್ಟ ಸರಿ ಇತ್ತಾರು ಅಂಜದಣ್ಣ ಇನಿದಾನೆಂದು ಕೋಡೆ ಒಂಜಿ ಆಟೋ ಪೋಯಿನ ಐತಾನೆ ಗುಂಗು ಓ ನಿಕ್ಲೆ ಕೊಂಚ ಆಟ ಪೋಚಿ ಎಂಚಿನ ಚಣ್ಣ ಮುಂಡರಿಗೆ ಹಾ? ನಮ್ಮ ಕುಲ್ಸೆ ಸಮಾಧಾನ ಬರ್ತೀರಿ ಇದೆಲ್ಲ ಹಾ ಕೋಡೆ ಆಟకు ಪೋಯ ಪೋಯ ನಾನೇ ಸಂಗತಿ ಅನಲ್ಪ ಚಣ್ಣ ಮುಂಡೇರಿ ಏರ್ ನಂದು ಕೇಳಿ ಚಂಡಿ ಉಂಡಿ ಚಂಡಿ ಮುಂಡಿ ಅಜ್ಜೆ ಹಾ? ಚಂಡಿ ಮುಂಡಿ ಬಂದು ಚಂಡ ಚಣ್ಣ ಮುಂಡೇರಿ ಏರ್ನಯ ನಮ್ಮ ಕುಲ್ಸೇಕರದಾರು ಹಾ ಮುಖ ಮೇರೆ ಪಾತಲದಾರು ಏರ್ನ? ಕುಲ್ಸೇಕರದಾರು ಉಳ್ಳೇರತ್ತ ಹಾ ಬಕ್ಕ ಮುಖ ಆರು ಪಾತಲದಾರು ನಿನ್ನ ಕೇಪುಲ್ದ ಕಂಡೆ ಕೆಂಡ ಚಂಡ ಮುಂಡೇರಿ. ಹೆಚ್ಚಿನ ಮಾರ್ಲ ನಾಯಿಗೆ ಅಕುಲು ರಕ್ಕಶೇಷ ಅನ್ಪನಕ್ಲೆ ಮುಖ ಅಕುಲು ಸೀರಿಯಸ್ ಅತೆ ಸೆಕ್ಕಿ ಒವು ಸೀರಿಯಸ್ ಸೀರಿಯಸ್ ಆ ಸೀರಿಯಸ್ ಇರೇರ್ದ ಆಯವು. ನಿಗುಲ ಆಟ ಇರೇರ್ದ ಆಯವು. ಮಾರ್ಲ ನಾಕುಲೆ ಹಾ? ಓಡೆ ವತ್ತೀನಿ ಏ. ಬೇಗ ಬರೋಣ ಗೊತ್ತಿಜಾ ಈರ ಬಂತನತ್ತ ದಾದಾಂದು ಪೋದು ಬಟ್ಟಿ ಪುರ ಕೇನೊಂದು ಬರೋಡುಂದು ಕೇಂಡನಮೆ ಪೋಯ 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 ಹಾ ಹೋದು ಬಕ್ಕ ಸುಂದರನ್ನೇ ಬಡ್ಡಿ ಕೊಡ್ತೀರ ಕೇಂಡೆ ಅವು ಅವು ಬೋಡಲ್ಲ ಅವು ಬೇಲೆ ಬಕ. ಹಾ ಸುಂದರನ್ನೇ ಬಡ್ಡಿ ಕೊಡ್ತೀರ ಕೇಂಡೆ ಕೇಂಡ ಹಾ ಅವೇ ಕೇಂಡೆ ಅಂದ ಆಯ್ತಾದ ಉಂಡಿ ಇದಾದ ಬಂತೀನಿ ದುಡ್ಡು ಕೇನಂದು ಯಾನ್ ಪೋದು ಇರ್ ಬಣ್ಣ ಆಯ್ತಾ ಹಾ. ಪೋದು ಕೇಳ್ ಅಂದ್ ಬಣ್ಣತ್ತ ಹಾ. ಪೋದು ಕೇಂಡೆ ಅಂದು ಕೊಡ್ತೇರಂದು ಬಂಡಿ ಆತು ಸೀದಾ ಪಿರ ಬತ್ತ ಕೊಡ್ತಾರೆ ನಂಗೆ ಗೊತ್ತಿಜಿ ಯಾನ್ ಕಡಪನಿ ಪಿರಾದೆ ತೋನೊಂದು ಬನ್ನೆ ಈರ ಅವು ಬಂತಾರ ಪಿರೇತನುಂದು ಐಕೆ ಪನ್ಪುನ ಮಾರೆ ಸಾಲೆಗೆ ಬೋಡುಂದು ಒಟ್ಟು ಅತ್ತಿ. ಸಾಲೆದ ಸಾಲೆದ ಸುದ್ದಿ ದಿವಸ ಬರೊಚ್ಚೆ. ಆಯ್ತಾನೆ ಎಂಕ ಆಪುಜಿ ನಾನೇ ನಿಕ್ಕಿದಾನೆ ಅಪ್ಪುಜಿ ಆಗಲ ಅಪ್ಪುಜಿ ಎಂಕ್ಲ ವಿಷಯ ಉಂಡಿಯೇ ತಾನೆಯಾ they ಯಾನು ಶಾಲೆಗೆ ಪೋಂದಿತ್ತೆ ಹಾ. ಒಂಜಿ ಬರ್ತುಗು ಈ ಸಮಾಧಾನ ನೋಡಬಾನ ಯಾ ಬೆಚ್ಚ ಎಂಕ್ ಬೆಚ್ಚದೆತ್ತನು ಸಮಾಧಾನ ಹಾ. ಶಾಲೆ ಬಂದಿ ಶಾಲೆ ಪೋಯನೆ ಹ್ಮ್. ಅವಳು ಗುರುಕುಲು ಬಂದರೆ ಎಂಜಿನ ಅಂದು? ಈಗ ನಾ ಚೀಂಕ್ರ ಹ್ಮ್. ನೀನು ಹೀಗೆ ಮಾಡಿದ್ರೆ ಆಗಲ್ಲ ಹಾ. ನಾಳೆ ಬರುವಾಗ ಕಲಿಬೇಕು ಅಂದು ಅಂದ ಪನ್ಪುನ ಗುರುಕುಲ ಬಂದು ಅಂಚೆನೆ ಅತ್ತ ಪನ್ಪೇರ ಗುರುಕುಲೆ ಬಂತು ನದುಲೆ ಅನ್ನ, ಅನ್ನ. ನಾಳೆ ಬರುವಾಗ ಕಲಿಬೇಕು ಅಂದು ಆರೆ ಬಂತನ ಹಾ ಸೀದಾ ಇಲ್ಲದ ಪೋಯ ಪೋಯ ಓದಿಯ ಇಂಬೆ ಮಗೆ ಬಂದೆ ಮ್ಯಾ ಬಕ್ಕ. ಸಣ್ಣ ಕೇಳಿ ಹಾ. ಸೀದಾ ಪೋಯ ಹ್ಮ್. ಅಮ್ಮೇಡ ಬಂಡೆ ಹ್ಮ್. ಗುರುಕುಲ ಇಲ್ಲಲ್ಲ ಅಗೆಲಿಪ್ಪು ಹಾ. ಒಂಜಿ ಕೂಲಿ ಇದು ಕುದಿ ಹಾ. ಕುಜಿಲಿ ಕುಜಿಲಿ. ಕುಜಿಲಿ ಹಾ. ಕಲಿಬೋಡು ಬಂಡೆ ಹಾ ಅವೇನೆ ಸೀದಾ ಪತ್ತಂದು ಬತ್ತೆ ಓ. ರೈಸೋಡುಂದಿ ಓ ಯಬ್ಬಾಗ ದಾನೆ. ಗುರುಕುಲ ದಾದವನ್ನಿ ಕಲಿಬೇಕು ಅಂದು ಕಲಿಬೇಕು ವನ್ನ ನಿಂಗರೆ ಕಲಿಬೇಕು ವನ್ನತ್ತು ಗುರುಕುಲ ಕೋವಿ ಮಗನೇ ಕಲಿಬೇಕು ಪುಸ್ತಕದ ಬರೀತಿದ್ದಾನೆ ಕಲ್ಪುಲ ನಿನ್ನ ಈ ಕುಮ್ಮು ಮಂಡಕ್ಕೆ ಜಿಂಜಾಲ ಅಂತ ಓ, ಕಲಿ ಬರೆಯರ ಗುರುಕುಲ ಇದ್ದಾನೆ ಬೇತೆ ಬೇಲಜ್ಜೆ ಮಂಡೆ ಸಮಜ್ಜನೆ ನಾನು ಅಗ್ಗಲಿಗೆ ಆದಿಪ್ಪು ಹೇಳ್ತೇನೆ ಅಗ್ಯಾಳಿಗೆ ನಿನ್ನ ಪೇರ ನಿನ್ನ ತಮ್ಮೆ ಇದಾನೆ ಯಾನು ಇದಾನೆ ಕೊಡೆ ಬೇಲೆ ದಾನೆ ವೈದ್ಯ ನಿಂಗೆ ಸುರುಕ್ವಾನು ಕೊಡದಾನೆ ವೈದ್ಯ ಸಾಲದ ವಿಷಯ ಬರ್ತೀರಿ ಸಾಲೆಗೆ ತಗೊಂಡ ತುಂಬು ಇದಾನೆ ಹೊತ್ತಿಯ ಪೋಯಣ್ಣ ಒಂಜಿ ನಾಲ್ ದಿನ ಒಂಜಿ ಅಂಗನವಾಡಿ ಪೋಯ ಆ ಪುರುಷೋದಿತ್ತು ನಿಕ್ ಹಾ ಹಾ ಬೊಕ್ಕ ಪೋಯ್ಚಿ ಹಾ ಇದಾನೆ ಅವು ನಾಲ್ನೇ ದಿನ ನಾನು ತೂಕ ಮಲ್ತೀರು ಐಕ ಐದನೇ ದಿನ ಪೋಯ್ಚಿ ಏರಿ ಸಾಲಡಿ ತೂಕ ಮಂತೇರು ತೂಕ ಮಂತ್ರ ದಾನೆ ಮೇ ನಾಲ್ನೇ ದಿನ ತೂಕ ಮಲ್ತದ ಐದನೇ ದಿನ ಮಾಸ ಅಲ್ತೀರ್ಡ ಓ ಬೊಕ್ಕ ತೂಕ ಮಾಸ ಗತ್ತವು ಬೊಕ್ಕ ಜೋಕುಲು ಆರೋಗ್ಯವಾದುಲ್ಲನ ಜೀವಾಡು ಬಚ್ಚಿದಾನ ದಾದ ಅಂಚನ. ಕೊರೋನಾ ಅಂದು ತೂವೆರೆ ಎಂಕ ಪೋಡಿಗೆ ನಿಕ್ಲೆ ಮತ್ತೊಂದು ನಿಕ್ಲೆ ಪುಡ್ಕೆನೆ ಮತ್- ಪುಡ್ಕೆನೆ ಇಟ್ಟೆ. ಅವು ಪಡುಂತು ನಿನ್ನ ಭಾತಿರ್ವೇನೆ ನಮ್ಮ ಲೆಕ್ಕ ಬರದಾದ ಏ. ಮೂರನೇ ವರೆಗೆ ಲೆಕ್ಕ ಪನ್ವ ಲೆಕ್ಕವನ್ ಏ ನಮ್ಮ ಚಂದ್ರನೇ ಒಳ್ಳೆರತ್ತ ಹಾ ಆದ್ರೆ ಮೂಜಿ ಸರ್ ಅಲ್ಲ ಬಾಕಿ ಉಂಡತಿ ಎಂಚ ಮೇವು ನೇ ಹಾ ಪುರಾಣಿ ಬತ್ತಿತ್ತೀರ ನಮ್ಮ ಮನೆಗೆ ಅಂದಂದು ಯಪ್ಪ ಪುರಾಣಿ ಶನಿವಾರ ಶನಿವಾರ ವೈದ್ಯರು ಒಂದ್ ಸಾವಿರ ಬತ್ತೋಯರೆ ಎಂಜಿ ಸಾರ ಎಂಡ ಕೇಂದಿತ್ತೀರ ಕೇಂದಿತ್ತೀರು. ಹಾ ಕೊಡ್ತುನ ಬರೆತ. ಕೊಡ್ತುನ ಕೊರ್ತುಂಡು ಬರೆತ್ತ ಹಾ ಕೊಡ್ತುನ ಬರೆತ್ತುನ ಒಂದ್ ಸಾವಿರ ಏನು ಬರುತ್ತೆ ಹಾ ಒಂದ್ ಸಾವಿರ ಕೊರ್ತುನ ಹಾ. ಒಂದ್ ಸಾವಿರ ಬರೆತ್ತನ ಬರೆತ್ತನ ಒಂದ್ ಸಾವಿರ ಕೂಡ ಕೊಡ್ತೇನೆ ಪಿರ ಕೊಡ್ತೀರಿ. ದುಡ್ಡು ಕೊರಿರ ಅದೇ ಸರಿ ಅಣ್ಣತ್ತು ಅದೇ ಮೂಜಿ ಸಾವಿರ ಆಯ್ಚೆ ಎಂಜ ಮುಸರ ಇನ್ ಮೂಜಿ ಸಾವಿರ ಕೇಂದ್ರನ ಹಾ ಮೂಜಿ ಸಾವಿರ ಬರೆತ್ತನ ಹಾ ಮೂಜಿ ಸಾವಿರ ಪಿರ ಕೊರ್ತುನ ಒಂಜಿ ಎಲ್ಲ ಸಾರ ಲೆಕ್ಕ ಕೇಣಿನ ಒಂಜಿ ಸಾರ ಕೊರ್ತಿನ ಪೀರ ಕೊರ್ತಿನ ಪೂರ ಏ ಕೇನ್ ನಾನು ಕೊರೇನ ಬರೇನ ಕೊರಿಬಕ್ಕ ಮುಗೀಜಾವ್ ಮುಗ ಲೆಕ್ಕ ಬಂದ ಲೆಕ್ಕ ಲೆಕ್ಕಕ್ಕೆ ಬೈಬುನು ನಮೆ ಇದಾನೆ ಕೊಡೆ ಬೈಜ ಅಂದ್ ಮನೆ ತುಂಬು ಕೋಡೆ ಹಾ. ಕೋಡೆದ ಬ್ಯಾಂಕರ್ ವಿಷಯ ನಾನೇ ಅವ ಎಂಕುಲು ಪಾಪದ ಕುಲತಿ ಆ, ಐಕ್ ಅಂಕ ಎನ್ನ ಅಮ್ಮೆರೆಗ್ಲೆ ಎಂಕ್ಲ ಪಾಡ್ರ ಒಂಜೇ ತುತ್ತೈ ತಪ್ಪು ಎಂಚಿನಂಜಿ ಬಡಪತ್ತು ಮಾರೆ ಅಮ್ಮೆರಿಗೆ ನಿಕ್ಲ ಒಂಜಿ ಒಂಜಿ ಆ, ಕೋಡೆ ಅಂಚೆ? ಆರು ಪಾಡ್ ದಿತ್ತೆರಂತೆ ಆನ್ ರಜೆ ಹ್ಮ್. ಇನ್ನು ಯಾನ್ ಪಾಡೊಂದ ಐದು ಆರು ರಜೆ ಏರಿ ಅಮ್ಮೆರ್ ರಜೆ ಇಲ್ಲಡಿತ್ತೆ ಏರ್ ಮಾತು ಉಲ್ಲೇರ್ಮೆ ಇಲ್ಲಡ ಅಮ್ಮಲ ಅಪ್ಪಲ ರಡೇ ಜನ ಅವ್ರಾಗಲ್ಲ ಅಂಚನ ಸುಂದರ ಅಣ್ಣ. ಇರುವೇರೆ ಅತ್ತ ಚಪ್ಪಿ ಉಪಾಡಿ ಯಾವ ಮಾತ ಪಾತ್ರನ ಉಲ್ಲೋನ್ನ ತಿಂಚಾನೆ ಅವ್ ಲೆಕ್ಕ ಅಂಗುರ ಅಂದಾಜ ನಿಕ್ಲೆಗ್ ಲೆಕ್ಕ ಮನೆ ಸುಲಭ ನೆನೆಪು ದೇವಡಿ ಅನಂಜಿ ಇಂದ ನಿಕ್ ವಿಷಯ ಬನ್ಪೆ ಹೆಂಗ ಅಂದಾಜ ಇತ್ತೆ ಎಂಡ ಒಂಜಿ ಮೂಜಿ ಗೋಲಿ ಬಜೆ ಉಂಡು ನೇನ್ ಆ ಕೃಷ್ಣಪ್ಪಣ್ಣನ ಮೂಜಿ ಗೋಲಿ ಬಜೆ ಉಂಡು ಒಂದು ಮೂಜಿ ಗೋಲಿ ಬಜೆ ಸುಲಭ ಮೂಜಿ ಲೆಕ್ಕ ಗೋಲಿ ಬಜೆ, ಆ. ಲೆಕ್ಕ ಸುಲಭ ಆ. ಇತ್ತೆ ಈ ಮೂಜಿ ಗೋಲಿ ಬಜೆ ಇಂಬೆ ಕೊರಿಯ ಇತ್ತ ಮುಲ್ದಾದ ಉಂಡು ಆ ಮೂಜಿ ಗೋಲಿ ಬಜೆ ಒಂಡಿ ಮಟ್ಟಿ ಎನ್ನಿಲ ಮಾರೆಯ ಫನ್ ಆ ಎಣ್ಣೋಡು ಕಲ್ಪನೆ ಆ ಮೂಜಿ ಗೋಲಿ ಮೂಜಿ ಗೋಲಿ ಬಜೆ ಇತ್ತಿನ ಆ. ಮೂಜಿ ಗೋಲಿ ಬಜೆ ಇಂಬೆ ಕೊರಿಯ ಆ. ಇತ್ತೆ ಮುಲ್ಪ ದಾದ ಉಂಡು ಅವಳು ಚಟ್ನಿ ಒರಿಂಡು ಚಟ್ನಿ ದೇರುವಂತೆ ಚಟ್ನಿ ಬಂದೆ ನಾನು ಆ ಇನ ಮೂಜಿ ಗೋಲಿ ಬಜೆ ಎಣ್ಣೆರ ಆಪುಂಡು ಎನ್ನ ಚಟ್ನಿ ಎಣ್ಣೆರ ಸಣ್ಣ ಎಣ್ಣಿಲೆ ಅವಳ ಸರಿ ಅಣ್ಣ ಅವಳ ಅಂದು ಆ. ನಿಕಲ್ಲ ಪಾತಿಯರ್ದು ಪೊರ್ತು ವರ್ಷ ತಂದ ಮಾರಾಯ ಮೂಲೆ ಉಂಟು ನತ್ತು ಏತು ಸಮಯ ಮುಲ್ಪ ಪತ್ತಿ ಇಲ್ಲದ ನಟಿ ತಿರುಗು ನಮ್ಮ ನಾ ನಮ್ಮ ಒಂಜಿ ಕೆಲಸ ಅನ್ಕೊಂಡು ಎಂಚ? ರಡ್ಡು ಲಕ್ಷ ಉಂಡು ಆಚೆ ಒರಿದುನ ಆತೆ ಒರಿದಿ ಮನ ಒರಿಪಾದಿನ ನಿಕ್ಲೆ ನಮ್ರೆನ ಕತೆ ಕೈಲಾಸ ಅಯ್ಯಾಡು ಹಾ. ಸಂಬಲೆ ಕೊರ್ಪು ಜರತಿ they ಏಪಲ ಬೆನ್ಪುನೆ ಸಂಬಲಗೆ ಏನ್ರೆ ಬಲ್ಲಿ ಕೊರ್ನಾಗ ತೆತ್ತು ನೋಡು ಏಪ ಕೊರ್ಪರಂದಿ ಹಾ? ಏಪ ಕೇಂದ್ರ ಕೇಂದ್ರ ನಾನು ಕೊರ್ಪುಜಿ ಅಂತೇನಾ ಕೊರ್ಪುಜಿ ಬಂತಾರೆ ಕೊರ್ಪೆನಿಕ್. ಕೊರ್ಪುನಲ ತೋಜಿರು ಕೊರ್ಪೆನಿಕ್ ಏಪ ಅಪಗ ಇರು ಪೋಪರ ಯಾನ್ ನಿನ್ನ ಕೊರಂದೆ ಬೋಬುಜಿಂದ ಇತ್ತ ಮೂಲುಂದು ನತ್ತು ಈ ರಡ್ಡು ಲಚ್ಚನು ಈ ಸರಿಯಾಯಿನ ವ್ಯಕ್ತಿನ ನಾರ್ದು ಸಮಯ ಸಂದರ್ಭ ಬರ್ನಾಗ ಆಯಗ ಕೊರ್ದು ಎಡ್ಡೇನೆ ಬಡ್ಡಿ ತಂದು ಎಡ್ಡೇನೆ ದುಡ್ಡು ಮಂತನ ನಿಕ್ಲೆಗೆ ಸಂಬಳ ನಿಗಾಂಟ್ ಭೂಮಿ ಮಣ್ಣಾದು ಬೋ ಭೂಮಿ ಮಣ್ಣೆತ್ತಿ ಭೂಮಿ ಮಣ್ಣೆತ್ತಿ ಮಣ್ಣು ಮುರಿ ಬರ್ತದೆ ಮಣ್ಣೆ ತಂಜೆ ಪಿದಾಡ್ನಾತ ಹೋಯ್ತು ಗೋಪಾಲಕೃಷ್ಣ ದೇವರ ಪಾದ ಅಡ್ಡಬೂರೊಂದು ಯೋಗತ್ನಾಗ ಭಾಗ್ಯ ಬೋಡುಗೆ ಒಂಜಿ ಊರ್ದ ಪಟ್ಟಡು ಕುಲ್ಲೋಡಾನ ಪೂರ್ವ ಜನ್ಮದ ಪುಣ್ಯ ಬೋಡುಗೆ ಈ ಪಾತ್ರೆದಾಯ ಪಂಡೆ ಗೊತ್ತುಂಡೆ ವಿಶಾಲವಾಯಿನ ಈ ಭೂಮಂಡಲಡಿ ನಕ್ಷತ್ರ ನಡುಪುಣ ಚಂದ್ರ ಚಂದ್ರ ಲೆಕ್ಕ ಮೆರೆ ಒಂದು ಪುನವು ನಮ್ಮ ಈ ತುಳುನಾಡಿ ಈ ತುಳುನಾಡು ಸರ್ಪನ ಜಿಡಿತ ಮಾಣಿಕ್ಯ ಗುಪ್ಪುನವೇ ನಮ್ಮ ಈ ಕುಂಬಳೆ ಸೀಮೆ ಈ ಸೀಮೆನೆ ಒಂಜಿ ಪೊರ್ತುನ ಅಮ್ಮೇರ ಆಳೊಂದಿತ್ತೇರಿ ಆ ಆರ್ನ ಕಾಲಡ್ದು ಬೊಕ್ಕ ಏರಿ ಬಂದು ನಾವು ಆಲೋಚನೆ ಅಗತ್ಯ ಇಜ್ಜಾನೆ ದಾಯಿ ಎನ್ನ ಅಮ್ಮೇರೆ ರಡ್ಡು ಜನ ಜೋಕುಲು ಯಾನು ತ್ಯಾಗರಾಜೆ ಅಂಚೆ ಎನ್ನ ತಂಗಡಿ ಶ್ರಾವಣಿ ದಾದ ಮಲ್ಪುನು ಪಲ್ಲೆ ಅಮ್ಮೇರೆ ಕಡೆ ಮುಟ್ಟ ತೂಪುನಂಚ ಯೋಗ ಎಂಕ್ಲ ಜೀವನಾಗ ಬತ್ತೆಜಿ ಲಡಾಯ್ದ ಕಲಟು ಎಂಕ್ಲ ಅಮ್ಮೇರೆ ಸಂದು ಪೋಯೇರಿ ಆ ಪೊರ್ತುಗು ಎಲ್ಲೆ ಪ್ರಾಯದ ಜೋಕುಲು ಎಂಕಲು ಊರ ಜನಕುಲು ಸೇರಿದು ತ್ಯಾಗರಾಜನೇ ಪಟ್ಟವು ಸರಿಯಾದ ವ್ಯಕ್ತಿ ಮಂಟನ ಕಾರಣಗೂ ಕೊಡಾದು ಏನೋ ನೀ ಪಟ್ಟದ ಮನೆಟು ಕುಲ್ಲಾಯೇರಿ ಎನ್ಮ ಜನ ಮಂತ್ರಿಲ್ಲ ಎಂಕುಲ್ಲೇರಿ ಬೋಡು ಬೋಡಾಯನ ಪೊರ್ತು ಬೋಡು ಬೋಡಾಯನ ಸಲಹೆಯನ್ನು ಕೊಡ್ತೇನೆ ಕಾತೊಂದಿಲ್ಲೇರಿ ಅಂಚ ಪಂಡದು ಎನ್ನ ತಂಗಡಿ ಎನ್ನಳಕ್ಕಾಯರ ಬಲ್ಲಿ ಒರಿ ಆನಗು ಊಮಾತ ವಿದ್ಯೆ ಬೋಡ ಐನು ಕೂರೆನ್ನ ತಂಗಡಿಲಾ ಕಲ್ಪೋಡು ಪನ್ಪುನ ಕಾರಣಗೂ ಬೋಡಾರೆ ಸರಪಾಡಿ ಕಡಪೊಡು ಕೊಡ್ನಾಯಿ ಸರಪಾಡಿದ ಗುರುಮಠಡು ಬೋಡು ಬೋಡಾಯನ ವಿದ್ಯೆಯನ್ನು ಕಲ್ತಂದು ಪುನಾಲಿ ಎನ್ನ ತಂಗಡಿ ಆನ ಒಂಜಿ ವಿಚಾರ ತಿಳಿದು ಬಟ್ಟಿ ಆನ ಕಲ್ಪನ ಪೂರ ಮುಗಿದಾತನಿಗೆ ಈತ ಈ ಅರಮನೆಗೆ ಬರಡುತ್ತೀನಿ ಈತ ಕೊಡ್ತು ಮುಟ್ಟ ಕಾತೋನಿತ್ತಿನ ಅಯ್ಯ ಅಂದಾಯಿ ಎನ್ನ ತಂಗಡಿ ತೆಲ್ತೋಂದು ನಲ್ತೊಂದು ಬರ್ಪಲ್ಲ ಆನ ಮೋನೆ ತೂಡು ಆನ ತೆಲಿಕೆ ತೂಡು ಬಂದ ಆಸರೆ ಕುಲ್ನಾಯಿ ಈತ ಹೊರತು ಬರಡುತ್ತೀನಿ ದಾನೆ ಬೈಚನ್ನ ಆಲೋಚನೆ ಮಾಡ್ತೀನಿ ಬಾಲಿ ಬತ್ತಿನ புல்லாடு தூளையா இங்கு மகன் இங்கு மகா கணநீர் தாய பிதாதாடி வேலகு கணநீர் தாய பிதாதாடி சோருதாந்தினி மனுவலா பாலே ಬಾಲಶ್ರವಣಿ ಅಣ್ಣ ಎಲ್ಲ ಪ್ರಾಣಿನ ಐಗುಲ ಮಠಕ್ಕೆ ನಾನು ಕಡಪುಡ್ನಾಯಿ ಸರಿ ಅಂಚಾದು ಪುನಗ ಅವ್ವೇತೋ ಸಮಯದಿಂದ ಐಗುಲ ಮಠ ಇತ್ತನಾಲು ನಿನ್ನ ಬಗ್ಗೆ ಕೇಂದ್ರ ತೆರೆಯೊಂದು ಇತ್ತನಾಯಿ ಎಂಚ ಎನ್ನ ತಂಗಡಿ ಕಲ್ಪುನೇಟ ಎಂಚೊಲ್ಲಲಿ ಬಾಕಿದೆ ವಿಚಾರ ಎಂಚ ನಡತೆ ಎಂಚ ನೇತ ಬಗ್ಗೆ ನಿನ್ನ ಮಿತ್ತೊಂಜಿ ಗಮನ ದೀತನಾಯಿ ಯಾನ ಸತ್ಯ ಸರಿ ಆನ ಐಗುಲ ಮಠಕ್ಕೆ ಯಾನದಾಯ ಬತ್ತೀಜಿ ಐಕ್ಲ ಒಂಜಿ ಕಾರಣ ಉಂಡು ಗಡಿ ಗಡಿ ಆನ ಐಗುಲ ಮಠಕ್ಕೆ ಬರಂದಿತ್ತೆ ಬಂದಾನ ನಿಕ್ಲೊಂಜಿ ಅಹಂಕಾರ ಪುಟ್ನ ಸಾಧ್ಯತೆ ಪುಣ್ಣು ಎನ್ನಾನೆ ಅರಸು ಅರಸುನ ತಂಗಡಿಯಾನು ಎಂಕು ಇಟ್ಲ ಕೊರತೆಜ್ಜಿ ಮೂಲು ಪುನಕ್ಲ ಮಾತೆರ್ಲ ಅರಸು ಜೋಕ್ಲೆ ಪಂಡ್ರೆ ಅಪ್ಪುಜಿ ಒಂಜಿ ಊರ ದಳವಾಯಿನ ಬಾಲೆ ಅಲ್ಪ ಒಪ್ಪಿ ಅಲ್ಪ ಬೇಲೆದಾಯಿನ ಬಾಲೆ ಅಲ್ಪ ಒಪ್ಪು ಅಂಚಾದು ಪುನಗ ಅಕ್ಕಲ್ನಾಟಿ ಒಂಜಿ ವಿಭಿನ್ನವಾದ ತೋಜರೆ ಬಲ್ಲಿ ಪನ್ಪುನ ಕಾರಣಕ್ಕೂ ಬೋಡಾದೆ ಈತನೇಟ ಅಡೆಮುಟ್ಟ ಬತ್ತನ ಯಾನ ಸರಿ ಆನ ಎನ್ನ ಮನಸ್ಸು ನೀ ನಿರೀಕ್ಷೆ ಎತ್ತಿನ ಎನ್ನ ತಂಗಡಿ ಎನ್ನ ಅರಮನೆಗೆ ಬರ್ಪುನಂಚಿನ ಪೊರ್ತುಡು ತೆಲ್ತೋ ಒಂದು ನಲ್ತೋ ಒಂದು ಬಲ್ತೋ ಒಂದು ಬರ್ಪಲ್ ಬಂದಿದೆ ಸರಿ ಆನ ಎನ್ನ ನಿರೀಕ್ಷೆ ಸುಮ್ಮನೆ ಬಾವೆ ಹೌದಾ ಗಣ್ಣ ನೀನು ಸರಿಯಾದ ತುಯ್ಯೆ ಬಂದಾನ ಕನ್ನಡ ಕನನೀರು ಪಾಡೊಂದಿಲ್ಲ ಮನಸ್ಸು ದಾದನ ಬೇಜಾರು ಉಂಡು ಪನ್ಪೋ ನಿನ್ನ ಮೋನೆಂತೂ ನಾ ತೆರಿಯೊಂದು ಸರಿ ದಾಯ ಇಂಚ ಬರೋದಿಲ್ಲ ದಾನೆ ಅಂದ್ರೆ ಎನ್ನ ಪನ್ವನ ಅಣ್ಣ ಅಣ್ಣಕೇನುಡು ಸೂರ್ಯಕಾಂತಿ ಪಲ್ಪಿ ಆಡನಿಲ ಮೋಕೆ ಮುಲ್ತೆ ಬಡವಿನಾಂಡಲ ಸರಿ ಕಡೆ ಮುಟ್ಟ ಕಾಪುವಿನಿ ಬಡವಿನಾಂಡಲ ಸರಿ ಕಡೆ ಮುಟ್ಟ ಕಾಪುವಿನಿ ಪಡಿವುಡಾಯನ್ ಕೀನೆಯಿನಿಲ ಅಣ್ಣ ಅಣ್ಣ ಸುರುಕಾದನಿಗೆ ತರಿತಕ್ಕ ಒಂದುಲ್ಲ ಅಣ್ಣ ಈ ಪೆಣ್ಣಿನ ಪಾತ್ರೆ ಸತ್ಯ ಈ ಪಲಯಾನ ಅವೇತೋ ಸಮಯ ಕಳೆಯುಂಡು ಗುರುಮಠಕ್ಕೆ ಕಲ್ಪನೆ ಬೋದಿತ್ತು ನಾನು ಆಂಡ್ ಇನಿಕನ ಗುರುಮಠದ ಬೂಡುಗು ಬರ್ಪಣಂಚಿನ ಪೊರ್ತುಗು ನಿನ್ನ ತಂಗಡಿ ತೆಲ್ತೋಂದು ನಲ್ತೋಂದು ಬರ್ಪಲಂದು ನಿನ್ನ ನಿರೀಕ್ಷೆ ಇತ್ತು ನನ್ನ ಸರಿ ಆಂಡ ಯಾನು ಕಣ್ಣೀರು ದೆತ್ತೊಂದು ಬತ್ತೆ ಐತಿ ಕಾರಣದ ಅದಂದು ಕೇಂಡ ಕಾರಣ ಉಂಡಣ್ಣ ಅಣ್ಣ ಪ್ರತಿಯೊಂದು ಪೊಣ್ಣಗಳ ತಾನು ಮದುವೆ ನಾನು ಅಂಚೆಪ್ಪುಡು ಇಂಚೆಪ್ಪುಡು ಬಂಪಿನ ಆಶರೆ ಕಟ್ಟೊಂದು ಇಪ್ಪೋಲಿಗೆ ತಾನೆ ಐಗುಳೆ ಮಠದ ಬರ್ಪುನ ಕೊಡ್ತುಡೆ ಮದಿಮೆ ಅಪ್ಪನಾನ ಅಂಚೊಪ್ಪುಡು ಇಂಚೊಪ್ಪುಡು ಅಂಚೆತ್ತಣ್ಣ ಇತ್ತ ಮದಿಮೆದ ಪ್ರಾಯ ಬತ್ತು ಪೋತುನ ತಾಯಿ ಇಂಕ್ ಅಂಚಾದಿ ಪಾತ್ರೆನ ಪನೊಂದಿಲ್ಲ ಅಣ್ಣ ಯಾನು ಉಡಂಡು ಊರಿನ ಮೋಕೆ ಮಲ್ದಣ್ಣ ತಾನೆ ಅದಕ್ಕೆ ಸರಿಯಾನ ಈ ಐಗುಣ ಮಠಕ್ಕೆ ಪೋಯಿನ ಸಾರ್ಥಕ ಹೌದಾ ಗಂಚ ಐಗುಣ ಮಠಕ್ಕೆ ಮಾತೆಲ್ಲ ಪೋಪುಂದಾಯಿ ಕಲ್ಪೆರೆಗಿಂದು ಪೋಪೇರು. ಕಲ್ಪೋಡುಂದು ಪೋಪುನ ಅಂದು. ಕೇವಲ ಕಲ್ಪೋಡುಂದು ಪೋಪುನಕ ಮಾತ್ರ ಒಪ್ಪುನ ಐಟ್ಲ ಬೇತೆ ಬೇತೆ ವಿಧಕ್ಕುಲ್ಲ ಸರಿ ಕಲ್ಪೆರೆಂದು ಪೋಪುನಕ್ಲು ತಿರ್ಗೆರೆಂದು ಪೋಪುನಕ್ಲು ಇಲ್ಲಡೆ ಕಿರಿಕಿರಿ ಅನ್ಪೆ ತಲ್ಪಾನಂತ ಪೊರ್ತು ಬೋಡೆಂದು ಪೋಪುನಕ್ಲು ಉಲ್ಲೆ ಆಂಡ ಈ ಪೋಯಿನ ಎಂಚಾನೆ ಎಂಚ ಕಲ್ಪನೆದ ಬಗ್ಗೆ ಎಂಕ್ಲಾಲ ಬೇಜಾರಿಚ್ಚು ಆಂಡ ಪೋಯಿನಂಚಿನ ಪೊರ್ತು ಏನು ಮೋಕೆ ಮಲ್ತೆ ಅಂದಣ್ಣ ಆನವು ನಿನ್ನ ತಪ್ಪುಂದು ಪಂಡಲ ಪುಚ್ಚಿ ದೈ ದೈ ಪ್ರಾಯ ಅಂಚಿನವು ಅಂದ ಈ ಪ್ರಾಯಡು ಮೋಕೆ ಆಪ್ನ ಒರಿಯನ ಇತ್ತು ಆಸೆ ಆಪ್ನ ఆయన ಮದಿಮೆ ಆವಡು ಪಂದ ಮನಸ್ಸುಡು ಮೋಕೆ ಪುಟ್ಟನವು ಸಾಮಾನ್ಯ ಸರಿ ಒರಿಯನ ಕೂತಾನು ಪನ್ನೊಂದುಲ್ಲ ಅಂದೆ. ವಾವೂರುದ ಅರಸು ಮಗಿ ಸರಪ್ಪಾಡಿದ ಅರಸು ಮಗಿದಾಲತ್ತು ಸರಪಾಡಿದ ಅರಸುಗೆ ಮಗೆ ಇಚ್ಚಿನ ಎಂಕಲ ತೆರಿನ ಸತ್ಯ ಸರಪಾಡಿದ ಅರಸು ಮಗೆ ಅರಸು ಮಗೆ ಆಯತ್ತು ಎಂಕಲ್ನ ಗುರುಮಠ ಡಿಪ್ರಂಚಿನ ಗುರುಕುಲ ಮಗೆ ಸೂರ್ಯಕಾಂತಿಯಿಂದ ಆಯನ ಪುದರು ಇಂಚ ಸೂರ್ಯಕಾಂತಿ ಗುರುಕುಲ ಮಗೆ ಅಂದು ಸಂಪತ್ಲ ವಿಚಾರಡಿ ಅಣ್ಣ ಆಯ ಮಲ್ಲ ಬಡವೆ ಅಣ್ಣ ಕನವು ಸಂಪತ್ತು ದಾಲ ಇಜ್ಜಾಡ ಆತ ಅಂದು ಸಂಪತ್ಲ ವಿಚಾರ ತೀರ್ಕೊಂಡ ಆಯೆ ಬಡವಿ ಅಂದು ಬಾಲೆ ಅಣ್ಣ ಆಯನೇ ಮದಿಮೆ ಅವಡು ಬಂದು ಎನ್ನ ಕೈತಲ್ ಬತ್ತು ಪನೊಂದು ಅಂದಣ್ಣ ಒಂಜಿ ವೇಳೆ ಈ ಮದಿಮೆಗೆ ಯಾನುವತ್ತನುಜಿ ಬಂದ ಅಂಡ ಅಣ್ಣ ಎಂಚಿನ ಪಾತ್ರೆ ಪಾತ್ರೆ ಒಂದುಲ್ಲ ಏ ಪಲ ಅನ್ಯಾಯ ತಂಗಡಿ ಪನ್ನಿಂಚಿನ ವಿಚಾರ ಇಜ್ಜಿಂದ ಪನ ಏನ್ ಪನ್ಪಿನ ನಿರೀಕ್ಷೆಡಿ ಯಾನು ಬತ್ತಿನಾಲು ಆ ನಿನಿಕಾನಗ ಯಾನ್ ಪನ್ನಿಂಚಿನ ಪಾತ್ರೆಗೆ ಇಜ್ಜಿಂದ ಪಂಡತ ಆವನನ್ನ ಮಲ್ಲತ್ ಯಾನ್ ಮದಿಮೆ ಪಣ್ಣಂದು ಇತ್ತನಾಂಡ ಅವು ಸೂರ್ಯಕಾಂತಗ್ ಮಾತ್ರ ಅವೇನು ಬಿಡ್ತು ಬೇತವ್ರಿಗೆ ಕರಿಮಣ್ಣಿಗೆ ಯಾನ್ ಕಿಕ್ಕಿಲ್ ಕೊರ್ಪುನಾಲೆ ಅತ್ತು ಅಂಚ ಬಂದು ಇತ್ತನಂದಾಂಡಲ ಈ ಸೂರ್ಯಕಾಂತಗೆ ನನ್ನ ಮದಿಮೆ ಅಲ್ಪುಜಿಂದ ಇತ್ತನಾಂಡಲ ಯಾನ್ ಮದಿಮೆನೆ ಆವಯಣ್ಣ ನಿನ್ನ ಪಾದ ಸೇವೆನೆ ಮಲ್ತೊಂದಿಪ್ಪು ಅಣ್ಣ ಎತ್ತನ ಮಲ್ತೊಂದ ಮತಿಗೆ ಕೊರಡುಯ ಬಾರಿ ಬೇಲಿನೇ ಮಿತ್ತ ದೇವಿರಿ ಬರೆಯಿನಂಗಿನಿ ಬರುವಕೇನೆ ಬಾಲೇ ಹೇ ಮದಿಮೆ ಬುಡ್ಚಿ ಶ್ರಾವಣಿ ಅಣ್ಣ ಉಡಲದ ವಿಚಾರಣೆ ಎನಡ ಬತ್ತು ಪಂಡನಾಲೈ ಯಾನು ಬೊರ್ಚಿನ ಪಂಡ ಆಹಾ ಮದಿಮೆನೆ ಆವಯ್ಯ ಮದಿಮೆ ಆಂಡ ಸೂರ್ಯಕಾಂತನು ఆయన ಮಾತ್ರ ఆయన ಆಯ್ಜಿ ಬಂದಾಂಡ ಎನ್ನ ಕಾರ ಮುದೆಲ್ಡು ಎನ್ನ ಸೇವೆ ಮಲ್ತು ಅಂದಣ್ಣ ಬಾಲೆ ಅಣ್ಣ ಈ ಕಲ್ಪನೆಟು ಪೂರ ದುಂಬಿತ್ತನವು ಸತ್ಯ ಆ ನಿನ್ನ ಬುದ್ಧಿಗೊಂಚೂರು ಬೇಲೆ ಕೊರಡಿ ದಾಯಿಗಣ್ಣ ದಾಯಿಯಾನ ತಿರಸ್ಕಾರ ಮಲ್ತೆ ಪನ್ಪಣ ಈ ಒಂಚೂರು ಆಲೋಚನೆ ಅನ್ಪು ದಾಯಿ ಲೋಕ ರೋಡಿದೊಂಜಿ ಪಾತೆರುಂಡು ಎಂಚ ಒಂಜಿ ಇಲ್ಲ ಪೊನ್ನನು ಕೊನನಗ ತನ್ನ ಹಿಡ್ದು ಪಾಪದಾಯನ ಇಲ್ಲದ ಕೊನ ಹುಡುಗಿ ಅವೇ ತನ್ನ ಇಲ್ಲದ ಪೊನ್ನನ್ನು ಮದುವೆ ಮಲ್ತು ಕೊರ್ನಾಗ ತನ್ನ ಹಿಡ್ದು ಸಿರಿವಂತಿಕೆ ಇಲ್ಲದ ಕೊಡುಗೆ ದಾಯ ಗೊತ್ತುಂಡ ದಾಯಿ. ಪೊನ್ನು ಪನ್ಪುನ ತಾನು ಉಪ್ಪುನ ಆ ಜಾಗದ ವ್ಯವಸ್ಥೆ ಒರ್ಗುದು ಉಪ್ಪಲ್ಲಿ ಅಲ್ಪ ಉಪ್ಪುನ ಏತ್ ಸಿರಿ ಸಂಪತ್ತುಂಡ ಐನ ಆಯ್ತ ಸುಖನ ಅನುಭವಿಸ ಅದು ಅವ್ವೇರಿ ಸಿರಿವಂತಿಕೆ ಇಲ್ಲದ ಪೊಣ್ಣು ಪಾಪದಾಯನ ಇಲ್ಲ ಮದಿಮೆ ಅದು ಪೋಂಡ ದಾನೆ ಅವು ದಾನೆ ಅಲ್ಪ ಅಲ್ಲಿ ಬೋಡಾಯನ ವ್ಯವಸ್ಥೆ ಪೂಜಿ ಆ ಪೊರ್ತು ಕಂಡನಿ ಪಡೆದಿನಟ್ಟು ವಿರಸ ಸುರುವ ಆಪುಂಡು ಮಾಮಿ ವರ್ಮಲಿಗೆ ಲಡೈ ಸುರುವ ಆಪುನ ಸಾಧ್ಯತೆ ಉಂಡು ಕಾರಣದಾನೆ ಆಪುಂಡು ದಾನೆ. ಇಲ್ಲು ಇಬ್ಬಾಗ ಆಪುಂಡು ಅತ್ತ ಅಂದಣ್ಣ. ಈ ಕಾರಣಗೂ ಬೋಡಾದೆ ಪಾಪದ ಇಲ್ಲದ ಪೊಣ್ಣನು ಸಿರಿವಂತಿಕೆ ಇಲ್ಲದ ಮದಿಮೆ ಮಲ್ತುಕೊಂಡ ಹುಡುಗ ಮನ್ ಪೆರ್ದಾಯ ಗೊತ್ತುಂಡ ಆ ಇಲ್ಲಡು ಉಪ್ಪುನ ವ್ಯವಸ್ಥೆನೇ ಕಮ್ಮಿ ತಾನು ಪೋಯಿನ ಇಲ್ಲಡು ತನ್ನೆಡ್ದು ಹೆಚ್ಚಿನ ಸಿರಿವಂತಿಗೆ ಇತ್ತಂಡ I ಕಾಲು ಒರ್ಗೊಂದು ಪೋಪಲ್ ಆನ ಇಟ್ಲಂತ ಸಮಸ್ಯೆ ಉಂಡು ದಾನೆ. ಈ ಕೆಲವರೆಗೆ ತಿಂಗೊಲ್ದು ಒಲ್ಪ ಕೊಡೆ ಹತ್ರ ಒಂಜಿ ಅಭ್ಯಾಸ ಗೊತ್ತುಂಡ how ಪಂಡ ಪಾಪ ಇಲ್ಲದ ಪೊಣ್ಣು ಸಿರಿವಂತಿಗೆ ಇಲ್ಲ ಪೋಯಿನಂಚಿನ ಪೊರ್ತುಡು ವರನ್ನೇ ಬೋಡು ಬೋಡ ಸಂಪತ್ತು ದಿಕ್ಕನಾಗ ಒಂತೆ ಅಹಂಕಾರ ಬರ್ಪುನ ಅಂಚಿನ ಉಂಡು ಅವು ಮಾತಾಡಿನ ವಿಚಾರ ಎಲ್ಲ ಸತ್ಯ ಅತ್ತಿ ಕೆಲವೊಂದು ಅಂಚಿನ ಘಟನೆ ನಡಪುನವು ಸತ್ಯ ಆಂಡ ಈ ಬತ್ತು ಪಣ್ಣ ಪಾತೇರ ಎಂಚ ಯಾನು ಸೂರ್ಯಕಾಂತನು ಮೋಕೆ ಮಲ್ತದೆ ಅಂದು. ಆಂಡ ಎನ್ನ ಅಣ್ಣನ ಒಪ್ಪಿಗೆ ಇತ್ತನ ಮಾತ್ರ ಯಾನು ಮದಿಮೆ ಆಪುನಿ ಅಂದಣ್ಣ ಅವು ಯಾನು ಪನಿಂಚಿನ ವಿಚಾರ ಮಾತ್ರ ಆತ್ ಆಯ್ಲ ಅವೇ ವಿಚಾರನ ಪಂತೆ ಎಂಚ? ಎನ್ನ ಬೋಡೋಡಿ ಎನ್ನ ಅಣ್ಣೆ ಉಳ್ಳೇರು ಆ. ಆಯ್ಗ ಆಯ್ನ ಅಮ್ಮೇರು ಉಳ್ಳೇರು ಆ. ಹಿರಿಯಕಲು ಒಪ್ಪುಂಡ ಮಾತ್ರ ಎಂಕಲ ಮದಿಮೆ ಅವು ಒತ್ತಂದೆ ಪಿರುಂಜಿ ಪಾತಿರಲ್ಲ ಪಂತೆ ಅಣ್ಣ ಎಂಚಗೆ ಹಣೆ ಬರಟು ಎಂಕಲ ದೇವರಿಗೆ ಎಂಚ ಬರೀತೀರ ವಾ ಪೊರ್ತುಗೆ ಎಂಕಲ ಮದಿಮೆ ಆವಡ ಆ ಪೊರ್ತುಗೆ ನಮ್ಮ ಮದಿಮೆ ಆಕ ಅಂದ್ ಪಂತಿ ಈ ವಿಚಾರ ನೀ ಸುರುಕೆ ಪನ್ಪ ಬಂದಾಂಡ ಆ. ಯಾನ್ ಈತ ಮಾತ ಪಾತೇರ ಇತ್ತನ ಹೌದಾ ಆಯನ ಗುಣದಾನೆ ಪನ್ಪು ನಿನ್ನ ಪಾತೇರಡೆಂಕ್ ತೆರೆದು ಬತ್ತಿ ಆಯ ಪನ್ನ ಪಾತೇರ ಹಿರಿಯಕ್ಲು ಒಪ್ಪಿಗೆ ಇತ್ತು ಮಾತ್ರ ಮದಿಮೆ ಆಪ. ಮಾತ್ರ ಮದಿಮೆ ಆಪುನ. ತನ್ನ ಅಂತ ಇಚ್ಛೆ ಪ್ರಕಾರ ನಡಪುಜಿ ಪನ್ನ ಪಾತ್ರ ಆಯಲ ಪಂತೆ ಈಲ ಅವೇ ಸಾದಿ ಉಪ್ಪುನೇರ್ದಾದು ಒಂಜಿ ಲೆಕ್ಕಡು ಸರಿಯಾದ ಆಲೋಚನೆ ಮತ್ತೆ ಬಂದ ದಾನೆ. ಮಿತ್ತ ದೇವೇರ ನಿಕ್ಕು ಸರಿಯಾದ ನಾನು ಸೂರ್ಯಕಾಂತೆ ಬಂದು ಬರೆದಿತ್ತಂಡ ಐನು ತಪ್ಪರೆ ಯಾಲ್ನ ಜನ ಅತ್ತು ಆ ಕಾರಣಗೂ ಬೋಡಾದೆ ಆಯೆ ಪಂಡಿಲಕ್ಕನಿ ಕಾಲ ನಿರೀಕ್ಷೆ ಇತ್ತೊಂದು ಕಾಲ ಕೂಡುದು ಬತ್ತನಂಚಿನ ಪೊರ್ತುಡು ನಿಕ್ಕಲ ಸೂರ್ಯಕಾಂತಗಳ ಯಾನು ಮದುವೆ ಉಲಾಯ್ ಉಲಾಯ್ ತೂಲಂಬೆ ಅವೊಂಜಿ ಮುಖ್ಯ ಆರು ಅವುಂಡು ಓ ಅಣ್ಣ ಓ ಈಗ ಮಾರ್ಲಮ್ಮ ಓ ಯಾವಾಗ ಇನ್ನ ಕಣ್ಣು ನೆತ್ತಿನ ಮಂಡೆ ಸಮಜ್ಜನ ಉಂದೇರು ಗೊತ್ತುಂಡ ಬಡ್ಡಿ ಮಗೆ ಬಟ್ಟಿ ಮಗಿಂಚಿನ ಬಟ್ಟಿದಾರು ಆ ಅವೇ ಬಡ್ಡಿ ಮಗೆ ಅತ್ತು ಬೊಡ್ಡೆ ಮಗೆ ಬಡ್ಡಿ ವರ್ಪುನಾರಿ ಗೊತ್ತಾ ಪೂಜಾ ಓ ಆಡ ತಾಂತಿ ಆತೆ ಅಂದು. ಏರು ಗೊತ್ತುನ ಜನ ಗೊತ್ತುನ ಬೇರೆ. ನಿನ್ನ ಕೇಪುಲ್ದ ಕಂಡೆಗೆ ತಿನ್ನಂಡತ್ತ ಅವಲ್ ಪಂಚ ಕೇಪುಲ್ ದಂಡೆ ಮೇಪುನು ಇಂದು ಉಂದು ಉಂದು ತಾನೆ ತಾಂಟುಂದಾನೆ ಯಾನ್ ತಾಂಟಿನ ಅಬ್ಬಗ ನಿಕ್ಲು ತಾಂಟ ಉಣ್ಣಿ ಕಾಲೇ ಯಾನ್ ಬಾಕಿ ಪ್ರಾಣಿಲು ಸಾದಿಯೇ ಪೋಪುನಿ ಆನೆ ಪೋಯಿನವೇ ಸಾದಿ ಅಂಚ ಯಾನ್ ಆನೆದ ಲೆಕ್ಕ ಪೋಪುನೆ ಸಾದಿ ಈ ಆನೆನಾ ಎಂಕುಲೆಂಜಿನ ಬೊಕ್ಕ ಬೊರ್ಚಿ ಈ ಆನೆ ನಿನ್ನ ಜೀವನೇ ಅನ್ಪುಂಡು ಹೇಯ್! ಗೊತ್ತುಂಡೆ ಆನೆ ತಾಂಟುನ ತಾಂಟು ಬಿರೆ ಪೆದಂಬು ವಾತಿರ್ನು ಮಾರೆ ತಾಂಟು ಯಾನ್ ಏರ್ಬನ್ ಯಾನ್ ಏರ್ಬನ್ ಬಿಬೆ ಯಾರು ಗೊತ್ತುಂಡ ಹಾ, ಬನ್ನಿ. ಕೇನು? ಕೋ ಬೇರು ಹಾ. ಅಬ್ಬಾ ಬನ್ನಿ. ಹೆಚ್ಚಿ ಸಾಧ್ಯ ಬಂದಿ ಮಲ್ಲ ಜನ ಒಂಚೂರು ಮಲ್ಲ ಬಂದಿರ- ಜನ. ಬಂದಿರ ವಿಷಯ ನೆಚ್ಚಿನ ಬನ್ನಿ, ಬನ್ನಿ, ಬನ್ನಿ. ಇಂಬೇರೆ ಯಾರು ಗೊತ್ತುಂಡ ಇಂಬೇರೆ ಎದುರು ಜೋಡಿಜ್ಜಿ ಜೋಡಿಜ್ಜಿ ಎಂಜ ಬಜಿಗಾಡು ಒಬ್ಬನೇ ಅಲ್ಲಿ ಅತ್ತೆ ಅವು ಜೋಡಿ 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 ಸರಿ ಆ ಬುಕ್ಕ ಅವು ಅವು ಪನೋಡ ಇಂಬೇರೆಗೆ ಸರಿ ಸಮ ಇಜ್ಜಿ ಹಾ. ಸರಿ ಸಮ ಇಜ್ಜಿ ತರ್ರೆ ಸಮಜ್ಜತ್ ಸರಿ ಸಮಜ್ಜಿ ಮುಖ ಆತ್ಮಲ್ಲ ಜನ ಹಾ ಅದ ಇಂಬೇರೆ ಪೆಟ್ಟು ಮೀನು ಪೋಂಡ ಉಂಡತ್ತ ಹಾ. ಮಲ್ಲ ಕೂಕ್ರೆ ಹಾ, ತಿನ್ಪುಣ್ಣೆ ಕೂಕ್ರೆ ನಿನ್ನ ಕೇಪುಲ್ ತಕಂಡಿ ದೀನದಾನೆ ಅವು. ಕೂಕ್ರೆ ಮರ್ಲ ಬರಿಗೊಂಡ್ಲ ಆಮೇಲೆ ಬರಿಕುಂತಿ ನಾಳೆ ಆಯ್ತು, ಸಂಗತಿ ನಾಳೆ. ನಾನು ಮಂಡೆ ಬೆಚ್ಚೋಡು ಬತ್ತೀನಿ ಅಂಚ ನಿಕ್ಲೇನು ತೂಯಿಜ್ಜಿ ತಾಂಟು ಮಂಡೆ ವೆಚ್ಚ ಅಂದು ಆಯ್ತಾ ಮಾರೆ ಮಂಡೆ ಹೆಚ್ಚ ಒಂಜಿ ಮಂಡೆ ಬೆಚ್ಚ ನಾವು ಪಂಡದ ಸುಖ ಮಂಡೆ ಚೇತನ ನಾರಾಯಣ ನಾಲ್ಕು ಗಂಟೆ ಪನೋಡಿಗೆ ಅಂದು ನಮ್ಮ ಒರಿಯ ದೀವನ ಪಟ್ಟು ನಮ್ಮ ಮಂಡೆ ವೆಚ್ಚನು ಲೆಟ್ ಲೆತ್ ಪಟ್ಟು ಪಯ್ಯನ ಪಟ್ಟೋಡು ಇದು ಪಾಲು ಹೊಲ್ತು ಕೊರ್ಪಿರ ವಿಷಯ ಪನೋಡು ಒಂದು ಮಂಡೆ ಬೆಚ್ಚನು ಬುಕ್ಕೊರಿಯಡ ಪಂಡಂಡ ಸಮಾಧಾನ ಸಮಾಧಾನ ಆಪುಂಡು, ದಾನ ನಿಕ್ಕಿತ್ತೆ. ಮಂಡೆ ಬೆಚ್ಚ ಬೇತದಾಲತ್ತು ಬೊಕ? ಯಾನು ಒರ್ತಿ ಪೊಣ್ಣನು ಪ್ರೀತಿ ಮಲ್ತೆ ಎತ್ತ ವಿಷಯ ಆಯ್ತು, ಮಂಡೆ ಒರ್ತಿ ಆತ ಅಂದು. ಒರ್ತಿ ಆತ ಬೊಕ್ಕ ಬಾಕಿ ತಿನ್ನಕಲು ಸುಮಾರು ಜನ ಜವನೇರ್ನ ಬಂದ್ರೆ ಅಬ್ಜಿ ನಾಲ್ ನಾಲ್ ಮೇಟ್ ಇತ್ತ ವಯಸ್ಸು ನಿನ್ನ ಒಂಜಾತ ಒಂಜೆ, ಒಂಜೆ. ಐದು ಸಮಸ್ಯೆ ದಾದ ಅವತ್ತಿನ ಪ್ರೀತಿ ಮಲ್ತೇನಾ ಮಂತನಾ? ಅಲ್ಲೇನೆ ಮದಿ ಮಾಡುದು ನಿಗಂಟು ಮಲ್ತೆ ಎಟ್ಟ ವಿಷಯ ಇಂದು ಜವನೇ ಒಂದು ಪುಣ್ಯಕ್ಕೆ ದುಂಬು ಬಿರ ತುಯಿಜಿ ಬೋದಾಲ್ಟ ಕೇಣ್ಣೆನೆ ಸೀದಾ ಆಪೆಂದಿ ನಾನಂದು ಇವಂತ ಅರ್ಬುದ ಏನಂತ ದುಂಬು ಇರ ತೂತಿಜಿಗೆ ಪ್ರೀತಿ ಮಲ್ತಿನ ಪೊನ್ನಡ ಸೀದಾ ಬೋದು ಮದಿಮೆ ಆಪೆ ಪನ್ಪುಣವು ಅರ್ಬ ಆನು ಮಗನ ಬೇಲೆ ಅವು ಆಣ್ ಮಗಿ ಸೋಂಪಿ ಬಾಕಿ ತಿನಕಲು ಬಂಡ ಇಂಚ ಇಂಚ ಪಿರ ಉಡು ಆಲ್ನ ಓಂಗೊಂದು ಓಂಗೊಂದು ವರ್ಷ ಗಟ್ಲೆ ಅನ್ನ ಅತ್ತ ಬೊಕ್ಕ. ಯಾನ್ ಅಂಚನ ಬೊಕ್ಕ. ಸೀದಾ ಬೋದು ನಿನ್ನ ನಿಖಿಲ ನಾತ್ ಪೋರ್ತಲಜಿ ಪ್ರಾಯ ಇಜ ಬರಬ್ಬೆ ಅಂಚದ ಪ್ರಾಯ ಬಾದು ಅಂಚ ಬೊಕ್ಕ. ಕೇಂಡನಾ ಆ, ಕೇಂಡ. ಆಲು ಮೋನೆಗೆ ಹಾಕಿಲಕ ಬಂಡಲು ನಿನ್ನ ಆಪುಜಿ ಏರಿ ಅಲ್ಲೇ ಪೊಣ್ಣು ಕನ್ನದೋಜಲೆಗೆ ಅವು ಏನು ಆಲೋಚನೆ ಅಲ್ಪುಂಡು ಈತ್ ಪೊರ್ಲ ಅಂಟದ ಕುಂಗುರು ಕುಂಗುರು ನಾಯ್ತ ಕುಕ್ಕುದೇ ಕುಡ್ಲಿ ಒಂಜಿ ಹೋಲಿಕೆ ನಂಬೆ ಗುಂಗುರು ಅತ್ತ ಅವು ಆಯ್ ಬಂಡ ಸರಿ ಎಂಚ? ಈ ಪೊರ್ಲುಗು ದುಂಬು ಹಿರಿಯಕ್ಲು ಪುರ ಪನ್ಪುಣ ಎಂಚ? ಎಂಚಿನಯ್ಯ ನಾಯಿದ ಕೂಕ್ರುದಲ್ಲ ಇತ ದಾದ ಆವಡುಂದು ಎಂಕಿತ್ತ ಆ ಬಣ್ಣನೇ ಮದಿಮೆ ಅವಡು ಇತ್ತಲ ಎಂಕ ಮಂಡ್ಯಕ್ಕೆ ಪೋವಂದಿನಿ ಏನನಾಲ ಆಪುಜಿ ಬನೋಡಂಡ ದಾನೆಯ ನಾತ್ ಕಮ್ಮಿ ಆಯಿ ನಿಂದು ಕಾರಣ ಉಂಡು ಈ ಪ್ರಪಂಚೋಡಿತ್ತೆ ದುಡ್ಡುಗಿತ್ತಿನ ಮರ್ಯಾದೆ ವಾ ನರಮನೆಗಿಲ್ಲ ಆ ಒಂದು ಈ ದುಡ್ಡು ತುಪ್ಪ ಸೈತಿನ ಪುನಲ ಇತ್ತ ಆಂದು ಬಾಯಿ ಬಿಡ್ಪೋನು ದುಡ್ಡು ಏನಡ ಆಯರ ಯಾನು ಮಲ್ಲ ಜನನೇ ಹಾ. ಏರಿ ಏನು ಮಲ್ಲ ಜನ ಬಂಡ ಸರಪಾಡಿದ ಅರಸುಲ್ನ ಅರವತ್ತೆ ವಾ ಸರಪಾಡಿದ ಇಂಬೆ ಏಡ ಮನ್ಪುನು ಏಡ ಮನ್ಪುನು ಸರ್ ಅರಸುನ ಅರವತ್ತೆ ಅಂದ ಹಾ. ಬೊಕ ದುಡ್ಡು ಕೌಡೂರುದ ಅರಸುಲ್ನ ತಾಂಕಣದ ಮಗೆ ಆ ಅಂಚ ಇಂದು ಇಜ್ಜಿ ಮಾತ್ರ ಪುದರ್ ಗೊಂಜ ಅರಸು ಅವು ಕೌಡೂರು ಕೌಂಚಿತ್ತೀರ ಊರು ಗೊಂಜ ಅರಸು ದಾಲಜ್ಜಿ ಕೌಂದಿತ್ತಿನತ್ತೆ ದಾಲಜ್ಜಿ ಇತ್ತ ಹಾ. ಮೋಕೆ ಮಂದ ಹಾ. ನಿಂಡ ದುಡ್ಡಿಜ್ಜಿ ಇಜ್ಜಿ ಒಂಜಿ ವ್ಯವಸ್ಥೆ ಎಂಕಿತ್ತ ಆ ಬಣ್ಣನ ಮದಿಮೆ ಅವಡು ಆವಡ ಆ ಒಂದ ಯಾನು ಬೇತ ಅಲ್ಲ ಮದಿಮೆ ಆರ ಯಾನು ಬಿಟ್ಟ ನಾ ಈ ಮಂಡೆ ಚಂದ ಪೊಚ್ಚಿ ಹಾ. ಯಾನುಲ್ಲೆ ಯಾನುಲ್ಲೆ ಉಲ್ಲೆ వంಡ ಎಂಕಲ್ಲ ಉಲ್ಲೆ. ಏ, ಅಂಚತ್ಯ ಯಾನ್ ಎಂಚಿನ ಐಕ್ ನೆಕ್ ಕಜಿಪುಗ ಅಂಚತ್ತಿ ಬೊಗ ಇತ ನಿಂಡ ದುಡ್ಡಿಜ್ಜ ಹಾ. ದುಡ್ಡು ಯಾಂಗ್ ಕೊರ್ಪೆ ಹಾ, ಹಾ? ಯಾನ್? ಬಕ್ಕ ಅಂದ ಬಕ್ಕ ದುಡ್ಡು ಯಾನ್ ಕೊರ್ಪೆ ನಿಕ್ಕಲು ಎಂಕು ದುಡ್ಡು ಕೊರಿಯಾರ್ನ ಹಾ. ಆ ದುಡ್ಡುನು ದಾಲ್ನ ಮೂಸುಂಟುಗ ದಕ್ಕದು ತಕ್ಕ ನಮಕ್ ಇಂಕ್ಲೆ. ಪಾತೆರಗ ಬಂಡಿನಿ ಪಾತೆರಗ, ಆಲ್ನ ಎದುರು ಐನು ಚಲಾವಣೆ ಮಲ್ತದೆ ಮಲ್ತದೆ. ಆಲೆ ನಾನು ಮದಿಮೆ ಆದೆ ಶುದ್ಧ ಆದೆ ಶುದ್ಧ ಹಾ. ಶುದ್ಧದೆ ಮದಿಮೆ ಅದು ಶುದ್ಧ ಹೋಯ್ತು. ಪಾತೆರಗ್ ಹಾ, ಮದಿಮೆ ಅಂಚ. ಆದೆ ತೀರುವೆ ಪೂಜ ತೀರ್ನ? ಅದು ಪಾತೆರಗ್ ತೀರ್ ಮದ್ಮೆ. ಮತ್ತೆ ಅಂಬೆ ಸೈಪೆಂದತ್ತು ಮದಿಮೆ ಆದೆ ತೀರುವೆ ಎಂದು ಪಾತೆರಗ್ ಕೊರ್ಬುನು ಹಾ. ಇತ್ತ ಏತು ದುಡ್ಡು ಬಡ ಅಂದಾಜು ಏತು, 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 ಏತು. ಒಂದು ಒಂದು ನರ್ಕೊಚ್ಚಿ ಒಂಜಿ 50,000 ತಿಕ್ಕುವ ಇವಾಗ ಗೊತ್ತಿಲ್ಲ ಚಿಲ್ಲರಿ ಚಿಲ್ಲರೆ ಈತೀತ್ ಮಲ್ಲ ಮಲ್ಲ ಅಂಜಿ ಜನ ಎದುರು ದಿಕ್ಕನಾಗ ಹಾ. ಎಯ್ಯ ಚಿಲ್ಲರಿ 50,000 ದಾದ ಉಸ್ಕೊಂದೇನೆ ಏಯ್ ಆಯ್ ಪಂಡೇನ ಆತ I ಬುಕೆಂಚಿನ ಐವರು 50 ಬುಕ 2 ಲಕ್ಷ ಏ, ಕರ್ಪಗುರಿಯ ಕರ್ಪಗುರಿಯ ಕರ್ಪ ಕರ್ಪ ಎಂಚಿನ ಇಂಕ್ ರೋಗ ಉಂಡು ಗರ್ಭವರು ಪುಣಿ ಮೂರು ಚಾಕನ ಪುನಂಡತ ಮೂರ್ಛಾಪುಣ ಮೂರು ಚಾತ್ ಮೂರ್ಛ ದತ್ತದ ಬೂರು ನಾ ಹಾ, ದಾನೆ ಉಂಡು ನಿಕ್ಬೇಕು. ಕಂಚತ್ತು 2 ಲಕ್ಷ ರೂಪಾಯಿ ಅನ್ನ. 2 ಲಕ್ಷ ಯಾನ್ 2 ಲಕ್ಷ ಅಂದ ಪಣ್ಣಗ ಎಂಕೋರ ಕೆಬ್ಬುಗ ಹಾಕಿಲಕಾಯಿ ಅಂದ ಯಾನ್ 50,000 ಇತ್ತೆ ಏತ್ 2 ಲಕ್ಷ 2 ಲಕ್ಷ ರೂಪಾಯಿ. ಅಪ್ಪಗಂಡ ನನ್ನ ಪಾತ್ರ ರಜ್ಜಿ ಹಾ. 2 ಲಕ್ಷ ಕೊರ್ಲೆ ಅಲ್ಲೇನು ಮದಿಮೆ ಆಪೆ ಬಡ್ಡಿ ಮಾತಾ ಸರಿ ಕೊರ್ಪಾತ ಬಡ್ಡಿ ಬಡ್ಡಿಗ ಅಂದ್ಬಕ ಧರ್ಮವರ ಹೆಂಗ್ ಮಂಡೆ ಪುರಿ ಹೋದ್ರೆ ಎಕಟ ಅವೇನ ಬಂಡಿ ಬಡ್ಡಿ ಮಗೆ వంಡ ಬಡ್ಡಿ ಮಗೆ ಬಂಡಿನ ಅವ್ವ ಐಕೆ. ಯಾನು ಬಡ್ಡಿ ಮಗೆ వంಡ ಇರ ಅಮ್ಮೆಜ್ಜಂದನ ಎಂದೆ ಏ, ಅಂಜತ್ಯ. ಬಡ್ಡಿಗೆ ಕೊರ್ಪುನ ಬಡ್ಡಿ ಕೊರ್ಪುನು. ಬಡ್ಡಿ ಕೊರ್ಪೆ ಕೊರ್ಪಾತ ಬಕ ಆತೆತ್ತಿ ಈ ಒಂಜಿ ಅರಸ್ವತ ಅಂದು. ಇಂಕೊಂಜ್ ಸ್ವಲ್ಪ ದಾಲ ಎಲ್ಲಿಯ ಮಟ್ಟದಲ್ಲ ಮಾನದಿಗೊಂಜಿ ಅವು ಕೊರೊಲಿ ದಾಯ ಬಂಡ ಲೇ. ಇನಿಯ ನಡೆ ಇಜ್ಜಿಂಡಲ ಹಾ. ಭವಿಷ್ಯೊಡಿ ಯಾನು ರಡ್ಡು ಊರುಗಾರ ಸೋಪನೆ ಅನ್ನು. ವಾ ಸಂಶಯ ಎಲ್ಲ ಬೊಡ್ಚಿ ಹಾ, ಹಾ, ಹಾ. ಎನ್ನ ಸಮ್ಮಲನ ಕಾಲಾಡ್ದು ಬುಕ್ಕ ಸರಪಾಟಿಗೆ ಯಾನೆ ಅರಸು ಹಾ ಸಮ್ಮಲ ನಿಕ್ಕೆ ಅಂದು ಆಯ್ ಬೈ ಬೈ ಕೌಡೂರುದ ಅರಸುಲೆಗೆ ಜೋಕುಲಿಜ್ಜಿ ಅನ್ನ. ಆರ್ನ ಕಾಲಾಡ್ದು ಬುಕ್ಕ ಅಲ್ಪಗಳ ಅರಸು ಯಾನೆ ರಟ್ಟು ಕಡೆಕ್ಲ ಇತ್ತೆ ಎಂಕೊಂಜಿ ಗತಿಗಟ್ಟು ಬತ್ತುಂಡು ಆ, ಅಂಚ, ಅಂಚ. ನಿಕ್ಲು ರಡ್ಡು ಲಕ್ಷ ಕೊರ್ನ ನಿಕ್ಲೇನು ಸೈನೆಟ ಮದಪ್ಪಾಯೆ ಅಂದ. ರಡ್ಡು ಊರ್ದ ಯಾನ ಅರಸು ಅಂಡ ಹಾ. 2 ಲಕ್ಷಕ್ಕೆ ಸೇರ್ಸದ ಲಕ್ಷ ಗಟ್ಲೆ ಕೊರ್ಪೆ ಆಂಡತ್ತ ಹಾ. ನನ್ನ ಮಂಡೆ ಚೆಜ್ಜಿ. ಇತ್ತೆ ನಿಕ್ಲ ಬಡ್ಡಿ ಎತ್ತಂದು ಲೆಕ್ಕ ಮಲ್ತ ಪಲ್ಲೆ ಆ, ಬಡ್ಡಿ ಎಲ್ಲ ಅಲ್ಲ, ಬರೆಯೋಣ. ನಾನು ಬಾಕಿ ದಕ್ಕಲ್ಲಕ್ಕ ನೆತ್ತೆರೋ ಇಪ್ಪು ನನ್ನ ಮನತ್ತೆ ಹಾ. ಒಂಜಿ ಸಾವಿರದ 350 ರೂಪಾಯಿ ಕೊಡು ನಾನು ಎನ್ನ ಕಡಿಮೆ ಓ ದೇವ್ರೆ 1,000ಕ್ಕೆ 100 ರೂಪಾಯಿ ಬಡ್ಡಿ ಲೆಕ್ಕ ಅಂಚ ಮುನ್ನೂತ್ತೈವ. ಮುನ್ನೂತ್ತೈವ ಎಂಚಿನ ಊರ್ ದಕ್ಕಲ್ಲಕ್ಕ ಎಲ್ಲಿ ಮೂರು ಜನ ಇಜ್ಜನ ಮಾರ್ರೆ? ಮೂರು ಜನ ಜನಯಾ ಬಾಕಿ ನೂದು ನೂದು ನೂತೈವ ಬಾಕಿ ತಿನ್ನಕಲು ನೆತ್ತೆರ ಹೋಯ್ತೀನಿ ನಿಕ್ಕಲು 7 ಮಾಸ ಎಲ್ಲ ಹೋಯ್ತಾರೆ ದುಡ್ಡು ಬಂದಂತೆ ನಿನ್ನ ಮದುವೆ ಒಂದು ಆಪುಜ ಆವಡ ಸಯ್ಯಾಡ ಎಂಕೊಂಜಿ ಮದಿಮೆ ಆವಡತ್ತ ಆತೆ ಆಪನತ ಹಾವು. ಅಂಜನಾ ಅವು ಅಪಗ ಹಾ. ಎನ್ನ ಮದಿಮೆದ ಮನದಾನಿ ನಿಕ್ಕಲ ದುಡ್ಡು ಕೊರ್ಪೆ ಹೆಚ್ಚಿಗೆ ದಿನಜ್ಜಿ ಹೊರ್ತು ಗಣೇಶ ಮದಿಮೆ ಎಂಕ ಯಾ ಪಾಪುಂಡ ಸುರುತ್ತ ರಾತ್ರಿದ ಮನದನಿ ಮನದಾನಿ ಕಾಂಡ ನಿನ್ನ ಬಡ್ಡಿ ಸಮೇತ ಕೊರ್ಪುನಿ ಆಂಡತ್ತ ಹಾ, ಸುಂದರಣ್ಣ ಹಾ, ಕೊರಿ, ಕಾಸು ಕೊರಿ. ಲಡ್ಡು ಬಂದು ಬಾಯಿಗೆ ಬಿತ್ತ ಬರೇಡು ಬರಕ್ಕ. ಬರೇಡು ಸುರುಕು ಬರೇ ಇದು ಎಂಚಿನ ಸತ್ಯ, ಓ. ಬನ್ನಿ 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 ಏ, ಈ ಎಂಚಿನ ನೀಂದುಣೆ ಜೊತ್ತೊಂದು ಪುಡಾರು ಬನ್ನಿ ರಿಂಡ ಜೊತ್ತೊಂದು ಎಂಚಿನ ಮನೆ, ಆ? ರಿಂಡ ರಿಂಡ ರಿಂದ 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 ಬರಲ್ಲ ಬೇಗ ಬೇಗ. ಮಾಣಿಕ್ಯ ಕುಮಾರ ಮಾಣಿಕ್ಯ ವೀರಂ ಉಪಲಾಂಶ ಕುಮಾರ ಬೋಡ ಮಾಣಿಕ್ ಕುಮಾರ ಏತು ವರ್ಷದಿಂಚ ಕುಮಾರ್ಯ ಮಾರ ನಿನ್ನ I 34 ವರ್ಷ. ಬರ್ಚಿ ಬರ್ಚಿ ಮಾಣಿಕ್ಯ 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 ಎರಡು ಊರಿನ ಅರಸು ಆಗುವ ಮಾಣಿಕ್ಯ ಮಾಣಿಕ್ಯ ತಾ ಸೊನ್ನೆ ಹೇ ತಮ್ ಸೊನ್ನೆ ಹೇ ಬಾಡಿ ತಮ್ ಸೊನ್ನೆ ಹೇಯ ತಂಪಂಡ ತಂದೆ ಸರ್ ಅಮ್ಮೇರು ಉಳ್ಳೇರ ಉದರೆಂಚ ಉದರ್ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ದಿವಂಗತ ಗೊತ್ತಿಜ್ಜಿ ದಿವಂಗತ ಗೊತ್ತುಜಿ ಏಪಣ ತೀರ್ದೇರ್ ಮಾರ ಏಪಣ ವೈಕಿ ದಿವಂಗತ ಅಮ್ಮಲ್ಲರ ಅಮ್ಮ ಅಮ್ಮ ಅಮ್ಮನ ಅಮ್ಮವರೇ ಸತ್ಯವತಿ ಸತ್ಯವತಿ ಧೂಮವತಿ ಧೂಮವತಿ ಸತ್ಯವತಿಯ ಧೂಮವತಿ ಎಂಜಿನ ಯಾನು ಧೂಮವತಿ ಅತ್ತುಂದು ರತ್ತೇಶ್ವರಿ ಓ ಅಣ್ಣ ಗೋವಿನ ಫೋನ್ ಚೆಂಕ್ ಬಂಗ ಭೂತದ ಕುಟುಂಬ ನಮರ ಯಾನೈಟ್ ಇಜ್ಜೆ ಬೇಗ ನಿದ್ರೆ ಆರ್ಪುಂಡು ಮಾರ ಅಬರೆ ರೀಗೆ ಲಕ್ ಲಕ್ ಬರೆ ಲಕ್ ರೀಗೆ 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 ಸುಂದರ ಶ್ರೀ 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 ಸುಂದರಣ್ಣನವರಿಗೆ ಸುಂದರಿ ಬುದರ್ ಮೋನೆ ದೂದು ಬುದರ್ ದೀನ ಅವಕ್ಕ ಪೊರ್ಲತಿ ಪುಟ್ಟು ನಗನಿ ಅಂಚ ಅಂಚ ಪೊರ್ಲುಡು ಸುಂದರಿಗೆ ಇಂದು ದಿನಾಂಕ ದಿನಾಂಕ ಇಷ್ಟಿಷ್ಟು ಇಷ್ಟಿಷ್ಟು ರು ಓ ರು ಅವೆಂಚೆರು ರೂಪಾಯಿನ್ಯ ಕಾಲಮಿತ್ಯಾತ ಪೂರ ಅಂಡ ಇಡಿಕ್ಕ ವೈದೊಲಿ ರು 2 ಲಕ್ಷ ಎರಡು ಸುಂದರಣ್ಣ ಸೊನ್ನೆ ಐತೈಕ್ ಓ ದೇವರೇ ಮಾರಿ ಬತ್ನೆ ರಡ್ಡು ಬರದ ಐನು ಬಕ್ಕ ಸೊನ್ನೆ ರಡ್ಡು ಬಾರ್ದು ಐದು ಬಾರ್ದು ಸೊನ್ನೆ ಆಡತ್ತ ಅದು 250 ಈರ ಬಣ್ಣ ರಡ್ಡು ಬಾರ್ದು ಐದು ಸೊನ್ನೆ ರಡ್ಡು ಬರೆದು ಐನು ಸೊನ್ನೆ ರಡ್ಡು ಬರೆದು ಐನು ಸೊನ್ನೆ 2 ಲಕ್ಷ ಕೊಟ್ಟಿರುತ್ತಾರೆ the the ಸುಂದರನವರು ಕೊಟ್ಟಿರುತ್ತಾರೆ the ಸುಂದರತ್ಯ ಅದು ಸೈತ್ಯರ ದಿವಂಗತ ಸುಂದರ ದಿವಂಗತ ಅತ್ಯ the ಧೀಮಂತ the ದೀವಣ ಕೊಟ್ಟಿರುತ್ತಾರೆ ಕೊಟ್ಟಿರ್ತಾರೆ. ಪ್ರಥಮ ರಾತ್ರಿಯ ಮನದನಿ ಶೋಭನ ಶೋಭನತ್ತು ಮಲ್ಲ ತಿಂಬೇನತ್ತ ಶೋಭನನ ಶೋಭನತ್ತು ಮಲ್ಲ ಹಾ ಸ್ವೈಕ್ ಶೋಭನ ಅನ್ಪುಣ ಹಾ ಶೋಭನದ ಪುಲ್ಲೆಗಂಡೆ ಪುಲ್ಲೆಗಂಡೆ ಕೊಡುವುದಾಗಿ ತೀರ್ಮಾನಿಸ್ತೇವೆ. ಒಂಜ ತುಳುಟು ಕನ್ನಡ ಸಮವಾರ ಪೂಜೆ ಮಾರ ಕೊಡುವುದಾಗಿ ಸರಿ ಬರಲ್ಲ ಮರ ತೀರ್ಮಾನಿಸಿದ್ದೇವೆ. ಸಿದೆ ಹಾ ತಗ ಒತ್ತು ಒತ್ತು ಬರೆರತ್ತುನಾ ಬರೆರತ್ತು ಕಲ್ತಿದೆ ನಮ್ಮ ಲೆಕ್ಕ ನಿಖಲ ಕಣೆ ಅಲ್ಲೇ ಸೈ ಮೋನಿಕಾ ಮೋನಿಕಾ ಮಾಣಿಕ್ಯ ಮಾಣಿಕ್ಯ ಬರೀ ನಗವು ಬೇತೆ ಆತು ನಿನ್ನ ಎನ್ನಲ ಮೂಲತ್ತಿ ಬುಕ್ಕ ದುಡ್ಡು ರಾಜನ ಉಲೈ ಕೊರ್ಪು ಉಲೈಡಿ ಕೊರ್ದು ಕೊರ್ದು ಬಕ್ಕನಿಗೆ ವ್ಯವಹಾರ ಬರೀ ಬೊಕ್ಕ ಒಂಜಿ ಇತ್ತಂದು ಕೊರಿಯನ ಎನ್ನೊಂಜಿ ಬೇಡಿಕೆ ಉಂಟು ಎಂಡೊಪ್ಪು ನೀತಿ 2 ಲಕ್ಷ ಮಾತ್ರ ಈತ್ ಹೊರ್ತು ಈ 2 ಲಕ್ಷ ಬತ್ತೊಂದು ಆಡ ಅದಕ್ಕೆ ಮಲ್ಲ ಬೇರೆ ಕಡೆತ ಅವು ಪೂರ ಇನ್ನೇನು ಕೊರಿಬಕ್ಕ ಈ ಸುಂದರನನ್ನ ಆರ ಬಾರ ಇರ್ನ ಮಿತ್ಯ ಅನ್ಬಿಡೋದು ಸರಿ ಮಂಡ್ಯ ಪೊಡ್ಚಿ ಕಷ್ಟದ ಕಾಲೋಡೆ ಎಂಕ್ 2 ಲಕ್ಷ ಕೊರಿಯಾರು ನಿಕ್ಲೇನ ಕೈ ಬಿಡುವೇನ ಎನ್ನೊಟ್ಟಿಗೂ ನಿಕ್ಲು ಬರೋಡು ಎನ್ನ ಇಲ್ಲಡೆಗೆ ನಿಕ್ಲೆಲ್ಲ ತಂಬೋಪೆ ನನ್ನ ನಮ್ಮ ಒಟ್ಟಿಗೆ ಒಟ್ಟಿಗೆ ದುಡ್ಡು ಸತ್ಯವತಿ ಭಾಗ್ಯುಡುಲ ಸತ್ಯವತಿ ಭಾಗ್ಯುಡುಲೆ ಕೊಡಿ ದುಃಖದಿಂಜಿದ ಬಗೋ ಬಗೆಯಾಯಿ ಮಾಣಿಕ್ಯ ನಿಮಿತ್ತ ಯೋಗುಡು ಪಡೆದಿ ಬಗೆದ ಸ್ವಾಮಿನ ದಯಟ್ ಆನಿ ಸತ್ಯವತಿ. ಈ ಸತ್ಯವತಿನ ಜೀವನಡು ಇಪ್ಪನ ಒಂಜೇ ಒಂಜಿ ಭಾಗ್ಯ ಪಂಡೆಯನ್ನು ಹೋಗಿ ಒರಿಯೇ ಒರಿ ಮಗೆ ಮಾಣಿಕ್ಯ ಆಯನ ಎಡ್ಡೆಪ್ಪನೆ ಯಾನು ಬಯಕನೆ ಆಯನಂಜ ಮಲ್ಲ ನರಮನಿ ಮಲ್ಪಡು ಪಂಚನ ಒಂಜಿ ಇರಾದೆ ಎಂಕೊಂಡು ಅವು ಏಪ ಎಂಕ ಕೈ ಕುಡಿದು ಬರ್ಪುಣದೆ ಎಂಕ ಗೊತ್ತಿಜ್ಜಿ ಆ ಭಾಗ್ಯ ಆಯ್ನಾತ್ ಬೇಗ ತಿಕ್ಕೊಡುಂದೇ ಎನ್ನಂದಿಪ್ಪುನೆ ಯಾನು ದಾಯಗ ಬಂಡ ಆಯಗ ಬೋಡ ನಿಚ್ಚನ ಭರವಸರವು ಪೂರ ಕಲ್ಪಾದೆ ಯಾನು ಈನಿ ಕಲ್ತದು ಇಲ್ಲಡೆಗೆ ಬತ್ತೊಂದುಲ್ಲೇ ಬಂತ ಸುದ್ದಿಕೆ ಎಂದಂದು ಆಯನ ತೂಯರ ಬಡಾದು ಎನ್ನ ಮನಸ್ಸು ಕಾತೊಂದುಂಡು ಬತ್ತೆಗೆನಾ ಬತ್ತೆಗೆನಾ ಬಾಲಿ ಬತ್ತಯ ಎನ್ನಲಗೇಲಿದ ಮಾಣಿಕೊಯ ಸೇಲಿನ ಇಂಗಿನಿ ಎನವಾಗಿ ಮನ್ಮತೆ ನೀಲಿನ ಮೆರುಪಿನ ಸರ ಪಾಡಿದ ಅರುವತೆ ಬಾಲೇ. ಈ ಯಾನು ಎದುಕೊನೋಡು ಬಂದು ಏತು ಪೊರ್ತುಳು ತಯಾರಾತಿ ಗೊತ್ತುಂಡ ಅಂದ ತುಲ ಎನ್ನ ಕೆಕ್ಕಿಲ್ ತುಲ ಎಂಚಾತನಂದು ಕೊರುಂಗುದ ಲೆಕ್ಕ ಆತಂದು ಅಂದ ಉದ್ದ ದಾನೆ ಉದ್ದ ದಾಯಿಗ್ ಈ ಆ ಸಾದಿರೆ ಬರುವನ ಈ ಸಾದಿರೆ ಬರ್ಪನ ಹಿಂದಿನ ತೂದು ತೂದು ಎಂಕ್ ಸಾಕಾದು ಪೋಂಡಿಯ ತುಲ ನೇಯ ಬತ್ತ ದೀತು ಬರ್ತಾನ ಅಂದು ನೀ ಒಂಜೋಡ ದಲ ಎಂಕ್ ಚೀಪದ ಮಂದು ಕೊರ್ಯಾನು ಬಾಜೇಲ್ಗೆ ದಾನ್ ಈ ಏರುಂದ ಮೇಲ್ದ ಒಂಜೋತ ಮಾಣಿಕ್ಯ ಏರಿಂದು ಬೆ ಸುಂದರ ಎಂದು ವಾ ಸುಂದರಿ ಪುದರ್ ಸುಂದರಿ ನಿಕ್ಕಲ ನೀ ಪುದರ್ ದೀನೇರು ಮಾರೆ ಸುಂದರಿ ಎಂದು ಈ ಕುಂಬಳಕಾಯಿ ಸುಂದರ ಐತೆ ಜೀವ ನೋಡಬೇಡಿ ಮುಖ ನೋಡಿ ಅವೇ ಬನ್ನಿ ಕುಂಬಳದ ಲೆಕ್ಕ ಎನ್ನ ಅಮ್ಮ ಮಾರಾಯ ಅಮ್ಮನ ಸೈತು ಈ ಇಲ್ಲದ ಯಜಮಾನ್ದಿ ಅಂದ ಅಮ್ಮ ಲಕ್ ಲಕ್ ಬಾಲೆ ಅಮ್ಮ ಈ ಬಿದಾಯಿ ಬರ್ತೀನಿ ಬೇ ಎನ್ನೊಟ್ಟಿಗೆ ಬರ್ಪೆ ಬಂಡೆ ಬೇಲೆಜ್ಜಿ ಪಾಡಾರಿ ಬರುಂದಿತ್ತೇನ ಇಲ್ಲಜ್ಜಿ ಅಂದ ಬೇಡ ದುಡ್ಡು ಇಜ್ಜಿ ಗತಿದಂತಿನ ನಟ್ಟು ಬರ್ದೇಸಿ ಎಂಬ ದುಡ್ಡು ಇಜ್ಜ ಅಂದ ನಂಬೇನು ದುಡ್ಡು ಇತ್ತನ ಯಾನಲ್ಲೇ ತಂದು ಬರ್ತೀನಿ ಮಲ್ಲೆ ಆಯ್ ಇತ್ತೆ ಈ ಎಂಕ್ ಮಗಿ ಇಮ್ಮೆ ಮಗಿ ಬೂರ್ವೆ ಆತೆ ನೋಡಿ ಬೂರ್ ನಾನು ಈ ಸರಿ ಬೂರ್ವೆ ನಾನು ನಿಮ್ಮೇನ ಪಾತೆರಗೆ ಎನ ಲೆಕ್ಕನೇ ಇಲ್ಲ ಅಂದ ಅಂಡಿನ ಮಗ ಲೆಕ್ಕ ಎನ ಮಗ ಲೆಕ್ಕ ಅಂದ ಎನ್ನ ಇಂಕ್ ಒಂಜೇ ಕಣ್ಣಂದು ಗ್ರೇತಂದ ಇಂಕ್ ರಡ್ಡು ಕಣ್ಣು ಉಂಡು ಯಾರು ಇತ್ತೆ ಗ್ರೇತನು ಎನ್ನ ರಡ್ಡು ಕಣ್ಣದ ಲೆಕ್ಕ ಅಂಚ ನಮ್ಮನ ಗುಣ ಸ್ವಭಾವ ನಮ್ಮನ ಸಾವು ಮಾರೆ ಎಂಚ ಮನಸ್ಸಾವು ಆರ್ನ ಮನಸ್ಸು ಆವು ಅವ್ವೆ. ಪಾತೆರ್ನೆಗೊಂತ ಜಾಗ್ರತೆ ಮಲ್ತೋನು ಆ ಬಾಬಾ ಇತ್ತೆ ಹೈನಾತ ಇದು ಸತ್ಯವತಿ ಜಾಗ್ರತೆ ಮಾಡ್ತೀನಿ. ಎನ್ನ ಇಲ್ಲಲಿ ಎನ್ನ ಇಲ್ಲಲಿ ಎನ್ನ ಕಾರ್ಬಾರ ಇರವಲ್ಲಿ ಮುಲ್ತ ಯಜಮಾನಿ ಬಾಲೆ ಯಾನ್ ನಿನ್ನನ್ನು ಎದುಕೊಂಡ್ರೆ ತಯಾರಾಗಿ ನೆಂಚೆ ಗೊತ್ತಿಲ್ಲ ಎಂಚ? ಈ ಸಾಧಿ ಉದ್ದ ಬನ್ನಗ ನಿನ್ನನ್ನು ಏತು ಜನ ತೂದಿ ಪೆರದಾನ್ನ ಬೊಕ್ಕ? ಅತ್ತ ಸುಮಾರು ಜನ ತೂತೇರು. ನಿಕ್ಕು ಏತು ದೃಷ್ಟಿ ಬುರ್ದನದಾನ್ನ ಅಂದ ಸಿಷ್ಟಿ ಬುರ್ದು ಪಸುಮಾರು ದೃಷ್ಟಿ ದೃಷ್ಟಿ ಬುರ್ದು ಪಸುಮಾರು ದಾಯ ಪನಗೆ ದಾಯಗವು. ಎನ್ನ ಮಗೆ ಏರು ಏರು. ಮನ್ಮತೆ ಮನ್ಮತೆ ಮನ್ಮತಿ. ಆ, ಮಣ್ಣು ಬತ್ತುಣಿ ಈ ನನ ಮನ್ಮತೆ ಅವೀರ್ಯ ಪೊರ್ಲುದ ಎಂದು ನಾರಾಯಣ ದೇವರ ಮಗೆ ಅಂದ ಅಂಚಿನ ಮಗೆನ ಮಗನ ಯಾನು ಪಡತ್ತೆ ಅಂದ ಅಂಚಾದು ಸಾಧಿ ಉದ್ದಕ್ಕೂ ಬಂದಾಗ ನಾನು ಏತು ಜನ ತೂದು ದೃಷ್ಟಿ ಬುರ್ದನ ಅವೇ. ನಿನ್ನ ದೃಷ್ಟಿ ತೆಪ್ಪಡದಾಂಡ ಎಂಚ? ಕೆಲವು ವಿಧ ಉಂಡು ಎಂಚ, ಎಂಚ? ಇತ್ತೆ ಒಂಜಿ ಬಟ್ಟಲ್ಡು ಒಂಜಿ ಇತ್ತು ಅಂಬಿ ಬಾಡ್ದು ಏರಿ ಏರಿ ಆತೆ. ಅಂಬಿ ಬಟ್ಟಲು ಅಂಚತ್ತಿಯ ಅಂಬಿ ಬಟ್ಟಲ್ಡು ಕಲತ್ತ ದೀಪನೆ ನೀರು ಮಲ್ತ ದೀಪನೆ ಅವಿಟ್ ಮೋನೆ ತೂಪ ಹೊರ ಮೋನೆ ತೂಪುನೆ ಬುಕ್ಕ ತರೆ ಸರಿ ಕೊಣದ ಮೂಜಿ ಸಾಧಿ ಸೇರಿ ನೋಡ್ಬೋದು ದಕ್ಕು ಆ ಪ್ರಾಯದಕ್ನೂರ ಮನ್ಪೇರ ಅಂದ ಅಂದ. ತಿರ್ಗಾದ ಒಂಜಿ ಅಂಚ ಬುಕ್ಕ ಮೈಪು ಸುಡದ ಕಡ್ಡಿ ಐನು ಪತ್ತಾವನು ತಾರೆ ಸ್ವಲ್ಪ ದತ್ತು ವೈತು ದಕ್ಕು ಅವು ಒಂಜಿ ಒಂಜಿ. ಯಾನು ಸುಲಾಪಡು ಪೊಲಿನಿ ಪೊಲಿನಿ ಅತ್ತ ಮಾರಾಯ ದೃಷ್ಟಿ ದತ್ತಿ ಲಟಕ್ಕ ದೃಷ್ಟಿ ದೆಪ್ಪುನೆ ಅಂದ ನೆಟ್ಟಿ ದೆಪ್ಪುನೆ ಕೈ ತಬ್ಬಿಲ್ಲ ನೆಟ್ಟಿ ದೆತ್ತನೆ ನೈಂಟಿ ನೈಂಟಿ ಎತ್ತು ಬಿಡ್ಪುನ ಏ ಹೆಚ್ಚಿನವು ನೆಟ್ಟಿ ಎತ್ತು ಬಿಡ್ಪುನ ಅಂತೀಯ ಅಂಚಾದು ಆ ಪನಿಯರಜ್ಜ ನಾಯಿ ಕಣ್ಣು ಪುಚ್ಚೆ ಕಣ್ಣು ಪಾತಾಲ್ ಕಣ್ಣು ನಿಚ್ಚಲ್ ಕಣ್ಣು ಎಲ್ಲ ಕಣ್ಣು ಥೋ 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 ಆತ ಪುರ್ಸೋತುಂಡ ಆತ ಪುರ್ಸೊತ್ತಿಜಿ ಎಂಕಿ ತಿಂಬಿಡ ಪಾತೆರುಂಡು ಯಾನ್ ಎಕ್ಕಡಿ ನಿನ್ನ ಮೋನೆ ತೋಂದಿಪ್ಪುನ ಮಗ ಉಂದು ದಾದಯ್ಯ ಇಂದು ಅರಲ್ದಿನ ಪೂನು ಕೊಣತು ಬಂಡೆದ ಮಿತ್ತ ದಕ್ಕಿ ಲೆಕ್ಕ ಸೂರ್ಯನ ಬೊಲ್ಪು ಪುಂಡ ಎಂಚವು ಬಾಡ್ದು ಬೊಪ್ಪುಂಡ ಅಂಚನೆ ನಿನ್ನ ಮೋನೆ ಪಂಡದ ಪ್ರಯೋಜನ ಇಜ್ಜಮ್ಮ ದಾದ ಮಗ ಯಾನು ಒಣಸು ಮಲ್ತಿಜ್ಜಿ ಪೇರು ಬರ್ತಿಜ್ಜಿ ಎಂಕ್ ಓಲ ಬೊಡ್ಚಿಂದ ಆಪುಂಡು ಬಡವು ಬಾಜಲ್ ಇಜ್ಜಿ ಅಪ್ಪೇನು ತೂಪುನಂಚಿನ ಕುಸಿಟ್ಟು ಬನ್ನಾಗ ಓಲ ಬೊಡ್ಚಿ ನಿಕ್ಕಿ ಅಂಚತ್ತಮ್ಮ ಒಂದು ಬಾರಿ ಬೇಜಾರುಡೆ ಕುಸಿಟ್ಟತ್ತ ಅತ್ತ ಬೇಜಾರು ದಾದ ಏನಕ್ಕೆ ಬೇಜಾರು ಪಂಡ ಯಾನ್ ಈರಡ ಎಂಚ ಪನ್ಪುಣಿಂದ ಆಲೋಚನೆ ಮಲ್ಪುಣೆ ಅಮ್ಮ. ಬಂಡಿಜಿನ ಗೊತ್ತಾಪಿನ ಅವ್ವೆ ಪನಂದೆ ಬೇತೆ ಸಾಧಿಜ್ಜಿ ಪನೆ. ಒರಿಯೆ ಮಗೆ ಒಂಜಿ ಅಪ್ಪೆಡ ಪನ್ಪುಣ ವಿಷಯ ನಂಬೆಂದು ಅದದ್ ಮನೆಯಲ್ಲಿ ಅಲ್ಲ ಪನಂದೆ ಬೇತೆ ನಿಮಿರ್ತಿಜ್ಜಿ ಪಂಡಿಜಿಂಡ ಮನಸ್ಸು ದಿನ ಆಪುಂಡು ಅಂದು ಪಂಡಂಡ ಮನಸ್ಸು ಹಗುರ ಆಪುಂಡು ಅಮ್ಮ ಓ. ಬೇತದ ಅಲತ್ತು ದಾದ ಮಗ ಯಾನು ವರ್ತಿ ಪೊಣ್ಣನು ಪ್ರೀತಿ ಮಲ್ತಿನಿ ಅಮ್ಮ ಗುರು ಮಠಟ್ಟು ಈತೇನ ಪಣಿಯರ ಇಂಬಿ ಈತ ಸುತ್ತುವರ್ಪೆ ಇಂಚ ಉನ್ಪುಣಿ ಇಂಚ ಕಣತು ಉನ್ಪುನ್ನ ಈರಡ ಎಂಚ ಪನ್ಪುಣೆ ಏನು ಪುರ? ದಾದಯ್ಯ ಈರ ಬೆಚ್ಚ ಅಂಡ ಎನ್ನ ಜೋಕ್ಲು ಎನ್ನ ಮಗೆ ಬಂಡ ಎಂಚ ಬಿರ್ಸೆ ಆಯಿ ಬಂಗ ಅಪ್ಪೆ ಮಾರೆ ಇನಿ ಅತ್ತಿ ಎಲ್ಲಂಡಲ್ ನೀಕಿ ಮದ್ನಾರ ಇತ್ತನೆ ಆತೆ. ಏನ್ ಕೊರ್ತಿ ಮರ್ಮಾಲ ಬರೊಡ್ಚ ಅಂದ್. ವಾ ಪೊಣ್ಣು ಬಣ ಯಾನ್ ನಿಕ್ ಖಂಡಿತ ಮದ್ನ ಮಲ್ತು ಬಿಡ್ಪೆ ಅಮ್ಮ ಓ. ಯಾನ್ ಆಲ್ರೆಡಿ ಐನು ಪಂಡದಲಾಂಡು ನಿನ್ನ ಮದಿಮೆ ಆಪೆಂದು ಪಂಡನ ನಿಗಂಟು ಮಲ್ಪೊಡುಂದೆ ಪೋಯಿನಿ ನೀನಾನು ತುಂಡ ವಾ ಪೊಣ್ಣುಲ ಒತ್ತು ನೋಡೆ ಅಪ್ಪಗ ಯಾನ ತಯಾರು ಬರ್ಪೈರ್ ನೊಟ್ಟುకుంದು ಬಂದ್ರೆ ತಯಾರಾವಾಲು ವಾ ಪುಣ್ಯ ಒಲ್ಪ ತಲಿಯಾಲು ಒಪ್ಪುನೆತ್ತು ಆಲು ಮೋನೆಗೆ ಹಾಕಿ ಲೆಕ್ಕ ಬಂಡಾಲು ಯಾನು ನಿನ್ನ ಮದಿಮೆ ಆಪುಜಿ ನಡಪ್ಪು ಒಂದು ದಯೆ ಅಲ್ಲಿಗೆ ಯಾನು ಇಷ್ಟ ಆಯ್ಸಿಗೆ ದಾಯ ಇಷ್ಟ ಆಪುಜಿ ಆಲು ಬೇತೋರೇನು ಮದಿಮೆ ಆಪಾಲ್ಗೆ ನಿನ್ನ ಆಪುಜಿ ಬಂಡಾಲು ಆಪುಜಿಂಡ ಬುಡ್ಪುಜಿ ಬಂಡ ನೀನಾನ ತಂದೆ ಬೇತೆ ಏರನ್ಲಿ ಮದ್ಮಾಪನವು ಅವ್ವೇ ವಾಹನವು ನಾನು ಪಂಡ ಆಪುಜಿ ಬಂಡ ದೀಪುಜಿಂದಿ ನಾನಂದು ಆಂಡ ಅಲ್ಲ ನಾನು ಪುಡ್ತು ನೂಕದ ಪಾರ್ದಂಗೆ ಆಕೆರೊಂಜಿ ಮಾತ್ರ ಬಾಕಿ ಅಮ್ಮ ಎಂಕ ಅವ್ವತ್ತಮ್ಮ ಬೇಜಾರಾಯ್ತು ಎಂಕ ದಾಲ ಬಂತುಂಡ ಬೇಜಾರಿಜ್ಜಾಂಡು ನಾನು ಈರ್ನ ವಿಷಯ ನಾಲೆಡ ಬಂಡೆ ಕೇಳಲೆ ಎನ್ನ ವಿಷಯ ಪಣ್ಣನ ಖಂಡಿತ ಅಲ್ಲ ಅಪ್ಪಗ ಒತ್ತೊಂದು ಆವು ದೇವರ ಈರ್ನ ವಿಷಯ ಪಣ್ಣಗ ಹಾಲು ಪಂಡಿನ ಉಂಡದು ಒಂಚೂರು ಪಣ್ಣು ಮರ ಹಾಲನ್ನು ಏರ್ ನಿನ್ನ ಪಾತಾಳ ವೈದಿನ ಅಪ್ಪ ನಿನ್ನ ಬಾರಿವಲ್ಲ ದೊರ್ಸಾಂದಿ ಹಾಲು ನಿನ್ನ ಅಪ್ಪೆ ಭೂಮಿದಲ್ಲ ಪಾತಾಳ ಆತು ಮಲ್ಲ ಜನ ಹೌದಾನೆ ಏನೋ ಆತ ಹಗುರ ಮಲ್ತಾನೆ ಅಲ್ಲ ನಿನ್ನ ಅಪ್ಪೆ ಏರು ಒಂದು ಆ ಪುರಾಣದ ಏರುಂಬೆ ಉಪ್ಪುದರ್ ಕೊಂತಿ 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 ಅತ್ತು ಮರ ಕುಂತಿಯ ಸೂರ್ಪನಕ್ಯ ಹೆಚ್ಚಿನ ಗೋಣಿದಾರಿಯ ಗೋಣಿದಾರಿ ಕೂಡ ನೂದಪ್ಪೆನ ನೂದ್ ಜೋಕಲ್ನ ಗಾಂಧಾರಿಯ ನೂರ ಬೋಡೇರಿ ಇಂದ ಅವು ಹಳೆ ಗೊತ್ತು ಜಂದೆ ಪಾತಿರ್ದನೆ ಯಾನು ಸತ್ಯವತಿ ಇಂಚಿತ್ ನಾಲ್ದು ಗೊತ್ತಾಂಡ ಖಂಡಿತ ಅಲ್ವೋತನು ಅಲ್ಲ ಇತೆ ಇತೆ ಧ್ಯಾನ ದಾನ ಮಲ್ಪೊಡು ಬಂದ ಇತ್ತೆ ಕುಂಬಳದರಸು ತ್ಯಾಗರಾಜನ ತಂಗಡಿ ಅಂದ ಶ್ರಾವಣಿಂದು ಪುದರ್ ಸರಿ ಕಾಲನೇ ಮದಿಮಾವನಮ್ಮ ಸಮಾಧಾನ ಅಂತ ಸಮಾಧಾನ ಅದೇ ಈ ಬುಲಿಪುಣದ ಈಗ ಮೇಕ್ ಆಲು ನೆರಿಯಾಲ ಇರಗಲ ನೆರಿಯಾಲ ಎಂಕಲ ನೆರಿಯಾಲ ನೆರಿಯಾಲ ಅಂದು ಆ ಪಗಂಡ ಯಾನುಳ್ಳೆ ಎನ್ನ ಬಗ್ಗೆ தெரிந்திச்சலி வானொனி ஊரடு ಭೂಮಿಯ ಬಿರಿಯಡಿ ವಾನೊನೆ ಊರಡು ಭೀಮಿಯ ಬಿರಿಯಡು ನಿನ ಮದ್ವೆ ಆಲೊಟ್ಟುಗೇನಿ ಬಾಲೆ ಮಾಣಿಕ್ಯ ಇತ್ತದಾನೆ ಶ್ರಾವಣಿನ ನಿಕ್ಕ ಮದುವೆ ಅವಡಾಯ್ನೆ ಕಾಲೇ ಬೋಡು ಒಲ್ಪದ ಬಣ್ಣವು ಕುಂಬಳೆ ಕುಂಬಳೆ ತ್ಯಾಗರಾಜನ ತಂಗಡಿ ತಂಗಡಿ ಅಲ್ದಿಕ್ಕು ಸೈಪುಣೆ ದಾಲಮರ್ಚಿ ಈ ಸೈ ದಾಯಿ ಸೈಯೋಡು ಈ ಸೈತನ ಮುಖ ಎಂಕೇರು ಉಳ್ಳೇರಿ ಎಂಕ ವೈರಾಗ್ಯ ಆ ಒಂದು ಈ ಬೇಜಾರ ಮಲ್ಪೆರವಲ್ಲಿ ನೀ ಸಂತೋಷ ಇಪ್ಪಡು ಶ್ರಾವಣಿನಿ ನಿಕ್ಕೆ ಯಾನು ಕೊಣತ ಕಟ್ಟುವೆ ಖಂಡಿತ ಮದ್ದು ಮಲ್ಪೆ ಸುಲಭೆಜ್ಜೆ ಅಲ್ಲ ಫಲಯೇ ಆಯ್ ಬಾರಿ ಎದುರು ಕೋಪದ ಏರು ಆಯ್ ತ್ಯಾಗರಾಜ ತ್ಯಾಗರಾಜ I ಎಂಚಿತ್ನ ಎಂಡಲ ಎನ್ನ ಪಾತ್ರಗೂ ಬಗ್ಗೊಡಿ ಪಕ್ಕ ಯಾನ್ ಇತ್ತೆ ಪಾಠಕ್ಕ ಲಕ್ಕದ ಪೋಪುನು ಆಡ ಪಾತಿರ್ನು ಸಂಧಾನ ಮಲ್ಪನು ಮದ್ಮದಿ ಗಂಟು ಮಲ್ಪನು ಪಾತನ್ ಬರ್ಪುನು ದಾ ಭೂಮಿಯೇ ಪುಡಾವಡು ಬಾನೊಣೆ ಪೂರಾಡು ಯಾನ್ ಬುಡ ತೂಲ ಇಂದ ಸತ್ಯವತಿ ಎಂಚಿನ ಆಳೆ ಗೊತ್ತುಜ್ಜಿ ಆಯ ಗೊತ್ತಾಂಡ ಬೋಡ್ಚಿ ಆಲೆ ಗೊತ್ತುಜ್ಜಿ ಆಲೆಗೆ ಯಾನ್ ತೆರಿಪವಡು ಯಾನ್ ಪೋದು ಪಾತೆರುಡು ಸರಿ ಒವೆಕ್ಕಲು ಯಾನ್ ಪೋದು ಬರ್ಪೆ ಈ ದಲ ಇಂದ ಗಮ್ಮತ್ತು ಉಣ್ಲ ಉಂಡುದು ಜಪ್ಪು ಉಣಿಯರ ಬಂಡ ಆಲು ತಿಕ್ಕಂದೆ ಬಡ ಉಜ್ಜಿಂದು ಈ ದಾಲ ಗ್ರೇಪ್ ಕೊಡ್ತಿ ತಿಕ್ಕೆ ಒಂದೇ ಗ್ರೇಪು ಯಾನ್ ಪೋಯಿ ಬುಕ್ಕಲ ಒಂಜಿ ಪೊಣ್ಣು ತಿಕ್ಕಂದಿ ಈರು ಪೋಯಿನ ಬೇಲೆ ಆಯ್ಜಿ ಬಂಡ ಬೊಕ್ಕ ಓಲ ಬಲ ಏರು ಸತ್ಯವತಿ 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 ಯಾನ್ ಪೋದು ಮದಿಮೆ ನಿಗಂಟು ಮದಿಮೆ ಆಂಡಂದೆ ಲೆಕ್ಕ ಸೈ ಸುಂದರ ಸೈ ರಡ್ಡುಂಕ ಪೋಯ್ ಒಡಗಿ ನಿಕ್ಕುಣ ಸಿಜಿತ್ತೆ ನಿಕ್ಕು ಬೇಲೆ ಉಂಡೆ ನೊಟ್ಟುಗು ಆಯೆ ಉಂಡುದು ಜಪ್ಪಡ್ ನಿಕ್ ಬಡ ಜೋರು ಹಾಪುಂಡ ಜೋರು ಬಡ ಉಂಡ ಬಡ ಉಂಡಿನ ಅತ್ತು ಬಡ ಜೋರು ಉಂಡು ರಡ್ಡು ಉಂಡೋನು ಬಕ್ಕ ಎನ್ನೊಟ್ಟು ಫಿರಾವಡ್ದೆ ಬರೋಡು ದಾಯೆ ದಾ ಒಂಜಿ ಬಟ್ಟಲ್ ಬಾತ ನೋಡು ಇಲ್ಲ ಇಂಚಿನ ಮಾರೆ ಬಸ್ಸಿನ ಸುಲ್ಕಿ ನಟ್ಟೆರೆ ನಟ್ಟೆರೆ ಬಟ್ಟಲ್ ಬಾತಂದ್ರೆ ಅವನದಲ್ಲಿ ನಟ್ಟೆರೆ ಅಂದ ಏರ್ ಮಣ್ಣೆ ನಡು ಬಟ್ಟಲ್ ದೇವತ್ತು ಬಟ್ಟಲ್ ಪತೊಂದ ಅವಿಟ್ಟು ದಾನೆ ದಾದ ಮತ್ತೆ ಬೋಡು ನುಂಡು ದಾನೆ ಮಾತ ದಾ ಬಟ್ಟಲ್ ನಿಲೀಕೆ ಪರಂದು ಮಂಗೆ ಬತ್ತರಂಡ ಏ ಸತ್ಯ ವಾ ವಾ ನಮ್ಮನದ ಪರಂದು ಪುರಾಣ ಪೂರ ಅವಿಟ್ಟು ದೀದು ನಿಲಿಕೆ ಅವು ತೋಜಡು ಮಾತೇರಿಗ್ಲ ಆಯ್ತ ಮಿತ್ತು ಒಂಜಿ ಸೀರೆ ಪರ್ಲದ ಪಟ್ಟೆ ಸೀರೆ ಆಯ್ತ ಮಿತ್ತು ಒಂಜಿ ಚೆಂಡು ಮಲ್ಲಿಗೆ ದೀದ್ ದೈವದ ಅಗೆಲ್ ನನಗೆ ಕುಟುಂಬದ ಈ ದಾದಪ್ಪ ಪೊಣ್ಣುದಿ ಗಂಟು ಮಲ್ಪೆರೆ ಪೊಣ್ಣುದಿ ಗಂಟು ಮಲ್ಪೆರೆ ಪೋನಾಗ ಅವಂತ ಪತೊಂಬಾರಿ ಪತೊಂಬಪ್ಪನೆ ಅಂತ ಪೋದು ಪತೊಂಬೋದು ಕೊರ್ದು ಮರ್ಯಾದಿಡು ಪೊಣ್ಣನು ಕೊರ್ಲಿಂದ ಕೇಳುದು ಯಾನು ಪತಮತ್ ಮದುವೆ ಆನಂದ ಕೇಳ್ತಾವ ಸರಿ ಬೇಜಾರಲ್ಲಿ ಪಡ್ತೀನಿ ಇಲ್ಲ ಬೋದ್ವಲೆ ಜಪ್ಪೆ ಮಿತ್ತು ಗುರುವಿನ ಪೀಠ ನಪಗಲ ಅರ್ತಿಡಾನಿ ನಮಸ್ಕಾರ ಸುರುಕಾಯ್ತಾರೆ ತಗ್ಗ. ಮಲ್ತೊಂದಿಲ್ಲ ಅರಸು ತ್ಯಾಗರಾಜರತ್ತ ಯಾನೆ ಕೈ ಮುಗಿಯೊಂಡೆ ಅಪ್ಪೆ ಓ ಪ್ರಾಯಡು ಈರು ಮಲ್ಲಾರು ಈ ಕಾರಣಕ್ಕೂ ಬೋಡಾದೆ ಇರನ ಅಪ್ಪೆರನ್ಲತ್ತೆ ಬೇಜಾರು ಮಲ್ಪರೆ ಛೇ ಅವು ಇರ್ನ ಸಂಸ್ಕಾರ ಪಣ್ಪುಂಡು ಅಪ್ಪೆರೆ ಅಪ್ಪೆ ಓ ಭಾರತೀಯ ಸಂಸ್ಕೃತಿ ಪ್ರಕಾರ ಬತ್ತನ ಕೈ ಓ ಮಾತ ಉಪಚಾರ ಮಲ್ಪೊಡ ಅವೇನು ಪೂರ ಇರಗೆ ಮಲ್ತನ ಯಾನ್ ಬತ್ತನ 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 ಎಂಚಿನ ಅಂಚತ್ಯ ನಮ್ಮ ಮಾಂತ ಕೊರ್ನೇನು ಪೂರ ದತ್ತುಂ ಪಾರೇಜಿ ಬತ್ತಂಡು ಅಂಚ ಮನೆ ಕೊರಿಯರತ್ತ ಎಂಕ್ಯಾವ್ ಮನ್ನಣೆ ಹೊರ್ಲಾಂಡು ಅದೇ ಸಂತೋಷ ಅಪ್ಪೆ ಇರೇನು ತೂನಗ ಈ ದಾದ ಮರಿ ಬಂದು ಈರು ಒರ್ತಿಯ ಬತ್ತನಾರ ಅತತ್ ಆಯಲೊಳ್ಳೆ ಒಟ್ಟಿ ಒರಿ ಅಂತ ಕೂಡ ಒಂದು ಸುಂದರಿ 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 ಆನ ಕೈಟು ತೂನ ಒಂಜಿ ಹರಿವಾಣ ಐಟ್ ಒಂಜಿ ಸೀರೆ ಒಂಜಿ ಆತ ಫಲವಸ್ತು ಒಂಜಿ ತುಂಡು ಪೂ ಈತ ಮಾತ ಬತ್ತನ ಕುಂಬಳೆ ಸೀಮೆಗೆ ಬತ್ತನಾರು ಮರ್ಯಾದೆ ಬತ್ತನೆ ಎಡ್ಡೆ ಬೇಲೆಗೆ ಬತ್ತನಾರು ಪನ್ಪುನ ತಿಳಿಯುದುಂಡು ಅಪ್ಪೆ ಈ ಕುಂಬಳೆ ಸೀಮೆಗೆ ಬರಡಾನ ಕಾರಣದಾನೆ ಎಂಡ ಪನ್ನುವರ ಅರಸುಲೇ ಕೇಳುಡು ಅರಸುಲೇ ಎನ್ನ ಮಗಕ್ಕಿಲ್ಲ ದುನ್ನದಾಂತಿನಿ ಕುರುಡು ಪುಣ್ಣನೆ ಎನ್ನ ಮಗಗಿಳಿ ದುನ್ನದಾಂತಿನಿ ಕುರುಡು ಪುಣ್ಣನೆ ಕಣ್ಣದಂಗಿನೇ ತೂಪೆ ಪೊರ್ಲುಡು ಕಣ್ಣೆ ತಂಗಿನೆ ತೂಪೆ ಪೊರ್ಲುಡು ಕೇನೀರಲಾ ಆ ಆ ತ್ಯಾಗರಾಜರೇ ಈರಡ ಅತಿ ಮುಖ್ಯವಾದ ಎಂಕ ಬುಕ್ಕ ಸುತ್ತು ಬಳಸದ ಪಾತ್ರದ ಅಭ್ಯಾಸ ಏನ್ ಸೀದಾ ಯಾನು ಪಾತ್ರೆನಾಗ ಎಂಚ ಬಂಡ ಠಾ ಠಾ ಢಾ ಢಾಣ ಪಾ ಪಾ ಬಾ ಬಾ ಮಾ ಅಂಚ ಅತ್ಯ ನಮ್ಮ ಪಾತ್ರೆನಾಗ ಅವು ಅಂಚ ಒತ್ತಕ್ಷರ ಇತ್ತಿಲಗ ಡಾಡ್ ಪಾತ್ರೆ ಮುಗಿಪಡೆವು ಚುಟುಕ್ಕುಡು ಒಂದೇ ಪಾತ್ರೆ ಸ್ವಾಮಿ ಚೂರು ಬಲೆ ಚೂರು ಬಲೆ ಪುಲಿಶ ಇರಡ ಬೇತ ದಲಜ್ಜಿ ಇರಿ ಕೊಡ್ತಿ ತಂಗಡಿಲ್ಲಲ್ಲ ಅಂದೆ ಶ್ರಾವಣಿದ ಬುದರ ಅಂದೆ ವಿದ್ಯೆ ಕಲ್ತು ಬೈದಲ್ಲ ಪೊರ್ಲುಲ್ಲಲ್ಲಿಗೆ ಎನ್ನ ತಂಗಡಿ ಅತ್ತೆ ಹತ್ತಿತೆ ಆ ಮಗಳನ್ನ ಆ ತಂಗಡಿನ ಅಂಚನೆ ಇಲ್ಲಲ್ಲ ಜೀವನರುಂಡ ಮದಿಮೆ ಅಲ್ಪನ ಆಲೋಚನೆ ಉಂಡ ಇಕ್ವರ ವ್ಯವಸ್ಥೆ ಎಲ್ಲ ಆವೊಂದು ಗೊತ್ತಾಂಡು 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 ವಾ ಕಾಲ ಬಂದಾಗ ಮತ್ತೆ ಮಲ್ಪಡೆ ಅಪ್ಪನ ಪೊಣ್ಣು ಜೋಕ್ಲಿಗೆ ಅತ್ತಪ್ಪ ಇತ್ತು ಮಾತಕ್ಕೆ ಈರೇರಂದು ಗೊತ್ತಾವಡತ್ತೆ ಓ ಯಾನು ಕೌಡೂರು ಬೈದಿನಿ ಕೌಡೂರು ಕೌಡೂರು ಗೊತ್ತುಂಡತ್ತ ಇರಿಗೆ ಇರ್ನ ಪುದಾರಿ ಸತ್ಯವತಿ ಹಾ ಹಾ ಸರಿ ಕೌಡೂರ್ದ ಅರಸುಲು ರವಿ ಅವ್ರ ಮೇರು ಅಂದೆ ಹಾ ಅಲ್ಪನೆ ಇಪ್ಪುನ ಯಾನು ಹಾ ಆರ್ ನಾವು ಒಕ್ಕೇಳು ಉಪ್ಪುನ ಒಕ್ಕೇಳು ಎಂಚೆನ ಈರು ವಾತೆ ಯಾನಂಜಿ ಒಕ್ಕೇಳು ಇತ್ರ ಛೀ ನಮ್ಮ ಯೋಗ್ಯತೆ ಎಂಚಿನ ನಮ್ಮ ಅಂತಸ್ತು ಎಂಚಿನ ನಮ್ಮ ಐಶ್ವರ್ಯದಾನೆ ಪಾನೀಯ ಅಂತ ಎನ್ನ ಬಗ್ಗೆ ಆರು ಉರ್ಸುನ ಬಡಿದೆತ್ತಿ ಓ ಏರ್ನ ಉರ್ಸು ಉರುದ ಅರಸು ಹಾ ಬಕ್ಕ ಯಾನ ನೀರ್ನ ಮಗೇನ ಮಗ ಬೂರುವೆ ಮಗೆ ಬೂರುವೆ ಎತ್ತರ ಬೂರುವೆ ಅತ್ತೆ ಇಂಚೆನೆ ಅಂಡ ಒಂಜ ಆಯೆ ಬೂರುವೆ ಇಜ್ನ ಆಯೆ ಪೋಯಿನವಳು ಆಯೆಗೆ ಬೂರು ಅಂಚತ್ತಪ್ಪ ಆಯೆ ಈ ದಾನೆ ತಿನ್ಪುರೇನದಯ್ಯ ಹುಲಿತ ಮಾತ ದಕ್ಕೊಂದುಲ್ಲ ಮದುವೆಗೆ ಪೂರ ಮುಗಿ ಪಡ್ತೀನಣ್ಣ ಬೇಲೆ ಉಂಡು ನಾನು ಆಯ್ತು ಇಂದು ಯಾನ್ ಬತ್ ಎನ್ನ ಎಂಕೊರ್ತಿ ಮಗೆ ಎಂಕೊರಿ ಮಗೆಲ್ಲೆ ಮಗೇನ ಮಾಣಿಕ್ಯ ಮಾಣಿಕ್ಯ ಮಾಣಿಕ್ಯ, ಮಾಣಿಕ್ಯ. ಪೊರ್ಲ ಕಂಠದ ಜವ್ವನೆ ಹಾ ಅಂದೆ ಮುಟ್ಟದ ಕೈ ಕೈ ದಕ್ಕದ ಮುಟ್ಟೋಡು ಆತ್ಲೆ ಕಲಿಜಿಲ್ಲೇನಾ ಏ ಏರ್ ಬಣ್ಣ ಅಂತ್ಯ ಮುಟ್ಟದ ಕೈ ದಕ್ಕೊಡು ಬಂಡ ಆತ್ ಆತು ಪೊರ್ಲು ಆ ಪೊರ್ಲ ಕಂಠದ ಜವ್ವನೆ ಆಗ ಒಂಜಿ ಪೊಣ್ಣು ನಾಡೊಂದು ಯಾನ್ ಬತ್ತನೆ ಆ ವಿಚಾರ ಇಂಚ ಕುಂಬಳೆ ಸೀಮೆಗೆ ಓವ ಇಲ್ಲ ಒಂಜಿ ಪೊಣ್ಣು ತೀಯರ ಎಂದು ಬೈದಾರಿ ಮುಲ್ಪೊಂಜಿ ಕಟ್ಟುಂಡು ಅರಸುಲಗ ಒಂಜಿ ಪತ್ತೆ ಬಾತ್ಯದ ಉಪ್ಪನ ಕ್ರಮ ದುಂಬುಡ್ದು ಬತ್ತನ ಅಂತ ತಪ್ಪ ನಂಗೆ ಪೊಣ್ಣು ನಿಘಂಟಾದೆ ಬೈದಿನಿ ಅಮ್ಮ ನಿಘಂಟ ಅಂದಪ್ಪ ಐಗಳ ಮಟ್ಟೊಟ್ಟು ಎನ್ನ ಮಗೆಲ್ಲ ಈರ್ನಮ್ಮ ತಂಗಡಿಲ ಒಟ್ಟಿಗೆ ವಿದ್ಯೆ ಕಲ್ತ ಇತ್ತರಿಗೆ ಅಕ್ಲು ಪೊರು ತೂದು ತೂದು ಪಾತಿರೊಂದರಿಗೆ ಪಾತಿರದ ಬಂದ ಮನಸ್ಸು ನಿಘಂಟು ಮಲ್ತೊಂದರಿಗೆ ಅಂಚಾದು ಮಾಧ್ಯಮ ಆಪುನಿ ತಂದ್ರೆ ಶ್ರಾವಣಿನಿಂದ ಐನಡ ಬತ್ತ ಬಂಡೆ ಆಬೇಕು ಬಡೋದು ಈರಡೊಂಜಿ ಪಾತಿರ ಪಟ್ ದಾಲ ದಾಲ ಈರು ಬೇಜಾರು ಬೇಜಾರು ಪಡ್ಚು ಈರ್ನ ಆ ತಂಗಡಿ ನುಣ್ಣತೆ they ತಿರ್ತಿಯಿಂದ ಬಿಜಿತ ಮಿತ್ತಿಯಿಂದ ಕಕ್ಕೆರಪ್ಪ ಒಂದು ಬಂದು ಆತ ಮೋಕೆಡಿಯಾನು ಕಣ್ಣಡು ಕಣ್ಣದಿದೆಯಾನು ತೂಂದು ಬರ್ಪೆ ದಾಲ ಅಂದ ಕಡಿಮೆ ಮಲ್ಪುಜಿ ಆಳೆ ಗೆಂಚಿನ ಬೋಡು ಹೊರ್ತು ಹೊರ್ತು ಬೋಡೆ ಹೆಂಗೆ ಅಂತ ಉನೇರ ತಿನ್ನ ದಾಲ ಕಡಿಮೆ ಜನ ಮಲ್ಪ ತುತ್ತೆ ಬದುಕು ದಾಲ ಕಡಿಮೆ ಒಂದು ನಂಗೆ ಬೋಡೆ ಆತು ಉಂಡ್ರಮ್ಮ ಇಲ್ಲಲು ಅಂಚ ದೀಪನಕ ಅಂಚಿನ ಆ ಪೊಣ್ಣನು ಯಾನು ಪೊರ್ಲುಡು ತೂವನ್ವೆ ಈರು ಮದ್ದ ಮಲ್ತ ಗೊತ್ತು ನೆಂಕ್ ಗೊತ್ತುಂಡು ಗೊತ್ತುಂಡು ಈರು ಮತ್ತೆ ಮಲ್ತು ಕೊರ್ಪೆ ಪನ್ಪರ್ ನಿಂಗೆ ತೆರಿವು ಅವೇಕು ಓಡದೆ ಅನಿರಡು ಪನ್ಪ ಇಂದೇ ಅಲ್ಪ ಪೂಸೀರೆ ಪತೊಂಬ ಇದೆ ಅವೇನು ಮಂತ ಪತೊಂದು ಉಲಾಯಿ ಪೊದ್ದಿಲೆ ಆ ಪೊಣ್ಣು ಕೊರ್ಪ ಏಪ ನಿಶ್ಚಯಪ್ಪ ವಾಂದಿ ಗಂಟೆ ವಾ ದಿನ ಅವು ಎಡ್ಡೆ ಎಡ್ಡೆ ದಿನ ತಾನೆ ಯಾನು ಮದ್ದೆ ಮಲ್ತದೆ ಆಲಿಂದ ಅಂಚಿತ್ತು ಯಾನು ಲೆತೊಂಪೋದು ಇಲ್ಲ ಬೊಗ್ಗಾದು ಪುರುಳು ಕಂಡನಿ ಬಿಡದೆ ಅಕ್ಲೆ ಆತು ಪುರುಳು ಬದುಕಿ ಲೆಕ್ಕ ಯಾನು ವ್ಯವಸ್ಥೆ ಮಲ್ಪ ಈರ್ದಲ್ಲ ಬೇಜಾರು ಮಾಡ್ಪಡ್ಚಿ ಅಂದೆ ಪೇರೆ ಪಾತೆರಡು ಟಾಟಾ ಡಾ ಡಾ ನಾ ಪಂಡ ಇಂಚಾತೆ ಎಂತಲ್ಲ ಕಡಿಮೆ ಪಾತೆರ ಒಂಜಿಗಳಿಗೆ ಸರಿ ಕಡಿಮೆ ಬನ್ನಿ ಪಾತೆರೆ ಗೊತ್ತು ಪಾತೆರೆ ಒಂಜಿಗಳಿಗೆ ಇದು ಇಂಚು ಬನ್ನಿ. ಸರಿ ಸೂರ್ಯಪ್ಪರೆ ಈ ಕುಳದ ಪಾತೆರಡು ನೋಡಿ ಅದು ಉತ್ತೋಲೆ ಉತ್ತೋಲೆ ಪಾತೆರಡು ಅರಮನೆ ಕೀರು ಬತ್ತನೆ ಹಿಡ್ದ ಅಂದೆ ಒಂಜಿ ವಿಚಾರ ಮತ್ತೊಂದು ಬೈದಾರೆ ಪಟ್ಟದ ಮನೆಟು ಕುಲ್ನೆಡ್ದು ಬೊಕ್ಕ ಏಕಮುಖವಾದ ನ್ಯಾಯ ಕೊಡ್ರೆ ಅದತ್ತದೆ ನಮ್ಮ ದ್ವಿಮುಖವಾದ ನಮ್ಮ ಏಪಲ ರಡ್ಡ ಏಕಮುಖವಾದ ಸಂಬಂಧ ಬೆಳೆಸ ಏಕಮುಖವಾದ ಬೊಡ್ಚಿ ನಮ್ಮ ದ್ವಿಮುಖವಾದ ತುಕ್ಕ. ಈರಿ ಏನನ್ನು ತುಲೆ ಏನ ಮಗನ್ ತುಲೆ ಈರಿ ಈರಿನ ತಂಗಡಿನ ತುಲೆ ಈರಿನ ತೋನ್ಲೆ ನಮ್ಮ ಅಧಿಕಾರ ಬರೆ ಪುಣ್ಯ ವಿಚಾರ ಸರಿ ಸಂಪತ್ತು ಸೌಭಾಗ್ಯ ಮಂತಾಲ ಕಡಿಮೆ ಇದ್ದಿನ ಮಕ್ಕ ವಿಚಾರ ಸರಿ ಏಕಮುಖವಾದ ನ್ಯಾಯ ಕೊಟ್ರೆ ಅಭಿಜಿತ್ ದಾಯ ಪಂಡ ತಾಯಿ. ಈರು ಈರ್ನ ಅಭಿಪ್ರಾಯ ಈರ್ನ ಮಗನ ಅಭಿಪ್ರಾಯ ಈರು ಪಣ್ಣಂಗಿಲ್ಲ ಹಾ ಹಾ ಎನ್ನ ತಂಗಡಿನ ಅಭಿಪ್ರಾಯ ಎಂಕ್ ತೆರಿದಿತ್ತನಲ್ಲ ಅವು ಇಂದೇ ರಡ್ಡೆ ಕೈ ಸೇರಿನ ಮಾತ್ರ ಶಬ್ದ ಇಂಚಿನ ಶಬ್ದ ಬರ್ಪುಜ ಬಾಂಡಲ್ಲ ಎನ್ನ ತಂಗಡಿನ ಅಭಿಪ್ರಾಯ ದಾನ ಎಂಕ್ ತೆರಿದಿತ್ತನಲ್ಲ ಅಲ್ಲಿನ ಪಾತೆರ್ ಪಾವನವು ಎನ್ನ ಧರ್ಮ ಓ ಎಂಕ್ ಗೊತ್ತೇ ಅಜ್ಜಿ ಹಾಳಿನ ಯಾನ್ ತೂತಲ್ಲ ಇಜ್ಜಿ ಮಾಡ್ಲೆಕ್ಕ ಈರ ತಂಗಡಿನ ತೂಯ್ ಲೆಕ್ಕಲಾಂಡು ಪಾತೆರ್ ಲೆಕ್ಕಲಾಂಡು ಹಾಳಿಗೆ ಯಾನ್ ಮನ ಸಾರಿ ಒಪ್ಪು ಸಭೆ ಲಿಪ್ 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 ಓ ಧಾರಾಳ ಒಂಜಿಗಳಿಗೆ ನೇನು ಕುಲ್ಲವರ ದಬ್ಬ ಸುಂದರ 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 ಓ ಕುಲ್ಲ ಯಾರಿಲ್ಲ ಮೂಲಿ ಇದು ಮಾತಾಡ್ಲಿ ಕುಲ್ಲು ಕುಲ್ಲು ಬಾಲ ಶ್ರಾವಣಿ ಬಾಲೆ ಚಾವಣಿ ಹೆಂಗ್ ಗೊತ್ತುಂಡು ಆಲು ಬತ್ತರ್ನಿ ಎನ್ನನ್ನು ತೂಯಿ ಸತಿಗೆ ಬೋತಾನು ಬಾಲ ಕೊಕ್ಕ ಎಂಕ ದಾಲ ಬೇಜಾರಿ ಜಪ ಹೆಂಗ್ ಕುರ್ ಗೌಡೂರುಡ್ದು ಬತ್ತನಾರಿಗೆ ಇನಡ ಒಂಚೂರು ಅದನ್ನ ವಿಚಾರ ಪಾತೆರ ಶ್ರಾವಣಿ ಶ್ರಾವಣಿ ಬಾ ಬಲ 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 ಎಡ್ಡೆ ಓಹೋ ಎಂಚಿನ ಗುಣ ಇಂದು ಕೈ ಮುಗಿಪ್ಪುನು ಹಾ ಹಿರಿಯಕలను ತೂನ ಕೊಂಚ ಕೈ ಮುಗಿಡು ತೋಜಿನ ತಾ ಅಣ್ಣೆ ಕಲ್ಪ ಎಡ್ಡೆ ಎಡ್ಡೆ ಗುಣ ಎಡ್ಡೆ ಗುಣ ಅವು ಒಕ್ಕಡೆ ಬರ್ಪುಜಿ ಅವು ಕಲ್ಪನಗ ನೆನಮ ಆತ ಸಂಸ್ಕಾರ ಐತ ಎಡ್ಡೆ ಗುರುಕುಲನ ಕೈಟಿ ಇತ್ತನ ಮಾತ ಎಡ್ಡೆ ವಿದ್ಯೆ ಬರ್ಪುಂಡು ಹಾ ಮನ ಮಗ ಬರ ಪಂಡರಿಗೆ ಅಂದು ಯಾನೆ ಬರ್ ಅಂದು ವಿಷಯ ದಾಲಿಜ್ಜಿ ಅಣ್ಣದಲ್ಲ ಪಂಡಿಜೇತ ಓ ಯಾರು ಮನ್ಪೈಜಿನ ಬಲ್ಲ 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 ಇರ್ಬಲ್ಲಿ ಇರ್ಬಲ್ಲಿ ಈ ದಾಲ ಬೇಜಾರು ಮಾಡ್ಕೊಳ್ಳಿ ನಿಕ್ಕಿ ದಾಲ ಕಡಿಮೆ ಒಂದು ನಮ್ಮ ಇಲ್ಲಲ್ಲಿ ನಮ್ಮ ಬೋರ್ಡ್ ಏನ ತಿಂದು ಹೊರ್ತು ಹೊರ್ತು ಗುಣೇರತಿ ನೆರಗ್ ಬೋರ್ಡ್ ಏನ ತೂಂಡು ಹಾ ತೂಂಡ್ರೆ ಎನ್ನ ಎನ್ನ ಮಗಲೆ ಬಿರ್ಸೆ ఒక ಯಾನ್ ನಂಚನೆ ಮರ್ಮ ಮಾಮಿ ಬಂಡ ಮಾಮಿ ಬಂಡ ಏನು ಎಂಚ ಬಂಡ ಮಗಳ ಲೆಕ್ಕ ಮರ್ಮಾಳಿನ ಮಗಳ ಲೆಕ್ಕ ತೂಂಡೆ ಎಂಕ್ ಬೇತದಲ್ಲ ಇಜ್ಜಿ ಎಂಕ್ ಬೇತ ಜೋಕ್ಲಿಜ್ಜಿ ಎಂಕ್ ಮಗಳಯ್ಯೆ ಎನ್ನ ಮರ್ಮಲ್ಲಯ್ಯೆ ಇಂಚೆ ಅಂತ ತೂದು ಮಗಿಯೇರು ಅಪ್ಪೇರು ಒಂದು ದಾದೇರು ವಿಷಯನೇ ಗೊತ್ತು ಜಪ್ಪ ಪನ್ನೊಂದು ಅರ್ಥ ಆಪುನ ಇಂದ ಮಗ ಶ್ರಾವಣಿ ಶ್ರಾವಣಿ ಮೇಲ್ ಚಾವಣಿ ಶ್ರಾವಣಿ ಮಗ ಮಗ ಇಂದ ಯಾನಿಂದ ಎನ್ನ ಮಗೆ ಮಾಣಿಕ್ಯ ಗೊತ್ತಲ್ಲ ತನಿಖೆ ಮಾಣಿಕ್ಯ ಏ ಐಗುಲಿ ಮಟ್ಟ ಒಟ್ಟು ಅಂಚಾದ ಅಂಚಿನ ಎನ್ನ ಮಗಕ್ಕೆ ನಿನ್ನ ಯಾನು ಮದ್ನ ಮಲ್ತು ಕೊಣತೊಂದು ಹಿಡಿದು ಬುಕ್ಕ ಪೊರ್ಲುಡು ತೂವನುಡು ಆಸೆ ಮಲ್ತದೆ ಅಂಚಾದ ಎನ್ನ ಆಸೆಯನ್ನು ಪುಡಿಸಿ ಪೂರೈಸರ ಈ ಅವಳು ಆ ಗೊತ್ತುಂಡು ಇಂಕ ಈ ಆಪುಣದ ಒಂದು ಇಂಕ ತೆರಿವು ದಯವನ್ನು ಮಾಣಿಕ್ಯನ ಬಗ್ಗೆ ಈ ಆತ ತೆರಿವು ಈ ಬಾತೆರ ಆ ಗೊತ್ತದ ದಾಲ ಬಾತೆರನ ಹೊಡಿಚಿ ಆಪುಂಡವು ಪೊರ್ಲುಡು ಗೌಜಡು ಎಂಚಿನ ಆವಡು ಬನ್ನು ಏತು ಚಪ್ಪರ ಮಲ್ಲ ಚಪ್ಪರ ವಾಡು ಏತು ಮಾತ ವ್ಯವಸ್ಥೆ ಆವಡು ಏತು ಮಾತ ಗೌಜಡಿ ಮಲ್ಪಡು ಎಂಚಿನ ಉನಿರ್ತಿನ ಮಾತ ಪಣ್ಣಣ್ಣ ಅವನ ಪೂರ ಆತ ಪೊರ್ಲು ನಡಪದು ಬರ್ಪೇನ ಅಪ್ಪೆ ಈ ರೀತಿ ಪೊಡು ಅಪ್ಪೆ ಬಂಡೆನ ಅಯ್ಯೋ ದೇವ್ರೇ, ಅಪ್ಪೆ ತಪ್ಪ ಛೀ, ಅಪ್ಪೆ ಹೊಲನು ಎಂಚಿನೆ ಹೆಸಿಗೆ ಈ ಹೆಸಿಗೆ ದೊಂಕ್ಯಾನ ಈ ಒಂದು ಅಪ್ಪೆಂದ ಪನ್ಪುನ ಅತ್ತಪ್ಪ ಏನನ ಮಾಮಿ ಅತ್ತೆ ಮಾಮಿಂದ ಪನುಂಡು ನಿಜ ಅಪ್ಪೆಂದೇ ಪನ್ ಪೇಮಣಿ ಎನ್ನ ಮಗಳೇ ಕಂದೆ ಪಂತೇನೆ ಕಡೆ ಅಂದ್ ಅವ್ ಮಗ ಇತ್ತೆ ಈ ಲಗ್ನಿಕ್ಲು ಪೊಣ್ಣುಗೆ ಏನಾರ ಬತ್ತೀನಿ ಅಂದೆ ಮಾಣಿಕ್ಯಗೆ ಏನಾರು ಕೊಡ್ದು ಮದುವೆ ಮಲ್ಪಡು ಸರಿ ಸರಿ ಮದಿಮೆ ಆವುಲಿ ಮದಿಮೆ ಆಪುನ ಪ್ರಾಯನೆ ನಮ್ದಿತ್ತೆ ಅತ್ತ ಆಂಡ ಒಂಜಿ ಎನ್ನ ಉಡಲ್ದ ಆಸದಾದ ನನ್ನ ಪಲಾಡೆ ಅನಪಂತೆ ಹೋ ಅಂದ ಆ ವಿಚಾರ ಇರೆಗೂ ಗೊತ್ತಿಜ್ಜಿಂದು ಏತ ಬಂಗಾರ ಬಾಡು ಕರಿಯಮಣಿ ಅಂಚಿನ ಆವಡು ಒಂದ ದಾಲ ಉಂಡ ಉಂಡನ ಪನ್ನ ದಾಲ ಚಕ್ಕುಲಿ ಸಾರ ಕೊತ್ತಂಬರಿ ಸಾರ ಸಾಸಿಮಿ ಸಾರ ಅವು ಸಾರ ಅಂದು ಸಾರ ಗಂಗ ಸಾರ ಏ, ಛೀ. ಈ ಓಡಿ ಕೋಪ ಮಾರ್ಯ ಸಾಧ್ಯತೆ ಓಡಿ ಗಂಡ ಕೋಪ ತಾಯಿ ಸರತವನ್ಯ ಮದಿಮೆ ಆವುಡ್ದಾಂಡ ಗುರು ಹಿರಿಯರ ಒಪ್ಪಿಗೆ ಬೋಡು ಆಶೀರ್ವಾದ ಬೋಡು ಎನ್ನ ಆಶೀರ್ವಾದ ಖಂಡಿತ ನಿಕ್ಕೊಂಡು ಯಾ ನಿನ್ನ ನಿನ್ನ ಬಟ್ಟೆಗೊಂಡ ತಾ ನಿನ್ನನ್ನು ತೂಯಿ ಸಾತಿಗೆ ಆಶೀರ್ವಾದ ಉಂಡು ಪಂಡದ ಆತನೆ ಆವಡು ಈ ಆಶೀರ್ವಾದ ಏಪಗ್ಲೆ ನಮ್ಮ ತಿಪ್ಪ ಸರಿ ಮಗ ಸರಿ ಆಂಡ ಒಂಜಿ ಪೊಣ್ಣನ ಉಡಲ್ದ ಆಸೆದಾದಂದು ಲೆತ್ತದಕ್ಕೆ ಏನು ಒಂಜಿ ಕ್ರಮ ಉಂಡತ್ತೆ ಎಂಚಿನ ಒಡುಂದು ಈ ಮದಿಮೆ ಆದ ಇಲ್ಲು ಪೊಗ್ಗಿ ಕೊಡ್ಲಿ ಅಪ್ಪಗನೇ ಬಾಯಿ ಬಿಡ್ದು ಪನೊಡು ಅವಕ್ಕೆ ದುಂಬು ದಾಲ ಪನೊಡು ಏನ ಅಗತ್ಯ ಇಜ್ಜಿ ಎಂಕ ತೆರಿವು ನಾಚಿಕೆ ಸ್ವಭಾವ ಪೊಂಜೋಕ್ಲಿಗೆ ಇತ್ತನವೇ ಅಂಚಾದ ಇಂಚಿನನೆ ಆ ಒಡುಂದು ಪನೀರ ನಂಗೆ ಆಪು ಜಾತ ಸುಲಭ ಅಂತ ಈ ಇಲ್ಲಡೆ ಬತ್ತಿ ಬುಕ್ಕ ಎಂಕ ದಾಕ್ಷಿಣ್ಯನೇ ಮಲ್ಪೊಡ್ತಿ ಮಾಮಿಡ ದಾದ ಇತ್ತನ ಪನೊಡು ಅಪ್ಪೆಡ ಮಂಡ್ಲೆಕ್ಕ ಮನೊಳಿ ಮಗೆ ಮಾಣಿಕ್ಯನೆ ಅಂದು ಮದುವೆ ಮಲ್ಪ ಮಲ್ಪರಡುಂದು ಬರ್ತಾರೆ ಅಂದು ಎರಡು ಒಂಜಿ ಪಾತ್ರಕ್ಕೆ ಎಂದುಂಡ ಎಡ್ಡೆನೆ ಅವಕ್ಕೆ ತಾನೆ ನಾನು ಲೆತ್ತಿ ಕೇಳೊಂದು ಇಪ್ಪುನುತ್ತೆ ಐಕಿಯನ ಉತ್ತರ ಕೊರ್ಪೆ ಎನ್ನ ಬದುಕಡು ಗುರುಮಟ್ಟು ಟಿಪ್ಪನಾಗ ಸೂರ್ಯಕಾಂತನ ಏನ ಮೋಕೆ ಮಲ್ತುಂತಿನಾಲು ನಮ್ಮ ಏ ಪಲ ಏರಿಲ್ಲ ತೂವ ಮಾಮ 10 ಜನ ತೂವೊಂದು ಬರ್ಪ ಅಣ್ಣ ಮದುವೆ ಅಪ್ಪನ ಒರಿಯನೆ ಅತ್ತ ಏತೋ ಜನ ಅಂಡೋಕ್ಲು ತಿಕ್ಕೇರ್ ಮಂದ ಮಾತಾಡಲ್ಲ ಎಂಚಿನ ನಿನ್ನ ಹರಟೆಯ ಇದಕ್ಕೆ ಎಂಕ್ ತೂದು ಮೋಕೆ ಆಯ್ತು ನಿಂಕಿತ ಮದುವೆ ಆರಪ್ಪನ ಐದು ಬಕ್ಕ ಐದು ಮಿತ್ರ ನಿನ್ನ ನಿನ್ನ ಮದ್ಮೆದಲ್ಲೇ ಕತ್ತಿ ಎನ್ನ ಮಗನ ಇಂಬಳನ ಮದ್ಮೆ ಇತ್ತು ಗೌಜಿಡ ಅವಳು ಮಾಣಿಕ್ಯನ ಮಿತ್ತೆ ಮೋಕೆ ಇತ್ತಂಡೆ ಅಂದ ಮಿತ್ರೇ ಪನ್ಪನ ಮೋಕೆ ಅತ್ತಂದೆ ಮಿತ್ರಿ ಅಂದಪ್ಪ ಮಿತ್ರನಿಂದ ಪುತ್ರ ಲಾಭ ವಿಷಯ ಅಣ್ಣತ್ತ ಇಂಕ ಕಾಂಡದ ವೈಶ್ವರ್ಯ ಪುತ್ರನಿಂದ ಮಿತ್ರ ಲಾಭ ಯಾನ ಬದುಕಡು ಮದಿಮೆ ಪಂದ್ ಇತ್ತಂದಾಂಡ ಸೂರ್ಯಕಾಂತನ ಅತ್ತಂದೆ ಬೇತೆ ಏರೆಲ್ಲ ಮದಿಮೆ ಆಪುಜಿ ಐಟ್ಲ ಮಾಣಿಕ್ಯನಂತೂ ಖಂಡಿತ ಮದಿಮೆ ಆಪುಜಿ ದಾನೆ ಮುಂದೆನ ತೀರ್ಮಾನ ಓ ಮಾಣಿಕ್ಯನ ಮದುವೆ ಆಪುನೇ ಇಜ್ಜಿ ಮಾಣಿಕ್ಯನ ಆಪುಜಿ ತಾಯಿ ಎನ್ನ ಮಗೆ ಕುಂಟೇನಾ ಎನ್ನ ಮಗೆ ಕುರುಡೇನಾ ಆಗ ರೂಪಜ್ಜ ಆಗ ಆಯ್ತಾನೆ ಉದ್ದಕ್ಕದ್ದೇನ ತಾನೆ ತಾನೆ ಆಯ್ತಾನೆ ಇತ್ತ ನಿಕ್ ಎನ್ನ ಮಗ ಅರ್ಥ ತಿಕ್ಕು ಹೆಚ್ಚಿಗೆ ತಿಕ್ಕು ನಾವು ಸೂರ್ಯಕಾಂತಡಿ ಎಂಚಿನ ಉಂಡು ಎನ್ನ ಮಗೆಟ್ಟ ಎಂಚಿನ ಉಂಡು ಅವು ಪೂರ ಸೂರ್ಯಕಾಂತಡಿ ಉಂಡು ಆತ ಇಪ್ಪುನು ಬೇತದಲ ವ್ಯತ್ಯಾಸ ಇಪ್ಪಂದು ಅಂಚ ತಿಪ್ಪುನ ಸೂರ್ಯಕಾಂತಡಿ ಹೆಚ್ಚಿಗೆ ಎನ್ನ ಮಗೆ ಎಂದೇ ಅನ್ಕರಿತೊಂದೆ ಎನ್ನ ಮಗೆ ಎಂಕ್ ಮಲ್ಲೆ ಅಂಚ ಅದು ಎನ್ನ ಮಗರ ಎದುರು ದಾಯಿ ಪನ್ನೆರ ಬಲ್ಲಿ ಅವು ಮಾತ್ರ ನಾವು ಮುಂದ ಒರ್ದ ಬಾತೆರ ಬಲ್ಲಿ ನಮ್ಮ ಸೀದ ಬಾತೆರ ಮಾಣಿಕ್ಯಡಿ ಇಂಚಿನನೇ ಇಪ್ಪಾಡು ಅಂಡ್ ಎನ್ಕೆ ಮನಸ್ಸು ಬಂದು ಉಂಡತೆ ಮನಸ್ಸು ಇತ್ತನೆ ಮನಸ್ಸು ಇಪ್ಪನು ಮನಸ್ಸು ಬಂಡ ಇಂಚಿನ ಗೊತ್ತ ನಾವು ಉಣಸು ಮಲ್ತಿಲೆ ಕಾತು ಸುಲಭ ಮನಸ್ಸು ಬಂದು ನಾವು ಒತ್ತಾಯ ಮಲ್ತಿರ ಮದ್ಮೆವು ಒತ್ತಾಯ ಅತ್ತತ್ತ ಇನ್ನು ನಿನ್ನ ಒಪ್ಪಿಗೆ ಬೋಡು ಪನ್ಪುನಿ ಎನ್ನ ಒಪ್ಪಿಗೆ ಇಜ್ಜತೆ ಏನ್ ಮಣ್ಣೆ ಯಾನ್ ಸೂರ್ಯಕಾಂತನೆ ಮದುವೆ ಆಪುನು ಅವು ಈ ಬಳ್ಳಕನ ಯಾನ್ ಮಲ್ತಿ ಈತ ಯಾನ ಯಾನ ಪಡಿ ಈತಕ್ಕೆ ಪಣ್ಣೆಗೆ ಅರ್ಥನೇ ಇಜ್ಜ ಯಾನ ಈತ ಬರ್ತಾ ಅಲ್ಲ ಬಾತೀರಿ ಯಾ ಪಣೆ ಬಿಲ್ಲೆನೆ ಇಜ್ಜ ಯಾನ ಅಲ್ಪ ಇಡೆ ಬತ್ತೆ ವಾ ಪೂಸಿರೆ ಮತ್ತೆ ಬತ್ತಮ ಇದೆ ಅಪಗಣ ಐಕೊಂತ ಬಿಲ್ ಇಜ್ಜ ಒಕ್ಕಡೆ ಒಟ್ಟು ನಿಕ್ಲ ಕುಸಿಯಾಗಿ ಹೋತಾರೆ ಪೊಂಜೋಕ್ಲು ಮಂಡೆ ಎಂಚಿರೆ ನಿಕ್ಲು ನಿಕ್ಲು ಎಂಚಿನ ಗೆತ್ತಾರು they ಓ ಅರ್ಥ ಯಾನ ಇದಕ್ಕೆ ಕೇಳುತ್ತೆ ಮರ್ಯಾದೆ ಬಂದ್ಬಿಡಿಂದು ಯಾನು ಎಂಕ ಮರ್ಯಾದೆ ಉಂಟು ನಾನು ಪಕ್ಕಡೆ ಬತ್ತಿರತ್ತು ಎನ್ನ ಎನ್ನ ಮರ್ಮಳದ ಯಾನು ಒತ್ತೊಂದು ಯಾನು ಬರ್ತೇನೆ ಮಾಣಿಕ್ಯದ ಇಂಬಳನ್ನು ಕೊರತು ಮದ್ದ ಮಲ್ಪಡು ಮಲ್ಪಡೆ ನಮ್ಮ ಸೀದೊಡು ಒತ್ತೋನುಗ ದಾಲ ಗಲಾಟೆ ಬೊಡ್ಚಿಂದಿಟ್ಟು ನಮ್ಮ ಒಂಜಿ ಮರ್ಯಾದೆ ಉಂಡು ನಂಕ್ ಈರು ಸ್ವರ ಏಸ ಅವನಿಡ್ದು ದುಂಬು ಯಾನು ಉಂತನ ಜಾಗೆ ಒಂದು ಸುರು ಆಲೋಚನೆ ಮಲ್ಪುಲೆ ಅರಸುಲೆ ಎಂಕ್ ಸ್ವರ ಎನ್ನು ಇಂಚನೆ ನಮ್ಮದಾಲ ಕೊಣ ಬನ್ನಗ ಇಂಚನೆ ಕೊಣತೇನೆ ಕೋನಗ ಇಂಚನೆ ಪೋಪು ನಿಂದು ಈರ್ನ ಸ್ವರ ಇಂಚನ ನೀರ್ನ ಕೌಡೂರು ಸೀಮೆಡ್ ಉಪ್ಪಡು ಕುಂಬಳೆ ಸೀಮೆ ನಮ್ಮ ಮನಸ್ಸಂದೆ ಸ್ವರ ಏರ್ ಸಾಯಿಸುತ್ತಿಗೆ ಮನಸ್ಸು ಹಾಳಾತನದಾಯ್ತು ಅರ್ಥಾತ್ ಮನಸ್ಸು ಇಂಚನೆ ಇಪ್ಪುಂಡು ಎಡ್ಡೆ ಮನಸ್ಸು ನಮ್ಮವು ಎನ್ನ ತಂಗಡಿನ ಮನಸ್ಸುದಾನ ಇಂಕಲ ತೆರೆದು ವೈದನಿ ಅಂಚ ಅದೇ ಯಾನು ಪಂಡಿನಿ ಈರ ತಂಗಡಿಗೆ ಇರೊಂಜಿ ಪಣ್ಣಾಂಡು ಮತ್ತೆ ಮಲ್ತು ಕೊರ್ಲೆ ವಾಂಡ ಮುಗಿಂಡ ತೈಟು ಆಲ್ನ ಜೀವನ ನಿರ್ಧಾರ ಅನ್ಪೆರೆ ಈರತ್ತು ಓ ಐಕೆ ಆನುಲ್ಲೆ ಹೌದಾನೆ ಇತ್ತೆ ಎನ್ನ ಮಗೆ ಮಾಣಿಕ್ಯಕ್ಕೆ ದಾನೆ ಆತುಂಡು ಮಾಣಿಕ್ಯ ದಾದಾಪುನ ಪನ್ಪುನ ವಿಚಾರ ಅತ್ತು ಅಲೆಗ ಮನಸ್ಸುಂಡ ಆಯ್ದ ಮಲ್ಲ ಕುಂಬುಡ ಎಂಚಿನ ಸೂರ್ಯ ಸೂರ್ಯ ಬತ್ತಿನ ಬೊರ್ತು ನೀರು ಬಣ್ಣ ಬಾತೆರೆ ಎಂಚ ರಡ್ಡು ಕೈ ಸೇರ್ನ ಮಾತ್ರ ಚಪ್ಪಾಳೆ ಅಂಚದೆ ಬಣ್ಣಿನಿ ಶಬ್ದ ಲಕ್ಕಡೆಂದು ರಡ್ಡು ಕೈಲ ಇಂಚ ಸೇರ್ನ ಮಾತ್ರ ಚಪ್ಪಾಳೆ ಇಂಚ ಸೇರ್ನ ಚಪ್ಪಾಳೆ ಆಪುಜಿ ಅವು ಮನಸ್ಸಿತ್ತು ಸೇರ್ನ ಮಾತ್ರ ಶಬ್ದ ಲಕ್ಕುಂಡು ಶಬ್ದ ಲಕ್ಕುಂಡು ಚಪ್ಪಾಳೆ ಅನ್ಪೇರ ಚಪ್ಪಾಳೆ ಇಂಚನೆ ಬಿಟ್ಟು ತಪ್ಪಾಳೆ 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 ಏರ ಒರಿಯ ಸಂಘ ಬಾತೆ ಈ ಪೂರ ಉಲ್ಟಾ ಮಾತಾಡೋದಿಲ್ಲ ಅವಳು ಹಾ ಏರ ಒರಿ ಬಾಸೆ ಕಟ್ಟಿನ ಸೇರೊಂದು ಬರ್ತದೆ ನಾನು ಮೋನೆ ತೂತಾರೆ ನಮ್ಮ ಸೀದಾ ಇತ್ತನ ಅಂಚೆ ಮಾತಾಡಿದ್ರು ಬಾಸೆ ಕಟ್ಟಿನಾನೆ ಇತ್ತು ಬರ್ಲದ ಮೋನೆ ಆನ ಮೋನೆ ತೂತಾರೆ ಹತ್ತಮಲ್ಲ ಮೀಸೆ ಉಂಡಾಗ ಬಾಸೆ ನುಂಗೆಲ ನಂಗನ ಮಂಗು ಪೂಚ ತುಚ್ಚೊಂದು ಬೈಲಕ ಅವು ಇತ್ತೆ ಮಾಂತಿರ್ನ ಮೀಸೆ ಒಂದೇ ರೀತಿ ಪೂಜೆ ಮೀಸೆ ಬಲೆ ಜಾಗ್ರತೆ ಅನ್ಪುಂದ ಓ ಕೇರ್ ಕೊರ್ನ ಏರ ಮೀಸೆ ದಿಸಿ ದಂಬ್ಯಾನ್ ಮಾಡ್ರ ಬತ್ತಿನ ಸಾದಿಡು ಸುಂಕ ಇಜ್ಜಿಂದ ಬನ್ನೊಂದುಲ್ಲೆ ಎಡ್ಡೆಡು ಬತ್ತಿನ ಸಾದಿಡು ಪೋಯಾರು ಈರ್ನ ಕೌಡೂರು ಸೀಮೆಗೆ ಎಡ್ಡೆಡು ಎತ್ತುವಾರು ಇಜ್ಜಿ ಬಂದಾಂಡ ಪೊಣ್ಣು ಪನ್ಪುನೆನ್ನ ತೂವಂದೆ ಪೊಂಜೋ ಪನ್ಪುನೆನ್ನ ತೂವಂದೆ ಪ್ರಾಯಡು ಮಲ್ಲಾರು ಅನ್ನೋ ಗೌರವ ಗಂಟು ಮಾಡ್ದಿಲೆ ಈ ಪಾತ್ರ ಅಂದ ಅಂಜ ಈ ಸತ್ಯ ಪಾತ್ರ ಪಾತ್ರ ಇಂದು ಆಸ್ಥಾನಡು ಬಣ್ಣ ಪಾತ್ರ ಇಂದು ಸತ್ಯ ಆಪುಣೆ ಆಪುಣು ಮಾಣಿಕ್ಯ ನೊಟ್ಟಿಗೆ ಈ ಶ್ರಾವಣಿನ ಮಾತಿಮೆ ಏತ ಪೊರ್ಲುಂದೆ ಶ್ರಾವಣಿ ಮಾಣಿಕ್ಯ ಏತ ಪೊರ್ಲುದ ಜೊತೆ ಉಂಡು ಅಪ್ಪಗಂಡ ಅವೇನು ಬಿಡ್ತು ಈ ಆಪುಜಿ ಬಂದ್ಬಿಡು ಇರಾಗ ಊರ್ದಕ್ಲೆ ಬರೋ ಜೊತೆ ಅನ್ಪುಣೆ ಬೇಲೆ ಊರ್ದಕ್ಲೆ ಇವತ್ತು ಎನ್ನ ಮಗಕ್ಕೆ ಜೊತೆ ಮಲ್ಪೇರಿ ಎಂಬ ಇದೀನಿ ಈ ಮಗಕ್ಕೆ ಜೊತೆ ಅನ್ಪೇರಿ ಈರೆಂಚನ ಎನ್ನ ತಂಗಡಿ ಜೀವನ ನಿರ್ಧಾರ ಅನ್ಪೇರಿ ಯಾನುಲ್ಲೆ ಐನು ಪಾತ್ರೆ ಈ ರತ್ತಿ ಎಡ್ಡ ನಡಪ್ಲೆ ಮುಲ್ತು. ಓಹೋ ಜೋರೆ ಆತ ಜೋರೆ ಜೋರೆ ಜೋರು ಜೋರೆ ಒಂದು ಕೈ ನೆಲಕ್ಕೆ ಹಾಕಿ ಇಂದು ಶಪಥ ಸತ್ಯವತಿನ ಶಪಥ ಸತ್ಯವತಿನ ಶಪಥ ಇಂದು ನೆನಪು ದೇವಲ್ಲೇ ಇನಿ ಅತ್ತು ಎಲ್ಲೆ ಎಲ್ಲೆತ್ತು ನಾನೊಂಜಿದ್ದೀನೋ ಈ ಶ್ರಾವಣಿನ ಮಾಣಿಕ್ಯಗೆ ಕಟ್ಟದೆ ಶುದ್ಧ ಒಂದು ಆಯ್ಜಿನ ಯಾನು ಸತ್ಯವತಿ ಅತ್ತು ಸತ್ಯವತಿ ಅತ್ತು ಸತ್ಯವತಿ ಅತ್ತು ತಂಗಡಿನ ಒಪ್ಪಿಗೆ ಇಜ್ಜಂದೆ ಅಲ್ಲೇನು ಮಾಣಿಕ್ಯ ಮದ್ಮೇರೆ ಯಾನು ಬಿಡಾಯ ತೂಕ ಈರ ಪಾತ್ರಣ ಎನ್ನ ಪಾತ್ರಣ ಸಲಗುಡಿಗೆ ಗಂಟಿ ಪಟ್ಟು ಅಲ್ಲ ಹೋಯ್ ಅಧಿಕ ಪ್ರಸಂಗಿ ಪೂರ ಫಾರ್ದ ತಿಂದು ಹಾಳು ಮಲ್ತ ವ್ಯಾಪಸ್ ಹಾಕೋಣ ನಾವು ಹಾಳು they ಬಿಡಿ ಅದು ಬಿಡಿ ನೀರು ಬಿಡ್ತೀನಿ ಎಂಕ್ ಫಾರ ಗೊತ್ತುಂಡು ಎಂಚಿನ ಬೋರ್ದ ಗಾಡಿ ಹೋಯ್ನ ಮಾರ್ರೆ ನೆನ್ನ ಯಾನೆ ಸುಂದರಿ ಓ ಎನ್ನಂಜಿ ದಾಲೇಜ್ ಎನ್ನ ದಾಲೇಜ್ ಈ ಏರು ಜ್ಞಾನಕ್ಕೆ ಅಂಡೆ ಯಾನೆ ಬಣ್ಣಿ ಅಗತ್ಯ ನಿಂಗೆ ನಿಕ್ಕಾಗತ್ತೆ ನಿಂಕಾಗತ್ತೆ ಎನ್ನಂಜಿ ರಡ್ಡು ಲಕ್ಷ ಕೊರ್ಚ ನೈಕ್ ಓಡೋದು ಯಾನ್ ವೈದಿ ಏರಿಗೆ ಹಾಗೆ ಬೇಗ ಮಾಣಿಕ್ಯ ಮಾಣಿಕ್ಯ ಮದಿ ಮಂತ್ ಕೊರ್ಲೆ ನಡಿಗೆ ಎನ್ನಂಜಿ ದುಡ್ಡು ವಾರ್ಪುಂಡು ನೀನು ಚೂರಿಂಚುವಲ್ಲ ಈ ಎನ್ನ ಕುಟುಂಬದ ಏನ ಅತ್ತಿ ಎನ್ನ ಉಪ್ಪ ಪುಟ್ಟು ಮೆಗ್ಗಿಯನ ಅತ್ತಿ ಎನ್ನ ಬರಿತಿಲ್ಲದ ಏನ ಅತ್ತಿ ಈ ಸಾಲ ಕೊರ್ನಕ್ಲೆ ಬರೀ ಎನ್ನ ತಂಗಡಿನ ಕೊರ್ಪೆ ನಿಕ್ ಬರೆದು ಕೊಡ್ತೇನೆ ಎಡ್ಡೆಡು ನಡತ ನಡತ ಬೊಕ್ಕರ ಅಡ್ಡು ಲಕ್ಷ ಲಜ್ಜಿ ಪ್ರಾಣ ಲಜ್ಜಿ ನಾವು ನಡಪು ಅಣ್ಣ ಒಂಜಿ ಐನೂರು ತಿಕ್ಕು ಅಣ್ಣ ಏನನ್ನ ಅಣ್ಣನ ಲೆತ್ತನ ಜಾಗ್ರತೆ ಇತ್ತಿನ ರಡ್ಡು ಲಕ್ಷ ಪೂಜಿದ ಕೊಡ್ತೇನೆ ಅಣ್ಣ ಎಂದ ನಿನ್ನ ಕೊರಿಯರ್ ಏನು ಬಂತೆ ಮದಿಮೆದ ಮನದಲ್ಲಿ ಕೊರ್ಪೆ ಬಂತೆ ಕೊರಿಯರ್ ಏನು ಬಂತೇನ ಐನೂರು ಏತೆ ಐನೂರು ನಿಕ್ಕು ಕೊರ್ಪನ ಐನೂರು ಏನಾಡಿಚ್ಚು ಒಂಜಿ ಇರ್ನೂತೈವ ಅಣ್ಣ ಓ ಒಂಜಿ ಇರ್ನೂತೈವ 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 ಆ ಪುಚ್ಚಿ ಓ ನಡಪ ಒಂಜಿ ನೂರು ರೂಪಾಯಿ ಅಂಡಿ ಸರಿ ನೂರು ರೂಪಾಯಿ ನೂರು ರೂಪಾಯಿ ನಿಕ್ಕೆ ಖರ್ಚು ಮನ್ಪೇರೆ ತೀರುವ ನೂರು ರೂಪಾಯಿ ಅಂತ ದಾಲಚ್ಚ ಅವಲೇಜ್ ನಡಪು ಒಂಜಿ ಪತ್ತು ಅಂಡಲ ಕೊರ್ಲಿ ಪತ್ತು ಕಡೆ ದಾಯಗಮ್ಮ ನಿಕ್ ಪತ್ತು ರೂಪಾಯಿ ಇಂಚಿಂಚಿ ಬೇರೆ ದುಡ್ಡು ಇಂಚನ್ನ ಖಾಲಿ ಓ ರಡ್ಡು ಲಕ್ಷ ಪೂಜಿದ ಕೊರ್ತೆ ಈ ಒಂಜಿ ಬೇಲೆ ಮನ್ಪು ಎಂಚ ಆ ಮೀಸೆನು ದೆಪ್ಪು ದೆತ್ತಿದೆ ಒಂಜಿ ಸೀರೆನು ತುತ್ತೊಂದು ಎಂಕ್ಲ ರಾಜ್ಯಡು ಧರ್ಮ ಓಪನ ವ್ಯವಸ್ಥೆ ಉಂಡು ಐಟು 10 ರೂಪಾಯಿ ಲಜ್ಜೆರಡ ನಿಕ್ಕು ಶ್ರಾವಣಿ ಏರಾ ಬತ್ತದ ಚಾವಡಿ ದಾದಾನ ಪಾತ್ರೆ ಪನ್ಪುನ ಕಾರಣಕ್ಕೆ ಬಡದು ಎತ್ತೆ ಮಲ್ಪೊಡ ಆಯ್ನ ಅಗತ್ಯ ಅಜ್ಜಿ ನಿನ್ನ ಜೀವನ ನಿರ್ಧಾರ ಅನ್ಪರೆ ಯಾನುಲ್ಲೆ ಮಿತ್ತ ದೇವರುಲ್ಲೇರಿ ಪಾತ್ರೆನకు ಪಾತ್ರೆ ಉಪ್ಪಾಡಿ ಈ ನಿನ್ನ ಮನಸ್ಸದ ಇಚ್ಛೆ ಲಕನೆ ನಿನ್ನ ಸೂರ್ಯಕಾಂತಗೆ ಮದಿ ಮೇಲೆ ತೋರ್ಪಣ ಬಲ ಪೋಯಿನ ಬೇಲೆ ಆನ ಬೊಣ್ಣ ಆನಲತ್ತು ಫೋನಲತ್ತು ಅವು ಎಂಚಿನ ಭಾತ ನಡುತ್ತಾತ ನಿತ್ತೆ ಅಮ್ಮ ಒಲ್ಲರು ಅಮ್ಮನ ಅವಸ್ಥೆ ತುವರ ನಮ್ಮ ಮಾನ ಮರ್ಯಾದೆ ಬೊಕ್ಕೊಂಜಿ ಕೊಡಂಜಿ ಹೋದ ಸಾದಿ ಪಾಲ್ ಅಂತ ಬರ್ದಿ ಯಾರು ಯಾರು ಪಾಲ್ ಮಾಡ್ತೀರಲ್ಲ ಮೋನಕಂದ ಪಾಡನ ಪಗನೆ ಬೆನ ದೊರುಟುಲ ಪಿ ಪುಲ್ಲುನು ಆಲಿ ದಿನೊನುಲ ತೂದು ಮಾನಿಕೆ ಸೋಜಿ ಕೊಡುದು ಓ ಅಮ್ಮ ದಂಬೆ ಎಂಚಿನಮ್ಮ ಎನ್ನ ಅಮ್ಮೇರು ತೀರ್ಬೋದು ವರ್ಷ ತಾಂಡು ಮಾರಾಯ ಅದೇ ಗಬ್ಬಗ ಪುರುಷೋದಿತ್ತು ಜೈ ಕಿತ್ತೆ ಬುಲಿ ಇತ್ತೆ ಮುಸ್ಕುಬಾರ್ದು ಬುಳಿತು ಅಂದ್ರೆ ಎಂಚಿನ ಪುರುಷೋತಿ ಬುಳಿಪುರ್ದಾಯೆ ಪೊಣ್ಣಗಂಡ್ರೆ ಹೋಗಿರತ್ತ ಇಂಚ ಅವನು ಹ್ಯಾಂಗ್ ಇರ್ತೇನ ಇರ್ ಫೋನಾಗ ಅಂಚ ಇಂಚ ಅಂದ್ ಬಂದಾರ ಅಂದ್ ಯಾರು ಫೋನ್ ಅಂಚನೆ ಆಪುಣದ ಹ್ಯಾಂಗ್ ಇರ್ತೀನಿ ಇಂಚ ಆಪುಣದ ಏರಿ ಗೊತ್ತು ಎಂಚಾಂಡು ಆರು ಕಾಲು ಈತೆ ಅಂತೀನಿ ಟಾಟಾ ಡಾಡನ್ನ ಮುಗಿಂಡತ್ತಾಡೆ ಮುಗಿಂಡಿನ ಯಾನು ಪಾತಿರ್ದಿನಿ ಅಂಚನೆ ಪಾತಿರ್ದೆ ಮಗ ಪೊರ್ಲುಡೆ ಪಾತಿರ್ದು ಮುಗಿ ಪೊಡುದು ಯಾನು ಪೋಯಿನಿ ಅಂಡ ಇಂಚ ಆಪುಣದ ಏರಿ ಗೊತ್ತು ಎಂಚಿನ ಅಂಡಮ್ಮ ಇಂದ ಯಾನು ಪೋದು ಕೇಂಡನ ಪೊಣ್ಣನ ಕೇಂಡಿ ಸತ್ತಿಗೆ ಆಯ್ ಪೊನ್ನಡಕ್ಕೆ ಪಾತಿರ್ ಪಾವಡು ಅಂಡಿ ಪೊನ್ನಡ ಪಾತಿರ್ದ ಆಳ್ನ ಪಣ್ಣಗ ಇಂದ ಮಗಳ ಲೆಕ್ಕ ನಾನು ನಾನು ತೂವನ್ ಬಂದು ಬಂಡೆ ಈರ್ನ ಮನಸ್ಸು ಎಂಕು ಗೊತ್ತಿಲ್ಲ ಅತ್ತ ಅತ್ತ ಅಂಚೆ ಯಾನ್ ಅಂಚೆ ತೂವನ್ ಬಂದು ಬಂಡಿ ಸರಿ ಒತ್ತೋನು ಅಲ್ಲ ಯಾನ್ ಕೇಳ್ತೀನಿ ನಿಂಬಳು ಒಂಜೆ ದಾದಾಗೆ ಆಪುಜಿ ಅವು ದುಂಬೆ ಬಂತಲ್ಲ ತಾಲು ಮಾಣಿಕ್ಯನ ಆಪುಜಿ ಯಾನು ಆಪುಂಡ ಸೂರ್ಯನೇ ಆಪುನೆ ತಾನು എനിക്ക് ಸೂರ್ಯ ಮಲ್ಲ ಕುಂಬುಡು ಅದಕ್ಕೆ ಅವು ಬಾತ ಎನ್ನ ಮಾಗೆ ಮಾಣಿಕ್ಯ ಬಣ್ಣ ಮನ್ಮಥ ಲೆಕ್ಕ ಆಗ ಜೊತೆ ಆ ಓಡೆ ಬಂಡೆ ಆಪುಜಿ ಬಣ್ಣ ಬೆಲ್ಲ ಕೊಡ ಏರು ನಾನು ಬಂತ ಎದುರು ಕೋಪದ ಎಂದು ಫೋನಗನ ಬಂತು ಜನ ನಾಮ ಕೋಪಗನ ಅಂಕಲ ಕೋಪ ಈರ ಐಡ್ದಲ ಕೋಪದ ಅಂಕ ಬೆಚ್ಚಾಂಡು ಬೆಚ್ಚಾದೆ ಒಂಜಿ ಕಾಯಿ ನೆಲಕಾಯಿ ಹಾಕದಲ್ಪ ಒಂತ ಮಿನತ್ತು ಮಲ್ತದೆ ಶುದ್ಧ ಸರಂಗಡಿ ಗಂಟೆ ಮಾಡೋನು ಅಲ್ತದೆ ಆಪುಣಕ್ಕೆ ತೂಪಾನು ಮಗ ಬುಡಿಯರ ಬಲ್ಲಿ ಆ ಆಯಾಗ ಪೇದಮ್ಮ ಪಾತಿರ್ದು ಆಯನ ಕಟ್ಟಬಾರ್ದು ಒಣ್ಣನ್ನು ಹೋಯ್ತಂದು ಬರ್ತದೆ ಈ ಮದುವೆ ಆವಳು ಮಗ ಎಂಚಿನ ಮೈಸಾಸುರನ ಮಾರೆ ನಿನ್ನ ಎಂಚಿನ ಗೊಂಬು ಕಟ್ಟದೇನಾ ಮೈಸಾಸುರಗೆ ಬೆಚ್ಚಾಯಿನಿ ಅಂಕ ಅಮ್ಮ ದಿಂಜ ಭಾತೆ ರುಚಿ ಈರ್ನ ಮಗೆ ಈರಗ ಕೊರ್ಪುಣ ಭಾತೆರ ಶ್ರಾವಣಿನ ಹೋಯ್ತಂದು ಬರ್ತದ ಈರ್ನ ಎದುರುಡೆ ಅಲ್ಲ ನಾಳಿಗೆ ಯಾನು ತಾಳಿ ಕಟ್ಟಿಜಿ ಈರ್ನ ಮಗೇನತ್ತೆ ಶಾಬಾಸ್ ಬಿರ್ಸೆ ಮಗ ಬಿರ್ಸೆ ಪುರ್ಸೊತ್ತ ಹೆಜ್ಜಿದನ ಇತ್ತನೆ ಪೊರ್ತು ಕರಿಪುನ ಆಯ್ನಾತು ಬೇಗ ಪೋಪುಣೆ ಪೋಪುಣೆ ಈರ್ಲವಲೆ ಹಾ ಎಲ್ಲ ಬರ್ತೆ ಈರವಲ ನಿನ್ನ ಒಟ್ಟಿಗೆ ತಿನ್ನಗಳಲ್ಲ ತೋನು ಊರೆರ್ಲ ಪೋದ ಅಲ್ಪನೆ ಸೇರ್ನ ಜನಕುಲ ನಡುಟು ಆಳೆನ ಆಪುಣೆ ಕಟ್ಟುನ್ನೆ ಪೋಯಿ ಪೋಯಿನ ಮಾಡಿ ಬದನ ಭಾಗ್ಯದ ಸಿರಿಯ ಜತನ ಬುಡಲಿಗೆ ಉಡಲಿಡೇನಿಗೆ ಕಾಕದಿ ಉಡಯ ಪಂಜಾನ ಮನಸುಡನೆ ಬದನ ಭಾಗ್ಯದ ಸಿರಿಯ ಜತನ ಬುಡಲಿಡೆ ಅಯ್ಯೋ ದೇವರೇ ತಾಯಿಯನ ಬದುಕಡಿಂಚಿನ ಮಾತು ನಡತುಂದುಂಡು ಪ್ರಾಯವತ್ತಿನ ಪೊಣ್ಣು ಮಗಲಿ ಮಗಳು ಯಾನು ಎಲ್ಲದೇ ದಿನ ಮದಿವ್ಯಾಪುರಂಚಿನ ಪೊರ್ತು ಎನ್ನ ಆಂಡ ಆ ಮಾಣಿಕ್ಯ ಎನ್ನ ಮಿತಿ ದಾಗಿ ಈ ರೀತಿ ಪಗೆ ಕಟ್ಟೊಂದುಲ್ಲೆ ಎಂಕ ಆನೆ ಮಿತಿ ಮೋಕಿ ಅಜ್ಜಿ ಮನಸ್ಸು ಮದಿಮೆಯವರ ಮನಸ್ಸಿಚ್ಚಿಂದ ಪಂಡಲ ಎನ್ನ ಇಲ್ಲಾಗ ಬತ್ತದು ಏನನೇ ಮದಿಮೆಯವಡು ಬಂದ ಹಠ ಕಟ್ಟೊಂದುಲ್ಲೇರು ಎನ್ನ ಬದುಕಡಿ ಯಾರು ಮೋಕಿ ಮಲ್ತಿನ ಆ ಸೂರ್ಯಕಾಂತನು ಸೂರ್ಯಕಾಂತನೇ ಎನ್ನ ಬದುಕು ಆಯನೇ ಎನ್ನ ಉಸಿರು ಆ ಇಜ್ಜಿಂದಂಡ ಈ ಪ್ರಪಂಚದ ಮಿತ್ತ ಹಿಂಗೆ ಬದುಕು ನಂಚಿದ ಆಸೆನೇ ಇಜ್ಜಿ ಎನ್ನ ಪಲಡೆ ಅನ್ನ ಬಂಡೆಂದಾಂಡ ಈ ಧೈರ್ಯ ಕೆಟ್ಟರು ಕೆಟ್ಟನಡ ಕೆಟ್ಟಡ ಬಾಲೆ ನಮ್ಮ ನಮ್ಮಿನ ದೇವರುಲ್ಲರು ದೇವರ ಏಪುಗುಲ ಕೈ ಬುಡ್ಪುಜೇರಿ ಧೈರ್ಯುಡಿಪುಲ ಅಂದೆನ್ನ ಪಲೆಗೆ ಸಮಾಧಾನ ಪಂಡೆ ಎನ್ನ ಪಲೆ ಏತು ಸಮಾಧಾನ ಪಂಡಲಿ ಎನ್ನ ಮನಸ್ಸಿಗೆ ಏನೊಂದಿಜ್ಜಿ ಎನ್ನ ಉಡಲೆಂಗ್ ಪೋಡಿಗೆ ಅವನುಂಡು ಆ ಸೂರ್ಯಕಾಂತಿ ಇಂಕ್ ತಿಕ್ಕುವಿನ ಇಜ್ಜಾ ಬಂದು ಈ ಮಾಣಿಕ್ಯ ನನ್ನ ದಾದ ಮಲ್ಪೆ ಬಂದು ಇಂಕಿ ಗೊತ್ತುಜ್ಜಿ ದೇವರೇ ಎನ್ನ ಈ ಉಡಲ್ದ ಬೇನೆ ನಾನು ಏರಡ ಬನಡು ಸರಿ ಯಾನ ದಿನನಿತ್ಯ ಆ ನಾಗದೇವರಿನ ಕ್ಷೇತ್ರಕ್ಕೆ போದು ಎನ್ನ ಮನಸ್ಸಿತ್ರ ಬೇನೆ ಬೇಜರವ ಆಸೆಲ್ಲ ಆ ದೇವರಡನೆ ಪರ್ಪುನಾಲು ಅಂಚಿನಲ್ಪ ಈ ಮನಸ್ದ ಬೇನೆನೆ ಆ ದೇವರಡನೆ ಪನೋರೆ ಗೋಡಾದು ಆ ನಾಗದೇವರ ಸಾನ್ನಿಧ್ಯಕ್ಕೆ ಅನ್ನ ಪೋದು ಬರ್ಪೆ ನಾಗದೇವರ ಸಾನ್ನಿಧ್ಯಕ್ಕೆ ಪೋದು ಬರ್ಪೆ. ಕಂಡೊಲ್ಲ ಚೆಂಡೊಲ್ಲ ಒಟ್ಟುಗುದಂಟೆ ರವಿದಾಡಿಯ ಈತ ಅಹಂಕಾರ ಇಪ್ಪರವಲ್ಲಿ ಎನ್ನಪ್ಪೆ ಎಂಕ ಪೊಣ್ಣು ಕೇಂದ್ರ ಬಣ್ಣಗ ಕೊರಿಯರ ಆಪುಜಿ ಬಂಡತ್ತ ಆಪುಜಿ ಬಂಡ ದೀಪುಜಿ ಮರ್ಯಾದಿಡ ನಿನ್ನ ತಂಡಡಿ ಎಂಕ ಮದುವೆ ಮಲ್ತು ಕೊರಿಯ ಕೊರಿಯ ಇಜ್ಜಿನ ಪೆಟ್ಟು ಒಂಜಿ ತುಂಡು பொண்ணு கேண்ட பத்தின ನಿನ್ನಪ್ಪೆ ಒರ್ತಿಯ ಬತ್ತಲ ಏರ ಅವ್ರಿ ಬಂಜಿಗಿಜ್ಜನ ಸೇರೊಂದು ಬಡವು ಗೊಂಜಿ ರಡ್ಡು ಫಲ ಪರ್ಂದಿನ ತಿಂದು ಆಯ್ಕೆ ಬಂಜಿಗಿಜ್ಜಿ ಆಯ್ಕೆ ಬಂಜಿಗೆ ಬೋಡ ಕೊರಿಯ ನಾನು ಐಟಿತ್ನ ತಿನ್ಪೆನ ಇನಿ ಆತತ್ತು ಮಾರನೇ ಮಿದ ಏಸಲವನ್ನು ಪೂರ ಪತ್ತೊಂದು ನಿಕ್ಕಲೆ ದಾನೆ ಸಮಾಧಾನ ಗೆತ್ತೋಣಿ ಸಮಾಧಾನ ಗೆತ್ತೋಣಿ ಅಂದಯ ಬತ್ನ ನಿನ್ನಪ್ಪೆ ಸರಿಯಾಯಿನ ಉತ್ತರ ಕೊಡ್ತೆ ಸರಿ ನಿಕ್ಕಲಾಗುವೆ ಉತ್ತರ ತಂಗಡಿ ಶ್ರಾವಣೆ ನಿಕ್ಕ ಕೊರಿಯರೆ ಆಪುಜಿ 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 ನಿಕ್ಕ ರಡ್ಡು ಪೂರನ್ನೇ ಬುದ್ಧಿ ಬರೋದು ಕರಿಯಣಿ ಕಟ್ಟಿಯ ಆವಿನೆ ಮದಿಮಿನ ಕರಿಯಣಿ ಕಟ್ಟಿಯ ಆವಿನೆ ಮದಿಮಿನ ಸಿರಿ ಪೊಮ್ಮರಾಜನೆ ಕೇಣಗ ತೆರಿಯಂದೆ ತಪ್ಪಾಡಗ ಮದಿಮೆ ಆಪುಜಿ ಪಂಡತ್ತ ಅವ್ವೇ ತಪ್ಪು ಯಾನು ಪಂಡಿ ಬೆಟ್ಟಿಗೆ ಒತ್ತೊಂದೋಡು ನಿಕ್ಲ ದಾನ ಮರ ಗಳಿಗೆ ರೋಸ ಉಂಟು ಮಾಣಿಕ್ಯ ಯಾನ ಮದುವೆ ಆಪುಜಿ ಬರ್ಪಿನ ಕಾರಣಕ್ಕೆ ಬೋಡದಲ್ಲ ಪಲೇನ ಕಟ್ಟುಪಾಡ್ಯಾರ ಕಟ್ಟುಪಾಡ್ನ ತಾನು ಕೆರ್ಪುಣ್ಣ ನಾನು ಈ ನನ್ನ ಮದುವೆ ಆಯ್ತು ನಾನು ಕೆರ್ಪುಣ್ಣ ಮಾಣಿಕ್ಯ ಎನ್ನ ಬದುಕಿಡು ಎನ್ನ ಪಲೈನೆ ಎನ್ನ ಸರ್ವಸ್ವ ಪಲ ಇಜ್ಜಣ ಎಂಕಿ ಏಲ ಗತಿ ಇಜ್ಜಿ ಮಾಣಿಕ್ಯ ಎನ್ನ ಪಲೈನ ಜೀವ ಉರಿಯೋಡು ಬೋಡದು ಈ ಪಂಡಿಲಕ್ಕೆ ಯಾನ ಕೇನ್ವೆ ನೀನ ಯಾನ ಮದುವೆ ಆಪೆ ಮಾಣಿಕ್ಯ ಗಟ್ಟಿ ಬನ್ನು ನಿನ್ನ ಫಲ ಈಗ ಕೇಳಲಕ್ಕ ಬನ್ನು ಅಣ್ಣ ಅಣ್ಣ ಈ ಇಜ್ಜಣ್ಣ ಇಂಕ ಪ್ರಪಂಚನ ಇಜ್ಜಿ ಐಕೆ ಬೋಡಾದೆ ಮಾಣಿಕ್ಯ ಯಾನ ಮದುವೆ ಆಪೆಣ್ಣ ಸಾದಿಗೆ ಬಲ ಸಾದಿಗೆ ಬಲ ಇತ್ತೆ ಬಕ್ಕ ಇಂದು ನಿಕ್ಕಿ ಎಕ್ಕಡೆ ಬಂತುನ ದಾನೆ ಆತು ಇತ್ತೆ ಈ ಸುಲಭಡ ಯಾನು ಮುಂದೆ ಮುಂದೆ ಆತು ಜಾತಿ ಜಾತಿ ಒಂದು ಸಾದಿಗೆ ಬರೊಂದುಂಡು ಅಂತೆ ಈಯಾದೆ ಎನ್ನಡ ಒತ್ತೊಂದು ಅಂದಂಡ ನಿನ್ನನ್ನು ಮರ್ಯಾದಿಡು ದಾರದ ಮನೆಟ್ಟು ಕುಲ್ಲಾದು ಪೊರ್ಲುಡು ಮದ್ದ ಮಲ್ತದನ್ನ ನಿಕ್ಕ ದಾರದ ಮನೆತ್ತ ಯೋಗನ ಜಾಂತಿ ಲೆಕ್ಕ ಮಲ್ತೋಣಿ ಜನ ದಾರದ ಮನೆಟ್ಟು ಕುಲ್ಲುನ ಯೋಗನು ಅಲ್ಲ ಕಲೆಯೊಂದ ನನ್ನ ಪುರೋಹಿತರು ಬರ್ಚಿ ಮುಹೂರ್ತ ಬರ್ಚಿ ಕರಿಯಮಣಿ ಮಂತ್ರ ಬರ್ಚಿ ಕರಿಯಮಣಿ ಅನ್ನಗೈಟುಂಡು ಪೂರ ತಯಾರು ಮಾಡ್ತಾರೆ ಆಪುಂಡ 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 ಉಂಡು ಆಪುಂಡ ಆಪುಂಡು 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 ಇಂದಾ ಈ ಕರಿಯಮಣಿನು ಇಂದಾ ಎನ್ನನೇ ಆಶೀರ್ವಾದ ನಿಕ್ಕು ಹಾ ಕಟಾಳ ಕಟ ಅಪ್ಪನ ಕಾರು ಒನ್ನುಲಗೆ ಈತ ಅಹಂಕಾರ ಅಡವರು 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 ಲಕ್ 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 ಅಡವರು ಯಾನು ಒರೊಟ್ಟೆ ಬಂತುಂದ ಇಂಚ ಮಂತ ಇಜ್ಜಾಂಡು ಇಂದು ಒತ್ತೊಣಂದಿ ಕಾರಣ ಇತ್ತೆ ಇಂಚ ಗೊತ್ತಾಂಡ ಅಮ್ಮ ಕಟ್ ಪುರೋಹಿತರ್ಲ ಈರೆ ಯಾನೇ ಪೂರಲ ಮಂತ್ರಲ ಈರೆ ಮಂತ್ರ ಪನ್ಪನ ಇವತ್ತು ಮುಹೂರ್ತಲ ಈರೆ ಪ್ರತಿಯೊಂಜಿಲ ಈರೆ ಸರಿ. ಈರ್ನ ಎದುರುಡು ಮದಿಮೆ ಆಡು ಮಾಂಗಲ್ಯಂ ತಂಟುನಾ ನೇನ ನನ್ನ ಜೀವನ ಚೇಚುನಾ ಏ ಈತ ಬೇಗ ಆತಿಜ್ಜಾವು ಬುಕೆಂಜಿನ ಆಂಡು ಬುಡರ್ಚಾಯನು ಅಮ್ಮ ಮಗ ಮದಿಮೆಂಜಾಂಡು ಕರಿಯಣಿ ಕಟ್ಟದಾಂಡು ನನಾಲೆಗೆ ದಾಲ ಮಲ್ಪುಲೆ ಕೆಜ್ಜಿ ದಾಲ ಇಜ್ಜಿ ನಮ ನನ ಮೂಳುಂತುರು ಮರ್ಚಿ ಅರೆ ಗಳಿಗೆ ಮೂಳು ಕುಂಬ್ಳೆಡು ಉಂತೇರಿಜ್ಜಿ ಬಲ್ಲಿ ಬಲ್ಲಿ ನಮ್ಮ ಬಲ್ಲಿ ಕೌಡೂರುಡು ನಮ್ಮ ಎಂಚನೆ ಪೋಯಿ ಪೋಯಿ ನಮೆ ಎಂಕುಲು ಪೋದಿ ಎತ್ತರ ಡಾಯನ ಕೈಗಾರ ಕಟ್ಟ ಬುಡ್ಬರ್ಚೆ ನಿನಗೆ ಹೋಪುನ ನಿಕ್ಕುಲ್ಲ ಬಲೆ ನಿಕ್ಕುಲ್ಲ ಬಲೆ ಪೋಯಮ್ಮ ನಮ್ಮ ಗಾಡಿ ಪೋಯ್. ಓಯ್ ಬುಡಚ್ಚಿ ಬುಡಚ್ಚಿ ಮೇ ಪತ್ಲೆ ಮೇ ಜಪ್ಲೆ ಪತ್ಲೆ ಪತ್ಲೆ ಉಲ್ಲಾರತ ಧರಣಗಣ್ಣ ಪಾದ ಲಟ್ವೆ ನಾಗಬೆಮ್ಮೆರೆಗೆ ಪಿರಣರಾಜ ಬುಡಯ ಮೋಗಿ ನಿಧಿ ಕಾಪಿರಿಗೆ ಪಿರಣರಾಜ ಬುಡಯ ಮೋಗಿ ನಿಧಿ ಕಾಪಿರಿಗೆ ಇರನ ದಯಟು ಉಂಡು ಮುಸುಲು ನಮ್ಮ ಜೀವಗೋ ಇರನ ದಯಟು ಉಂಡು ಮುಸುಲು ನಮ್ಮ ಜೀವಗೋ ಮರಣದಲ್ಲಿ ಮಲ್ಪಡಪ್ಪ ಎಲ್ಲ ಕುಟುಂಬನೋ ನಾಗ ಬೆಮ್ಮೆರೆ ಕುಂಬಳದ ಅರಸು ತ್ಯಾಗರಾಜನ ಜೀವನ ಓಡೆ ಮುಟ್ಟ ಎತ್ತದು ಪೋನು ದೇವರೇ ಒಂಜಿ ಪೊರ್ತರು ಪಟ್ಟದ ಮನೆಟ್ಟು ಕುಲ್ಲುದು ನಾಲು ಜನಕ್ಕೆ ನ್ಯಾಯನು ಕೊರೊಂದಿತ್ನ ಅಯ್ಯಾನ್ ಏರು ಕಷ್ಟ ಬಂದು ಬತ್ತೇರ ಅಕ್ನ ಕಷ್ಟನ ದೂರ ಮಲ್ತನ ಅಯ್ಯಾನ್ ಆಂಡ ಇನಿ ಎನ್ನದಿ ಇಲ್ಲಡ ಇನ್ನ ಘಟನೆ ಸರಿ ಮನ್ಪೆ ತೀರ್ಜತ್ತ ಎನ್ನ ತಂಗಡಿ ಏರನು ಮೋಕೆ ಮಲ್ತಲ ಆಯನೊಟ್ಟಿಗೆ ದಾರದ ಮನೆಟ್ಟು ವಿಜೃಂಭಣೆ ಮದುವೆ ಮಲ್ತು ಕೊರಡು ಆಸೆ ಮಲ್ತ ಆಂಡ ಯಾನ ಗಿಣಿತಲಕ ಸಾಂಕ್ರಂಚ ಎನ್ನ ತಂಗಡಿನಿ ಗಿಡಿ ತುಂಬುಲಕ ತುಂಬೊಂದು ಪೋಯನೆ ಎನ್ನ ಜೀವನ ಎಂಚಾದು ಪೋನು ಒರಿ ಕಲಾವಿದೆ ಸುದೇ ಬರಿಟ್ ಒಂಜಿ ಪೊಯ್ಯದ ಮೂರ್ತಿನ ಮನ್ಪುವೆಗೆ ಆ ಮೂರ್ತಿ ಒಂಜಿ ಸೆರೆಕ್ಕೆ ದಿಕ್ಕದ ಎಂಚ ನುಚ್ಚು ನೂರ ಆಪುಂಡ ಎನ್ನ ತಂಗಡಿನ ಜೀವಡಿ ಯಾನ್ ಕನ್ ಕಟ್ಟಿನ ಕನಪೂರ ಅಂಚನೆ ಅದು ಪೋನತ್ತ ದಾನೆ ಮಲ್ಪಡೆ ನನ್ನ ಎಂಕಿ ಈ ಪಟ್ಟದ ಮನೆ ಬೋಡ ಈ ಅರಸು ಭಟ್ಟ ಎಂಕು ಬೋಡ ಇದ್ದನೆ ಬುಟ್ ಇಚ್ ಯಾನು ಈ ಕುಂಬಳ ಸೀಮೆನ ಜತ್ತು ಪೋಯೆ ಪಂದಾಂಡ ಎಲ್ಲ ದಿನ ಮನಸ್ಸಿಜ್ಜಂದೆ ಪೋಯಿನಂಚಿನ ಎನ್ನ ತಂಗಡಿ ಅಣ್ಣ ಎಂಕ್ ಕಷ್ಟ ಬಂದು ಬತ್ತಲ ಮೂಲು ಕೇನಿಯರೇ ಏರುಲ್ಲೇರು ಯಾನೇ ಅವಡತ್ತ ಸರಿ ಒಂಜತ್ತು ಒಂಜಿ ದಿನ ಎನ್ನ ತಂಗಡಿ ಬರುವಲು ಪನ್ಪ ನಿರೀಕ್ಷೆಡು ಆಲ್ನ ಜೀವನ ಯಾನ್ ನಂಬುನಂಚಿನ ಗೋಪಾಲಕೃಷ್ಣ ದೇವರ್ಲ ನಾಗಬ್ರಹ್ಮ ದೇವರ್ಲ ರಕ್ಷಣೆ ಮಲ್ಪೇರು ಪನ್ಪುನ ನಿರೀಕ್ಷೆಡು ಈ ಪಟ್ಟದ ಮನೆಟು ಕುಲ್ಲೊಂದು ತಂಗಡಿ ಬರ್ಪುನ ಸಾಧಿನೇ ಕಾತೊಂದು ಜೀವನದುದ್ದಗಲ ಅನ್ಯಾಯ ಮಲ್ತೊಂದು ಪೋಯೆದಾಯೆ ಶ್ರಾವಣಿ ಎಂಕ್ ತಿಕ್ಕಿ ಜಲ್ಲು ಪನ್ಪುನ ಒಂಜೇ ಕಾರಣಗ್ ಇತ್ತ ಶ್ರಾವಣಿ ತಿಕ್ಕಲು ಅಲ್ಲಿನ ಮದಿಮೆ ಆದಾಂಡು ನನ ಯಾನು ಊರ್ದಕ್ಲೆಗೆ ಎಡ್ಡಂದನ ಯಾದು ಶ್ರಾವಣಿಗೆ ಎಡ್ಡೆ ಖಂಡನಿಯಾದ ಬದುಕೊಡು ನಿಗಂಟು ಮಲ್ತೆ ನನ್ನ ಎನ್ನ ಜೀವನಡು ವಾ ತಪ್ಪುಲಾಯರ ಬಲ್ಲಿ ಪನ್ಪುನ ನಿಗಂಟು ಮಲ್ತದೆ ಅನ್ನು ಸಂತೋಷದ ದಿನ ಒಂದು ಎನ್ನ ಶ್ರಾವಣಿನ ಜೀವನಡು ಸುರೂತ್ತ ರಾತ್ರೆ ಕಾತುಗುಲ್ದೆ ಅಲ್ಲೇನು ಪೇರು ಬತ್ತೊಂದು ಬರ್ಪೆಂದು ಪೋತಲ್ಲ ತೂಕ ಬರುವಲ್ಲ ಸುರುತರಾತ್ರಿಗ ಕಾತಿ ಮಾಣಿಕೆ ಪೀರ್ ಕನತಲ ತೆಲಿಕೆ ದಿಂಜಿದೆ ಪೀರ ಕನತಲ ತೆಲಿಕೆ ದಿಂಜಿದೆ பொருள மோனத பொன்னன தோதுலா பொருள மோனத பொன்னன தோதுலா ஜகனு மதுதே ಏಳುಮಲ್ಲಿಗೆ ದುನ್ನ ನಿನ್ನಯ ಪಾಲಿ ತಿಂಗರ ರಂಗದಾಲ ಜಾಗ. ಆಪುಂಡ ನಿಕ್ ದುಂಬುದಲ ಕತ್ತಿ ಈ ಮಾಣಿಕ್ಯ ದಾದನ ಒಂಜಿ ನಾಚಿಕೆ ದಯೆ ದಯೆ ನಾಚಿಕೆ ದಯೆ ಮದಿಮೆ ಮೂಲು ಯಾನ್ಲ ಇಲ್ಲ ರಡ್ಡೆ ಜನ ಬೇತೆ ಏರುಲ್ಲೇರು ಅವ ಅಂದೆ ಶ್ರಾವಣಿ ಓ ಎನ್ನ ನಿನ್ನ ಜೀವನದ ಸುರೂತ ರಾತ್ರಿ ಎಂದು ಜೀವನದ ಅಕೇರಿ ಮುಟ್ಟಲ ಮದಪ್ಪ ಅಂದು ನಂಚಿನ ರಾತ್ರಿ ಎಂದು ಅವಂದು ಮದಪ್ಪರ ಬಲ್ಯ ಅಂದು ನಂಚಿನ ದಿನ ಒಂದು ಹಾ ಈ ಪೊರ್ತುಡೆ ನಿಕ್ಕು ಕೊರ್ಪಿನ ಪಾತೆರ ದಾದವು ಇನ್ನಿಡ್ದು ಬುಕ್ಕ ದುಂಬುದ ಲೆಕ್ಕತ್ತು ಪಂಡ ಈ ಎನ್ನಿದುಪ್ಪ ಬಲತ್ಕಾರಡು ಮದಿಮೆ ರಿಂಬೆರ್ನೊಟ್ಟಿಗೆ ಎಂಚ ಸಂಸಾರ ಮಲ್ಪು ನಿಂದು ಯಾನು ನನ್ನ ದುಂಬುದ ಲೆಕ್ಕತ್ತು ಬಕ್ಕ ಈತು ಪೂರ ಅನ್ಯಾಯ ಮಲ್ಪೆರ ಕಾರಣ ಈ ಅಂಕ ತಿಕ್ಕಿ ಜಾಂದ್ ಓಹೋ. ನಾನು ಯಾನ್ ದಾಯ ತಪ್ಪು ಮಲ್ಪೋಡು ಯಾನು ಎನ್ನಿ ಲೆಕ್ಕ ನಾಂಡು ಈ ಅಂಕ ತಿಕ್ಕಿಯ ಊರು ದಕ್ಕಲ್ನ ಎಗದ್ಕು ಬೋಡಿತ್ತನ ಯಾತು ಎಡ್ಡಂದನ ಯಾತು ನಿಕ್ಕು ಬೋಡಿತ್ತನ ಖಂಡನೆ ಯಾತು ಎಡ್ಡ ಖಂಡನಿಂದ ನಿನ್ನ ಬಾಯಿಡು ಪಾವೆಯನ್ನು ಒಂದು ಸತ್ಯನಾ ಧೈರ್ಯ ಧೈರ್ಯ ಪೋಡಿಗೆನೆ ಬೋಡ್ಚಿ ಸಂತೋಷ ಅಂಡ್ ಶ್ರಾವಣಿ ಓ ಈ ರಾತ್ರಿಡು ಒಂಜಿ ಕ್ರಮ ಉಂಡು ದಾದವು ಪೇರು ಪರ್ಪುಣಿ ನಿನ್ನ ಕೈಯಾರೆ ಈ ಎಂಕ್ ಪೇರು ಪರ್ಪಾದು ಯಾನು ಪರ್ದು ಒರಿನ ಪೇರುನು ಈ ಪರ್ದು ಹಾ ಹಾ ಒಟ್ಟುಗು ಜತ್ತದ ನಿದರ್ ನಾವು ಸುರುತ್ತ ರಾತ್ರಿ ಅಂದೆ ಹಾ ಕಂತಿನ ಪೇರು ಅವಲೆ ದೀತ ಕೊರು ಮಾಮಿ ಕುಡ್ದು ಕಡಪುಡಿರಿ ಹಾ. ಒಂದು ನಿನ್ನ ಕಂಡನೆಗೆ ಕೊಣದು ಕೊರ್ಲಾ ಹಾ. ಪರ್ಪರತೆ ಓ ಅಂದೆ ಪರ್ಲೆ ಎಂಚುಂಡು ಪೇರು ನೀರ್ದಲ್ಲ ಕೊಂಡು ನಾನು ಬೋಲ ನೀರು ಆ, ಒಂತೆ ತೆಲುಪುಂಡು ಆ. ತೆಲುಗು ಬೋಡೈನ ಮಾತ್ರ ಮಾತ್ರ ಪೂರ ಪಾಡ್ತೀರಿ ಮಾತ್ರ ಬೋಡೈನ ಮಾತ ಪಾಡ್ತೀರಿ ಮಾತಾ ಬಾಡ್ದ ಆ, ಸರಿ. ಕೇಸರಿ ಅವುಂದು ಅಂದಂದು ಕೇಸರಿ ಪಾಡೋಡೆ ಪಾಡೋಡೆ. ಅಂದಂದು ಪೇರಿಗೆ ರುಚಿಯೇ ಕೇಸರಿ ಪಾಡು. ಬರ್ಲಿ ಬರ್ಲಿ ನಿಧಾನ ಯಾನು ಪರಿಯೆ ಹಾ ಒರಿನ ಪೇರುನು ಈ ಪರೋಡು ಏರು ಈ ಬುಕೇರು ಅವು ಮಾಮಿ ಬಂತು ಜರ ಏನ ನಂಚದಾಲ ಪಂಡಿಚೇರಿ ಅವು ಪೂರಾ ಹಿರಿಯಕಲು ಫನ್ ಪೂಜೆರು ಕೆಲವು ನಮನೆ ತೆರಿಯೋ ನೋಡು ಇಂಕ ಅವು ಅಭ್ಯಾಸ ಇಜ್ಜಿ ಇದು ಹಿರಿಯಕಲು ಮಲ್ತನ ಕ್ರಮ ಉರಿ ತಿಂದಿ ನೈನ ಉರಿ ಪರಿ ನೀನು ಅಂಕಿ ತಿನ್ಪನ ಅಭ್ಯಾಸ ಇಜ್ಜತೆ ಅವು ಒರಿಯೇ ಪಂಡ ಮೂಜನ ವ್ಯಕ್ತಿಯಿಂದ ಅರ್ಥ ಮೂಲು ಒರಿಯೇ ವರ್ತಿ ಪನ್ಪುನ ವಿಷಯ ಇಜ್ಜಿ ಯಾನ್ಲ ಇಲ್ಲ ಒಂಜೆ ಅಂದ ಹಾ ಇತ್ತ ಈರ್ ಪರಿ ಬಕ್ಕ ಯಾನ್ ಪರೋಡ ಅಂದಂದು ಈರ್ ಎಂಚಿನ ತಿಂದಿ ಬಕ್ಕ ಯಾನ್ ತಿನ್ನೋಡ ಅಂದಂದು ಕಂಡನೇನ ಮಡೆನು ವಾ ಪೊಣ್ಣು ತಿನ್ಪಲ ಆಲೇ ನಿಜವಾಯಿನ ಬುಡೇದಿ ಐಟು ವಾ ಸಂಶಯ ಎಲ್ಲ ಬಡ್ಚಿ ಇಂದಾ ಬರ್ ಐಟ್ ಉಣ್ಣತೆ ನಲ್ಲ ಒಂತುಂಡು ಪರ್ಲೆ ಯಾವು ಈ ಪರ್ರು? ಯಾನ್ ಎಕಡೆ ಪರ್ತೆ ಅಂದ ಹಾ ಎಕ್ಕಡು ಬರ್ನವು ಲೆಕ್ಕಜ್ಜಿ ಇತ್ತ ಯಾನ್ಲ ಎಲ್ಲ ಒಟ್ಟುಗು ಬರ್ಪುಣ ಎಂಕ್ ಒಂದೇ ಪ್ರಾಮುಖ್ಯ ಯಾವು. ಹಾ? ಈರ್ ಬಂಜಿ ಸರಿ ಬಂಜಿ ಯಾವು. ಆಡ ಆಡ. ಇಂದಾ, ಆಂಡ್ ಒಂತದಿ ಯಾನ್ ಪರ್ಪೆ? ಸರಿ ಪರ್ ಶ್ರಾವಣಿ ಈ ದಾದ ಮಲ್ತೀನಿ ಈ ಪತ್ತೊಂದು ಜನ ಯಾನ್ ಪತ್ತೊಂದಿತ್ತೆ ಛೇ ಈ ಪತ್ತಿ ಅಂದ್ ಯಾನು ಪುಟ್ನಿ ಕೈ ಯಾನ್ ಜಾರು ಈರ ಮೋನಿರಿತು ಈ ಮೂಲು ಚುಮ್ಮನ್ ಪತ್ತೆ ಪೂರ ಗುಚ್ಚಿದು ಪೋಂಡತ್ತ ಶ್ರಾವಣಿ ಪೇಟೆ ಪತ್ತೊಂದು ಬರೋಡೆ ಛೇ ಬರ್ಚಿ ಬರ್ಚಿ ಬಕ್ಕ ಇದಲ್ಲ ಮಲ್ಲೆಜ್ಜಿ ಹಾ ಇನಿ ಎತ್ತಡ ಎಲ್ಲ ಪರ ಉಲ್ಲೆತ್ತೆ ಆತೆ ನಮ್ಮ ಯಾನ ಒಟ್ಟಿಗೆನೆ ಪುಣ್ಯತ್ತ ಹ್ಮ್. ಗೊತ್ತದು ಪೋಂಡೊಂದು ಬೇಜಾರದಾಯ ಅಂದ್. ಬೇಜಾರು ಮಲ್ತದ ನಮ್ಮ ಸುರೂತ ರಾತ್ರಿಯನ್ನು ಪೊಕ್ಕಾಡೆ ಹಾಲು ಮಲ್ಪುಣಿ ಏತ್ ವಿಚಾರ ಪಾತ್ರ ಉಂಡು ಅತ್ತ. ಏತ್ ಸಂತೋಷ ನೀರ ಅಂದಂದು ಇನಿ ನಿದರ್ರಜ್ಜಿ ನಮ್ಮ ಇಚ್ಚ ಇನಿ ಬೋಲ್ ಇನಿ ಬೊಲ್ಪು ಮುಟ್ಟಲ್ಲ ಪಾತ್ರ ಒಂದೇ ಪಾತ್ರೆ ಕೊಲ್ಲುಡು ಅಂದ್ ಶ್ರಾವಣಿ ಓ ದಾದಾಪುಡು ಶ್ರಾವಣಿ ದಾನಾಡು ಅದೇ ಮೂಲ್ತಲೆ ಮೂಲ್ತಲೆ ಏನ ಮೋನೆ ತೂಲೆ ಅಂತು ಏನ ಮೋನೆ ತೂದು ಪಾತಿರ್ಲೆ ಓಲುಲ್ಲ ತೋಜುಜ ಏನ ಮೂಲುಲ್ಲ ಶ್ರಾವಣಿ ಓ ಇಂಚ ತೂಲೆ ದಾದ ತರದಿರ್ಗುಂಡು ಹಾ ತರದಿರ್ಗುಡ ಶ್ರಾವಣಿ ಹೌದಾನೆ ಕಣ್ಣು ತೋಜುಜಿ ನೀ ಮೂಲು ಯಾ ತೋಜ ಮುಲ್ಪ ತರದಿರ್ಗುಂಡು ತರದಿರ್ಗುಡ ಇಂದ ಕೈ ಕಾಲು ಕುಂಬರು ಶ್ರಾವಣಿ ಮಾಮಿಲೆ ಪಡ ಇದು ದಾದ ಮಾಮಿಲೆ ಶ್ರಾವಣಿ ಇವಲ್ಲ ನಾನು ಭಕ್ತೆ ಶ್ರಾವಣಿ ತರದಿರ್ಗುಂಡು ಅಬ್ಬಾ ಯಾನ್ ಎನ್ನಿ ಲೆಕ್ಕನೇ ಮಲ್ತೆ ದಾಯಿ ಗೊತ್ತುಂಡೆ ಎನ್ನ ಬದುಕನೆ ಸರ್ವನಾಶ ಮಲ್ಪರ ಬತ್ತರಿಂಚಿನ ಈ ಮಾಣಿಕ್ಯ ಪಂಡೆದಾದ ಮದಿಮೈಬಕ್ಕೆ ಯಾನು ಎಡ್ಡೆ ನರಮಾನಿಯಾದ ಬದುಕುವೆ ಪಂದೆ ಇವನ ಈ ಮೋಸದ ಪಾತ್ರ ಕೇಂದು ಕೇಂದು ಎನ್ನ ಮನಸ್ಸೇ ಬೇಜಾರು ಪತ್ತದು ಪೂಂಡು ಅಂಚಿನಲ್ಪ ಇಮನ ಪಾತ್ರ ಯಾ ನಂಬೋಡ ಬಲತ್ಕಾರಡು ಮದಿಮಾಯ ಎನ್ನ ಪಲೆಯನ್ನು ಕಟ್ಟುಪಾಡ್ದು ಎನ್ನ ಪಲೆ ದಾನ ಎಂಚಿನಾಯ್ ಪಂದು ಒಂಜಿ ವಿಚಾರಲೆಂಗು ಕುತ್ತುಜ್ಜಿ ಇಮಡ ಮೋಕೆ ಪನ್ಪು ನಾಟಕಲೆ ಯಾನು ಗೊಬ್ಬೆ ದಾಯಿಗೆ ಎನ್ನ ಬೇಲೆ ಆವುಡು ಪಂದು ಇತ್ತ ಇನಿತ ಪ ಸುರೂತ ರಾತ್ರಿ ದಿನ ರಾತ್ರಿಡು ಆಯ್ ಪರ್ಪುನ ಚಿತ್ರ ಪೇರಿಗೆ ಅಮಲ್ದ ಸೊತ್ತುನು ಪಾಡ್ದು ಮತಿ ಕೆಟ್ಟದು ಬೂರ್ಲಕ್ಕೆ ಯಾನು ಮಲ್ತೆ ಅಪ್ಪಗಂದಾಂಡ ಯಾನ್ ಇಂಚಿನ ಬೇಲೆ ಮಲ್ತಿಂದ ಆಯ್ಗು ಗೊತ್ತಂದಾಂಡ ಏನನ್ನ ಜೀವಂತ ಬದುಕರೆ ಬಿಡುವೇನೋ ಇಜ್ಜಿ ಯಾನು ಬದುಕೊಡು ದಾಯಿಗು ಯಾನ ಮನಸಾರೆ ಮೋಕೆ ಮಲ್ತಿನ ಚಿತ್ರ ಸೂರ್ಯಕಾಂತಕ್ಕೆ ಬೋಡಾದ ಬದುಕುಡು ಆಯನೇ ಎನ್ನ ಜೀವ ಆಯನೇ ಎನ್ನ ಬದುಕು ಬಂದೆ ಅಂತ ತೀರ್ಮಾನ ಮಾಡ್ತಿನಾಲು ಈ ಶರೀರ ಇಪ್ಪುನೇ ಸೂರ್ಯಕಾಂತಾಗ ಬೋಡಾದು ಎನ್ನ ಜೀವದ ಉಸಿರಿ ಇಪ್ಪುನೆಟ್ಟ ಸೂರ್ಯಕಾಂತಗೆ ಯಾನು ಕಾತೋಂದಿಪ್ಪೆ ಎಂಕಾಯ್ ತಿಕ್ಕುವೆ ಪನ್ಪುನ ವಿಶ್ವಾಸ ಎಂಕುಂಡು ಆಂಡ ಕೆಕ್ಕಿಳಿತನ ಕರಿಮಣಿ ಈ ಕರಿಮಣಿಗೆ ಅರ್ಥ ಇಜ್ಜಿ ದಾಯಿ ಗೊತ್ತುಂಡೆ ಎನ್ನ ಮನಸ್ಸು ಎಂಕ್ ಒಪ್ಪಿಗೆ ಇಜ್ಜಾಂದನ ಮದುವೆ ಆಯ್ನಿ ಸಮಾಜ ಒಪ್ಪಂದೇ ಮದುವೆ ಆಯಾನೆ ಅಂಚಿನಲ್ಪ ಈ ಕರಿಮಣಿ ಎನ್ನ ಕೆಕ್ಕಿಳಿ ಇಪ್ಪುಡು ದಾಯಿಗೆ ಎಂಕ್ ಏರ್ಲಿಜ್ಜಿ ಬಂದು ಗೊತ್ತಾಯಿರ ಬಲ್ಲಿ ಎಂಕೂರಿ ಆಧಾರವಾದ ಊರಿ ಉಲ್ಲೇರು ಪರ್ಪುರ ಸಮಾಜಕ್ಕೂ ಗೊತ್ತಾವಡು ಐಕ್ ಬಡದಿ ಕರಿಮಣಿ ಕೆಕ್ಕಿಳಿದ್ದಿ ಒಂಬೆ ನನ್ನ ಹೆಚ್ಚು ಪೊಟ್ಟು ಪಾತ್ರದ ಮೂಲುಂತುಂಡ ಹೊಲಾನ ಲಕ್ಕಿಯಿಂದ ನನ್ನ ಬದುಕರು ಪುಡೈ ಐಕ್ ಬಡಾದು ರಾತ್ರಿ ಪೊರ್ತು ಬರಿ ಮೂಜಾರ ಸಾರ ಅಂಡ 1,35,000 ಇದೆ ಸಾಧಾರಣ. ರಡ್ಡೆ ಕಾಣಾಗ ಎಲ್ಪ ಸಾರ ಇನ್ನಿನಿ ಗಂಟು ಮದಿ ಮೇಲೆ ಮನದಲ್ಲಿ ಕೊರ್ಪುಣ ಎಲ್ಪ ಸಾರಲ್ಲ 2 ಲಕ್ಷ ಅಲ್ಲ 2 ಲಕ್ಷದ ಎಲ್ಪ ಸಾರ ಬತ್ತೊಂದು ಸಿ ಸಿ ಏ ನಿಂಗದ ಊರ್ದಿನ ಮಾರೆ ಕಡಿಮೆ ಖುಷಿ ಆತಿ ಸಮ ದಂಗತೇಡಿ ಕಡಿಮೆ ಅದಲ್ಲ ಶೋಭನಾಥ ರಾತ್ರಿ ಏ ಕಾಲ ತೂತು ಪೋಡಿದನ ಮಾರೆ ಸುರುತ್ತ ರಾತ್ರಿ ಐತಿ ಏ ಎನ್ನ 2 ಲಕ್ಷ ಸಾಯಿ ಹೆಚ್ಚಿನ ಒತ್ತು ಮಾಡು ಮಾರೆ ನಮ್ಮ 2 ಲಕ್ಷ ಎಲ್ಪ ಎಲ್ಪ ಹಿಂಗೆ ನೆನಪ ಮರ್ತೋಗ್ಲೆ ಓ 2 ಲಕ್ಷ ಎಲ್ಪ ಕಡಿಮೆ ನಿಂಗಿದ್ದೀನಿ ಅಂದಿ ಹೋದಾಣಿ ಓಯ್ ಓಯ್ ಸೈತಿನ ಮಾರೆ ಓಯ್ ಒಮ್ಮತ್ತಿ ಎಲ್ಲ 2 ಲಕ್ಷ ಓಯ್ ಓಯ್ ಓ 2 ಲಕ್ಷ ಓಯ್ ಆ ಉಳ್ಳೆ ಉಳ್ಳೆ ಜೀವಂತಿ 2 ಲಕ್ಷ ಉಂಟೆ ಆ ಆ ಯಪ್ಪ ಏರು ಆ ಈ ಅಣ್ಣಂಗೆ 2 ಲಕ್ಷ ಕೊಡ್ತು ನಾಟು ತೀರ್ಕೊಂದುಲ್ಲೆ ಪತಾಂಡ ಶ್ರಾವಣಿ ಶ್ರಾವಣಿ ಮಿತ್ತುಂಡು ಶ್ರಾವಣಿ ಅಲ್ಲ ಲಕ್ಕಿಯ ಶ್ರಾವಣಿ ಶ್ರಾವಣಿ ಓಡ ಮಾರೆ ಓ ಅರೆ ತರೆ ಬುಡ ಉಂಡು ತರೆ ಬುಡ ಉಂಡು ತರೆ ಬುಡ ನಿಂಗೆ ಬರ್ಬರಿಕೆನ ಮಾರೆ ನೀನು ತರೆ ಲಕ್ಕಿಯ ಓ ತರೆ ಬುಡ ಇಲ್ಲ ಕಾಪುಡಿ ತರೆ ಬುಡ ಅಂತ ಲಕ್ಕ ಐಕೆ ಅನ್ಪುಡಿ ಎಟ್ಟೆ ಮಾಡೋಡು ಒಂದು ಬಾಟ್ನಾಗ ಲಕ್ಕಿ ಸುಂದರೇನಾ ಹಾ ಸುಂದರ ಒಲ್ಪ ಅಣ್ಣ ಒಲ್ಪ ಅಂದೆ ಈ ಒಲ್ತು ಬರ್ತೀನಿ ಯಾನ್ ಒಲ್ಪ ಶ್ರಾವಣಿ ಒಲ್ಲಲ್ಲ ಮಣಿಕೆ ಅಮ್ಮ ಅಲ್ಲೊಳ್ಳೆ ಅವು ಎಲ್ಲ ಕೆಣ್ಣೆ ಯಾ ಹಳೆನೆ ನಾಡು ನಿಪ್ಪುನುತ್ತೆ ಅಮಚ ಅಮಚ ಅಂದೆ ಶೋಭಾನಾತಿ ಹೊಣ್ಣಲು ಮಿಯಾರ ಮಾತಾಬೋದಂತ್ರಿ ಅತ್ತಮ್ಮ ಎಂಕ ಪರಿಯರ ಪೇರು ಬರ್ತಾಳು ಅಂದ ಪೇರು ಬರ್ನಾಗ ಎಂಕ ತರೆ ತಿರ್ಕಂಡು ಕೈಕಾರು ಕುಂಬಾರಂಡು ದಾದನೋ ಮತಿ ಜಂದಲೆ ಕಾದು ಪೇರು ಬರ್ನಾಗ ಆಯ್ನಾ ಅಂದು ಆ ಪೇರಿಗೆ ಕೆರೆ ಹೆಚ್ಚಾಯ್ತು ನಂಚಾದು ಅಮ್ಮ ಐದು ತುಂಬ ಕೆಂಚಿನ ಅಂತ ಗೊತ್ತಿಜ್ಜಿ ಲಕ್ಕದ ದೂರಗ ಬೊಲ್ಪ ಆತಂಡು ಶ್ರಾವಣಿ ಶ್ರಾವಣಿ ಮೋಸ ಮೋಸ ಯಾನು ಪರ್ಪುನ ಪೇರಿಗೆ ಅಮಲದ ಎಂಚಿನ ಬೇರೆ ಮಲ್ತು ಕೊರಿಯಲ್ಲ ಮತ್ತೆ ತತ್ತದ ಯಾನು ಬುರ್ರಗ ತಪ್ಪಾದ ಮಲ್ತಾಳು ಅಮ್ಮ ಯಾನು ಎಟ್ಟಂದ್ರೆ ಅದು ಬದು ಕೊಡುದು ನಿಗಂಟು ಮಲ್ತಿತ್ತೆ ಅಪ್ಪಗೆ ನಾನು ಸರಿಯಾರ ಬುಡುಪು ಜಾಲ ನಾಂಡು ನನ್ನ ಸರಿಯ ಆಪು ಜಾನು ಈ ಊರು ಬುಡ್ದ ಅಲ್ಲ ಬೊಬ್ಬರ ಹಿಡಿದು ಮಲರು ಬತ್ತಾಡು ಎಂಚ ಗೊತ್ತುಂಡು ಅಲ್ಲಾಕಾರನು ಬಳಿಪಾಡು ತರ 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 ಹೋಯ್ತಂದು ಬರ್ತದೆ ಎನ್ನ ಕಾರ ಮೊದಲಿಗೆ ಮಾಡು ಪೋಯಿ ಪೋಯಿ ನಾಡುಗೆ ಪೋಯಿ ഉരുളാണ്ട് പൊല്ലെന്ന് എനിക്ക് മല്ലതാണ ഉരുളാണ്ട് പൊല്ലെന്ന എനിക്ക് മല്ലതാണ സിരിഭാഗ്യത്തിൻ ബതുക്ക് സിരിഭാഗ്യത്തിൻ ബതുക്ക് നിത്യ ಸಿರಿತಿಂದಿ ಭಾಗ್ಯದ ಬದುಕು ಮಲ್ಲದ ಆಣನ ಕೈಗೆ, ದಿಕ್ಕೆ ಮಲ್ಲದ ಆಣನ ಕೈಗೆ. ದೇವರೇ, ದಾಯಿಗೆ ದೇವರೆಂಕ್ ನನಲಾ ಕಷ್ಟ ಕೂರೊಂದುಲ್ಲ. ಯಾನು ದಾದ ತಪ್ಪು ಮಲ್ತೆ ದೇವರೇ, ಏರ್ನ ಬದುಕನ್ನು ಹಾಳು ಮಲ್ತೆ, ವಾ ಜನ್ಮುಡಿ ಯಾನು ತಪ್ಪು ಮಲ್ತೆ, ಅನ್ಯಾಯ ಮಲ್ತೆ. ಐಕ್ ಬೋಡದಿಂಕ್ ಈ ಜನ್ಮುಡಿ ಇಂಚಿನ ಶಿಕ್ಷೆನಾ? ಸಿರಿ ಸಂಪತ್ತುಡು ಸಂತೋಷಡು ತಿಳಿತೋಂದು ನಲಿತೋಂದು ಬದುಕುಂದಿತ್ತನಾಲಿ ಯಾನು ಎನ್ನ ಪಲೆ ಮೋಕೆಡು ತಾಕದು ಈತ ಮಲ್ಲೆ ಮಲ್ತಿ ಎಲ್ಲ ಕನ್ನಡ ಒಂಜಿ ಒಂಜಿ ಕಣ್ಣು ಗುಟ್ಟು ಕಣ ನೀರ ಜಪ್ಪಂದಲಕ್ಕೆ ತುಯ್ನಾ ಎನ್ನ ಪಲೆ ಅಂಚಿನ ಈ ಶ್ರಾವಣಿಗೆ ತೀರಿತ್ತದೇನು ಇಂಚಿತ್ರ ಕಷ್ಟನ ದೇವರೇ ಇಜ್ಜಿ. ಎಂಕಿ ಕಷ್ಟವನ್ನು ಸಹಿಸೊಂದು ಬದುಕುರಂಚಿನ ಶಕ್ತಿ ಇಜ್ಜಿ. ಓಲಾಡಲು ಬೋದು ಸೈಕಾಪನ್ನ ತೀರ್ಮಾನ ಮಲ್ತನ್ನಾಂಡ ಯಾನು ಮನಸಾರೆ ಮೋಕಿ ಮಲ್ತಿನ ಆ ಸೂರ್ಯಕಾಂತಿಗೆ ಇರುಳ್ಳಿರಿ ಏನನೇನೆ ಇನ್ನೊಂದಿಪ್ಪಯನ ಶ್ರಾವಣಿನೇ ಮದುವೆ ಬಂದು ತೀರ್ಮಾನ ಮಲ್ತಿದಿಪ್ಪಯನಾಯಿ ಅಂಚಿನಲ್ಪ ಸೂರ್ಯಕಾಂತಕ್ಕೆ ಬೋಡಾದ ಬದುಕುಡು ಬಂದು ಯಾನು ನನಲಾ ಜೀವಂತವಾದುಲ್ಲೆ. ಮಾಣಿಕ್ಯನ ಕಣ್ಣು ತಪ್ಪಾದು ರಾತ್ರದ ಪೂರ್ತು ಪಾರೊಂದು ಬತ್ತೆ ಯಾನು ಓಡಿಗೆ ಪೋಡು ದಾನ ಮಲ್ಪುಡು ಇಂಕ್ ಒಂಜಿಲ ಗುತ್ತಾವಂದು ಜಿಂಗಿ ಸಾದಿ ತೋಜೊಂದು ದೇವರೇ ದಾನೆ ಮಲ್ಪುನು. ಹಾ ಬುಲ್ಪ ಒಂದು ಬತ್ತಂಡು ಪಕ್ಕಿಲು ಮಾತು ಬುಲ್ಪುನಕ್ಕೆ ಏನೊಂದುಂಡು ತೂರುಡೊಂಜಿ ಬುಲ್ಪು ತೋಜೊಂದುಂಡು. ಅಪಗಂದಾಂಡ ಅಲ್ಪ ಏರಾಡ ಲೆಪ್ಪಿ ರವಿ ಇಲ್ಲು ಬಂದು ಇಂಕ್ ಇತ್ತು ತಿರಿಂದು ಹೈಕ್ ಬೊಡಾದು ಆ ಇಲ್ಲು ತೋಜರಂಚ ಕೈತಲ್ಲಿ ಅದೇ ಪೋಪ ಏರಾಡಲಿ ಇಂಕ್ ಆಶ್ರಯ ಕೊರು. ನಮ್ಮ ಇಲ್ಲಲ್ಲಿ ಎಂಚ ನಂಗೆ ನನ್ನ ತರಕೆ ಬೋతుంది ಇತ್ತೆ ಇಂಚ ಆಲೋಚನೆ ಆಪಡೆ ನನ್ನ ಬಾಲೆ ಸೂರ್ಯೇ ರಾಯಗು ಬರ್ತದೆ ಆಯಗ ಒಂಜಿ ಮದ್ದು ಮಲ್ಪಡು ಇಜಿನಾಡ ಜೋಕುಡು ಸಾಯಿ ತಪ್ಪು ಈ ವಿಷಯ ನಾಯಡ ಫೋಡಾತರು ಬಾಲೆ ಸೂರ್ಯ ಒಲ್ಲ ಮಗ ತಾయింದ ಮಂಡ ಜೋಕ್ಲಿನಿ ಅಂಚನೆ ಮುಡಿಯರ ಮಲ್ಲಿ ಏತದಾಲಜಿ ಮಗ ಇದನ್ನ ಇಲ್ಲೇ ಬಾಳೆತ್ತು ಎನ್ನಾತ ಎತ್ತರಗು ಏನಾದ್ರು ಎತ್ತರ ಬುಳೆತ್ತ ಅಂದ ಮೇರೆ ಈ ಪೊರ್ತು ನಿಕ್ಕೊಂಜಿ ಮದ್ಮೆ ಮಲ್ಪೊಡು ದುಲ್ಲೆ ಮನೆತನದ ಪೊಣ್ಣನ ತೂದು ನಮ್ಮ ಲೆಕ್ಕನೆ ಪಾಪ ಮಟ್ಟದೊಂಜಿ ಪೊಣ್ಣನ ಕೊನತು ಮದ್ಮೆ ಮಲ್ಪೊಡು ಐತ ಬಗ್ಗೆ ನಿನ್ನ ಅಭಿಪ್ರಾಯ ದಾದ. ಅಮ್ಮೇರೆ ದಾದಮ್ಮೇರಿ ಇರಿ ಮದ್ವೆ ಮಲ್ಪರೆ ಬಿದ್ದಾರ್ದಾರಿ ಇರಿ ಈರು ಮದುವೆ ಅಂದ ಬಣ್ಣಗೆ ಇಂಕೊಂಜಿ ಆಲೋಚನೆ ಅಂಡಿತ್ತೆ ಬೇತೆ ದಾಲತ್ತಿ ಈರ್ದ ಒಂಜಿ ವಿಚಾರವನ್ನು ಪನಡು ಪನಡು ಅವೇತೋ ಸಮಯದಿಂಚಿ ಯಾನು ಕಾತೊಂದು ಇತ್ತಿನೆ ಬಾರಿ ಸುಮಾರು ಸಮಯದ ಕತೆ ಅಂದಪ್ಪ ಅಂದ ದಯದ ಬಂದು ಈತಿನೆಟ್ಟ ಸಮಯ ತಿಕ್ಕದಿಜಿ ಈ ರೀತಿ ಕೇನಾಗ ಎಂಕ ನೆನಪಾಂಡೆ ಪಣಂದತ್ತೆ ಅಂಡ ಎನ್ನ ತಪ್ಪಾಪುಂಡು ಬೇತೆ ದಾಲತ್ತಿ ಈರು ಆನಿ ಆ ಕುಂಬ್ಳೆದ ಅರಸುನ ತಂಗಡಿ ಆಲಿ ಗುರುಮಠಕ್ಕೆ ಬತ್ತಿತ್ತಲತ್ತಿ ವಿದ್ಯಾಭ್ಯಾಸ ಕಲ್ಪ ಹೊಂದಿತ್ತಾರೆ ಶ್ರಾವಣಿ ಪನ್ಪುನಾಲಿ ಆಲಿ ಎನ್ನ ಮದಿಮೆ ಆಪೆ ಎಂದು ಬಂಡಾಲಿ ಶ್ರಾವಣಿ ಶ್ರಾವಣಿ ಕುಂಬ್ಳೆ ಸೀಮೆದ ಸುಲ ಮಗಲು ತಂಗಡಿ ಆಲು ಮದಿಮೆ ಪೊಣ್ಣು ಪಣ್ಣೋಳು ದಾಯಿ ಪೊಣ್ಣು ಜೋಕುಲ ಮನಸ್ಸು ಆಂಡ ಈ ಒಂಜಿ ಚೂರು ಆಲೋಚನೆ ಮಲ್ತೊಂಡ ಬಡ್ಚ ಅಂದ ಮೇರೆ ಯಾನು ಆಲೋಚನೆ ಮಲ್ತೆ ದಾದ ಮಲ್ಪುಡು ಬಲ್ಲೆ ಯಾನು ಆಪುಜಿಂದ ಬಂಡೆ ಎನ್ನ ಮಗಿ ಪಣುವೈ ತೀರ್ನದ ದುನ್ನೋನೆ ತುಂಬೊಡ ತಂದೆ ತೀರನ್ನ ದುಮ್ಮಗು ದುನ್ನೋಗು ತರೆ ಕೊರ್ರ ಬಲ್ಲಿ ನಮ್ಮ ತರೆಯದು ಮಲ್ಲ ಅಪ್ಪರಂಬಾಯರ ಬಲ್ಲಿ ಆಲೆ ಮದಿಮೆ ಆಪುಜಿಂದ ಬಂಡೆ ಆಪಗಾಲ ದಾನೆ ಮಲ್ತಲ್ ಗೊತ್ತುಂಡಿ ಯಾನು ಸೈಪೆ ಯಾನು ಬಲ್ದೆತ್ತನು ಬಂಡಲ್ ತೊಂದರೆ ಅಜ್ಜಿ ಅವು ನಂಕದ ನಷ್ಟ ಅಜ್ಜಿ ಕುಂಬಳಿ ಹಸುಗು ನಷ್ಟ ನಂಕದ ತೊಂದರೆ ಅತ್ತೆ ಅಪಗಾಲ ಸೈಪೆ ಎಂದ ಬಣ್ಣಗಾಲಿ ನಂಚನೆ ಬಿಡ್ಪುಣ ಯಾನು ಮದುವೆ ಆಪೆ ಎಂದ ಬಂಡೆ ಹೆಂಗ್ ಗೊತ್ತುಂಡು ಇಂಚ ಮಗೆತ್ತ ಎನ್ನ ಮಗೆ ಅತ್ತೆ ಬಣ್ಣ ಈ ಜವನಿಯರ್ನ ಬುದ್ಧಿ ಅಂಚ ಒನ್ನೊಟ್ಟೆ ಸೈಪೆ ಅಂತ ಬಣ್ಣ ಬರ್ತಿ ಯಾನುಳ್ಳೆ ಅದಕ್ಕೆ ಯಾನು ದಾಯ ಬಣ್ಣಿ ಗೊತ್ತಿದೆ ಒಂಜಿ ವೇಳೆ ಸೈತಲಂದಂಡ ಆ ಪಾಪತ್ತು ಎಂಕತ್ತವು ಪಾಪ ಪುಣ್ಯ ಅಪ್ಪಡ ಹೊರತು ದಾಯನ್ ಬಂಡ ಆ ಅರಸುಲ್ಲ ತಂಗಡಿ ನೀ ಮೋಕೆ ಮಲ್ತದ ಅತ್ತ ಆಳು ಮೋಕೆ ಮಲ್ತ ಒಂದು ಪಂಡದು ಓಲ್ಲ ಅಕ್ಕಲೆ ಇಲ್ಲ ಅಕ್ಕಲೆ ಗೊತ್ತಾದ ಎಲ್ಲೆ ನಮ್ಮ ಕತೆ ಹೆಂಚಿನ ಯಾನು ಪಂಡೆ ಅಲ್ಲ ಈ ಪೋದು ನಿನ್ನ ಅನ್ನಡ ಪನ್ಲ ಯಾನು ಪೋದು ಅಮ್ಮೆರಡ ಪನ್ಪೆ ಅಂದಿ ಆಲು ಪಂತಲ ಹೆಜ್ಜೆ ಗೊತ್ತಿಜ್ಜಿ ಅಂತ ಯಾನು ಬಂಡೆ ಇಲ್ಲ ಈ ಪಂಡ ನಾಂಡ ಈ ಪೊದು ಆರ ಯಾನು ಬುಡಯೆ ಆ ಆವಂದು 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 ಮಾದಯ್ಯ ನಿಗ್ಲ ಪಾತರ ಕೇಂದ್ರನಾಗ ಇಂಕ ಬಾರಿ ಖುಷಿಯಾನು ಕೆಬ್ಬು ಕರೊಂದಿತ್ತೆ ಯಾನು ತಾನವಂತ ಆಪುಡು ತೂಕಂದು ಚೂರು ಪಿರ ಒರಿದಿನ ಯಾನು ಇತ್ತೆ ಸೀದಾ ಬತ್ತೆ ದಾಯ ಗೊತ್ತುಂಡ ಬಾಳೆ ಪಡ್ಪುನ ಪಡ್ಪುನ ಪಾತ್ರ ಪೂರ ಕೆಬಿ ಕೊರ್ದು ಗಂಡ ಯಾನು ಅಂದ ನಿನ್ನ ಒತ್ತಡ ಅಧಿಕ ಪ್ರಸಂಗ ತುಯ್ಯಾರ ದಾನೆ ಕುಂಬಳಿದಾರ ಸುರ ತಂಗಡಿನ ಮದಿಮೆ ಓಡೇ ಮುಟ್ಟದ ಅವಸ್ಥೆ ನಮ ಎಂಚಿನ ನಮ ಓಲಿಪ್ಪನಕಂದು ಒಂಜಿ ಚೂರು ಆಲೋಚನೆ ಮಲ್ತೊಣ್ಚೆ ದನಿಕಲೆ ಈತ ಈರ ಆಯನ ಪಾತ್ರಕ್ಕೂ ಆ ಖುಷಿ ಆನಂದ ಭಂಡಾರದ ಎಲ್ಲ ಐಕ್ಲೇಗೆ ಸಂಸಾರ ಅಂಚ ಇತ್ತ ಅರಸು ಮಗಳು ಇವರಿ ಪಾಪದಯೆ ಪಾಪದಯನ ಬಾಲೆ ಇದು ಸರಿಯಾಪುಜಿ ಈ ಮಲ್ಪ ಏರ್ಪಟ್ಟ ಸರಿಯಾಪುಜಿ ಉಳ್ಳಂದಿತ್ತಲ್ಲ ಈರ್ನ ದಯ ತಂದೆ ಎಂಕಲ್ನ ಪ್ರಯತ್ನ ಬಕ್ಕ ಒಂಜಿ ಪನೋಟ ದೇವರ್ನ ಒಂಜಿ ದಯ ಆಶೀರ್ವಾದ ಇತ್ತು ಓವು ಎಂಚಲ ಆಪುಡು ಆಪುನ ಪೊರ್ತುಗಾರ್ನಾಗ ಇತ್ತ ಇಟ್ಟುದಲ ಇಟ್ಟುದಲ ಕಲ್ಮಾಸ ಬೊಡ್ಚಿ ಇತ್ತ ಯಾಲ ಪಣಪುನೆ ಅತ್ತೆ ಮತ್ತೆ ಆವಡು ಜೀವನ ಮಲ್ಪುನೆ ಅಕ್ಕುಲ ಆವಡು ಆವಡು ಪನ್ಪರೆ ಪೋದು ಆ ನಾಲಾಯ್ಡು ಪೊಣ್ಣುಗೆ ಉಂಡಿಯಾನು ಇತ್ತ ನಾಲಾಯ್ಡ ಪೋದು ಕೇಂದ ಅಂದು ಯಾನೆ ಕೇಳೋಲಿ ಯಾಂದಿಪ್ಪುಡೆ ದಾನೆ ಕೇನಂದೆ ಎಂಕಲ್ನ ಸ್ಥಿತಿ ಎಂಚಿನ ಅಕ್ಕಲ್ನ ಸ್ಥಿತಿ ಎಂಚಿನ ಪೂರ ವಿಷಯ ಎಲ್ಲ ಪಣ್ಣು ಬೊಕ್ಕ ಒಂಜಿಯ ನಾನು ಸೇರ್ಪಾಡ ಮಲ್ಪೋಡು ಅರಸುಲು ಪಣ್ತಿನ ಬಂದು ಆರು ಪಂಡದ ಯಾರು ಬರ್ತದೆ ಅಂತ ಪಣ್ಣೋಡು ಆರು ಖಂಡಿತ ಒತ್ತೊಂಡು ಬೇರೆ ಒಂಜಿ ವೇಳೆ ಆರು ಒತ್ತೊಂಡೇರಿ ನಾಡ ಮುಕ್ಕುಲ್ನ ಮದ್ಮೇಲೆ ಒಂಜಿ ಆಯ್ನತ್ತು ಬೇಗ ಮಲ್ತದು ಮುಗಿಪೋಡು ತಡ ಮಲ್ಪುಜಿ ಈರು ಪಂತರು ಪಣ್ಪಣಂಜಿನ ಪಾತ್ರನು ಆ ತ್ಯಾಗರಾಜರಿಗೆ ಪಣ್ಪೆ ಒತ್ತೊಂಡೇರಿನ ಮೇನ ಪುಣ್ಯ ಒತ್ತೊಂಡೇರಿನ ಯಾನು ಒತ್ತಾಯ ಮಲ್ಪರ ನಮಗ ಕೇಂದ್ರ ಸಂಗತಿ ಮಗ ರಾಜಗುರು ಆತ ಒಂಜಿ ಸ್ಥಾನಮಾನ ಉಂಡು ಐಕೆ ಸಂಬಂಧ ಕುರ್ದು ಬರ ವಿಷಯ ಅಂದವು ಈರಿ ಬರ್ಪುಜಿರ್ನಾಂಡ ಇಂದು ಆರ್ ಪೋಪುಜೇರಿ ಇತಾರ ಕುಂಬಳಿಗೆ ಪೋ ಪುಣ್ಯ ಇಜ್ಜಿ ಪಾಂದ ಒಡೆ ಒಪ್ಪೇರು ಯಾನಿಚಾರ ಓಳು ನಿಕ್ಲು ಒಂಜಿ ಮದ್ಮೆದ ಪೊರ್ಲು ತೂ ಓಡ್ ಕೊಂಚ ಆಸೆ ಉಂಡು ಮಗ ಇತ್ತ ಈ ಪೊಣ್ಣು ತೂತನ್ನತ್ತು ಇಜ್ಜಿಂದಾನಲ್ಲ ಮದ್ಮೆದ ಕಾರ್ಯಕ್ಕೆ ಯಾನೆ ಜಪ್ಪದೆ ನಿನ್ನ ಅಮ್ಮನ ದಾದ ಉಂಡು ಯಾನ್ ಕುರುಂಡತ್ತ ಮುಳಿ ಈ ಸತ್ತು ನಿನ್ನ ಮದುಮೆಗೆ ಪೂರ ವ್ಯವಸ್ಥೆ ಖರ್ಚು ಪೂರ ಎನ್ನವು ದಾಲ ಬರ್ಚಿ ಒಂದು ವ್ಯವಸ್ಥೆ ಮಲ್ತದ ಅವ್ರ ದುಃಖದಾದ ಮೌನ ದೈಸಿರೆ ಸ್ವರ್ಣ ಕೇಂದ್ರಗೆ ಅಪಗನೆ ಸ್ವರ್ಣ ಪುಣ್ಣ ಕೇಂದ್ರದೆ ಏರಮ್ಮ ದಾದಾಂಡ ಕನ್ನಡ ಕಣ್ಣನೀರು பொருளுத பொன்னப்பேலாக கரகரி முத்தூராயிசையுனு பம்பன கரகரி புத்தூராயிசையனு பம்பன உரி துக்க போடிகிதீகே ஏரம்மாக ಅವಶ್ಯಕತೆನೇ ಇಜ್ಜಿ ಇಲ್ಲ ಇಂದು ಅಂಚಿಂದು ಯಾನಿರೆ ಕಟ್ಕೋದಿಲ್ಲಕ ತೋಜುವೆನೆ ಇಜ್ಜಪ್ಪೆ ಇರೆಲ್ಲ ಕಡೆ ಯಾನ್ನ ಒರ್ತಿ ಪೊಣ್ಣು ಪುಂಜು ಅಯ್ಯೋ ಅಯ್ಯೋ ಒಂದು ಬುಲಿಪುರಂಚಿನ ಸ್ವರಕ್ಕೆ ಇಂದು ಸುತ್ತಲ ತೂನಗ ಎನ್ನ ಕನ್ನ ಕರೆಟ್ಟು ಇರುತು ಇರ ತಿಕ್ಕ್ಯಾರು ಬಾರಿ ಮಲ್ಲ ಇಲ್ಲಡು ಪುಟ್ಟದ ಬಲತದಾರು ಪನ್ಪುನಿಕ್ ರಡ್ಡು ಪಾತಿರ ಇಜ್ಜಿ ಅಪ್ಪೆ ಬುಲಿತ್ತೊಂದುಲ್ಲಾರು ಉಡಲಗ ದಾದನ ಒಂಜಿ ಮಲ್ಲ ಬೇನೆ ಆತನು ಪನ್ಪುನ ವೀರ್ನ ಮೋನೆ ತೂದನಗ ಅರ್ಥ ಮಾಡ್ತಂಡ್ರೆ ಸಾಧ್ಯ ಏರಪ್ಪೆ ಒಲ್ತು ಬತ್ತಾರು ದಾನ ಕತೆ ಲೆಪ್ಪೆರೆ ಪುದಾರಿಂಚ ಅಂದಕ್ಕೇನೋಲ್ಯಾ ಅಪ್ಪೆ ಓ ಎಲ್ಲ ಕತೆನಕ್ಕೇನು ಅಂದಮ್ಮ ಸರಿದಾದಿಲ್ಲ ಹಂಡದಾಡಿತೆ ಯಾನಲ ಅಪ್ಪಿಗೆ ನೀ ಪೊಣ್ಣ ಮರ್ಯಾದಿಗಳ ಕುಂದು ದುಡುಕುದು ಕೈಕೊಂಡೆ ಅಪ್ಪಿಗೆ ಪೊಣ್ಣ ಮರ್ಯಾದಿಗಳ ಕೊಂದು ದುಡುಕುದು ಕೈಕೊಂಡೆ ಅಪ್ಪಿಗೆ ಅಪ್ಪಿಗೆ. ಎನ್ನ ಬದುಕದ ವ್ಯತತ ಕತೆ ನೀರು ಕೇಳುವರಪ್ಪೆ ಪಂಡಜಿನ್ನ ಗೊತ್ತಾಪುನಡಲ ಇಂಚ ವಾ ನಾಲೈಡು ಪನ್ನಡು ಅಪ್ಪೆ ಯಾನು ಆತ ಬಂಗ ದಾದಾಂಡ ಪುಟ್ಟರೆ ಅನಿ ಎಡ್ಡ ಮನೆ ತೊಡಟು ಪುಟ್ಟಿನಾಲು ಕುಂಬಳೆ ಸೀಮೆದರಸು ತ್ಯಾಗರಾಜರ ತಂಗಡಿ ಆನೆ ಹರಸು ಮಗಲು ತಂಗಡಿ ಈರಿ ಸಾದಿಡು ಪುದರೆನ್ನ ಶ್ರಾವಣಿ ಪಂದು ಎಡ್ಡೆ ಪುದಾರು ಕಣನೀರು ಪಾಡೊಂದು ಈ ಸಾದಿಡ ಬರೆಯರೊಂಜಿ ಕಾರಣ ಉಂಡಪ್ಪೆ ದಾದಮ್ಮ ಬದುಕುಡು ಬಿರ್ಸಿದೆ ಅವಳು ಪನ್ಪ ಉದ್ದೇಶದ ಒಂದು ಗುರುಮಠಕ್ಕೂ ಪೋಯಿನಾಲೆ ಜೋಕುಲೆ ಗವ್ಯತೆ ಜೀವನ ಡಿಪ್ಪುನ ಮುಖ್ಯ ಸಾಧಿ ಗುರುಮಠ ಟಿಪ್ಪುನ ಪೊರ್ತುಡು ಸೂರ್ಯಕಾಂತ ಪನ್ಪನಾಯಿಗೆ ಆಯನ ಮಿತಿ ಕೊಂಚ ಮೋಕೆ ಪುಟ್ಟೊಂಡು ವಿದ್ಯಾರ್ಥಿ ಜೀವನ ಅಂಚೆನೆ ಅವೇ ಗುರುಮಠುಟ್ಟು ಮಾಣಿಕ್ಯ ಪನ್ಪನಾಯಿಲೆ ಇತ್ತಿ ಮಾಣಿಕ್ಯ ಏನನ್ನು ಮೋಕೆ ಮಲ್ತೆ ಯಾನು ಸೂರ್ಯಕಾಂತನ ಮೋಕೆ ಮಲ್ತೆ ಈರೇ ಪಲ್ಲಪ್ಪೆ ಪೊಣ್ಣಗು ಒರೇನು ಇತ್ತು ಮೋಕೆಯಿಂದ ಆಯ್ಬಕ್ಕ ಮನಸ್ಸು ಒರಿಯಗ ದೇಹ ಒರಿಯಗು ಕೊರ್ರ ಆಪುಣ ಪಲ್ಲೆ ಅವ್ವೆ ವಿಚಾರ ಅಂದ ಅತ್ತೆ ಅಂಚಿನಲ್ಪ ಎನ್ನ ಮನಸ್ಸು ಯಾನು ಸೂರ್ಯಕಾಂತ ಕೊರ್ದ ಆತಂಡೆ ಮಾಣಿಕ್ಯ ನನ್ನ ಮದುವೆ ಆಡ್ ಬರ್ಪ ಉದ್ದೇಶದ ಒಂದು ಎನ್ನ ಇಲ್ಲಗ ಬರ್ತದೆ ಕೇಂಡೆ ಯಾನು ತಿರಸ್ಕಾರ ಮಲ್ತೆ ತಿರಸ್ಕಾರ ಮಲ್ತಿನ ಉದ್ದೇಶದ ಇವನ್ನೇ ಮಾಣಿಕ್ಕಿ ಪಗೆಯನ್ನು ಕಟ್ಟೊಂದು ಎನ್ನ ಪಲೆಗೆ ಫಲೆಯನ್ನು ಕಟ್ಟು ಪಾರ್ದೆ ನನ್ನ ಬಲತ್ಕಾರಡು ಮದುವೆ ಆಯೆ ಅಪ್ಪೆ ಮಾಣಿಕ್ಕಿ ಭಗವಂತ ಮನಸ್ಸಿಜ್ಜಂದನ ಮನಸ್ಸಿನ ಮದುವೆ ಆದ ఆయన ಇಲ್ಲಗ ಪುಗ್ಗೊಂಡೆ ఆయన ಬದ ఆయన ಒಟ್ಟಿಗೆ ఆయన ಬದುಕು ನಾಡಲಿ ಎಂಚ ಬಂದು ಯೋಚನೆ ಮಲ್ತೀನಿ ಯಾನೆ ಸುರೂತ ರಾತ್ರ ದಾನಿ ఆయన ಕಣ್ಣು ತಪ್ಪಾದ ರಾತ್ ಆ ಇಲ್ಲನ ಬುಡ್ದು ఆయన ಪಾರೊಂದು ಬತ್ತೆ ಎಂಕ್ ಮಾಣಿಕ್ಯನೊಟ್ಟು ಬದುಕರ ಸಾಧ್ಯ ಜಪ್ಪೆನ ಬದುಕಿ ಸರ್ವನಾಶ ಮಲ್ಪುವೆ ಎನ್ನ ಬದುಕಡಿಪ್ಪನ ಸೂರ್ಯಕಾಂತಿ ಆಯನೇ ಎನ್ನ ಉಸಿರು ಆಯನೇ ಎನ್ನ ಜೀವ ಆಯನ ಬುಡ್ದು ಬದುಕುರ ಶಕ್ತಿ ಎಂಕ್ ಇಜ್ಜಪ್ಪೆ ಅಪ್ಪೆರೆ ಈ ಪೊರ್ತುಡು ಎಂಕ್ ಏರ್ಲ ಗತಿ ಇಜ್ಜಪ್ಪೆರೆ ಸೂರ್ಯಕಾಂತಿನೇ ಬೋಡು ರಾತ್ರಿ ಪಗಿಲು ಆಯನೇ ನೆನಪ ಒಂದುಂಡು ಆಯನೇ ಕಣ್ಣకు ತೋಚುಂದುಲ್ಲೆ ಅಪ್ಪೆ ಇಡ ಕೈ ಮುಗಿದಕ್ಕೇನುವೆ ಇಂಕೊಂಜ ಆಶ್ರಯ ಮುಲ್ಪ ತಿಕ್ಕುವೆ ಸೂರ್ಯಕಾಂತೆ ಬನ್ನೇಟ ಯಾನ್ ಈ ರೊಟ್ಟುಗೆ ಇರ ಕೈ ಬುಡಡಪ್ಪೆರೆ ಐಕ್ ಬುಲಿಪುನ ಅಂದಪ್ಪೆ ಬುಲಿಪುರ್ ಚಪ್ಪೆ ಯಾನಿಜ್ಜನ ಆಯಿನಾಡಿಲ ಬಾಲೆ ಜೀವನ ಹಿಯಗಳೆ ಬುನ ಮನಸ್ಸು ಮಲ್ಪಡಗ ಮಾಯ ಮಲ್ಪುಲ ನಿನ್ನ ರೂಪನು ಮಾಯ ಮಲ್ಪುಲ ನಿನ್ನ ರೂಪನು ಜೀವ ಬುರಿ ಬರಿಗೆ ಆಯಿನಾಡಿಯ ಬಾಲಿ ಜೋಕುಲ್ಲ ಬದುಕಲು ರೂಪಿಸಾವನಂಚಿನ ಹೊಣೆಗಾರಿಕೆ ಇಪ್ಪುನ ಪಂದಿತ್ತಿನಂಡ ಅಪ್ಪೆಮ್ಮಗು ಮಾತ್ರಗೆ ಈ ಕರ್ಮ ಭೂಮಿಡು ಜೋಕುಲು ಇಂಚಿನೇ ಬದುಕುಡು ಇಂಚಿನೇ ಆವಡು ಪನ್ಪುನಂಚಿನ ರಾತ್ ನಾನಾ ರೀತಿದ ಆಸೆನು ಕಟ್ಟೊಂದಿಪ್ಪೇರು ಅಪ್ಪೆಮ್ಮಿ ಅಪ್ಪೆಮ್ಮೆ ದಾಂತಿನ ಜೋಕುಲೆಗ್ ಐಕ ಅವಕಾಶನೇ ಇಜ್ಜಿ ಪನ್ಪುನವು ಪುಕ್ಕಡಿ ಅಕ್ಕಲ ಸ್ವಯಂ ಇಚ್ಚಿಡಂಡಲ ಯಾನ್ ಇಂಚಿನೇ ಬದುಕುಡು ಪನ್ಪುನಂಚಿನ ಆಸೆನು ಕಟ್ಟೋನು ಬೇರೆತ್ತ ಐತಾತ್ಮಲ್ಲ ಭಾಗ್ಯನ ಇಂಚಿನ ಬೋಡು ಪನ್ಲಗೆ ಮನಸ್ಸು ಒರಿಯಾಗ ಶರೀರ ಒರಿಯಾಗ ಕೊರಿಯರೆ ಮನಸ್ಸಿಜ್ಜಾದಿನ ಮನಸ್ಸುಡು ಈ ಪೊರ್ತುಡು ವ್ಯತೆ ಮಲ್ತಂದುಲ್ಲಾರು ಅಂದಪ್ಪೆ ಇರ್ನ ಪೊರ್ಲೆ ಇರ್ನ ಕಂಟೆಲ್ಗ್ ಉರ್ಲಾದು ಪೋವುನುಂಡು ಅಂದಪ್ಪೆ ಒಂಜಿ ವೇಳೆ ಮಾಣಿಕ್ಯನ ಕಣ್ಣ ಕರಿಕೀರು ತುಯ್ಯರು ತಿಕ್ಕೇರು ಪಂದಿತ್ತನಂಡ ನನ್ನ ಬದುಕರ ಬುಡೆಯಪ್ಪೆ ಬದುಕೋಲು ಚಿದ್ರ ಚಿದ್ರ ಅದು ಪೋಪುಣಾ ಪನ್ಪುರಂಚಿನ ದುಃಖ ಬುಲಿಪಡಪ್ಪೆ ಇರೆಲಕ್ಕನೆ ಪೊನ್ನ ಮನಸ್ಸಿನ ಅರ್ಥ ಮಲ್ತಂಡ್ರೆ ಸಾಧ್ಯ ಪುನ ಪೊನ್ನೂರ್ತಿಗೆ ಮಾತ್ರಗೆ ಪೊನ್ನು ಎಂಚಿನ ಈ ಸಮಾಜಡು ಪಂದು ಎಡೇನ ಅರ್ಥ ಮಲ್ತಂಚಿನ ಜನಕುಲು ಏತೋ ಉಲ್ಲೇರು ಅರ್ಥ ಮಲ್ಪಂದಿನಕುಲು ಏತೋ ಜನಕುಲು ಉಲ್ಲೇರು ಕಾಮದ ಕಣ್ಣಗೆ ತಿಕ್ಕಿನಂಚಿನ ಪೊನ್ನೂರ್ತಿನ ಬದುಕಿ ಎಂಚಿನ ಪನ್ಪುನವು ಪ್ರತಿ ಒಂಜಿ ಪೊನ್ನು ಜೋಕುಲೆಗೆಲ್ಲ ಗೊತ್ತಿಪ್ಪೆರೆ ಸಾಧ್ಯ ಇಜ್ಜಿ ಅಂಡ ಗೊತ್ತಿತ್ತಿನ ಯಾನ ಇಂಚಿತ್ತಿನ ಗುಂಡಿಗೆ ಬೂರಿಯ ಪನ್ಪುರಂಚಿನ ಪಶ್ಚಾತ್ತಾಪ ಪಡೆಪಿರತ ಅವು ಮುಖ್ಯವಾದಿಪ್ಪುಂಡು ಅಪ್ಪೆ ಇರೆಗ ಆಶ್ರಯ ಯಾನು ಕೊರ್ಪೆ ಒಂಜಿ ವೇಳೆ ಈ ಸಾದಿಡೆ ಮಾಣಿಕ್ಯ ಬತ್ತೆ ಬಂದಾಂಡ ಒಂಜಿ ವೇಳೆ ಆನ ಕಣ್ಣ ಕರೆಕೀರು ತುಯರ್ ದಿಕ್ಕೇರ ಬಂದಿರ್ತಾನಂಡ ಬದುಕೇರೆ ಅವಕಾಶನೇ ಇಜ್ಜಿ ಇಜ್ಜಪ್ಪೆ ಯಾನ ಈ ಸಾದಿ ಪನ್ಪೆ ದಾನೆ ಯಾನ ಪಂಡಿಲಕ್ಕನೆ ಮಾತ್ರ ಕೇನೋಡು ಎನ್ನ ಸೂರ್ಯಕಾಂತಿ ಹೈಕ್ ಬೋಡಾದೆ ಯಾನ ಈರ್ ಪಂಡಿಲಕ್ಕ ಏನ್ ಕೇನೋಡ ಯಾನ ಬೆನ್ಪೆ ಯಾನ ಆವಪ್ಪೆ ಇರೆಗ ಬೋಡಾದು ಯಾನ ಪಂಡಿಲಕ್ಕನೆ ತಪ್ಪೆರ ಬಲ್ಲಿ ಇಜ್ಜಪ್ಪೆ ಎಂಚಿನ ದಾನೆಂದು ಪ್ರಶ್ನೆ ಮಲ್ಪೆರ ಬಲ್ಲಿ ಆವಪ್ಪೆ ಈ ಗಲ್ಲಿಗೆಡ್ದು ಬೊಕ್ಕನೆ ಈರು ಬಲ್ಲಿ ಈರ್ ಪಂಡಿಲಕ್ಕ ಓಲಗ ಚಾವಡಿನ ಪ್ರವೇಶ ಮಲ್ಪುನ ಚಿತ್ನ ಪೊರ್ತುಡು ರವಿವರ್ಮಗೂ ಜಯ ಮಾಡು ಪನ್ಪಿನ ಜಯಘೋಷ ಕೇಳಿದಾಗ ಊಡಲು ದಿಂಜಿದ ಬರ್ಪುಡು ಮನಸ್ಸಿನ ಭಾರಿ ಸಂತೋಷ ಆಗುದುಂಡು. ಈ ಊರು ಭಾರಿ ಪೊರ್ಲುಡು ಆಳ್ವಿಕರಿಯನ್ನು ಮತ್ತೊಂದು ಬರೋದಿಲ್ಲ. ಏ ಪೈನ ಹಿರಿಯಾಕಲು ಏನ ಈ ಪಟ್ಟದ ಮಾಡಿದ ಬಿತ್ತು ಫುಲ್ಲಾದು ಮಂಡೆಗೆ ಮುತ್ತದ ಮುಂಡಾಸು ಇದು ಕೈಗೆ ಪಟ್ಟದ ಕತ್ತಿನ ಕೊರತು ರಾಜ ನೀತಿನ ಬೋಧನೆ ಮಾಡ್ತೇರೋ ಆ ನೀತಿ ಇಡೇ ಮುಟ್ಟ ಸತ್ಯ ಧರ್ಮ ನ್ಯಾಯ ನೀತಿ ತಿಳಿದು ಆಳ್ವಿಕರು ಮತ್ತು ಬರುವುದಿಲ್ಲ. ಪಾರದರ್ಶಕವಾಗಿ ಜನ ಆಳ್ವಿಕರಿಯನ್ನು ಮಾತ್ರ ಬರೋದಿಲ್ಲ. ದಾಯೇ ಪ್ರತಿಯೊಬ್ಬರ ಪರೆ ಪ್ರಜೆಗಳ ಅಕಲ ಕಷ್ಟ ಸುಖ ನೇರವಾದ ಜನರ ಪಾತ್ರೆದು ಐಕ್ಯ ಬೋರ್ಡ್ ಪರಿಹಾರ ಮಾತ್ರ ಹೋಗೋಡು ಆ ನಿಟ್ಟಿಡು ಪ್ರತಿಯೊಂದು ವ್ಯವಸ್ಥೆಯಲ್ಲಿ ಏನು ಮಾತ್ರ ಬರೋದಿಲ್ಲ. ಅಂಚನೆ ಉದ್ಯೋಗ ಪ್ರತಿಯೊಬ್ಬರಿಗೆಲ್ಲ ಉಂಟು. ದಾಯೇ ವಿದ್ಯೆಯನ್ನು ಉಚಿತವಾಗಿ ಕೋರೋದಿಲ್ಲ, ಆರೋಗ್ಯ ಉಚಿತವಾಗಿ ಕೋರೋದಿಲ್ಲ. ಆಂಡ ಮಾತ್ರ ಒಂಜಿ ಊರು ಸಂಪತ್ಭರಿತವಾದು ಮತ್ತೊಂದು ದೇಶ ಎದುರು ತೊಂದರೆ ಸಾಧ್ಯ. ಆ ನಿಟ್ಟಿಗೆ ಮಾತಿನ ಭಾಗ್ಯಶಾಲಿ ರಾಜಕೀಯ ನೆಮ್ಮದಿ ಅಂಚೆ ಸಾಂಸಾರಿಕವಾದ ಹಬ್ಬ ಈ ಯೋಚನೆ ಮಾತ್ರ ಮನಸ್ಸು ಮಸ್ತ್ ಬೇಜಾರಲ್ಲ ಆಗೋದು. ಕಾರಣ ಬೇತದಾಲತ್ತು ಮದ್ಮೆ ಸಂಬಂಧಿಸಿದ ಸಂಸ್ಕಾರ ಪ್ರತಿಯೊರೆಗಳ ಆಪುಡು ಸತ್ಯ. ಅಂದ್ರೆ ಆ ಸಂಸ್ಕಾರ ಎಲ್ಲ ಬಾಲುಗಳ ಆದ ಪೋತುಂಡು ಮಾದಿಮೆ ಆತುಂಡು ಅಪ್ಪ ತಾಯಿ ಆತುಂಡು ಐಗುಳ ಮಟ್ಟಟ್ಟು ನಾನು ಒಟ್ಟಿಗೆ ಕಲ್ತೋದಿತ್ತು ಸತ್ಯವತಿ ಆಲ್ರೆಡಿ ಭಾರಿ ಮೋಕೆ ಇತ್ತು. ಅಲ್ಲೇ ಮದ್ವೆ ಆಗೋದು ಯಾನು ಬಾಯಕಿನಾಯಿ ಆಂಡ ಇನ್ನು ಅಪ್ಪ ಅದನ್ನ ಒತ್ತಾಯ ಮಾಡೋದು ಆ ಸಾಮಾಮಣ್ಣನ ಮಗಳಿಗೆ ಮದ್ವೆ ಆಡೋದಂತ ಅನಿವಾರ್ಯತೆ ಇಂಕ ಬತ್ತುಂಟು. ಹಿರಿಯಕ್ಕೆ ನಮ್ಮ ಎದುರು ಪಾಡಿದ ಬಲ್ಲಿಗೆ ಐಕ್ಯ ಪಾಡೋದು ಮದ್ವೆ ಆಯಿ ತೂಕ ದಾಂಪತ್ಯದ ಪರವಾಗಿ ಫಲವಾಗಿ ಇರುವೇರು ಜೋಕಿಲ್ಲ ಪುಟ್ಟಿಯರು ಆಂಡ ದಾನಿಮಪುರಿ ಪಲ್ಲೆ ಆ ಬುಡದಿಂದ ಜೋಗಿನ ಒಳಿತನ್ನ ಬಾಗಿ ಯೋಗ ಬಾಗಿ ಜೋಕಿಲ ದಾಂತೆ ಬೋಡು ಕಾರಣ ಬೇತದಾಲತ್ತು ದುಂಬೆ ಸಂಬಂಧ ಇತ್ತಿನ ಸತ್ಯವತಿಗೆ ಮದ್ವೆ ಆಲೆಗಳಾದ ಆಂಡ ಯಾಪನವರೆಗೂ ಅಯಾಚಿತವಾದ ದೇವಸ್ಥಾನ ಹೋದ ಮಾತ್ರ ಪೊರ್ತು ಭೇಟಿ ಆಯೋ ಊಟ ಶುರು ಅಂಡ ನಮ್ಮ ತಾನೇ ಮಲ್ಪುನ ಪ್ರೇಮ ಪ್ರಕರಣ ಈ ವಿಚಾರ ತೀರ್ಣ ಬುಡದಿ ರಾತ್ರಿ ರಾತ್ರಿ ಜೋಕಿನ ಬದಲು ಬೋಯಾಲು ಗೋಡೆ ಬೋಯಲ ದಾದಾಯಲು ಇಡೆ ಮುಟ್ಟೆ ಹಿಂಗೆ ಕೂತಿದ್ದಿ ನಾಟ ಪ್ರಯತ್ನ ಇಂಕು ಮಲ್ತಾ ಆಂಡ ಫಲಕ್ಕೆ ಬತ್ತಿಜವು ಅಂಚ ಪಂಡದು ಕೆಲ ವರ್ಷ ಅಂಚನೆ ಇತ್ತೆ ಅಪ್ಪ ಪಂಡ ಸತ್ಯವತಿ ಜ್ಞಾನ ಬರ್ಪೆಯನ್ನು ಮೂಡುದು ಆಹಾ ವಾ ಕಾರಣಗಳು ಸಾಕಿ ಪಂಡದು ಊರಿನ ಪಿದಯ್ಯಾಲಗೆ ವ್ಯವಸ್ಥೆ ಮಲ್ತಿಯನ್ನು ಕೊರತೆ ಕೆಲವು ದಿನ ಆಂಡ ಅಲ್ಲ ಮೋರೆತ್ತುವ ಅಂದೆ ಆರಣ ಪಾತ್ರೆಯ ಪಡೆದ ಆಸೆ ಎಂಕಾವುದು ವೈಕ್ರವರ ಆಡೆ ಮುಟ್ಟ ಹೋದು ಬರುವುದು ಇಲ್ಲಿ ಮುಟ್ಟ ಪ್ರೀತಿ ಮಾಡ್ತಿದ್ದೀನಿ ಆಸೆ ಪಡ್ತೇನೆ ಮದುವೆ ಆವಡ ಮಲ್ಪು ಯೋಚನೆ ಬರ್ತದೆ ಆಲನೆ ಲೆತ್ತದ ಮತ್ತೆ ಮದುವೆ ಆಗಲ್ಲ ಮೋಸ ಬಂತ ಬಂತ ಸುರುತ್ತ ರಾತ್ರಿ ಧಾನಿನ ಮಲ್ಪರಿಯಾಳು ಪರಿಯ ಜೆತ್ತೆ ಹೆಚ್ಚಿನ ಆಟದ ಗೊತ್ತಾಯ್ತಿ ಹೊಸ ಪೊಣ್ಣ ಮಲ್ಪ ಸಂಸಾರ ಕೆರಳು ಮೋಸ ಮಲ್ಪಡಿಸಿದ ಪೊಣ್ಣನ್ನು ಓಲ ಇಪ್ಪರವಳ್ಳಿ ಸರ್ವನಾಶ ಮಲ್ಪಡದ ಬಿದ್ದಾನೆ ಯಾರು ಹಾಡಲ ಪಿರ ಯೋಚನೆ ಬಲ್ತೆ ವರ್ತಿ ತಪ್ಪು ಮಲ್ತನೆ ಕಾದು ಏರಗಿತ್ತ ಲೋಕರಿತ್ತ ಶಿಕ್ಷೆ ಕೊರಿಯೋರ ಬಲ್ಲಿ ಪಲ್ಪಳ ಯೋಚನೆ ಮಾಡಿ ಪದಗುಳ್ಳೆ ಒಂಜತ್ತು ಒಂಜಿ ದಿನ ಸಾವಳನ್ನ ಕಣ್ಣಿಗೆ ದಿಕ್ಕೇ ದಿಕ್ಕುವಳು ತಾನಾಲ್ ಕಡಲು ಹೋದ ಮೀನಾಪುರ ಮಿತ್ತುಮಾಲ ಪಕ್ಯಾದ ರಾವಣ ಓಡೆ ಪೋಂಡಲ ಸಾವಣಿನ ಬಿಡೆ ಸೋಮಣಿ ಮಲ್ಪುಣ ಈ ಪಗೆ ಮೋನಿಕ್ಕಿನ ತರಟಿಯಪ್ಪಳ ಪತ್ತದೇ ಬಿಡು ಈ ಯಾತನ ಮಲ್ತನಿತ್ರ ಯಾಳು ಶಾವಣಿ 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 ಓಡಿ ಪಪ್ಪಲ ತುಪ್ಪೆ ಮನಸ್ಸಿನ ಕಟ್ಟತ್ತಿನ ಆಸೆ ಹೈಕ್ ಬೋರ್ಡಿನ ಶಿಕ್ಷಣಾಳಿಗೆ ಕೊರ್ದೇ ಕೊರ್ಪೇಡು ಒಂಜತ್ತು ಒಂಜು ದಿನ ಕಣ್ಣಿಗೆ ತೋಜಾಳು ತೂವಳು ಬೇಯಾಳು ಪಾದ ಪತ್ತದ ರಾಯರೇ ಕಷ್ಟನು ಪಂತೆ ದೂದು ಕಾಬುಡು ರಾಯರೇ ಕಷ್ಟನು ಪಂತೆ ದೂದು ಕಾಬುಡು ರಾಯರೇ ಗೈದಿನ ತಪ್ಪುದು ಮಗಗಿರಿಗಳ ಬಾಯಿ ಗೈದಿನ ತಪ್ಪುದು ಮಗಗಿರಿಗಳ ಬಾಯಿ ತಾದಿಡ ಬಾಡದ ಬೇಲೆನೆ ಕೊರದೀರೇ ಪಾದ ಪತ್ತದ ರಾಯರೇ ಕಷ್ಟನು ಪಂಪೆ ದೂದು ತಮುಡು ರಾಯರೇ ರಾಯರೇ. ಓ ಯಜಮಾನ್ರೇ, ಈ ದಾನೆ ಇತ್ತು ಭಾರಿ ಅಪರೂಪ ಅದು ಪೋಯರತ್ತ ಹಂದೆ ಏತು ಸಮಯ ಅಂಡಿರಣ ತೂ ಅಂದೈತೆ ರಾಜಕೀಯ ಅತ್ತೆ ಈರಿಗೆ ರಾಜಕೀಯ ವಿಷಯ ಇಪ್ಪು ಆಂಡ ಯಾನ್ ಈರನೇ ನಂಬನಲತ್ತ ಹಂಚತ್ತೆ ಅಪಗಪ್ಪಗಂಡ ಈರು ಬತ್ತೊಂದು ಇಜ್ಜಾರ್ದಂಡ ಎನ್ನ ಮನಸ್ಸು ಗೊಂಜಿ ಸಮಾಧಾನ ಆಪುಂಡ ನಮ್ಮನ ಬೇಜಾರು ತುಲೆ ಇತ್ತೆ ಆನಿ ಐಗುಳೆ ಮಟ್ಟು ಟಿಪ್ಪನಗನೇ ಯಾನ್ ಈರಿನ ತೂದು ಮೆಚ್ಚಿನಲತ್ತ ಅವೆಕ್ಕು ಬೋಡಾದು ಎನ್ನಣ್ಣೆ ಸರಪಾಡಿದ ಅರಸು ಏರೆಗೆ ಎನ್ನ ಮದ್ನ ಮಲ್ತು ಕೊರಡು ಅಂಡ ಎನ್ನ ಉಡಲ್ಡಿ ಇತ್ತಿನ ಈರೆ ಮನಸ್ಸು ಎನ್ನ ಮೆಚ್ಚಿತ್ತೇನೆ ಅಂದು ಅವೆಕ್ಕು ಬೋಡಾದು ಯಾನ್ ಈರಿನ ತುಯರ ಸಲದಿ ಬತ್ತೊಂದಿತ್ತೆ ಇಂದೇನು ತೂದು ಎನ್ನಾರು ಆರು ಬುಡ್ದು ಪೋಯಿರು ಅಂದಪ್ಪ ಪೋಂಡು ದಾನ ಮಲ್ಪುರು ಪಣ್ಣು ಆಂಡಲ ಯಾನ್ ಈರಿನ ಮರತ್ತಿಜತ್ತ ಅತ್ತ ತುಲೆ ಬಾಲೆ ಮಾಣಿಕ್ಯ ಮಾಣಿಕ್ಯ ಬೊಲೆ ಗೊತ್ತಿದೆ ಗೊತ್ತುಂಟು ದಾಯೆ ಯಾಪಲ ಏನ ಬತ್ತನಗ ಪರಿಯರ ಕೊರ್ಪುನೋ ತಿನ್ನಿರ ಕೊರ್ಪುನೋ ಇದು ಅವು ದಾಲಿಜ್ಜಿ ನಿನ್ನ ಅಂಚಸ್ತಿ ಇತಿ ಇರಿ ಕೊರಿಯರ ಬಲ್ಲಿಂದ ಆಲ ಉಂಡೆ ಗಹನಮಾನ ವಿಷಯ ನಿಕ್ಕು ಉಂಡು ದಾನಗ ಅಂಚತ್ತೆ ಈರೆ ಬತ್ತಿ ಕೂಡಲೇ ಒಂದು ಎತ್ತರದ ಮನೆ ಕೊರ್ಪುನ ಇಂದು ಪುಣ್ಯ ನಮ್ಮ ಬೇತೆ ಉಂಚಿನ ಉಂಟು ಒಂದು ಇತಿ ಈರ ಅರಮನೆ ಟೀತಿಲೇಕ ಮೂಲು ಮಂತ ವ್ಯವಸ್ಥೆ ಉಂಡ ನಮ್ಮ ಈರು ಕೊರನವೇ ಇಪ್ಪುನ ಮೂಲು ಅವೇನೇ ಈರೆ ಕೊರೊಂದು ಇಪ್ಪುನು ಕೇಳಿನ ಪೂರ ಜನಕ್ಕೆ ಕೊರೊಂದುಲ್ಲಿ ಈ 10 ಜನ 10 ಕೊರ್ಪುನ ದಾನಿ ದಾನಿ ಬಾರಿ ಅಷ್ಟು ಕೊಂಡಾಟ ಉಂಡಟ್ಟು ಬೇತೆ ದಾಲಿಜ್ಜಿ ಯಾನ್ ದಾಲಣ್ಣ ಕೇಂಡ ಈರಿಜ್ಜಿ ಪನ್ಪರ ಇಡ ಮುಟ್ಟಂಚ ಪಂತನ ಅತ್ತೆ ಇಜ್ಜಿನ ಪಂತಿಜಾರು ಆಂಡ ಇನಿ ಕೇಂಡೇನು ಕೊರ್ಪರ ಅಪ್ಪ ಇನಿ ಈ ಕೇಣ್ಣ ತಿಕ್ಕುನವ ತಿಕ್ಕನ್ನವನು ಆಲೋಚನೆ ಅಂಚತ್ತು ಯಾನ್ ಎಂಕು ಬೋಡದು ಕೇಣ್ಣನೇ ಅತ್ತು ಇತ್ತೆ ಕೆಲವರು ಕೆಲವು ವಿಷಯ ಭಯಕ್ಕೆ ಬೇರು ಆಂಡ ಅವು ನಂಕು ದಕ್ಕುವ ಅಂಚತ್ತಿ ಯಾನು ಯಾನ್ ಎಂಕು ಬೋಡದು ಒವಿಲ ಕೇಣುಜಿ ಅವಿನ ಬೋಡ ಓ ಉಂಗಿರ ಉಂಗ್ರ ಬೋರ್ಡ್ ನೀರು ಕೊರ ಇತ್ತೆ ಕುರುಪು ಜಾದೆ ಎಂಕ್ ಇಗ್ರ ಕೊರಪು ಜಾ ಕೊರವಾರ ನಿಂಗ್ಲ ಗೊತ್ತುಂಡು ತುಂಡು ಅಂತ ಮಾಡೋಡ್ಚಿ ಇಜ್ಜಪ್ಪ ಸುಮಾರು ವರ್ಷ ಅಂಡ ಅಂಡ್ಲ ಯಾನ್ ಅನಿಡ್ದಿ ನಿಮ್ಟಲಿ ಈರಣ ತಿಗಲನೇ ತೋಂದಿ ಇಪ್ಪುನು ಎಂಕ್ ಈರಣ ತಿಗಲೆ ಬಂಡ ಅಂಡ್ ಅತಿ ನಿಕ್ಕು ಜಾಗೆ ಕೊರ್ನ ಎನ್ನ ತಿಗಲೆ ಅಂದು ಐನೇ ಮಾಡತ್ತಾ ಅಂಚತ್ತಿ ದಾದಿಯಾ ಎಂಕ್ ಬಾರಿ ಒಂಜಿ ದಿನೊಡ್ದಿಂಚಿ ಕೇಣುಂಡು ಕೇಣುಂಡು ಅಂದು ಕಾತೊಂದಿತ್ತೆ ಯಾನ್ ಇನಿ ಕೇಂಡ ಕುರುವರ ಈ ಕೇನು ತೂಕ ಬಾಲೆ ಮಾಣಿಕೆ ಪ್ರಾಯಗ್ ಬೈದೈತೆ ಜಕ್ಕ ಜವ್ವನೆ ಬಿರ್ಸೆ ಅದುಲ್ಲಿ ಆ ಬರವಸರವಲ ಪೂರ ಉಂಡಾಯಡ ಅಂಡ ಬೇಲೆ ದಾಂತಿ ಈ ಜೋಕ್ಲುಂಡತಿ ಅಕ್ಲಿಗೆ ದಾದಾಳ ಬೇಲೆ ಕೊರಡು ಆನ್ ಜೋಕ್ಲಂತೂ ಬೇಲೆ ದಾಂತಿ ಇಪ್ಪಿರ್ನೇ ಬಲ್ಲಿ ಬೇಲೆ ದಾಂತಿ ಉಳ್ಳಿರ್ನಾಂಡ ಅಕ್ಲು ಪಾಡಾರಿ ಬರುವೇರು ಓಲಾಣ ಹಾಳಾದ ನಮ್ಮ ಜವನರ ಹಾಳಾರ ಬಲ್ಲಿ ಜವನರು ಎಡ್ಡೆ ಬೇಲೆಡಿ ಸಂಗತಿ ಎನ್ನ ಬೂಡು ಅಂಚಿನ ಜವನರು ಏರ್ಲೆ ಇಜ್ಜೇರು ಅತ್ತೆ ಎಡ್ಡೆ ಬರೋ ಸರ ಕಲ್ತನಾಕ್ಲು ಒಂಜತ್ತಳ ಒಂಜಿ ಬೇಲೆಡು ಉಳ್ಳೇರು ಒಂದೊಂದು ಜವಾಬ್ದಾರಿ ನಕ್ಲು ಮಲ್ತೊಂಡು ಉಳ್ಳೇರು ಅಂಚ ಹೀರಿ ಮಾಣಿಕ್ಯಾಗ ಮಾಣಿಕ್ಯಗ ಒಂಜಿ ದಾದನ್ನ ಬೇಲೆ ಕೊರ್ಲಿ ತುಕೈ ದಾದ ಬೇಲೆ ಬೋಡೆ ಆಗಿ ತುಕೈ ಪಣ್ಣ ತುಕ ಅತ್ತ ಬೇಲೆ ಬಂಡ ಚಾಕರಿ ಮಲ್ಪನ ಬೇಲೆ ನಾಯಗ ಅವ್ವ ಪುಂಡ ಅತ್ತಪ್ಪ ನಿನ್ನ ಮಗೆ ಎತ್ತ ಆಯಗ ಒಂಜಿ ಅಧಿಕಾರನೇ ಬೋಡು ಅಧಿಕಾರ ಪಂಡೆ ಎಂಚಿನವು ಎಂಚಿನ ಬೋಡು ಒಂಜಿ ಒಂಜಿ ದಳವಯ್ಯ ಆ ಒಂದ ಅವೇ ಯಾವ ದಳವಾಯಿ ಯಾವ ಸದ್ಯಗೂ ದಳವಾಯಿ ಅವಿಡ್ದು ಬುಕ್ಕ ಉಂಡತ್ತ ನಮ್ಮವೇ ಮಾಂತಲ್ಲ ಅತ್ತ ಅತ್ತ ಈ ತಾತ ಈ ಬೇಲ ಆಫರ್ ದುಂಬಿ ಇಜ್ಜಪ್ಪ ಈರಿಗೆ ಬೇರೆ ಮಲ್ಪುಡುಂದು ಅತ್ತು ಎಂಕ್ ಮನಸ್ಸುக்கு ಸಮಾಧಾನ ಆವಡುಂದಂಡ ಈರು ಆಯ ಕೊಂಚ ಅಧಿಕಾರ ಕೊರ್ನ ಸತ್ಯವತಿ ಎಂಕ ಅರ್ಥ ಅಲ್ಲ ಅಲ್ಲಿ ಆಯ ಕೊರ್ ಉಂಟು ಉಂಟು ಹೀರೋ ಬರ್ ಬತ್ತೊಂದುಲೇರು ಚೂರು ದೂರ ಅಂತಲೇ ದೂರ ಅಂತಲೇ ಚೂರು ಅಂದು ಅರಸುಲೆ ಈರು ಪಾಕ ಸಮಯ ಹಿಡಿದು ಬುಕ್ಕ ಬರ್ತೀನಿ ತೀರು ಅತ್ತ ಈರಿಗೆ ದಾಲ ಕೊರು ಹೋ ಮಾಣಿಕ್ಯನ ಮಗ ಅರಸುಲು ಬೈದಿರಿಯಾ ಅರಸುಲು ಕೈ ಮುಗಿಯಂಡ ಎಡ್ಡವಳು ಅಯ ಸುಂದರಿ ಸುಂದರಿ ನಮಸ್ಕಾರ ಸುಂದರಿ ಇಳಮಟ್ಟ ತೋಯಿಜನ ಮಗೆ ಬೂರ್ವೆ ಒಲ್ತುರ್ದು ಅಂಚತ್ತೆ ಬೂರ್ವೆ ಮಗ ಲೆಕ್ಕ ಅಂದಾಯಿ ಇಂಗೆ ಲೆಕ್ಕನೆ ಆಯಲ ಒಂಜಿ ಇದು ಹೊಸ ಸೇರ್ಪಾಡೆ ಐತೆ ಮುರಾಣಿ ಪಾಡಾರಿ ಬೂರುಂದು ಇತ್ತೆ ಓಲು ಆಯ್ ಬತ್ತಿ ಇಡೆಗೆತ್ತಿ ಇತ್ತೆ ಅಂದ ಅಂದೆ ಅಣ್ಣ ಅಂದಿಯೇರಿ ಅರಸುಲತ್ತ ಅರೆ ಮೂಲ್ದಾದ ಬೇಲೆ ಅರೆ ನಿಂಗೆ ಬೇಲೆ ಸುಂದರ ಅರಸುಲಿಯ ನಮಸ್ಕಾರ ನಿಕ್ಕ ನಿಕ್ಕ ದನಿಕುಲರು ಅಂದೆ ದನಿಕುಲು ಬೂರ್ವೇರ ದನಿಕುಲು ಬೂರು ದನಿಕುಲೆ ಆಯ್ ಮಗೆ ಬೂರು ಬೆತ್ತ ಅಂಚ ದನಿಕುಲು ಬೂರು ಈ ಬೂರ್ನಾಗ ಯಾಂಡ ಬೂರುಡು ಅರಸುಲೆ ಅರಸುಲೆ ಮಗಕ್ಕೆ ಅನಕೆ ಎಣ್ಣಿ ಕೊರ್ಪೆ ಕೇಳಿ ಈ ಪಾತೆರು ಅಂತ ನೀರು ಪಾತೆರ ಒಕ್ಕ ಬಗ್ಗೆ ಯಾರು ನಾನು ಅಂಚತ್ತು ನಂಕ ಒಡೆಯ ನಮನೆ ಕೇನೋಡು ಏನಾಳು ಕೊರ್ಪೆರಂದು ಕಾಪುನತ್ತು ನಂಗೆ ಬೋಡಿ ನಿನ್ನ ಮಂಚ ಕಿಂಚಿತ್ತ ಬೋಡುಂದು ಕೇಂಡಾಡು ಅತ್ತ ಯಾನ ಪಂಡದ ಆತಂಡು ಅಣ್ಣ ಈಲೊಂಜಿ ಪಾತೆರು ಹೊಡಿಚಾರಡ ಅರಸುಂಡ ಪಾತೆರ್ಗಪ್ಪ ಆಗೊಂಚೂರು ಆಗೊಂಚೂರು ಸಂಕೋಚ ಅರ್ಥ ಅಣ್ಣ ಮನಸ್ಥಿತಿ ದಾದಂದು ಸರಿ ಯಾನು ಪಟ್ಟ ನೆಂಪುಂಡು ಅಂದಂದು ಅವು ಅವು ಯಾನು ಬಾಜೆಲ್ಲ ಕೊರ್ಚೀರಿ ದಾಲ ಹೋದು ಬರ್ಪೆ ಅತ್ತ ಆವು ಆವು ಬಲೆ ಬರೋಡು ನನ್ನ ಹೌದಾ ನಂಚ ಮತ್ತೊಂದು ಇಪ್ಪತ್ತು ಮರಪೊಡ್ಚಿಂದು ಇಪ್ಪಡು ತೂಕ ದಿನೊಂಡತ್ತ ತೂಕ ತೂಕ ಮಗ ದಾನಪ್ಪ ಆರು ಅರಸುಲತ್ತ ಅರಡೆ ಎಂಚ ಸಲುಗೆಡು ಮಂತ ಪಣೇರ ಆಪುಜ್ಜಿ ಈ ಬತ್ತ ಅವಕ್ಕ ಇಡೇಟ್ ಬತ್ತಿ ಬುಕ್ಕ ಎಂಕ ಬುಕ್ಕ ಅತ್ತ ಪಾತಿರ್ರ ಇಜ್ಜಿಂದ ಪಾತಿರ್ರ ಯಾನ ಏತ್ಲ ಪಾತಿರ್ ನೀರು ಪಾತಿರ್ರ ಕಡಿಮೆ ಇಜ್ಜಪ್ಪ ಕೀರೆಗೆ ಕಲ್ಪ ಅಂಚತ್ತು ಅಂಡ ಪಾತಿರ್ನ ಎಡ್ಡೆ ಆಪು ಎಡ್ಡೆ ಎಡ್ಡೆ ಅರಸುಲತ್ತ ಮೂಜನ ದಕ್ಲ ಇಪ್ಪನಾಗ ಮುಜನ ಈ ಮುಜನದಿಂದ ಬಣ್ಣತ್ತು ಇದಾಯಲ್ಲ ಮೂಜನಕ್ಕಲ ಅಂಚತ್ತಿ ಯಾನ್ಲ ಆರ್ಲ ಇಪ್ಪನಾಗ ಬುಕ್ಕರಿ ಬತ್ತನಕ್ಲ ಮೂಜನ ದಕ್ಲ ಇಜ್ಜೆ ಅಂಚ ಸರಿಯಾದ ಅವು ಅವು ಯಾನ ಪಂಟೆ ಸರಿ ಅವು ಅಧಿಕಾರ ಕೊರ್ಪೆರ ಯಾನ್ ಆರು ಪೋಯರ ತೂಡ್ರಿ ಬೇನೋರ ಆರು ತೂದು ಬರ್ಪೆ ಸುಂದರ ಅಣ್ಣ ಒಂದು ಇಂಚನ ಇಪ್ಪಯ ಎಂಚಪ್ಪು ಗೊತ್ತು ಎನ್ನೊಂಜಿ 2 ಲಕ್ಷ ಕೊಡ್ತೀನಿ ಯಾನ್ ಮುಲ್ಪಾರ್ದು ಬೋತ್ಲು ಇನ್ನೊಂಜಿ ಈ ತಿಂಗಳದ ಕಟ್ಟೋಡು ಆಯ್ತತ್ತ ಮಾರೆ ಎಂಚಿನ ಏತು ಸಮಯ ಅಂದಿ ಮದಿಮೇದ ಮನದಾನಿ ಕೊರ್ಪೆ ಒಂದಿ ಮದುವೆ ಬಿಡೋದಿಲ್ಲಲ್ಲ ಬಿಡದಿಜ್ಜಣ್ಣ ಬಿಡದಿಜ್ಜನ ಮದಿಕ್ಕೆ ದುಡ್ಡು ಬರ್ಪೆ ನಾ ಕಾಸು ಕೊಡ್ತಿದ್ದಾನೆ ಕಾಸು ಕೊಡ್ತೈ ಮಗ ಕೊರ್ಪೇನು ಸಾರಾಗ ಮುಂಡ ತೈವ ನಿನ್ನ ಕೊರಿಯರ ತೀರಂದತ್ತೇನು ಅಂತಾದ್ರೆ ಮಗ ಈ ಎನ್ನೊಟ್ಟಿಗೆ ಬೋರ್ಡು ಇಂಜಿನೇಕ್ ಬೋರ್ಡು ಬೋರ್ಡು ನಿನ್ನರ್ದಾದ ಕೆಲವು ಬೇಲೆ ಅವರನ್ನು ಬೇಲೆಗಂದೇ ಪುಣ್ಯನ ಐಕಿಂದ ಮಗ ಬಾಕಿದ ಬೇಲೆ ಅವರು ಹಾ ಹಾ ಬಾಕಿದ ಈ ಪಲ್ಲಕ್ಕ ನಿನ್ನೊಂದು ಆಸೆ ಇಜ್ಜ ಅದೆಂಚ ಆಸೆ ಹೋವು ಅಧಿಕಾರ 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 ತಿಕ್ಕೊಂಡ ಎಂಕ ಅಧಿಕಾರ ತಿಕ್ಕೊರ್ಚ ಕೊರ್ಪರಾವು ನಮ್ಮ ಪ್ರಯತ್ನ ಮಲ್ಪೊರ್ಚ ಇಲ್ಲ ಅಲ್ಲ ಪ್ರಯತ್ನ ಮತ್ತಿನ ಮಾತ್ರ ಒಂಜಿ ಸಂಗತಿ ನಿಕ್ಕಿತ 2 ಲಕ್ಷ 2 ಲಕ್ಷ ಒಟ್ಟು ಕಾವಡತ್ತ ಒಟ್ಟಿಗೆ ಅಧಿಕಾರ ಬೋಡತ್ತ ಬೋಡು ಬಲ ಎನ್ನೊಟ್ಟಿಗೆ ಅರಸುಲೆ ಸೊಲ್ಮೆಲೆಯೇ ಮಾದೆಯ ಇರೆ ಪಾದುಗೂರೇ ಮಾದೆಯ ಇರೆ ಪಾದುಗೂರಿಗೆ ಬಿರುಸಲೆ ಮಗಗಿನಿ ಪೊಣ್ಣನಿಗೆ ನೆರೆ ಬಿರುಸಲ ಮಗಗಿನಿ ಪೊಣ್ಣನಿಗೆ ನೆರೆ ಒರುಟುಲ ಬತ್ತನೆ ಸರಪಾಡಿದುರುಡು ಅರಸುಲೆ ಸೊಲ್ಮೆಲೆಯೇ ಮಾದೆಯ ಇರೆ ಪಾದುಗೂರೇ ಮಾದೆಯ ಇರೆ ಪಾದುಗೂರಿಗೆ ಸರಪಾಡಿದ ಉಳಿದು ಬರ್ತೇನೆ ಎನ್ನ ಪುದರ ಮಾದೈ ಎಂದು ಗುರುಕುಲು ಮಾದೈ ನಮಸ್ಕಾರ ಮಲ್ಲ ಮಾತೆರ ದಾನ ದನಿಕುಲು ಎಂಕೊಂಜಿ ಮಠ ಕಟ್ಟಾದು ಕೊರ್ದು ಅಲ್ಪ ಬತ್ತಲ ಜೋಕುಲೆ ನಿನ್ನೆಡೆ ಇತ್ತ ವಿದ್ಯೆನು ಕಲ್ಪಾದು ಕೊರ್ಲಂದು ಪಂತೆರ ಆ ಬೇಲೆ ಮಲ್ತೊಂದುಲ್ಲೆ ಆತೆ ಬರಿಯರ ಕಾರಣ ಉಂಡು ಎನ್ನ ಪಾತ್ರ ಕೇಂದ್ರ ತನಕುಲು ಬೇಜಾರು ಮಲ್ಪೆರ್ಲ ಬಲ್ಲಿ ಕೋಪ ಮಲ್ಪೆರ್ಲ ಬಲ್ಲಿ ಆ ಪುಣ್ಯ ಮಾತ್ರ ಬೊಕ್ಕದಾಲಜ್ಜಿ ಈರ್ನ ಮಗ ತಂಗಡಿ ಶ್ಯಾಮಣ್ಣ ಎನ್ನ ಮಟ್ಟೊಟ್ಟೆ ಕಲ್ತೊಂದಿತ್ತು ನಾನು ಅಂಚ ಆ ಪೊರ್ತುಗು ದಾನ್ನ ಎನ್ನ ಮಗೆ ಸೂರ್ಯಲ ಅಲ್ಲದನ್ನ ಪ್ರೀತಿ ಮಲ್ತೆರಿಗೆ ಅಂಚ ಆಲೇನು ಮದಿಮೆ ಅವ್ರದ್ದು ಬೇಲ ಮೇ ಮದಿಮೆ ಮೇ ಮದಿಮೆ ಅವ್ರದ್ದು ಆಲ್ಲ ಭಾಷೆ ಬಣದರಿಗೆ ಅಂಚ ಎನ್ನ ಮಗಕ್ಕೆ ಈರ್ನ ಮಗ ತಂಗಡಿ ಶ್ರಾವಣಿನ ಕೊಡ್ಪರ ಅಂದು ಕೇಂದ್ರ ಬತ್ತು ಮಾದಯ್ಯ ಓ ದಾನೆಂದು ಪನ್ನೆಡಯ್ಯ ಕುರಿತ ಜನ್ಮಯನವು ಕೇಳಲೆ ಕರಿಯ ಮಣ್ಣಿನ ಕಟ್ಟಿ ಮಾಣಿಕೆ ಬಿರ್ದಿಡಾನಿ ಕರಿಯ ಮಣ್ಣಿನ ಕಟ್ಟಿ ಮಾಣಿಕೆ ಬಿರ್ದಿಡಾನಿ ಉರುತಿ ಮೇದಿನ ಕಾಪಿರಾವಲಿ ಕುರಿತ ಜನ್ಮಯ ಎನ್ನ ಕೇಳಿರಿ ಮರಿಯಾಗ ಮಾದಯ್ಯ ದನಿಕುಲೆ ಪೊದು ಮಾತೆರ್ರೆ ಬತ್ತನಾರಿ ಎನ್ನ ಪಾತ್ರ ಕೇಳಿ ಮೋನೆ ಬಡಿ ಬಡಿಗೆ ಬಾರ್ದುಕೊಂಡು ತಪ್ಪಂಡ ಕ್ಷಮೆ ಕೊಟ್ಟುಡು ಯಾನ್ ಈರ್ದವಿನ ಕೇಂದ್ರ ಬಲ್ಲಿನ ಎಂಕ್ ಗೊತ್ತುಂಡು ದಾನ ಅಕ್ಕಲ ಮನಸ್ಸದ ಆಸೆನ ಯಾನ ಪಂಡೊಣ್ಣೆ ಆತೆ ಅಯ್ಯ ಓ ಈರ್ನ ಪಾತೆರಣಕ್ಕೆ ಎಂದು ಯಾನು ಬೇಜಾರುకున్నాಯ ಬುಕ್ಕ ಎನ್ನಂಚಿನ ನನಲ ಬದುಕುದುಲ್ಲೆತ್ತ ಅಂದ್ ಯಾನು ಬೇಜಾರು ಮಾಡ್ತೀನಿ ದಾಯದ ನಿಕ್ಲಂಚ ಅಯ್ಯ ಓ ಇತ್ನಾಳು ಒರ್ತಿ ತಂಗಡಿ ಶ್ರಾವಣಿ ಅಲೆನು ಕಾಪೆರಾಮಂಚಿನ ಕುರೆತ್ತ ಜನ್ಮ ಎನ್ನಯ್ಯ ಕಾಪೆರಾಮಂದು ಬಣ್ಣ ಆರಿಗೆ ದಾನೆ ಆತನು ಅಲ್ಲ ಜೀವಗುದಾಲ ಆತೆ ಬುಕ್ಕಣ ಈರ್ನ ಗುರುಮಠ ಟೂರಿ ಮಾಣಿಕ್ಯ ಮನ್ಪನೆ ಐತೈತೆ ಅಂದು ಒಂಜಿ ದಿನ ఆయన ಅಪ್ಪೆನ್ನ ಈ ಬುಡುಗು ಬರ್ತಾನೆ ಈರ್ನ ತಂಗನಿ ಎನ್ನ ಮಗಕ್ಕೆ ಮದುವೆ ಮಲ್ತು ಹೊರಡು ಬಂದು ಆನ ಐಕುದುಂಬೆ ಶ್ರಾವಣಿ ಪೂರ ವಿಚಾರ ಇಂಕ ತೆರಿಪಾಯಿ ನಡೆದಾದು ಐನ ತಿರಸ್ಕಾರ ಮಲ್ತನ ಅಯ್ಯಾನ ನಾ ದಾನೆ ಸೂರ್ಯಗಳ ಶ್ರಾವಣಿಗಳ ಮದುವೆ ಮಲ್ಪೊಡು ಬಂದ ಆಲೋಚನೆ ಮಲ್ಪಂಚ ಕೊಡ್ತರು ಆ ಮಾಣಿಕ್ಯ ಈ ಜಾಗೆ ಬತ್ತಿ ಬಲಾತ್ಕಾರವಾದ ಎನ್ನ ತಂಗಡಿ ಕರಿಮಣಿ ಕಟ್ಟದ ಯಾನ್ ದಾನೆ ಮಲ್ಪಡ ದಾನೆ ಗುರು ಏರು ಗುರು ಯೋಚನೆ ಮಲ್ತೆ ಕಪಟ ಮಲ್ಪಡೆ ಗುರು ಅತ್ತು ಈ ನಮ್ಮನೆ ಮೋಸ ಮಲ್ಪಾರ್ದು ಎತ್ತಿದ್ರ ಒಂದು ಯಾನು ಸತ್ಯಗಳ ತೆರೆದಿರಿ ಯಾನು ಮೋಸ ಮಲ್ದೆ ಸತ್ಯ ತಾಯ ಬಂಡೆ ಗೊತ್ತಲ್ಲ ಈರ್ನ ಮನಸ್ಸಿನ ಒಂಜಿ ಆಸೆ ಎತ್ತಿಡು ಯಾನು ಕೇವಲ ಒಂಜಿ ಗುರುವಾದಿಪ್ಪುಳತ್ತೆ ಗುರುವಾಡಲ ಎಲ್ಲ ಮಗಕ್ಕೆ ಒಂಜಿ ಜಾಗದ ಅಧಿಕಾರ ಕೊರಲು ಪಲ್ಪುಳ ಈ ಮಂಡನ ಪುರಿ ಪುರಿ ತಿರುಗಿದ್ರು ಸರಿಯಾದ ಯೋಚನೆ ಮಾಡ್ತಾರೆ ಯಾನು ಆಸೆ ಮಲ್ತಂದ ಏಪುನು ಆರ ಸಾಧ್ಯಪ್ಪ ಏರ್ ನಮ್ಮನ ಆಸ್ತಿ ಎತ್ತುವರಿಯಲ್ಲ ಮೋಸಡು ವಂಚನೆ ಮಲ್ಪಳತಿನ ಅಧಿಕಾರ ಪಡೆಪುಳ ಅವು ಓವು ಘಟನೆ ಕೇಂದ್ರ ಉಂದಿಗೆ ತಾಯ ಗೊತ್ತುಲ್ಲ ಇಮ್ಮೇಲ ತಂಗಡಿ ಅನಿತಿನ ಶಾವಣಿನ ಈರ್ನ ಮಗಕ್ಕೆ ಕಟ್ಟಿದ ಮದುವೆ ಮಲ್ತಿದ್ದಾನ ಒಂದತ್ತು ಒಂಜಿ ದಿನಕ್ಕೆ ಕುಂಬಳದ ಅಧಿಕಾರ ಎಕ್ಕು ತಿಕ್ಕು ಪಲ್ಪಡ ಈ ಭಾವನೆ ಒಂಜಿ ಆತು ಮಾತ್ರ ಸರಪಾಡಿನ ಎನ್ನ ತಮ್ಮಳನ ಜಾಗಲ್ಲ ಹಿಗ್ಲಿಗೆ ತಿಕ್ಕು ಮಲ್ಪಡ ಅಧಿಕಾರ ಈ ಆಸೆ ನಿಮ್ಮ ಜೀವನಂತಿನ ಗುರು ಈ ಕಪಟ ಗುರು ಪರಮಲ್ಲಿ ಮೋಸಗಾರ ಇದಾಳ ಬೇಕಂತದ ಬೈ ನಿನ್ನ ಕೇಳೋದಿಲ್ಲ ಏರು ಮಾತ್ರ ಗೊತ್ತಾಣ ನಿಕ್ಕು ನಿನ್ನ ಎನ್ನ ಜೀವನ ಮರಪ್ಪ ಒಂದು ಸತ್ಯಗಳ ಪರಮರ ಪರಮಲ್ಲಿ ಜೆತ್ತಿನ ಅಲ್ಪದ ನಿಕ್ಕು ಕಣ್ಣು ತೋಜೊಡ್ತಲೇ ಯಾರು ತಾಯ ಗೊತ್ತುಲ್ಲ ಓಳೋಳ ಮೇಲಿನ ತಂಗಡಿ ತಂಗಡಿ ಬೈಜಲ್ಲ ತಾನೆ ಈ ಕಂತ ತುಲಗಡೆ ಗೊತ್ತಾಡ ನೆಲ ತೂಲಗ ಈ ನೆಲಮಕ್ಕುನ ಏ ಪಲೊಂಡತ್ತ ಅವು ಆ ಜಾತಿಗೂ ಗೊತ್ತಲ್ಲ ಅಭ್ಯಾಸ ಒಂದೇ ಜಾತಿ ಅವು ನಾಯಿ ಬುದ್ಧಿ ಪೆರಿಯ ಆ ಬುದ್ಧಿ ನಿನರ ಉಂಟು ತಂಗಡಿ ಪತ್ತನಾಲೆನ ಈ ಕಟ್ಟದೆ ತಪ್ಪದೆ ಇಲ್ಲದ ತೀದು ಈ ಮಾಣಿಕ್ಯಾಗ ಮೋಸ ಮಲ್ಪರ ತುಂಬಾತ ಸರಿಯಾದ ಪಂಡಕೇನು ಒಲ್ಲಲಿಯಾಳು ನಿನ್ನ ತಂಗಡಿ ಶಾವಣಿ ಒಲ್ಲಲಿಯ ನಿನ್ನ ತಂಗಡಿ ಶಾವಣಿ ಒಲ್ಲಲಿಯ ಬೆತ್ತದ ಮಾಡದ ಬನ್ನಿ ಆ ಪಿಳಿತ ಮಾಡದ ಒಂಜಿ ಪೆತ್ತ ಮಾಡಿ ಬರುತ್ತಾ ಆ ಛಾತಿ ದಾಖಲೆ ನಿಕ್ಕಲು ನಿಕ್ಕಲಕ್ಕಲಕ್ಕಲು ಒಂಜಿ ರಾಜ್ಯಭಾರ ಬರ್ತದೆ ಪ್ರಜಾ ಬರ್ಕೊಂಡು ಎಂಟು ತಾಂಕು ಬಾರ ಬಂಡ ಒಂದೇ ರೀತಿಯ ಈ ಕುಂಬಳ ಸೀಮೆ ಇರ್ತದಕ್ಕಲು ಎಂಚ ಒಳ್ಳೆ ಇರ್ತುಂಡ ನಿಕ್ಕಲಕ್ಕಲೊಂಜಿ ಪೂತ ಹಚ್ಚಿದ ಮಾಡಿ ಸರಿಯಾದ ಪಂಪೆ ಅತಿ ಯಾನಿ ಪಾತ್ರೆ ಕೆವಿ ಮಾರೆ ಆ ಪೊಣ್ಣು ಮೊನಿಜ್ಜಿ ನಿಕ್ಕ ದೆಂಗದಿ ತೆಂಜ ದೆಂಗದಿ ಈರಾಗ ಬರ್ತಾರೆ ಮಟನ್ ಬುಡ್ದು ದಾಯಿಡೆ ಬರ್ತಾರೆ ಮಟನ್ ಬುಡ್ದಿಡೆ ದಾಯ ಬರ್ತಾರೆ ನಿಂಗಾರ ಬಿದಾಡ್ದು ಅಂತ ಗುರು ಗುರುಕುಲ ತವಿ ಗುರು ಮಠ ಬುಡ್ದು ಒಂಜಿ ಬರ ಮಟನ್ ಬುಡ್ದು ಇಡೆ ದಾಯ ಬರ್ತಾರೆ ಮಟನ್ ಬುಡ್ದು ಇಡಕ್ಕೆ ದಾಯ ದಾಯ ಬರ್ತಾರೆ ಐಸ್ ಪಣ್ಣ ಒಂತೆ ಸರಿ ಮಾಡಿ ಬೇತೆ ಬೇತೆ ಅರ್ಥ ಮಾಡಿ ಬೇತೆಗೆಂಡ ಬೊಕ್ಕಂಚಿನ ಎಂಗಿನಗೆಂಡ ಈ ಬನ್ನಿ ಅಂಚಿನ ಏ ಪಣೋಡ ಎಲ್ಲ ಮಾಡಿ ಮಾಡಿ ಪವನ ಓ ಗುರು ಸರಿಯಾದ ಕೇಳು ಅತ್ತೈತ ಪೊಣ್ಣು ಮೂಲ ಇಜ್ಜಿ ಇನ್ನೆಲ್ಲ ಇಜ್ಜಿ ಅನ್ಬೋದು ಅದು ಅವಸ್ಥೆ ಅಲ್ಪಾರ್ದು ಇಡಕ್ಕೆ ಪರಿಹರಿಸ್ನವನ ನಿಕ್ಕು ಒಂಜಿ ಕಾರಣ ಇದ್ದಂತ ಈ ಬರ ಸಾಧ್ಯ ಅಜ್ಜಿ ಈ ಮೂಲಿತ್ತಿನ ಸಾಧ್ಯ ಅಜ್ಜಿ ಮಟೋಟ್ಲ ಇಪ್ಪರವಲ್ಲಿ ಕುಂಬಳ ಸೀಮೆಟ್ಲ ಇಪ್ಪರವಲ್ಲಿ ಇಮ್ಯಾನು ಕಟ್ಟದ ಇಮ್ಯಾನು ಸೇರ ಮಾಡಕ್ಕೆ ತಂಗಡಿ ಇದ್ದಲ್ಲ ಪಡ್ಪಡವು ನಿಕ್ಕು ಗೊತ್ತುಜ್ಜಿ ಬಸ್ ದಂಡಲ ಗೊತ್ತು ಗೊತ್ತುಳ್ಳು ಗೊತ್ತುಂಡದ ಪಡ್ಪಡ ವಿಚಾರ ನಿಕ್ಕು ಗೊತ್ತುಜ್ಜಿ ಪಾಂಡ ಮಾಣಿಕ್ಯಾಗ ಮೋಸ ಮಲ್ತಂದಣ್ಣ ಈ ತರ ನಿನ್ನ ಪೈಪ್ ಬಂದು ಬಂದು ಕುಂಬಳ ಸೀಮೆದ ಎದುರಿತ್ರ ಸಮುದ್ರ ನಿಪ್ಪು ನೆನಪಿಪ್ಪಾಡು ನೆನಪದಿಲ್ಲ ಒಂದು 2 ಲಕ್ಷದ ಪ್ರಶ್ನೆಯನ್ನ ಯಾನು ನಮ್ಮ ದೇವರುಳ್ಳೇರು ಪಂಪನೆಗೆ ಸಾಕ್ಷಿ ಇಂದುವೆ ಎನ್ನ ತಂಗಡಿ ಒಂಜತ್ತು ಒಂಜಿ ನೀಡ ಬರ್ಪಲು ಪಂಪನ ಆಸೆಡಿತ್ತಿನ ಯಾನ್ ಆ ನಿರೀಕ್ಷೆ ಇನಿಕ್ಕಲ ಉಂಡು ಕುಂಬಳೆ ಸೀಮೆ ಎನ್ನ ಜಾಗೆ ಬತ್ತುಂಬೆನ ರಾಜ್ಯಭಾರನ ಏರು ನಿಮಗೆ ಸೆರೆಮನೆಗೆ ಪಾಡ್ಲಿ ಎನ್ನ ತಂಗಡಿ ಕಲ್ಪಾಯನಂಚಿನ ಗುರುಕುಲೇನು ಆರೆಗೆ ರಾಜ ಮರ್ಯಾದೆ ಕೊಡ್ದು ಇಂದುವೆ ಕುಂಬಳೆ ಸೀಮೆ ಯಾನ ಸಾಂಕೊಂದು ಬರ್ತದೆ ಓ ಹಣ ಬರಗಟ್ಟೆ 1 ಲಕ್ಷ 35 ಸಾವಿರ 2 ಲಕ್ಷಕ್ಕೆ 70 ಸಾವಿರ 2 ತಿಂಗಳ 1 ಲಕ್ಷದ 40 ಸಾವಿರ ಓನ್ ಈ ಕುಲ್ಲು ಬಾಣ 3 ಲಕ್ಷ 3 ಲಕ್ಷದ 40 ಸಾವಿರ ಆವಡಿರಿ ಅದು ಈ ಕುಲ್ಯಂಡ ನಿನ್ನ ತಲೆ ಕೊಂಜಿ ಬೆಟ್ಟು ತೊಂಕು ಬೇಡ ಅದೇ ಬಲಿಯಾನಿ ಪಾತಾಳಗು ಬೋಯ್ಲೆಕ್ಕನೆ ನಿನ್ನೆಲ್ಲ ಪಾತಾಳಗು ತಳ್ಳಬೇಡ ಮಾರಿ ಸಂತಾನ ಲಕ್ಷ ಲಕ್ಷ ಲೆಕ್ಕ ಮಾಡ್ಬಾನೆ ಎನ್ನ ದುಡ್ಡು ಮೂಲ ದಾನ ಅನ್ನೋದು ಗೊತ್ತಿಲ್ಲ ನಿಕ್ಕು ಏರು ಕೊರೋಡಿತ್ತಿರ ಕ್ಲಾಕ್ಲು ಕೊರಂದೆ ಮೋಸ ಮಲ್ತೇರು ತಾಯಿ ಗೊತ್ತಿಲ್ಲ ಕುಂಬಳ ಸೀಮೆನ ಬೊಕ್ಕ ತೂವಡ್ಗ ಈ ಒಂದು ಜಾಗೆಗೆ ಬೋಡುತ್ತೆ ಇತ್ತನೆ ಮುಂದೆ ಬಿದಾರ್ದು ಇತ್ತನೆ ಬಿದಾರ್ದು ಬೋಡ್ಕೊಂಡರು ಈ 2 ಲಕ್ಷ ಬುಡ್ದು ಪೋಪಡ ಜಾತಿ ನಿಜತ ಯಾನ್ ಐಕ್ಯೇನು ಗಟ್ಟಿ ಮತ್ತೊಂದು ಈ ಪಾಯರ ಬಲ್ಲಿಂದ ನಾಯ ಗೊತ್ತುಂಡ ಚೀಪೇನು ಏಪ ಎಲ್ಲ ಕೈ ಇಟ್ಟು ಕೊಡ್ತಾರ ಐದು ಬದ್ದ ಬೊಕ್ಕ ಈ ಪೋಪಡ ಜಾತಿ ಹತ್ತದ ಗೊತ್ತಾನ ಒಂಜಿ ಸಂಗತಿ ಈ ಮುಲ್ತರು ಸರಪಡಿಗೋಡು ಸರಪಡಿಯೋದು ಏನಾದ್ರು ಸಂಬಳ ಸತ್ಯಶೇಖರ್ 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 ಅಲ್ತ ಅರಸುಲು ಇಜ್ಜಿ ಜೀವಡೊಲ್ಲೆ ಸೈತು ಹೋತಣ್ಣ ಎಂಕಲೊಂಜಿ ಸಮಾಧಾನ ಇತ್ತು ಅಧಿಕಾರನೆಲ್ಲ ಪೂರ್ತಿ ತಿಕ್ಕುದು ಎನ್ನ ಅಪ್ಪೆಗೆ ತಿಕ್ಕೊಡುತ್ತಿನ ಆಸ್ತಿ ಐನು ನನಲ ಕೊರ್ತು ಜೇರು ಆ ಬದುಕು ನಮಕ್ ತಿಕ್ಕುಂಡ ನಿನ್ನ 2 ಲಕ್ಷ ಎಲ್ಲನೇ ಬರ್ಪಾನು ಐಕು ಈ ಬೋದು ಬಲಡು ಮಾಣಿಕ್ಯ ಕಡಪುರದೆ 60 ತಂಗಡಿ ಬಗ್ಗೆ ಆರೋಗ್ಯ ಕೊರ್ಪಣೆ ಕೊರೋಡಿಗೆ ಐದು ಪಕ್ಕ ಪಾತ್ರಡಿಗೆ ಆರು ಬಂಡ ಆಗಿದೆ ಇಡೇ ಬರಿಯರೆ ಬೇಡಿ ಅಂದ್ಗೆಂಡ ಏನಿಗೆ ಕೆಂಡೆಂಡ ಬೆಡಿಯ ತೂಟೆನಂದು ಬೊಕ್ಕ ತೋಜ್ಪ ಬೇರೆ ಹೋದೋರ ಪಂಡದ ಬಲ ಎನ್ನ 2 ಲಕ್ಷ ತಿಕ್ ರಡ್ಡತ್ತು ನಿಕ್ಕ 4 ರೂಪಾಯಿ ಓ ಐಕು ಮಾಡ ಅದು ಬಾಪ ನಿಮ್ಮೆನ್ನ ಕೇಪುಲ್ ತಗೊಂಡೆ ದೀನದಾನೆ ಉನ್ನತಿ ಎಣ್ಣೊಜಿ ದೇತೊನ್ನಗ ಎಂಚ ದೇತೊಂದೆ ಗೊತ್ತುಂಡೆ ಕೈ ಮುಗಿದ್ದು ಅಣ್ಣಾಯಿರೇ ದೇವೇರಿ ಇತ್ತೊಂಜಿ 2 ಲಕ್ಷ ಆಯ್ತು ಕಡೆ ಆತನ್ನು ಏತು ಸಾಮಾನ್ಯ ಇಮ್ಮೆನ ಶೋಭಾನದ ಮನದನ ತಿಕ್ಕು ಶೋಭಾಲ ಜಾಲ ಬೊಕ್ಕತ್ತಿಲ್ಲ ಹಾಲು ಬರ್ತದ ಇಮ್ಮೆನ ನಾಟಿದ ಇಮ್ಮೆನ ಕುಟುಂಬದ ನಡುವೆ ನಂತೆ ಬಾರೆ ಪಾಲಿಗೆ ಅಂದ್ರೆ ಜನ ಎಲ್ಲನೇ ಮೂಲಕ ಜನ ಏನೇನ ಪಾಲಿಗೆ ಅಂದ್ರೆ ಸೋಕ ಕಾಸು ಕೊಡ್ತಾ ಹಾಕುವ ಐನೂರು ಏಡಲ್ಲ ಜನ ಪೂರ ಕೊಡ್ತಾ ಪಾಠ ಸರಪಡಿದಲ್ಲ ತಪ್ಪ ಮದ್ಮದ ಕಾರ್ಯಕ್ರಮ ಮಾಡಿದ್ದು ಭಾರಿ ಒಂದು ಆಸೆ ಉಳ್ಳ ಯಾನು ಐಕು ಬರದು ಮಾದಯ್ಯನು ಕುಮ್ಮಳ ಸೀಮೆಗೆ ಕಡಪಡ್ತೆ ಓ ಮಾದಯ್ಯ ಅರಸುಳ್ಳ ಪೊಣ್ಣು ಕೇಳಿದ್ರೆ ನಿಘಂಟು ಮಾಡ್ತು ಬಲ್ಲ ಬಂದು ಪೋಯರ ಬೋತೆ ನಾ ಮಾದಯ್ಯ ಇಂಬೆ ಓಳು ಉಳ್ಳೆಂದು ಏರೆ ಗೊತ್ತು ಈತ ಸಮಯ ಅಂಡಲ್ಲ ತೋಚಿ ಒಟ್ಟಾರೆ ಹೋಯ್ನೆ ಇನ್ನು ಅಮಾವಾಸ್ಯೆ ಅತ್ತ ಅದು ಕಡಪ್ಪುದವು ಕತ್ತಲೆ ಗುಡ್ಡದ ಮತ್ತೆ ಕಡಪ್ಪುದ ಮತ್ತೆ ಇತ್ತು ನಮಗೆ ಜಾಗರ ಪಾರ ಬಲ್ಲಿಗೆ ಅಂದ ಯಾರು ಬಣ್ಣ ಅಂದ ಒಂದು ಕಡಪ್ಪುದಾವೆ ಅಂಗರದಾನಿ ಶುಕ್ರವಾರದಾನಿ ಆಚಾರದಾನಿ ನಿಮ್ಮಂತ ನಿಮ್ಮಂತ ಇತ್ತು ನಾವೇ ಇಂಥವರ ಕಾರಣ ದಾನೆ ನಮ್ಮ ಊರು ಕ್ರಮ ಉಂಟು ಮಾರಿ ದೇವ್ರ ಅವು ವರ್ಷೋಗರ ಆಪ್ ನೋವು ಈ ಸರ್ತಿ ಆಚೆ ಕುಸೋತಿದ್ದಿ ಆ ಇತ್ತವೇ ಹೇತು ತುಲೆಗೆ ನನ್ನ ಯಪ್ಪಲ್ಲ ಕರ್ಪುಗ ತೂಕ ಅರಸು ಚಾವಡಿಯಾ ಚಾವಡಿ ಓಲಾವಡಿ ಚಾವಡಿ ಚಾವಡಿ ಚಾವಡಿಯಾ ಚಾವಡಿ ಗುರ್ತುಲ್ಲ ಪಾತೇರ ಪುರ್ಸದಿತ್ತಿ ಗುರ್ತು ಅರಸುಲ್ಡ ಮಾತೇರಂಡು ಉಳೈಬೋಡು ಅರಸುಲ್ಡ ಅರಸುಲ್ಡ ನನ್ನನ್ನು ಇತ್ತೆ ವಾರಸುಲು ಬಡ ನನಗೆ ಮುಲ್ತ ಅರಸುಲು ಇಂದು ಊರು ಸರಿ ಪಾಡಿಗತ್ತ ಓ ಸರಿ ಪಾಡಿ ಬಂದೇರು ಎಂಚ ಮಾಡಲ ಎಂಚ ಮಾಡಲ ಪಾಡ ಅವಿಂಗ್ ಗೊತ್ತು ಇಂದು ಊರು ಸರಪಾಡಿ ಪಾಡಿದ ಅರಸು ಅರೆಂತು ಬರತ್ತೀನಿ ಅಂದ ಮಾತಾರ ಪುರ್ಸದಿತ್ತಿ ಏಯ್ ಆ ನರಮನಿ ಓಲಿಪ್ಪುನು ಉಲಾಯಿ ಉಪ್ಪುನತ ಕೋನಿಡಿ ಕೋನೇಡಿ ಏರ್ ಬಣ್ಣ ಕೋನೇಡಿ ಅರಸುಲತ್ತಿ ಚತ್ತ ರಾಜ ಚಾವಡಿ ಪುನರಾರು ಅಂದ ಏರವಡನೆ ಅರಸುಲು ಮಾಡುವಂತ ಇಂದ ಪೋಂಡಲೆಪ್ಪು ಅರಸುಲೇ ಓ ಇಲ್ಲಂಗಿನೆ ಕುಶಾಲಿ ಜೇಕು ಅಕ್ಕಡಂತಿ ತಂಬು ಅರಸುಲೇ ಓ ಎಂಡ ಕುಶಾಲ ಕಟ್ತೀರಿ ನಾನು ತುಟ್ಟು ಬೆಚ್ಚಡುಲ್ಲ ಜನರ ಹೆಚ್ಚಿಗೆ ಕುಶಾಲ ಬಡ್ಚಿ ಹೆಚ್ಚಿಗೆ ಬಡ್ಚಿ ಈರಿ ಈರಿ ಜನ ಇಕ್ಕೆ ಏರ್ಬಡೈನೆ ಇಂಕ ಅರಸುಲು ಅರಸು ಅಂದಯ್ಯ ಈ ಒಲ್ಲ ತೂತಾಡ ಮೀನಿ ഞാൻ ತೂತಿನಿ ಪಂದು ಕಡ ಪುರ್ತೀರಿ ಅಂದ ಚಾವಡಿಗೆ ಮೀನು ಒಳ್ಳೆ ಹೋತಾಡ ಬೇತ ಚಾವಡಿಂದ ಸುರು ಅರ್ಪಣೆ ಅಂದ ಎಂಚ ತೋಜುನು ನಿಕ್ಕು ಓ ಒಂದು ಚಾವಡಿ ಎತ್ತಿ ಇರ್ನ ಚಾವಡಿ ಅರಸು ಚಾವಡಿ ಬಣ್ಣ ಇಂಚನೆ ಇಂದ ಎಂಚು ನಾವು ಮಸಾಣ ಅನ್ಪಿರೋದು ನಿಕ್ಕು ಇಂದ ಜೆಪ್ಪುಗೆ ಜೆಪ್ಪೆ ಮಸಾಣ ಆಗ್ತದೆ ನಿನ್ನ ದೂಪೆ ಚಟ್ಟ ಚಟ್ಟ ನಿಕ್ಕು ಎಲ್ಲಂಜಿ ನಿನ್ನ ಪುನಃ ಹೊಣೆಯರೆ ಕುಳ್ಳುನೇಕೆಂಜಿ ನಾನು ಇನ್ನು ಪಟ್ಟದ ಮನೆ ಆ ಪಟ್ಟದ ಮನೆ ಅರಸು ಚಾವಡಿ ಚಾವಡಿ ಈ ಮನೆಟ್ಟು ಕುಳುನೇಯರು ಪುರ್ಸೊತ್ತಿತ್ತೀನಿ ರಾಜ ರಾಜಾಧೀಶ ರಾಜ ನಕ್ಷತ್ರ ಚಂದೋದಯ ಹರಿತಿಮಿರ ಮಾರ್ಥಾಣತಿ ಭೂಪರಾಕು ಭೂಪರಾಕು ಹರಿತೆಂದು ಮಾರ್ತಾಂಡ ಪೂರ ಹರಿಪುರ ಮಾರ್ದು ಇವನ್ ಹರಿತೆಂದು ಮಾರ್ತಾಂಡ ಭೂಪರಾಕು ಪಾಪರಾಕು ಪೂರ ಬರಂದ ಅವು ಮುಳ್ಪದ ಕ್ರಮಂಚ ಮುಳ್ಪದ ಅರಸು ಸತ್ಯಶೇಖರ ಯಾನತ್ತೆಯ ಸೈತುವರೆ ಮುಳ್ಪದ ಮರಕ ದಿನದ ಅಜ್ಜಿ ಮುಕ್ಕು ಚಟ್ಟ ಮಾಡ ಮಂಡೆಗೆ ಕಣ್ಣಜ್ಜೆ ಕಂಡ್ರ ಗುಟ್ಟಿ ಎರಡು ಮಾತೇರ್ ನೀವು ಎಂಚಿನ ಗುಟ್ಟಿ ಕಂಡು ಬುಕ್ಕ ಪಡಂತ ಬುಡ್ಬೇಡಿ ಅರಸುಲು ಬಂಡ ಯಾನ್ ದಾದೆ ಮಲ್ಲ ಕಟ್ಟೊಂದು ವರ್ಪೆರತ್ತ ಪಲ್ಲದ ಮತ ನಾನು ಅರಸು ಅಂಚಂದಿನ್ ಮಲ್ಲ ಕಿರೀಟದ ಮಲ್ಲ ತರ್ಪೆದ ಮತ ಕಟ್ಟೊಂದು ಕುಂಬದಾನವೇ ಅಂದ ಕುಂಬುದಾನವೇ ಕುಂಬುದಾನವೇ ಅವ್ರ ನಿಕ್ಕು ವರ್ಷಿ ಇತ್ತ ಅರಸುಲೀರ ಯಾನೆ ಬುಕ್ಕ ಇರ್ರಿ ಯಾನೆ ಗೊತ್ತಾಂಡೆ ನನ್ನ ಗೊತ್ತಾಯ್ತನಾ ಇಚ್ಚು ಒಳ್ಳೆಕ ಈ ನಿನ್ನೊಂದು ಹೊಸತು ತೂಪು ನಿಂಬೆ ಏ ಯಾನ್ ಮುಕ್ತ ಇತ್ತಿ ಬುಕ್ಕ ಯಾನ್ ಅಲ್ಪ ಬರ್ತೀನಿ ಒಲ್ಪಾಡ್ದು ಮಾಣಿಕೆ ಗೊತ್ತುಂಡಾ ಮಾಣಿಕೆ ಇಂಕದಾನೆ ಗೊತ್ತು ಮರ ಏರು ಇಂಚಿನ ಪುದರ್ ಇನ್ನೊಂದು ಸಂಗಡಿ ಇದ್ದೀರಿ ಏರು ಸಂಗಡಿ ಇನ್ನ ಸಂಗಡಿ ಒಳಪುನು ಕೌಡೋಡು ಸಂಗಡಿ ಚಲ ಇರ್ನ ಸತ್ಯವತಿ ಸತ್ಯವತಿ ನಮಗೆ ಇಂದಾ ನಿಕ್ಕ ಆಜಾದು ಫಲ್ಪ ಯಾನು ಆಲ್ನ ಸುದ್ದಿನ ಮುಯಿಚವಟ್ಟಿದ ಪೆರವಲ್ಲಿ ದಾಯ ಗೊತ್ತುಂಡ ಆಲ್ನ ಸುದ್ದಿ ನೆತ್ತು ನನಗೆ ನೆತ್ತಿರ ವೆಚ್ಚ ಅವನು ಮೂಲ ಚರಿತ್ರೆ ಬೇತನ ಅವ್ರ ನಿಕ್ಕಾಗತ್ತೆ ನೆತ್ತಿರ ವೆಚ್ಚವನ ಇತ್ತ ಈ ದಾಯವತ್ತು ಏರ್ಪಂಡದ ಅರೇನು ಬರಿಕಿದಿಲ್ಲ ಇತ್ತಾರ ನಮಗೆ ಉಲ್ಲೆ ಮಾಣಿಕ್ಯ ಕುಮಾರಿ ಮಾಣಿಕ್ಯ ಮಾಣಿಕ್ಯ ಎಂದು ಇತ್ತಾಳೆ ಮಗ್ಗೆಲ ಉಂಟ ಅಕ್ಕ 60 ಇರ್ನ 60 ಉಂಡ 60 120 ಇರ್ನ ಮೆಗ್ದಿನ ಮಗ 60 60 60 ಆಯ ಗಡಪುರ್ದಿನ ದಾನ ಹುಡುಗ ಆಗಿ ಆಗ ಪಾಲ್ಬಡಿಗೆ ಅತ್ತ ಪಾಲ್ಬಡಿಗೆ ಏರ್ ಬಣ್ಣ ನಿಕ್ಕಿ ಆಯ್ ಬಂದು ಗಡಪುರಿ ಪಾಲ ಹಕ್ಕೊಂಡು ಜಾಗೆಡು ಏರ್ ಬಣ್ಣ ಹಕ್ಕೊಂಡು ಇರ್ನ 61 ವಾ ನ್ಯಾಯಾಧೀಶ ಬಣ್ಣೆ ಅವತ್ತು ಜಾವು ಲೆಕ್ಕ ಪ್ರಕಾರ ಆಗ ನೀರ್ನೆಟ್ಟು ಸಮ ಪಾಲು ತಿಕ್ಕೊಂಡು ಇರ್ನ ಕೇಂದ್ರ ಸತ್ಯವತಿ ನಮಗೆ ಮಾಣಿಕ್ಯ ಫಂಡದು ಈಟೆಗೆ ಬರ್ತೇನೆ ಅಂದೆಯ ಮುಪ್ಪ ಹಕ್ಕೊಂಡು ಫಂಡ್ನೆ ಇರು ಇರ್ನ ಮಗಿನ ಮಗೆ 60 60 ಇತ್ತ ಬೋಡಾಯಿನ ಎರೆಗೆ 60 ಐನ್ ಪೂರ ಕೇಣಿಯರ ಕೊಡೆಯರ ಈಯ ಜನ ಯಾನೊಂಜಿ ಪಾತೆರ್ದು ಬಂದು ಬೋಂಡ ಆಯನ ಬತ್ತು ಕೇನಾಡು ಆಂಡಲ ಇಚ್ಚಿ ಮೂಲು ಆಯನ ಬರೋಡಿತ್ತು ನಿನ್ನನ ಕಡಪುಡ್ದು ನಿನ್ನನ ಪಂಡದು ನಿನ್ನನ ಕಡಪುಡ್ರೆ ದೇಂದಾಲ ನಿಗ್ಲೆಕ್ಕನೆಯ ಈ ಆಯನೊಟ್ಟು ಜನ ಯಾನೊಟ್ಟಿಗೆ ಪಾಸ್ ಆಗಿಯಾರ ಇದೆಲ್ಲ ನಿಕ್ಕೆಂಚಿನ ಬೇಲೆ ಅವಳು ಇಂಕ್ ಬೇಲೆಗಾದ ಎರ್ನ ಪೀರಿಯಡ್ ನಾಟಿದೀರ್ಪುನ ಬೇಲೆ ಆತನಿ ಅಂದ ಎಂಚಿನ ನಿನ್ನ ಬಿಸ್ ವಹಿವಾಟು ಎನ್ನ ಬೇರೆ ಯಾನ್ ಬಡ್ಡಿಗೆ ದುಡ್ಡು ಕೊರ್ಪುಣ ಬಡ್ಡಿಗೆ ದುಡ್ಡು ಕೊರ್ಪುಣ ಈ ಆತ್ಮಲನ ರಮಣಿಯ ಪುಣ್ಯಾತ್ಮ ಯಬ್ಬೆ ನಿನ್ನ ಏರ್ಲ ಫಣುವೇರು ನಾನು ತೂಂಡ ಒಳ್ಳ ಮಾರ್ಗದ ಇಟ್ಟು ಪುಲ್ಲು ನಯನ ಅಂದು ಪೊಲ್ಲುನೆ ಮಾರ್ಗದ ಬರಿಟ್ಟು ಯಾನ್ ಲೆಕ್ಕ ಬಣ್ಣ ಅಂಚನೆ ಎಂಚ ಇಂದು ಪುದರಿನ್ನ ಪುದರಿ ಎನ್ನ ಪುದರು ಸುಂದರಿ ಹಾ ಇತ್ತೆ ಗೊತ್ತಾಣ ಸುಲಗೆ ಎಂಚ ಈ ಬಡ್ಡಿಗೆ ಫಣವು ಕೊರ್ಪುಣ ಎತ್ತ ಅಂದ ಬಾರಿ ಕಾಸುಂಡ ಮೇಲೆ ಪ್ರಚಾರ ನನ್ನ ಮುಲ್ಪಲ ಪ್ರಚಾರ ಪಣಪುಣಿ ಕೇಳಿದೆ ಆಂಡ ಒಂಜಿ ಪುಣ್ಯಾತ್ಮ ನಿನ್ನ ಬದುಕು ಕೊಂಚ ಸಾಧನೆ ತೋಣ ಆಂಡ ಬೋಂಡ ದಿನ ಕೂಲಿ ಮಾಡ್ತದೆ ಸಂಬಳ ಗೆತ್ತೋನು ಬಡ್ಡಿಗೆ ಪಣವು ಕೊರೋಡ್ತಿ ಬಾರಿ ಅಪಾಯ ಒಂಜಿ ದಿನ ಈ ಉಳಾಯಿ ಪೂರ್ವ ಖಂಡಿತಾನೆ ತಾನೆ ಇರ್ನ ಮನಸ್ಸು ಮಲ್ಲಣ್ಣ ನಾನು ಈ ತೀರ್ಥ ನಾನು ಕೊರ್ಪೇನ ದಾಯ ಕೊರ್ಪುಜಿ ಕೊರ್ಚಿ ಕೊರ್ನ ದಾನ ಹೊರುವೆ ಅಂಚ ಉಪ್ಪಡೆ ಅವು ನಿಕ್ಕು ಪುಣ್ಣವು ಇಂಕ ತರ ಇಟ್ಟು ಆಪತ್ತಿಜ್ಜಿ ಹಾ ಹಾ ಅಂಚನ ಪಾಲದಾಪುಜಿ ಉಂಚು ಬಲ ಇತ್ತೆ ಮಾಣಿಕ್ಯ ಕಡಪುಣ್ಯ ಸತ್ಯವತಿನ ಸತ್ಯವತಿನ ಬಗ್ಗೆ ಅನ್ನ ದಾಲ ಇಜ್ಜಿ ಮುಳು ದಾಲ ಇಜ್ಜಿ ಏನನ್ನ ಖೇಣ ಕೂಡ ಬರ್ಚಿ ಆಳು ಎನ್ನ ಸುದ್ದಿ ಪಡ್ಪುಣ ಬರ್ಚಿ ಯಾನ ಆಳು ಸುದ್ದಿಗೆ ಪೋಪುಜಿ ಬಗ್ಗೆ ಈಟೆ ಬರ್ಪುಣ ಬರ್ಚಿ ಆಳಿಗೆ ಪಾಲು ಇಜ್ಜಿ ಇಜ್ಜಿ ಪೋಪುಜಿ ಪೋ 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 ಪಾಯಲ ಪಾಲಿಜ್ಜಿ ಪಾಲಿಜ್ಜಿ ಪೋ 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 ತರಗರಿ ಬರದ ಪಣ್ಣಕ್ಕಿಡೆ ಬತ್ತು ತಾಕ್ತೀನಿ ಅಪ್ಪ ಒಂಜಿ ಬೇರೆ ಅಲ್ಪ ಅಲ್ಪ ಅಡಿಕೆ ತಡೆ ಪೋ ಅಲ್ಪ ಅಂತ ತಿಳಿಯುಂಟು ಬಾರದು ಪೋ ಎಂಚಿನ ಪೆತ್ತ ಆಗಿನ ನಿಕ್ಕದಾಳ ಕೊರಿಯರ ಯಾನು ಪಂಡದ ಈ ಮತ್ತನೆ ಅತ್ತಿ ಕಡಪುರ್ ಯಾರೇ ನಿಕ್ಕದಾಳ ಯಾನು ಕೊರೋಡದ ಇಜ್ಜಿ ಎಂದ ಜನ ಈ ಅತ್ತಿ ಪೋ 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 ಹೀರೆ ಒಂಜಿ ರಡ್ಲಸ ತಿರ್ಗಾಳಿಯ ಎಂಚ ರಡ್ಲಸ ಏರೆಗೆ ಹೀರೆಗೆ ಈತ ಏರೆಗೆ ಸಾಲ ಗುರುನಿ ಆಯನ ಕೈದ ಹೇಳು ನಿನ್ನ ಅಮ್ಮ ಉಳ್ಳೆತ್ತ ಇನ್ನು 60 ಆಯ್ ನಿಕ್ಕ ತಾನೇ ಅವಡು ಎಂಕ್ ತನಿ ಎಂದಿತ್ತೆ ಸದ್ಯ ನಿಕ್ಕ ತನಿ ಅತ್ತ ಆಯನೊಟ್ಟಿಗೆ ಸೇರೋದನೆ ಇಂದು ಕುರಿ ಬೋತು ಕುಂಬುಡೋಗು ಚೆಟ್ಟು ಬೋತು ತಾರಾಯಿ ಮಲ್ಲಕ್ಕೆ ಆಯನೊಟ್ಟಿಗೆ ಸೇರಂದು 2 ಲಕ್ಷ ದಾನ ವಸೂಲಿಗೆ ಬರ್ತದೆ ಮುಕ್ಕಾಲು ಸಿಕ್ಕಂದು ಮೂಳು ಪೋ ಪೋ ಹಾ ಎನ್ನ ಸುದ್ದಿ ಬರ್ಪಣ ಮಾಡ್ತೀವಿ ಬೋದು ಬಣ್ಣ ಆಡ ಈರು ಕೊರಂಡ ಯಾನ್ ಅವೇನ್ ಪತ್ತೊಂದು ಓಲಾಂಡಲ ಪೋದು ಇರ್ನ ಭಾವಚಿತ್ರ ಒಂದು ಇದ್ದು ಐಕ್ ಊದುಗಡ್ಡಿನ ಪೊತ್ತಾದು ಐಕ್ ಗುರ್ಕ ಮಾಲೆ ಬಾರದು ಇರನ್ನು ಯಾರಾಧನೆ ಅಂತೊಂದು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಹಿರಿಯಾಕ್ಲಿ ನಂಬಿಕೆ ಮಿತ್ತು ಸ್ವಾಮಿನ ನೀತಿಲ್ಲ ತಿರ್ತು ಭೂಮಿನ ನೀತಿ ನಮ್ಮೊಂದು ಬರ್ತೀರಿ ದಾನ ಸಮಾಧಿ ಮಲ್ಪುನ ಅಂದಾಜ ನಿನ್ನ ಅಂದಯ್ಯ ಈ ಆತು ಬರುವ ಮಲ್ಪರ ಎನ್ನ ದಾನ ಇದಕ್ಕೆ ನನಗೆ ಸಂಬಂಧ ಉಂಟಾ ಎನ್ನ ಇತ್ತಿನಲ್ಲಿ ಪುರ ಪೂಜೆ ಜೀವ ಪೈ ಕೆರ್ಲೆಕ್ಕ ಆಪುಜವು ಮಾಮತ್ತ ಮಾಮಣ್ಣ ಮಾಮಣ್ಣಿ ಏರು ಮಾಮಣ್ಣಿ ಅರ್ನ ಮಾಮಣ್ಣತಿ ಆರ್ನ ಮಾಮ ಆಯನ ಮಾಮನಂಡ ಆಯಗಾಡು ನಿಕ್ಕಾಯ ಜತ್ತ ಮಿತ್ತು ಬೋದು ಬಾತಿರ್ದಿ ಪೋ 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 ಐನೂದು ಇಂದ ಜನ ಒಂಜಿ 500 ಕೊರ್ಲೆ 500 500 ದಾಯ ಕೊರಡು ಯಾನು ನನ್ನ ದಾಲಜ್ಜಿ ನಿನ್ನಡ ದಾಲಜ್ಜಕ್ಕೆ ಕಾರಣ ಯಾನತ್ತು ಈ ಆಯಗಂಡ ಪೋತುಕೇನು ಮುಕ್ಕಾಲಿಸ್ಕೊಂಡು ಯಾಕಂಡ ಮಾಡ್ತೇನೆ ಪಾ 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 ಒಂದು 250 ಸಿಗುವಾದ 250 ಕಮ್ಮಿ ಇಡು 250 ಇಲ್ಲ ಇಲ್ಲ ಉಜ್ಜಿ ಬೋಲು 100 ಅಯ್ಯ ನಾನೆಲ್ಲ ಕೊರ್ಲೆ ಅಯ್ಯ ತಮ್ಮಯ್ಯ ಲಕ್ಕಯ್ಯ ನೀವು ಪಟ್ಟಾಳ ಬತ್ತ ಬೈದ ನೀವು ಮುನ್ನುದಲ್ಲ ಬಾರ್ದು ಏನು ಇತ್ತ ಪಾಲದ ವಿಷಯ ನೂದು ಮುಕ್ಕಾಲ್ಜಿ ಮುಕ್ಕಾಲ್ಜಿ ಐವ ಮುಪ್ಪ ಮುಪ್ಪ ದೆತ್ತನಾರ ರೇ ಮುಪ್ಪ ದೆತ್ತನಾರ ನಮ್ಮ ಅಂಚಿನಗಳ ಅತ್ತಾವ ಮುಪ್ಪ ಲಜ್ಜ ಪತ್ತೆ ಇಜ್ಜಿ ದಾಲಜ್ಜಿ ದಾಲಜ್ಜಿ ಪೋ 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 ಏ ರಾಜರಾಮಣ್ಣ ಮತ್ತೆ ಸರಪಡಿದ ಅರಸುಲದೆ ಮಾಮಣ್ಣ ಮಾಮಣ್ಣ ಮಂಡನೆ ರಾಜರಾಮಣ್ಣ ಅವೆನ್ನ ಬಡ್ಡಿ ಎತ್ತ ನೀನ ಅವು ನೆನಪೆನ್ನ ಮಂಡಿ ಬೀಡಿಂಡ ಬೀಡಿ ಬೀಡಿ ಬಾಯಿ ಚಾಪೆ ಚಾಪೆ ಎಂಕೆ ನಿನ್ನ ಬೀಡಿ ಲಜ್ಜೆರಡ ಏಮೆದ ಬೆರಿತಲ್ಲ ಕಾವ್ರು ನಿನ್ನ ಮಂಡೆ ಬೀಡಿ ಲಜ್ಜ ಬೀಡಿ ನಿನ್ನಳ ಕಡೆ ನಾನು ಯಾರು ಅವೆಲ್ಲ ಪುರ ಇಪ್ಪುರೇ ನಾನು ಈರ್ ಬೋಲ್ತದಲ್ಲ ಇಪ್ಪರು ನಿಕ್ ಬಾಕಿದಾಗಲು ಕೊರುವರು ಎನ್ನಪ್ಪ ಅವು ಪುರದಲ್ಲ ಇಜ್ಜವ ಹೌದಾ ನೀರು ಒಯ್ಪುನೊಂದೆನ್ನಿ ಅಯ್ಯೋಳ ಸಡಕ ಮಿನ್ನು ಪೋದಿಪ್ಪು ಅಲ್ಪೋಳ ಪೋಗಿವ ಪುರದನ್ನ ಮೂಳ್ದಾಲ ಇಜ್ಜವು ಪೋ ಪೋ ಅರಸು ಮಾರೆ ಬೀಡಿ ಲಜ್ಜಿ ಬೊಕ್ಕೆ ಎಂಚಿನ ಅವಸ್ಥೆ ದಾನೆ ಅವು ಪುರ ಮಾರಾಟ ಬರ್ಪರ ಮಾರಾಟ ಕೇಂದ್ರನೇ ಒಂದು ಒಂದು ಅರಸು ಅವನಿಗೆ ಆತ್ಮತ್ತಾಪುದ ನಿಕ್ ಅವೇನು ಪುರ ಈ ಜಾಗಡೆ ಕೇಳುವಾಗ್ತ ದಾನ ನಿನ್ನ ಪುಣ್ಯನ ಭಾನು ಇಟ್ಟು ನನ್ನ ನಿನ್ನ ಗೆಬ್ಬು ದೀನ ಉಂಡತ ಈ ಸೀದಾ ಪದ ಸರಪಡಿದ ಸುದಕ್ಕೆ ಉರ್ದುವ ಮಂಡ್ಯ ಸಮಾಜ ಕುಟುಂಬದ ಬೇತಿಯರ್ಲು ಉಲ್ಲೇರಲ್ಲ ಎನ್ನೊಂದು 2 ಲಕ್ಷ ಒಟ್ಟು ಬಂತು ಒಂತಿಗೆ ಒಂದು ನಿನ್ನ ಕುಟುಂಬದ ಕಡೆ ಹೋದ್ ಕೇಳಿ ಎರಡು ಕೇಳಿ ಒಟ್ಟು ನಿನ್ನ 2 ಲಕ್ಷ ಮಂಡ್ಯ ಸಮಾಜ ನಾವು ಮಾತ ಭಾರಿ ಮಾತಾಡುವ ಭಾರಿ ಮಾತಾಡುವೆ ಓಹೋ ಇಂಚನ ಆಳಿಗೆ ಇತ್ತರೆ ನೆನಪ ಇನ್ನು ಪಾಲು ಕೇಳ್ಯಾರೆ ಆಳು ಈ ಉಲ್ಲು ಮುರಿದು ಎತ್ತು ಸಮಯ ಅಂಡು ಪಳೆಯವರು ಮೂಳು ಉಳ್ಳೆ ಅರಸೊತ್ತಿಗಡು ಉಳ್ಳೆ ಒಂಜಿ ಪೋದು ಬತ್ತೊಂದು ಇಪ್ಪುಗ ಮನಸ್ಸುಗಳ ಸಮಾಧಾನ ಅಪ್ಪುಡು ಅವು ಮರಡೆ ಇಜ್ಜಿ ಇಂದು ಆಳ್ನ ಪೂರ ಸ್ವಂತ ಬುದ್ಧಿಡು ಈ ಇಲ್ಲು ಮುರಿದು ಓಲಾ ಪೋದು ಸೇರಂದು ಆಳು ಪಡೆಯನ ಬಾಲೆಗೆ ಕಾರಣ ಯಾನ ಆಪೇನ ಮುಳಿತ ಪಾಲುಗಳೊಡಿಗೆ ಪಾಲು ಆಳು ಕೇಳ ನಾನರ ಬರ ಎನ್ನಲ್ಲ ಎನ್ನಪ್ಪ ಜಿಲ್ಲಾ ಮೇರೆ ಸಾಯರ್ ತೀರ್ಥಜಾತಿದಗಳು ಪಣಪುನಂಚಿನ ಭಾವನೆ ದೀವಂದೆ ವಾ ಊರುದ ಉಗ್ರಾಣಿಯಾಯಿನಂಚಿನ ಎನ್ನಮ್ಮೇರೆ ಮಾದಯ್ಯರ್ ಎಂಕ್ ದಳವಾಯಿ ಪಟ್ಟೊಲ್ಲ ಕೊರಿಯರ್ ಪಟ್ಟದ ಮನೆಯೇರುಡು ಮಗ ಅಂದು ಸುರುಕು ಪಂಡೇರು ಈ ಲೋಕೊಡು ಏರೆಗಾಣ್ಲ ಅಧಿಕಾರ ತಿಕ್ಕೊಂಡು ಕಳೆವಣೆರ ಏರ್ನ ಮನಸಲ ಒಪ್ಪಂದು ಆಂಡ ಎಂಕ್ಳಂಚತ್ ಪೆದ್ದಿಯಪ್ಪೆ ಪುಟ್ಟಿನಂಚಿನ ಭೂಮಿ ಐಕೆ ಏಪಲ ನಮ್ಮ ಗೌರವ ಕೊರಡು ಪನ್ಪುನಂಚಿನ ನಿಲೆ ಆ ಸ್ವಾಭಿಮಾನ ಏಪಲ ನರಮನನ ಮನಸ್ಸದೊಲ ಈ ಬೋಡು ಸರಪಾಡಿದ ಪಟ್ಟದ ಮನೆಯನ್ನು ಎಲ್ಲ ಎಂಕೆ ಏರೋಳಿ ಆಂಡ ಯಾನ್ ಅರಸುಲ್ಟ ಪಣ್ಣಿ ಈತೆ ಸೂರ್ಯಕಾಂತಗ ಪಟ್ಟದ ಮನೆ ಬುಡ್ಚಾರ ಸುಲೆ ಅಪಗಂಡ ಅರಸುಲು ಅಡಿಗೆ ಉಂತಿಯರ ಮಗಾನಿಕ್ಕ ದಳವಾಯಿ ಪಟ್ಟ ಕೊರ್ಪೆಗೆ ನೋಡಯ್ಯನು ಗೊತ್ತೊಂಡೆ ಯಾನು ದಿಂಜಿದಿನ ಸಬೆಟ್ಟು ದಳವಾಯಿ ಪಟ್ಟದ ಕತ್ತಿನ ಎನ್ನ ಕೈக்கு ಕೊರಿಯರು ಆ ಸಂದರ್ಭಡು ಆ ಸಬೆತ ದುಂಬು ಪ್ರತಿಜ್ಞೆ ಮಲ್ತೊಂಡೆ ಅರಸುಲೆ ಈರ್ನ ಬೆಗರು ಪೂರ್ಣಲ್ಪ ಎನ್ನ ನೆತ್ತೆರನು ಕೊರುವೆ ಈರ ನೆತ್ತೆರ ಪೂರ್ಣಲ್ಪ ಎನ್ನ ಪ್ರಾಣುನೇ ಸಮರ್ಪಣೆ ಮಲ್ಪೆ ಪಾದ ಮೂಲಗು ಒಂದು ಪಂಡೊಂಡೆ ದಳವಾಯಿ ಪಟ್ಟ ತಿಕ್ಕಂಡು ಅಯಡ್ದು ಬಕ್ಕದಾದ ಸರಪಾಡಿನ ಕಾಪುನಂಚಿನ ಒಟ್ಟುಗು ಎನ್ನ ಅರಸುಲನ ಪ್ರಾಣುಲ್ಲ ಕಾಪುನಂಚಿನ ಜವಾಬ್ದಾರಿನ ಕೊರಿಯರು ಮಾಮಲ್ಲ ಪುದೆ ಅರಸುಲನ ಅರಮನೆದ ಬಲತ್ತಮೈಟ್ ಮಂತ್ರುಲೆಗ್ ಅರಮನೆ ಅಂದಂಡ ದತ್ತಮೈಟ್ ಸೂರ್ಯಕಾಂತಗಳ ಒಂಜಿ ಅರಮನೆನು ಕೊರಿಯರತ್ತ ಛೇ ಆ ದೇವರ ಲೆಕ್ಕತ್ತನ ಅರಸುಗು ಅನ್ಯಾಯ ಮಲ್ಪೊಲಿಯ ನಮ್ಮ ಏಪತ್ತುಗುಲ ಸರಿಯತ್ತು ಪ್ರೀತಿ ಮಲ್ತನಂಚಿನ ಪೊಣ್ಣು ಶ್ರಾವಣಿ ಮದಿಮೆ ಅವಡು ಒಂದು ಎನ್ನಮ್ಮೆರಿಂಚಿನ ಯಾಲ ಅಮ್ಮೆರ್ಲ ಪಾತಿರ್ನಗ ನಡುಕು ಬತ್ತನಂಚಿನ ಅರಸುಲ ಪಣ್ಣಿನಂಚಿನ ಆಯಗ ಮದಿಮೆ ಮಲ್ಪೊಲ ಆಯ್ದ ಬುಕ್ಕ ಪಟ್ಟದ ಮನೆನಿ ಏರು ನಡು ಪೊಣ್ಣು ಕೇಣಿರ ಬೋಡಾದು ಕುಂಬಳೆ ಸೀಮೆಗೆ ಕಡಪುಡುದರ್ಲ ಕೊರಿಯರು ಎಂಚಿನ ಉದಾರತೆಯನ್ನ ಅರಸುಲ್ನ ಇಂದು ಏಪಲ ಜನ್ಮ ಜನ್ಮ ಅಂತರುಗಳ ಮನಸ್ಸಿಡ್ದು ಪೋವಂದು ಆರ್ನ ಕಾರಿಗೆ ಅಡ್ಡಬೂರುದು ವಾ ಕೆಲಸಗಳ ಪಿದಾಡು ನಾಯೇ ಯಾನು ಅಮ್ಮೇರು ಕುಂಬ್ಳ ಸೀಮೆಗೆ ಪೋದು ದಿನಕರಿಂಡು ತೋಜರತ್ತ ದಾನ ಆಂಡು ಅನ್ಪುನ ವಿಷಯ ಇಡಿ ಮುಟ್ಟ ತೆರಿದಿಜಿ ಆಯ್ದಾರ ವರ ಕುಂಬ್ಳ ಸೀಮೆ ಮುಟ್ಟ ಪೋಡು ಅಮ್ಮೇರು ಎಂಚೊಳ್ಳು ಓಲ್ಡಿರು ಪನ್ಪುನಂಚಿನ ಸ್ಥಿತಿನೇ ತೇರಿರ ಆಲೋಚನೆ ಮಾಡ್ತದೆ ಕುಂಬ್ಳ ಸೀಮೆಗೆ ಈ ಬತ್ತದ ಗೊತ್ತು ನಿಕ್ಕತ್ತಮ್ಮ ನನ್ನ ಗಡಿಗೆ ಮೂಜಿನಾಲ್ ಸರ್ತಿ ಕಡಪುಡೆ ತಾಗ ಹಾಕೊಡಿಡಿ ನಿಕ್ ಬೇತೆ ಬೇಲೆಜ್ಜೆ ಮುಲ್ತ ಮಾತ್ರ ವಿಳಾಸ ಗೊತ್ತು ಪುಣೆ ಮುಲ್ಪಾರ್ದು ಮುಗಿತಂದೆ ನಾನು ತುಂಬು ಬೋಪುಡೆ ಪೋವನೈ ಪಾಲ ಬಂದೆ ಹೋವೆ ಪಲ್ಪುಡ ಉದ್ದೇಶ ಮಟ್ಟ ಮತ್ತೆ ಸರಿಯಾದ ಕೇಳ ತ್ಯಾಗರಾಜ ಮತ್ರ ಉದ್ದೇಶ ಬೇತೆ ಮುಲ್ಪದ ಅಧಿಕಾರ ಈ ಮಾಣಿಕ್ಯಗೂ ಕೊರಿಯಂದಾಣ ನೀನು ಸುಕೋಟು ಬದುಕರೆ ಬಿಡುವೆ ಈ ಜಿನ್ನ ನಿನ್ನ ಕಾರ್ಪಿಲ್ ಇಡಬಾರ್ದು ಮುಂಚಿದ ಪುಗೆಬಾರ್ದು ಪರಿಹಾರ ಉಪ್ಪು ನೀರು ಕೊರದು ಕೆರಬೇಡಿ ನಾನು ಅಂದಾಯ ಮಾಣಿಕ್ಯ ಎನ್ನ ತಂಗಡಿ ಒಂಜಿ ರೀತಿ ತಪ್ಪು ಮಲ್ತ ನಂದು ಎಂಚ ಗೊತ್ತುಂಡ ನಿಕ್ಕಲ್ಪ ನಿನ್ನ ಪ್ರಥಮ ರಾತ್ರಿ ದಾನಿ ಅಮಲ್ದ ಮರ್ದ ಅತ್ತಮ್ಮ ನಿಕ್ಕು ವಿಸ ಬಾರ್ದು ಕೊಡ್ತೋಡು ಅಂದು ಬದುಕಿತ್ತನದು ಇಡವಾರ್ಪುನು ಐಕ್ ಈ ಬತ್ತನ ಈ ಪೀರ ಪೋಯ ಬಂದಾಂಡ ಯಾನು ತ್ಯಾಗರಾಜ ಅತ್ತವಲ್ಲ ಅರಸು ಮನತನ ವಿಚಾರ ಮಲ್ಪೆ ಅಂದೆನ್ನಿಯೇ ತೂನಗ ಈ ಮಾಣಿಕ್ಯ ಒಂಜಿ ಕಾಲೋಡು ಐಗುಲ ಮಟ್ಟೋಡು ಒಟ್ಟುಗು ಕಲ್ತೊಂದಿತ್ತನಕುಲು ನಮ್ಮ ಅಂದಯ್ಯ ದಾದ ಮಲ್ಪುನು ಬನ ಎಂಕ ಬತ್ತಿನಂಚಿನ ವಿದ್ಯೆ ನಿಕ್ಕ ಬೈಜಿ ಬತ್ತೇಜದಾಯ ಯಾನೈತ ಪ್ರಶ್ನೆ ಮಲ್ಪೂಜಿ ಅಭ್ಯಾಸಾನುಗತ ವಿದ್ಯಾ ಬುದ್ಧಿ ಕರ್ಮಾನುಸಾರಿಣಿ ಪೂರ್ವತ ಕೃತ್ಯದ ಬಕೆಟ್ ಬತ್ತನಂಚಿನ ಬುದ್ಧಿ ಬುದ್ಧಿ ಗೊತ್ತಿದೆ ಎನ್ನೊಂದು 2 ಲಕ್ಷ ತಿಕ್ಕುನು ನಾನಗಿರೇನು ಒಲ್ಪಾರ್ದು ಕಾಣ್ತೀರಿಂದ ಈ ಜನ್ಮಟು ತಿಕ್ಕುನು ಎನ್ಯರ ಮಾಣಿಕ್ಯ ಆಯ್ತಾರಾನೆ ನಿಕ್ ವಿದ್ಯೆ ಬೈಜಿ ಆಂಡಲ ಬುದ್ಧಿವಾದದ ಪಾತಿರನು ಗುರುಕುಲು ಪಂಡೇರು ಮಗ ಜಾಗರೂಕ ತಿರುಪುಲೆ ತುಳುನಾಡದ ಮಾತಾ ಅರಸು ಜೋಕ್ಲು ಒಂಜಪ್ಪೆ ಜೋಕ್ಲು ಲೆಕ್ಕ ಬದುಕಲೆ ಆಂಡ ಈ ಪೋಯಿನ ತಾದಿಯೇ ಬೇತಾದ ಪೋಂಡು ದಾದ ಮಲ್ಪುನು ಬಾನೆ ನಿನ್ನ ಅಮ್ಮೆತ್ತ ಗುರು ಬನ್ಯ ಏರಿ ನಿನ್ನ ಅಮ್ಮೆತ್ತ ಗುರು ನಿನ್ನ ಗುರು ಗುರು ಎನಿಕೆ ನಿಕ್ಕಮ್ಮೆ ಛೇ ಪೂರ ಅರ್ಥ ಒಂಜತ್ತ ಗುರು ಬ್ರಹ್ಮ ಗುರು ವಿಷ್ಣು ಸಮಶೀತ ಉಷ್ಣ ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಪೂರ ಒಂಜೆ ಅಪ್ಪೆಲ ಅಮ್ಮೆಲ ದೇವೆರ್ಲ ಗುರುಟ್ಟ ತೂಲ. ನಿನ್ನ ನಾಯಕತ್ವನ್ನ ತಾಯನ ಈಗ ನಿಕ್ಕಿ ತಿಕ್ಕೂಜಿ ಮಾಣಿಕ್ಯ ಒಂದು ಕುಂಬಳ ಸೀಮೆ ಪುಣ್ಯದ ಮಣ್ಣೊಂದು ಗೋಪಾಲಕೃಷ್ಣ ದೇವರನ್ನ ದಿವ್ಯ ಸನ್ನಿಧಾನ ಬಾಕಿ ಜಾಗದಾನ ಪಾಪ ಮಾತ್ರ ಅತತ್ತಿ ಯಾನ ಬರ್ಪುಣಿ ಮುಲ್ಪದ ಬಗ್ಗೆ ಮಾತ್ರ ಅಂಚಾಂದ ಬಾಂಡತೆ ಬಾಕಿದ್ನ ಊರು ನಿಕೃಷ್ಟ ಅಂತ ಲೆಕ್ಕ ಅತ್ತಿ ಭಾರ್ಗವರಾಮೇರ್ನ ಸೃಷ್ಟಿ ಪೂರ ಶ್ರೇಷ್ಠವಾಯಿನವೇ ಅವೇನ ಪೂರ ಯಾನನಿಕ ಬಂಡತೆ ಕೊರಡು ಬಂಡದಾಲಜ್ಜಿ ಆ ಹೇಳ್ತಾರ ಸೂರ್ಯನು ತೀರ್ಥದಿಲ್ಲ ಅರಸುನು ಬುಟ್ಲ ನಿನ್ನ ಸಂರಕ್ಷಣೆ ಮಲ್ಪೆ ಯಾನೊಂದು ಪಾತ್ರ ಮಲ್ಪೆ ಈ ದಾಯ ಬತ್ತ ಅದೇ ಕಾರಣ ಉಂಟು ದಾಯ ಗೊತ್ತುಂಟು ಓಲು ಪುರ್ಪ ಉಂಟು ಅಡೆಗೆ ಮಾತ್ರ ದುಂಬಿ ರಾವೊಂದು ಬರ್ಪು ಈ ಪತ್ರ ಉದ್ದೇಶ ದಾನೆ ಸಾವಣಿನ ಪಡೆಯೋಡು ಬರ್ಪು ಆಸೆ ನಿನ್ನ ಜೀವನ ಇತ್ತರು ಹಣವು ಎಪ್ಪಡೆ ಬೊಲ್ಪು ತೆಗೆದು ಪೋಡು ದಾಯ ಗೊತ್ತುಂಟ ಅವು ನಿನ್ನ ಹಣೆ ಬರಟು ಬರೆದಿತ್ತಿಜಿ ಇಪ್ಪಡಪ್ಪ ಹಣೆ ಯಾನು ಎನ್ನ ಹಣೆ ಬರಟ್ಲ ಪಡೆಯಿಜಿ ಇತ್ತೆ ಎನ್ನ ಹಣೆ ಬರಡು ಇಜ್ಜಿ ಬಂದದ್ದು ಯಾನಾಯ್ಕೆ ಬೋಡಾದ ಬೊಲ್ಪು ಜತ್ತ ಲೋಕ ವಿಶಾಲ ಆದುಂಡು ಆ ನಾಯಿನಾಯಿಗೆ ಓಲ್ಲಾ ಬದುಕೋಲಿ ಅದ ಯಾನ್ ವಿಶಾಲ ಒಂದು 2 ಲಕ್ಷಕ್ಕೆ ಏತಿ ತಿರುಗಿ ನಡಪ್ಪನ ಕಾರುಗಡ್ಪೆ ಹಣೆ ಬರಕ್ಕೆ ನಿನ್ನಡ್ದಾತೆ ಆಯ ಹಾಳಾಯಿನಿ ಆಯ ಎತ್ತೆಟ್ಟೆ ವ್ಯಕ್ತಿ ಗೊತ್ತುಂಡ ಆಯ್ತಾರ ಮಾಣಿಕ್ಯ ನಮ್ಮ ವಾದ ಮಲ್ಪುನು ಮಲ್ಲೆ ಅತ್ತಿ ವಾದ ಮಲ್ತದೆ ಲಡೈ ಮಲ್ಪುನು ನೆತ್ತರದ ಓಕ್ಕುಲಿ ಮುಲ್ಪ ಪುರ ಬರ್ತೊಂದು ಪೋಪುಲಕ್ಕ ಮಲ್ಪುನು ಸರಿಯತ್ತಿ ಆಯ್ತಾರ ಲಡೈ ಬೊಡ್ಚಿ ತುಳುನಾಡಿನ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕ್ಲೆಕ್ಕ ಬದುಕ ನಿಕ್ಕ ಆಯುಷ ನನ್ನಲ್ಲ ಉಂಡು ಇದನ್ನು ಬ್ರಹ್ಮೇಣ ಅತ್ತೆಲ್ಲ ಅಮ್ಮೇಣ ಈ ತೂಕಬಲ ಬಾರಿ ಬರ್ತೀರಿ ಇಂಬೆ ಅರ್ಥದಾರಿ ಅದೇ ಇಂಬೆ ಗೋಪಾಲಕೃಷ್ಣ ಎಂಕುಲು ತೂತಿ ಜನ ಗೋಪಾಲಕೃಷ್ಣ ಎಂಕಲ್ಲ ಬರ್ತದೆ ಬೊಟ್ಲೆ ಆಗಿ 2 ಲಕ್ಷ ಕೊರೈತಿ ಫಾತಿರ್ವೆ ಬಾರಿ ಮಲ್ಲ ಅದೇ ನೋಡಿ ಬಾರಿ ಬಾತೇರೋ ನಾಯಿ ಇನ್ನು ಎಂಕ್ ಪಾತೇರ ಸಂತೋಷ ಎಟ್ಟೆ ಪಾತೇರಿ ಬಾರಿ ಪೊರ್ಲು ವಾತಿರು ಈ ಓಲ್ಲಾ ಬದುಕು ಗುರು ಬ್ರಹ್ಮ ಇಂಚವು ಇಂಕ ಒಂಜಿ ಮರ್ತೋನ್ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಪರ ಬ್ರಹ್ಮ ಇಂಚಿನವು ಐಪಡಿ ಈ ಸೋಕ ಎಂಕ್ ಕುಂದು ವಿಷಯ ಮತ್ತೆ ಏರ್ಲ ಬಂತಿಗೆ ಅದ ನಾನು ಇರುಟ ಎಂಕ್ ವಿಷಯ ಎಂಕ್ ಕಲ್ಪೆರ ಬರಿಯರು ನಿನ್ನ ಪುದರೆಂಚ ಎನ್ನ ಸುಂದರ ಎಂದನ್ನ ತೂ ನಿನ್ನ ಮುಸುಂಡುಗು ಹೌದೇ ಅಂದಯ ಇದಾಯ ಆಯನೊಟ್ಟಿಗೆ ಕೂಡನು ನಾನೊಂಜಿ 2 ಲಕ್ಷ ಕೊಡ್ದು ದಿಕ್ಕದು ಉರ್ದನ್ನು 2 ಲಕ್ಷ ಈ ಕೊರಿಯನ ನಾನೊಂಜಿ ಬಡ್ಡಿಗೆ ಕೊಡು ನಿತ್ತಿನ ಪೂಜಿದು ಉಬ್ಬಿ ನೀರು ನಿಂಗಿದು ಪೂರ ದೆತ್ತಿನ ದುಡ್ಡುನು ಆಯನ ತಿಗಲೆಗೆ ದಿತ್ತು ಆಯನ ವೇಷಭೂಷಣ ಹೆಂಚಿನ ನಿನ್ನ ಕೋಲ ಹೆಂಚಿನ ಅದ ಈ 2 ಲಕ್ಷ ಆಯಗೆ ಕೊರ್ಪುನ ಹಿಡ್ದು ನಿಕ್ಕೊಂಜಿ ವ್ಯವಸ್ಥೆ ಬದುಕೋಲಿತ್ತು ಅವು ಅತಿ ಆಸೆನಾಗ ತೋಜ್ಜತ್ತಿದ್ದಲ್ಲ ಹೆಚ್ಚಾತಿ ಕಡನ್ನು ಕೊರ್ತಾತನು ತಿಕ್ಕಂಡ ಓಡೆ ಮದಿ ಮೇದ ಮನದಾನಿ ಕೊರ್ಪೆನಗ ಪೊಣ್ಣೆ ಆಯ ಕೊರ್ಪುನಾಯನ ಎರೆಗಾಲ ಹಿಂಗ್ ಗೊತ್ತಿಜತೆ ಕೊರ್ನಾಗ ಗೊತ್ತಾಗ್ಬಿಟ್ಟು ನನದಾದ ನಿನ್ನ ಸಾದಿ ನನ್ನತ್ತೆ ಈರುವಲ್ಲ ಕೊರ್ನೆ ಎಂದೆ ತಂದು ಪೋಕಾನ ದಾನೆ ತಿಕ್ಕಣ ಇವರ ಕಾಸು ಕೊರಂದು ಪೋಪುನಾಯನ ಯಾನು ಈತು ಪಾತಿರ್ನಾರು ಕೊರಂದೆ ಬಿಡು ಇನ್ನ ಮನಸ್ಸು ಮಲ್ಲ ಅಂದ್ ಹಿಂಗ್ ಗೊತ್ತು ಎನ್ನ ಮನಸ್ಸುಡೇ ನಿಕ್ಕ ತೃಪ್ತಿ ಆವಡು ಸುಂದರ ಚೂರು ಬೇಣುಡಪ್ಪ ಏರು ಈ ಯಾನ್ ಏಪ ಬೈದಾಗ ಈ ರೀತಿ ಬರ್ತದೆ ಹೋಯಿನ 2 ಲಕ್ಷದ ಬಗ್ಗೆ ನಿಕ್ಕ ಮಂಡೆ ಹೆಚ್ಚ ಬೊಡ್ಚಿ ನನ್ನ ನನ ದುಂಬುಗಾಂಡಲ ಆ 2 ಲಕ್ಷನ ಬರ್ತಿ ಮಲ್ಪೊಡ್ಚ ಎನ್ನೊಟ್ಟುಕು ಬಲಯಿ ಸರಪಾಡಿಗೆ ಪೋಯಿ ಅಲ್ಪ ನಿಕ್ಕೊಂಜಿ ಸರಪಾಡಿಗೆ ಬುರ್ದೆ ಇಂಚು ಸರಪಾಡಿಗೆ ಇಜ್ಜ ಅಲ್ಪದ ಅರಸುಲು ನಿಕ್ಕ ನನ್ನ ಹಾಕಾಯರು ಯಾನಂದ ಬಂಡ ಆಂಡಾರಿ ಈ ಅಡೆ ಬಲ ನಿಕ್ಕ ಎಟ್ಟಂಜಿ ಕೆಲಸ ಕೊರ್ಪಾಪೆ ಬೆಂದದ ತಿನ್ಲ ಆಡ ಬೀಡಿ ಜನ ಅಡಬೋದು ಇರು ಬೆಂದಿದ್ದೀನಿ ಎನ್ನ 2 ಲಕ್ಷ ಏರು ವರ್ಕ್ ನನ್ನ ಅಂದ್ರೆ ನಿಕ್ಕ ಇಜ್ಜಂದನ ವಿಷಯ ಪೂರ ಏರು ಬಂಡದೋರ್ಪಣು ಆರ ಅದಕ್ಕೆ ಅವೇ ಕೆಲಸ ಅರಸುಲು ದೇವರ ಲೆಕ್ಕತಿನಾರು ಇಂದ 2 ಲಕ್ಷದ ವಿಷಯ ಬುಡು ಆಯನ ಸಂಗನು ಬುಡು ಬುಂಡ ಎಡ್ಡೆ ಅಪ್ಪ ಅವು ಅತ್ತಿಂದಾಣ ನಳ ಎಲ್ಲ ನರಕಗೂ ಬುರುವೈ 2 ಲಕ್ಷ ಬುಡ್ ನಾನು ಎಡ್ಡೆ ಅಪ್ಪೆ ಎಡ್ಡೆ ಅಪ್ಪ ಈ 2 ಲಕ್ಷ ಪೋಯ್ನೇನಾ ಆ ತಿಕ್ಕುಂಡಗೆತ್ತನು ಈ ನನ್ನ ಮಿತ್ತ ಆಯನೊಟ್ಟಿಗೆ ಪೋಡ್ಪಂಡ ಐಕ್ ಪೂರ ಮಣ್ಣು ವಾಡ್ಲನ್ನ ಬರ್ಪುನು ಪೋಪುನು ಇನಿ ಯಾನ್ ಸೈಪೆ ಎಲ್ಲ ಈರ್ ಸೈಪರ್ ಎಲ್ಲ ಸೈಪು ನರಮನ ಬಂಡ ತೀರ್ಮಾನ ಮಲ್ಪುನ ಅಯ್ಯ ಪೂರ ಪನ್ಯಾನ್ ಈ ರೀತಿ ಬಾತೇನೆ ಇರು ಗೋಪಾಲ ಗುರು ಬ್ರಹ್ಮ ಗುರು ವಿಷ್ಣುನಿಗೆ ನಾನು ಈತು ಬಂಡಿದ್ದೀನಲ್ಲ ಆವಪ್ಪ ಈ ಪಾತ್ರೆ ದಾನೆ ಪೋಪುನಾಡೆ ಪುರ ಯಾನು ಕಾಸು ಬತ್ತೊಂದು ಪೋಪೇನಾ ದುಡ್ಡಿದ್ದೀರಣ ತಾಯೇ ಹಿಂಗೆ 500 ಓಡಿತ್ತು ಹೌದಾ 500 ಸರಿ ಅಪ್ಪ ನಿನ್ನ 2 ಲಕ್ಷ ಹಿಂಗೆ ಹೋರಿತ ಎಂಡದ ಆಲೋಚನೆ ಖಾಲಿ ಇತ್ತಿನ ಪೂಜಿದ ಕೊಡ್ತೀನಿ ನಿನ್ನ ಯಾನ್ ಎತ್ತೊಂದು ಬೋಪೆ ಹೆಂಗ್ ದುಡ್ಡು ಕೊರ್ಲಿ ಅಂಬೋಪೆ ನಿಕ್ಕಲ್ಲ ಏರ್ನೊಟ್ಟಿಗೆಲ್ಲ ನನ್ನ ಇಂದ ಆಯನೊಟ್ಟಿಗೆ ಉಂತ್ಯಂದಾಂಡ ನಿನ್ನ ಜೀವಮಾನ ಇಡೀ ಪೆಟ್ಟು ತಿಂದಿದೆ ಸೈಯೋಡ ಹುಯ್ 400 ಕೊರ್ಪಾರ ದಾಲಜ್ಜಿ 300 ಅಲ್ಲ ಪಿರ್ಲ ಲೆಕ್ಕ ಕೊಡ್ತು ತಿರ್ತು ಬರ್ಪುನು ಈರೇಗ್ಲೆ ಬರ್ಚಿ ಎಂಕ್ಲೆ ಬರ್ಚಿ 200 ಕೊರ್ಲಿ ಅవి ಕೊರಂಡಾನಿಕ್ಕೆ 2 ಲಕ್ಷ ಬುಡ್ಚಾ ಅಂಚತ್ತ 2 ಲಕ್ಷ ಬುಡಿ ಇತ್ತೇನು ಪೋರೆ ದಾಲಜ್ಜನ್ನು ಏತು ದಿನ ಅಂದ್ ಕಾಲಿ ತಿರ್ಕೊಲ್ಲ ಇಜ್ಜಿ ಐವ ದಾಲ ಇಜ್ಜಿ 10 ಇಜ್ಜಿಯಾ? ಖಾಲಿ ಪಾತಿರ್ನಿ ಮಾತ್ರನ ಇಟ್ನೇತ ಗುರು ಬ್ರಹ್ಮ ಗುರು ವಿಷ್ಣು 10 ರೂಪಾಯಿಗೆ ಸೇತಿದ್ದಿ ಮೇಲ್ನ ಇರ ಭಾತಿಯರ್ನು ಮಲ್ಲ ಮಲ್ಲ ಇಟ್ಲ ಮಾತಾ ಈಡ ಬಚ್ಚಿರೇನು ಅಭ್ಯಾಸ ಉಂಡ ಬಚ್ಚಿರಾನೆಲ್ಲ ಕೊಡ್ಲಿ ಸೈಯಾಟ್ ತಿನ್ಪುನ ಅಭ್ಯಾಸ ಇತ್ತಂಡ ಅವೇ ಸರಪಾಡಿ ಮುಟ್ಟ ಈ ಬರಡು ಬತ್ತನ ನಿಕ್ಕ ಬೋಡೈನಾತ ಕೊರ್ಕ ಇರ್ನೊಂಜಿ ಬಚ್ಚಿರೆಗೆ ಇರ್ನ ಬಿರಡು ಸರಪಾಡಿ ಮುಟ್ಟ ಬರಡೆ ಬಗ್ಗದಾನೆ ಗಂಟು ಬಿಟ್ಟೆ ಕಟ್ಟದ ಹೋಗ್ಬೇನೆ ಗುರು ಬ್ರಹ್ಮ ಗುರು ವಿಷ್ಣು 10 ರೂಪಾಯಿ ಪಿರಣ ಬರಿತನ ಸೂರ್ಯ ಕರಿನ ಕದೆನಲಗೇನು ಸಿರೆ ಪತ್ತು ಮತ್ ಮೇಲಾಯೇ ಸಿರೆ ಪತ್ತು ಮತ್ ಮೇಲಾಯೇ ತೆರಿದಿಜಿಯ ಶಾವಣಿ ಕರಿಪಳಿಂಜನ ದಿನನೇ ತೆರಿದಿ ಜಯ ಶಾವಣಿ ಕರಿಪಳಿಂಜನ ದಿನನ ಸೆರೆಟುಲ್ಲ ಮಾದಯ್ಯೇ ಸೂರ್ಯ ಕಾರ್ ಗತ್ತಲದ ಇಂಜಂಚಿನ ಪೊರ್ತುಡು ಬಾನದೇರು ಮೂಡಿನಾಗ ಉಡಲ್ದೆಂಚ ಉಲ್ಲಾಸ ಪುಟ್ಟುಂಡ ಎನ್ನ ಜೀವನ ವರಿತನ ದೇವೇರು ಈ ದಾಯಿ ಪಾತೆರ ಪಂಡೆ ಗೊತ್ತುಂಡ ನಿನ್ನ ಪುದರ್ಗು ತಕ್ಕ ನಕನೆ ಎನ್ನ ಜೀವನ ವರಿತ ಸೂರ್ಯಕಾಂತೆ ಬನ್ನ ಪುದರಿ ಸರಿಯಾಯನ ವ್ಯಕ್ತಿ ಆಂಡ ಮುಲ್ಪ ನಡತನ ಒಂಜಾತು ವಿಚಾರ ನಿನ್ನ ಅಮ್ಮೆರಿಗೆ ನೆಕ್ ತುಂಬೆ ತೆರಿಪಾಯಿನ ಅಯ್ಯ ಈ ದಾಯ ಬತ್ತ ಉದ್ದೇಶವೇ ಎಂಕ ಗೊತ್ತುಂಡು ಒಂಜರ್ಥ ನಿನ್ನ ಅಮ್ಮೇರ ನಾಡೊಂದು ಬತ್ತನವ ಸತ್ಯ ನಿನ್ನ ಉಡಲ್ದ ಆಸೆನ ಪನಿಯರ ಬತ್ತನವಲ್ಲ ಸತ್ಯ ಆಂಡ ಆ ವಿಚಾರ ಪೂರ ಎಂಕ್ ತೆರಿದಿತ್ತಿಲ್ಲ ಯಾನು ದಾಯ ಮುಂದುವರಿಜಿ ನೇಕ ಪೂರ ಕಾರಣ ಉಂಡಯ್ಯ ಇಂದುವೆ ಮಾಣಿಕ್ಯ ಎನ್ನ ತಂಗಡಿನ ಒಯ್ತೊಂದು ಪೋತಿ ಅಂಚಾದ ಆ ಎತ್ತಡಿ ಇತ್ತನಾಯ ಯಾನು ಅವೇ ಪೊರ್ತು ನಿನ್ನ ಅಮ್ಮೆರಡು ಪೊಣ್ಣು ಕೇನೊಂದು ಬತ್ತಾರಯ್ಯ ಆರೇನು ಸೆರೆ ಮಾಡಿಟ್ಟು ಮಾಡ್ಲೇ ಇದು ಮಾಣಿಕ್ಯ ಆಜ್ಞೆ ಕೊರಿಯೆ ಎನ್ನಮ್ಮೆರಿಗೆ ಕರ್ಪಿಲ್ಲದ ವಾಸ ಆನ ಒಂಜಿ ಆಲೋಚನೆ ಮಲ್ಪೋಡು ಮೂಲು ಉಪ್ಪುನಕ್ಲು ಪೂರ ಎನ್ನಕ್ಲು ಅತ್ತ ಯಾನು ಪನ್ನ ಪಾತಿರಣ ಕೇರಂದ ಆಯ ಪನ್ನ ಪಾತಿರಣ ಕೇನುರ ಪನ್ನ ಆ ಮಾದಯ್ಯಗ್ ರಾಜ ಮರ್ಯಾದಿನ ಕೊಡ್ದು ಈತನೇಟ ಸಾಂಕೊಂದು ಬತ್ತ ಅರಸುಲೆ ಎನ್ನ ಅಮ್ಮೇರನವರ ಇಂಕುತು ಓಡು ಮಾದಯ್ಯ ಅಮ್ಮೇರೆ ಭಾರಿ ಕಷ್ಟ ಅಂತ ಪೋಂಡತ್ತ ಮೇರೆ ಹಣೆ ಬರೋನು ತಪ್ಪೇರ ಪುನ ಪಣಗೆ ಇಂಚಿನ ಅವಡ್ದು ಏರೇರ್ದಲ ಹಾಪುಜಿ ಅವು ಪಡ ಈಗೆಗ್ ಈರೇನ ನಾಡೊಂದೇ ಬತ್ತಿನ ಯಾನು ಮಗ ಸೂರ್ಯಕಾಂತ ಮೇರಣ ನೇಕದುಂಬೆ ಸರಪಾಡಿ ಕಡಪೊಡ್ದು ಕೊಡ್ತುವೆ ಆನ ಆ ಮಾಣಿಕ್ಯ ಎಂಚಿನ ಪನ್ಪುನ ಪಾತೇಡು ತಿರಿದು ಬತ್ತಿನ ಆ ಕಾರಣಕ್ಕೂ ಮೂಲ ಕುಲ್ಲಾಯಿನ ಸತ್ಯ ಇನ್ನು ಅಮ್ಮೇರಣ ಈತನ ಸಾಂಕನ ಯಾನ ಎಂಕು ಉಂಜೆ ಉಪಕಾರ ಈ ಮಲ್ಪನ ದಾದ ಮಲ್ಪಡು ಸ್ವಾಮಿ ಯಾನು ಮುಲ್ತುರ್ದು ಮಾಣಿಕ್ಯ ಶ್ರಾವಣಿನ ಒಯ್ತೊಂದು ಪೋಯೆ ಬಂದಾನಲ್ಲ ಪ್ರಥಮ ರಾತ್ರಿ ದಿನ ಅಲ್ಲಿ ತಪ್ಪಾದು ಪೋತಲು ಪನ್ಪ ಪಾತ್ರ ಆಯನ ಬಾಯಾರೆ ಬತ್ತಿನಿ ಅಂದೆ ಆ ಕಾರಣಕ್ಕೂ ಬೋಡಾದು ಎನ್ನ ತಂಗಡಿ ಒಂಜಿ ಓಲಿತ್ರ ನಾಡ್ದು ಕೊರುವನ ಅರಸುಲೆ ಅವು ಎನ್ನ ಜವಾಬ್ದಾರಿ ಆತ ಯಾನ್ ದೆಪ್ಪುವೆ ಆಂಡ ಒಂಜಿ ಕೆಲಸ ಈರ್ಲಾ ಮೂಲ ಕುಲ್ಲುನತಿ ಎನ್ನ ಒಟ್ಟುಗೂ ಬರೋಡು ಶ್ರಾವಣಿನ ನಮ್ಮ ಒಟ್ಟಾದ ನಾಡುಗ ಒಲಾಣ ಇಪ್ಪಲ್ಗ ನಂಗೆ ತಿಕ್ವಲ್ ನಿನ್ನ ಪಾತೆರಕನೆ ಮೂಲು ಕುಲ್ ನಾವು ಸರಿಯತ್ತು ಆನ ಮೋನೆ ತೋಡು ಒಂದು ಕಾತು ಕುಲ್ನಾಯ ಇನ್ನೊಟ್ಟು ಯಾನ ಬರ್ಪ ಹೋಯ್ ಹೆಚ್ಚಿನ ಅವಸ್ಥೆ ಮಾರ್ಯಾರೆ ಇರ್ನ ಕುಟುಂಬ ಗುರ್ತವ್ರು ಮಾತ್ರ ಇಂಚಿಂದಾನೆ ಪುನಃ ಒಂಜಿಲ ಸರಿತೈತಿ ಮತ್ತೆ ಬೊಬ್ಬ ಬೊಬ್ಬ ಅಂತಂದು ಏರು ಸರಿ ಇರ್ನ ಮಾಮನ ನಡೆ ಕಡಪುರಿಯಾರ ಆ ಜನ ಒಂಜಿ ಪಾಲು ಒಂದೇ ಕಾಜನ ನಾಯರಿ ಕಡೆ ಇಂಕು ದೊಂಕುದ ಕಡಪುರ್ನು ಕುಂಬ್ಳಕ್ಕೆ ಪೋಯ ಪೆಟ್ಟಿಗಂದು ಅಲ್ಪ ಪೆಟ್ಟಿಗಿಂದ ಬತ್ತೆ ಗೊತ್ತು ನೀರಿಗೆ ಇಂತ ನಮ್ಮ ರಡ್ಡು ಕೋಡಿಗೆ ಪೋತು ಸೋತ ಸೋತದು ಸುಣ್ಣಾಜಿಯನ ನಮಕ್ಕೊಂದು ಒಡ್ತಿತ್ತು ಮತ್ತೆಂಜಿನ ಒಟ್ಟಿಗೆ ದಾಯಾಂಡು ನಿನ್ನ 2 ಲಕ್ಷ ಅಪತರ ದೀಪ ಸೋತ್ರತ್ತ ಸಯ್ಯ ನಾನು ನಿನ್ನ ಮೂಕ ಮುಸುಂದ ನಿನ್ನ ಮೂಕ ಮುಸುಂದಾದ ಅಂತ ನಿನ್ನ ನಿಂಗೆ ಮೂಂಗುಂಡ ಮೂಕ ಮೂಕ ಮೂಕಿ ಚೀಟಿ ಅವನಿಗೆ ಮೀಸೆನಾ ಅತ್ತನ್ನು ಅಂಟಾದಿನ್ ಮೂರಡಿ ಮೀಸೆ ಎತ್ತರ ನಿತ್ಯ ಮನ್ಪೇರ ಇದು ಆಯಂ ಪಂಡೆತ್ತ ಈ ಪೋಯತ್ತ ಎಂಕ್ ಬಣಮುರು ಪೋಯಿನೈ ಬೊಕ ಇರ್ನ ಫಲಯತ್ತ ಆಜನ ಒಂಜಿ ನರಮನ್ಯ ಮಾರೆ ಇರೇರ್ದು ಕಾಟೆ ಆಜನ ಅಟ ಅಂಜ ಏ ಅನಿಕ್ಕಿನ ಬನ್ನಿ ಕೂಲಿ ಕೂಲಿ ದಲ್ಪ ಕಾಲು ಕೊರ್ಪು ಜಿಂದು ಅಂದಮೆ ಮಹಾ ದಿಕ್ಕ ಪ್ರಸಂಗಿ ಏ ಯಾರೇಂದ್ರ ಬೆದರು ಬೊಂಬೆ ನಾನೇ ಗೊತ್ತುಂಡು ಸರಪಡಿಗೆ ಯಾರು ಕಡಪಡಿ ಅಣ್ಣಯ್ಯ ಕಡಪಡಿ ದಾಯ ಕಡಪುಣೆ ತಪ್ಪುದಾನ ಇಟ್ಟು ದಾಯ ಕಡಪುಣೆ ಅಧಿಕಾರಗು ಅಂದಮ್ಮೆ ಸಂಧಾನಗು ಎಂಕ್ ಸಂದಾಯ ತಾಪಣ ಪಾಲಕೆ ಅಂದ್ರೆ ಎನ್ನ ಮಗೆ ಬೇಳೆ ದಾಯ ಕಡಪುಣ ಈರ್ನಾಥ ಉದ್ದ ಬೆಳತ್ತೇನೆ ನಾನು ಕೇರ್ನ ಅಕ್ಕ ಈ ಪೂದು ಕೇರ್ನ ಸರಿ ಮಾರಾಯ ಅಂದು ಬೇಳೆ ದಾಯ ಕಡಪುಣ ಆನ ಹಣೆ ಬರ ಅಯ್ಯ ಗೌರವ ಸಮಾನ ತಂದಿದ್ದಾಯ್ಕ ದಾಯ ಕಡಪುಣ್ಯ ಎಂಚ ಉಲ್ಲೆರದು ತುಯರ ನಿನ್ನ ಏಲುಕೋಲು ಪಳೆಯ ಒತ್ತಿ ಗೆಲಡು ಮಾರಾಯ ಜನ ತಿಕ್ಕಲ ಬಿತ್ತು ಕಾಣದ ಅವೆ ಕಣ್ಣತ್ತಿನ ಬಲಪ್ಪ ತಪ್ಪು ಗೆಲತ್ತರ ಈತ ಭಂಗ ಬರ್ತದೆ ನಿಕ್ಕ ಬಾಡದೆ ಏತ ತ್ಯಾಗ ಮಂತದೆ ನಿಕ್ಕ ಬಾಡದೆ ಏತ ಭಂಗ ಬರ್ತದೆ ರಾತ್ರಿ ಬಗ್ಗೆಲು ಕಣ್ಣಿಗೆ ಎಣ್ಣೆ ಬಾರ್ದು ಅವ್ರಿಗೆ ಗೊತ್ತು ನಮ್ಮ ಕಣ್ಣಿಗೆ ಎಣ್ಣೆ ಬಾರ್ದು ಗೊತ್ತು ಇರ್ಲಾಕತ್ತಾರ ನಿಕ್ಕೊಂಜಿ 2 ಲಕ್ಷ ಪುಣ್ಯ ಬೇತ ಇದ್ದೀನಿ ನೋಡ ಕೊರ್ಪುಜಿ ನಿಕ್ಕಿತ್ತೆ ಹಾ ನೆನಪದಿಲ್ಲ ಈ ನನಕೇಂದ್ರ ಬಲ್ಲಿ 2 ಲಕ್ಷ ಏಪ ಕೊರ್ಪೋತುಂಡ ಏಪ ಎಂಕಲ ಬೇಲನೆ ಎಂಕಲ ಮಂತದು ಎಂಕಲ ಇಟ್ಟು ಪೂರ್ಣತೆನೆ ಪಡೆಯನ ಸರಪಾಡ್ದ ಹಕ್ಕ ದಿಕ್ಕೋಡು ಕೊಡಗಿ ಪಾಲ್ದ ಹಕ್ಕ ದಿಕ್ಕೋಡು ಐತೊಡಿಗೆ ಶ್ರಾವಣಿ ತಿಕ್ಕೋಡು ಎಂಕಲ ಕಾಯ್ಕು ರಡ್ಡೈಕ ಆಜಿ ಕೊರ್ಕ ಆಡೆ ಮುಟ್ಟ ನೀಕು ಒಂಜಿ ಪಣ ಉಯ್ಕೇಂದ್ರ ಬಲ್ಲಿ ನೀಕು ಒಣಸು ಮಾತ್ರ ಒಕ್ಕೊಂಜಿ ಮಾನ ಮುಚ್ಚಿರ ತುಂಡಾರುವೆ ಆತೆ ಒಂಜೇ ತುಂಡು ಹೆಚ್ಚೆಜ್ಜಿ ನೆನಪಿಪ್ಪಾಡು 2 ಲಕ್ಷ ಮಾಯ ಇಲಾಖೆ ತೋಜೋನು ಓಡೆಗೆ ಕೊರ್ಕ ಮಾರೆ ಓಡೆಗೆ ಮಾಯ ಅಪ್ಪುಡು ಇದು ದಾದ ಅನ್ಪುಣ್ಣಮ್ಮ ಬೇತಾಲ ಮನ್ಪೊಚ್ಚಿ ನಿಕ್ಕಲ್ ಪೋಣ ಮತ್ತೆ ಅಪ್ಪಣ ಬೇವು ಎನ್ನ ಅಣ್ಣೆ ಎಂಕ ಬೋಡ ಆದೀನಿ ಏತೋ ತ್ಯಾಗ ಮಂತನೆ ಅಂದನಲ್ಲ ನಮಿತ ಪೀಸ ನಲ್ಲ ಪೋತು ಜಾಗ ಇನಿ ಆಡ ಎಂಚಕ್ಕೆ ನೋಡು ಬೊಳ್ಳೆಡು ಕುಜಲ್ ದತ್ತಲೆಕ್ಕರೆ ನಮ್ಮ ಪಾಲುಕೆ ನೋಡು ಒಟ್ಟಾರೆ ಪೋದು ಕೇಂಡ ಅವ ಮತ್ತ ಕೊರ್ಪರ ಜಾತಿ ತೂಕ ಇರೋರ ನೋಡಿ ಏನಿಕಲ್ ಬಲಿ ಸರಪಡಿ ಮುಟ್ಟ ಪೋಯಿ ವಾ ಕಾರಣಗಳ ಯಾನ ಪಣಂದ ಕಣ್ಣು ಸಣ್ಣ ಮಣ್ಪರಿಗಳು ದುಂಬು ಪಾಯರ ಬಳ್ಳಿ 5 ಬೊಕ್ಕ ಬಲೆ ಸರಪಡಿಗೆ ಹೋಯ್ ಹೋಯ್ ಬಲೆ ಅರಸೊಲಕ್ಕೆ ನುಡಿಗೆ ಭಕ್ತಿನ ಕಾರಣಕ್ಕೆ ನುಡಿಯೇ ಭಕ್ತಿನ ಕಾರಣಕ್ಕೆ ನುಡಿಯೇ ಹಿರಯಲ ಪೋನಗ ಪಟಲದಾಯಗ ಹಿರಯಲ ಪೋನಗ ಪಟಲದಾಯಗ ಕೊರಡುಲ ಪೀಠನು ಮಗೆ ಮಾಣಿಕ್ಯಗೆ ಅರಸುಲಿಗೆ ಭಕ್ತಿನ ಕಾರಣಗೆ ನುಡಿಯೇ ಭಕ್ತಿನ ಕಾರಣಗೆ ನುಡಿಯೇ ಅರಸ ಸೌಖ್ಯ ಬಾರಿ ಸಮಯ ತಗೊಂಡೆ ಯಾರು ಹುಷಾರು ಉಳ್ಳಾಲೆ ಜನ ಕೇಳ್ಯಾರ ಗಡಿ ಗಡಿಗೆ ಕ್ಷಣ ಕ್ಷಣಗುಲ ಈ ತಿಕ್ಕ ಜನದಾನ ಎನ್ನ ಎನ್ನ ಮುಖ ಮುಖ್ಯ ಭೇಟಿಯಾಯ ಜನದಾನಕ್ಕೆ ಜನಕುಲ ಎನ್ನ ಕೇನೊಂದಿತ್ತೆ ಅನ್ನ ಇಂಚ ಉಳ್ಳೆ ಬಂದದೆ ಅಪ್ಪೆಮ್ಮನ್ನು ಕಳೆವನ್ನ ಪರಕ್ಕುಲಿ ಬಾಲ ಏನಂತೀರ ನಾನು ಈತ ಬುದ್ಧಿವಂತಿದೆ ಅದು ಬುದ್ಧಿವಂತಿ ಆದ ಮಂತಪಾಲನ ಪಾಲ್ದ ದೇವಿರು ನಿನ್ನ ನೋಡೋಣ ಏನು ಮದಪೇರುಂಡ ಪಳ್ಳಗಿ ಜನ್ಮೂಡು ಅವು ಖಂಡಿತ ಸಾಧ್ಯಜ್ಜಿ ದಾದನ ಕಾರಜಾರದ ತತ್ವದ ತಪ್ಪು ಬೇಲೆ ಮಂತನ್ನ ಆದ್ರೆ ಎನ್ನ ಮಿತ್ತ ಕೋಪುರು ಲಾಗಿಯ 5 ಬುಕ್ಕೆಂಗ ಈ ಊರೇ ಬುರ್ಚಿ ನಿನ್ನ ಗೌರವ ಘನತೆ ಮರ್ಯಾದೆಗೆ ಧಕ್ಕಾರ ಬಳ್ಳಿ ಪಂಡದ ನಿಕ್ಕ ಮೋನ ತಗೊಂಡು ಬೆರಿಪಾಡ್ದು ಪೋತನಾಳು ಏನು ಅಣ್ಣ ತಾನೆ ಕೋಣೇನು ವರ್ತಿಯತ್ತೆ ಮತ್ತೀಜಿ ವರ್ತಿಯೈಜಿ ಬಕ್ಕ ಅಲ್ಲ ನಿನ್ನ ಅರುವದೆ ಯಾರು ಮಾಣಿಕ್ಯ ನಿನ್ನ ಪುಗಿಲತ್ತರ ಬೆಳತ್ತದೆ ಮಾಣಿಕ್ಯ ಬಂಡೆ ಹೆಜ್ಜೆ ಉದ್ದಾಗಿ ಎಲ್ಲ ತೋಳಗೆ ಹೆಜ್ಜೆ ಉಳ್ಳೆ ನಮ್ಮೊಂಜಿ ವಂಶೋದ್ಧಾರಕ್ಕೆ ಆದ ಒಂಜಿ ಪಿರಾವುದ ಒಂಜಿ ಆಯೆ ಉದ್ದಾಗೆಲ್ಲ ಉಳ್ಳೇನ ಜನ ಅಂಚತ್ತಣ್ಣ ಬಕ್ಕ ಮನೆ ಈ ನನ್ನ ಆಯೆ ಎಂಚೈತೆ ಎಂಕದಾನೆ ಒಂಜಿ ತಂಗಡಿನ ಮಗೆ ಈನೆ ಒಂಜಿ ವಿದ್ಯಾವಂತೆ ಬುದ್ಧಿವಂತೆ ಅದು ಉಳ್ಳೆ ನಾನಾಗ ತಮ್ಮಲಗೆ ಏತೋ ಸಂತೋಷ ಆಪುಜಣ್ಣ ಸಂತೋಷ ಸಂತೋಷ ವಾಸ ಹುಡುಗಾಡಿಗೆ ಸಂತೋಷ ಪೊಕ್ಕರೆ ಈ ಪ್ರಾಯದ ಕಾಲಡು ಮತ್ತ ಪೊಕ್ಕರೆ ನಂಜಿ ಮಸ್ತರ ಮತ್ತ ದಾಯಗೆ ತುಂಬುದ ಮತ್ತ ಕತೆನ ದೀವೊಂದು ಉಡಳ್ಳ ದೀವೊಂದು ಐಕ್ಯದ ಆಯ ನಮ್ಮ ಬೊಣ್ಣ ಪೂಜುನು ಒಂದು ಬದಲಾವಣೆ ಅವಡು ಬದಲಾವಣೆ ಒಂದು ನಮ್ಮ ಇತ್ತದ ಸ್ಥಿತಿಗತಿಗೆ ನಮ್ಮ ಬದಲಾವಣೆ ಕ್ರಮ ಕ್ರಮಟ್ಟೆ ಅವಡ್ಚ ಕ್ರಮ ಕ್ರಮ ತತ್ತದ ಪೂಜಿ ಈ ಸರಪಾಡಿದ ಸರ್ವ ಅಧಿಕಾರಳ ಅವು ನಿಕ್ಕೇನದೆ ಮಂತ್ರ ನಮ್ಮ ಅಪ್ಪಮ್ಮನ ಅಲ್ದ ಬತ್ತು ನಾವು ಸೈಪುರ ಜನ ಪುರ್ತೋಜಿ ಪಾತ್ರ ಬಂದು ಸೈತದೆ ಗೊತ್ತು ಕೆಂಟೆ ನೆಟ್ಟು ಪಾಲು ತಂಗಡಿಗಳ ಉಂಡು ನಿನ್ನ ಪಣಪುಣ ಬರದು ಬಾರ್ದನ ಸಾಸನೆ ಗೊತ್ತು ಎಂಕ್ ಅಂಚದ ఇప్పుడు ಯಾನ ಕೇನಿ ಹಿನಿಬಿಟ್ಟ ಕೇನಿ ದಾಯೆ ಎಂಕ್ ಪುರ್ಚಿತ್ತದೆ ಇತ್ತೆ ಬೋಡು ದಾಯ ಗೊತ್ತುಣ್ಣ ಮಗೆ ಬಳತ್ತದೆ ಆಯಗ ಒಂಜಿ ರೀತಿದ ಅಧಿಕಾರ ಕೊರೋಡು ಐತಮಿತ ಆಯಗ ಒಂಜಿ ಜವಾಬ್ದಾರಿ ಬರೋಡು ಪಂಡ ಉದ್ದೇಶ ತೀರ್ತೆ ಎನ್ನ ಹೆಚ್ಚಿಗೆ ಪಾತಿರುಜಿ ಸರಪಾಡ್ದ ಎಂಕ್ ತಿಕ್ಕನ ಪಾಲದ ಅಧಿಕಾರನ ಎನ್ನ ಮಗಕ್ಕ ಕೊರೋಡು ಬಂದು ಕೇಳೋದುಳ್ಳ ನನ್ನ ಭಗೀರಥನ ಚಂದ ಬದಕಟ ಪಗಲದಾದಿದ ಮಲ್ಲ ಕಂದೊಡಿಗೆ ಗಲೆ ಬಗಿಪುವೆ ಯಾನೆ ಇದ್ದಿನೆ ಗಲೆ ಬಗಿಪುವೆ ಯಾನೆ ಇದ್ದಿನೆ ಮಗನ ಕೀಣಿಗೆ ಕಂದೊಡಿಗೆ ಯಾನಿಗೆ ಪಿಸಿರು ಬತ್ತ ನಲ್ಲ ಆಗ್ಯೋದೇನು ಇಜ್ಜಿ ನಾನು ವರೋರ ಅಂಚಾನೆ ಅಂತ ಕುಲ್ಲಲ್ಪದೆ ದಾಯ ಸ್ವರ ಏರ್ ಸಾವಿರ ಅಂದಾಜನ ಸತ್ಯವತಿ ಸರಪಾಡಿ ನಮ್ಮ ಅಪ್ಪ ಮಗನ ಡೋಕ್ಲ ಅಂದು ನಮ್ಮ ಏತ ಸಮಯ ದುಂಬು ಇತ್ತಂದು ಆಂಡ ನಾನು ಮೂಲ ಆಳ್ವಿಕೆಗೆ ಬತ್ತೆ ಆಳ್ವಿಕೆಗೆ ಬತ್ತಿ ಬೊಕ್ಕ ಕೆಲವು ಸಮಯ ಕರಿದಾನಾಗ ಇನ್ನ ಸ್ವಂತ ಬುದ್ಧಿಡು ಸರಪಾಡಿ ಭೂಮಿನ ಗುಡಿಯ ಓಲೋಪದು ಸೇರಂಡ ಓಲುಪದು ಸೇರ್ತಾನು ನಾಡ್ಯರ ಯಾರು ಎನ್ನ ಹಣೆಟ್ಟು ಬರೆತ್ತಿರಣ್ಣೆ ತಪ್ಪೇರಾಪುರಣ್ಣ ಮಾತ್ರ ವಿಧಿ ಆಯ್ನ ಒತ್ತೋಣ ಯಾನು ಎನ್ನ ತಪ್ಪಾತನ ಅಂದು ತಪ್ಪ ನಂಚ ಪಣದು ದಾದಲ ನಿನ್ನ ಮೋನೆಗೆ ಮಜ್ಜಿ ಪೂಜಿದಾಳು ಯಾನತ್ತವ ನೆನಪಿಪ್ಪಾಡು ಆಂಡ ಆಂಡ ಅಡಿಗೊಪ್ಪ ಈ ಬುಕ್ಕ ನಿಕ್ಕೋರ ಆಣ್ಮಗೆ ಪುಟ್ಟಿದ್ದೆ ಇತ್ತಪ್ಪ ಪುಟ್ಟುದು ಮಲ್ಲಾತೆ ಜವಾನಿ ಆತೆ ಅಂದಾದೆ ಇತ್ತಾಯ ಪುಟ್ಟುದು ಮಲ್ಲಾದಿ ಈತ ಸರಬ ನಿಕ್ಕು ನೆನಪಾಯಿ ನಾವು ನಿಕ್ಕು ಇನ್ನಿ ನಿಕ್ಕು ಸರಪಾಡ್ದ ನೆನಪಾಯಿ ನಾನು ನಾನೇ ಈಗ ಅವಕಾಶ ಈಗ ಅಗತ್ಯ ಇಜ್ಜಾಂಡು ಅಗತ್ಯ ಇತ್ತೆ ಊರುಂಡು ಮಗೆ ಬಲ್ಲಾತೆ ಅಪ್ಪೆ ಅದಿಯನ್ನ ಕರ್ತವ್ಯ ಮನ್ಪಡ ಬರ್ಚ ಇನಿ ಯಾನು ಉಳ್ಳೆ ಎಲ್ಲ ಉಳ್ಳೆನ ಎಲ್ಲ ನೀ ಉಳ್ಳನ ಏನೇ ಗೊತ್ತು ಅತ್ತಂಬೆ ರಜೆ ನಿಕ್ಕು ನಿಕ್ಕು ಬೋಡ ರಾಜ ನಿಕ್ಕಿ ಓಲ್ ಮಾತ ಉಲ್ಲನ ಒಲ್ಪ ಮಾತ ತಿರ್ಕೋಣ ಅದು ಏರೇ ಗೊತ್ತು ಪುಣ್ಯ ಆತ್ಮ ಒಯ್ಟು ಮಾತ ಉಲ್ಲ ಅಂದು ಮುರಾಣಿ ವಾಯರಿ ಬತ್ತೆ ಸರಪಾಡಿಗೆ ಅನ್ನ ಆಯ್ನೊಂಜಿ ಚೂರು ದೆಸೆ ಎಡ್ಡೆ ಇತ್ತುಂಡು ಅಪ್ಪಗನು ಸರಿಯಾದ ಉತ್ತರ ಕೊಡ್ತು ಪಂಡೆ ಹಾಕ್ಲಿಕ್ಕೆ ಲೋಕರಿಗೆ ಬಂತಾರಂದು ರಟ್ಟು ಬುಡ್ತೆ ಅಣ್ಣ ಅಂದಂಗೆ ಬಿಡ್ತೇರು ಬಿಡ್ತೇರು ರಟ್ಟು ಬಿಡ್ತೇರು ನಿನ್ನ ಮಗ ಈತ ಮಲ್ಲ ಆಯ್ನಾಗೆ ಕಾರಣ ಯಾನ ಇತ್ತ ಮಗೆ ಮಲ್ಲಾತೆ ಆಯ ಕೊಂಚ ಅಧಿಕಾರ ದೆತ್ತು ಕೊರೋಡು ಪಣಪುರ ನೆಕ್ಕಿ ನೆನಪಾಯಿನ ಇನ್ನಿಯ ಮೂಳು ಏತು ಭಂಗ ಬರ್ತದ ಈ ಸರಪಡಿದ ಉರುನು ಆಳ್ವಿಕೆ ಮಲ್ತದ ಮರ್ಯಾದಿನ ಹೊರಿತೊಂದು ಈತ ಸಮಯ ಉಳ್ಳೆಗೆ ಅಂದ ಒಂಜಿ ದಿನಾನಲ ಪೋಯಿನಾಲ ಈ ಒಂಜಿ ದಿನಾನಲ ಇಡಕ್ಕೆ ಬರ್ತದಾನ ನಿಕ್ಕ ನೆನಪಾತದ ತಪ್ಪು ಏನೋ ಹಿರಿಯಾಯಿ ಎನ್ನ ಫಲ ಎಂಬ ಅಮ್ಮೆರೆಗೆ ಸಮಾಯಿ ಯಾನು ಬುಕ್ಕೊಂಜಿ ಇಲ್ಲಗ ಪೋದು ಬುಕ್ಕರನು ಇಲ್ಲಗ ಪೋದು ಯಾನು ಪೋದು ಅಕಲ ಅಡಿಕೆ ಪೋದು ಯಾನು ಪಾಲಕೇನು ಅತ್ತಿಯಾನು ನಮ್ಮ ಅಪ್ಪೆಮ್ಮೆ ಮಂತ್ರ ಹಿರಿಯಕಲ ಮಂತ್ರ ಸರಪಾಡಿದ ಬೂಡುದ ಅಧಿಕಾರನು ಹೊರತು ಬುಕ್ಕರನ ಕೈ ಹೋಯ್ತದು ಹೋಯ್ತು ಪಂಜಿ ಹೋಯ್ತದು ನತ್ತೆ ಬೊಕ್ಕ ಎನ್ನ ಮಗೆ ಮಲ್ಲ ಯಾನ ಅಪ್ಪೆ ಆಯನ ನಿನ್ನ ತಂಗಡಿ ಆಯನ ಅಪ್ಪೆ ಯಾನು ಎಂಕೆ ಸನ್ಮಾನ ನಿನ್ನ ಬರ್ತಿ ಎಂಕೆ ನಿನ್ನ ಪಾಲು ದೇವರ ರಜೆ ನಿನ್ನ ಬರ್ತಿ ಈ ಏರಿಗೆ ಮೊಲ್ಲ ಕೊರಲ ಆಂಡ ಒಂಜಿ ಕೇಳಿ ಈತ ಅಧಿಕಾರ ಕೇಳಿ ಬರ್ತಾ ಸರಪಾಡಿ ಊರ್ದ ಈ ಪಟ್ಟದ ಮಣ್ಣ ಕುಳ್ಳುನ ಕುಳ್ಳನಾಗ ನಮ್ಮ ಏತು ಊರ್ದ ಮಾತ ಗಣ್ಯ ವ್ಯಕ್ತಿ ಇಟಕ್ಕೆ ಬರ್ತದೆ ಎಂಕು ಮುಲ್ಪ ಮುತ್ತದ ಮುಂಡಾಸದಿದ್ದ ಅರಸುದ ಮಲ್ತ ಬಾರ್ದೇರಿ ಅಂದ ಈ ಪದವಿನ ಕೊರ್ನಾಗ ಏರುಮಂತ ಬರಡ ಏರುಮಂತ ಸೇರಡ ತಾತಮಂತ ಕಾರ್ಯ ಆವಡ ಅವು ಪೂರ ಆದೇ ಯಾನ ಅರಸಾಯಿನಿ ಆನ ನಿಕ್ಕಿತ್ತೇನೆ ಅಧಿಕಾರ ಕೊರಡದು ಈ ಕೇಳು ಬತ್ತ ಏಕ ಏಕೆ ಅದು ಮಗನ ಪಾಪ ಮುಲ್ಪ ಅಧಿಕಾರ ಕೊರಡು ನಿಕ್ಕಿದ ಕೆಬಿ ಸಮ ಉಂಡ ದಾನೆ ಎಂಕಲ ಪಾತೆ ಎಂಕ 7,000 ಬರ್ಪುಂಡು ಎಂಕಲ ಕೊಡಗಿ ಮೋನೆ ಉಂಡು ಎಂಕಲ ಪಿಪ್ಪಡು ಕಂದರ ಕಂದರ ಅವಿನ ಅವಿನ ಕಂದರ ನಿಕ್ಕಿಲ ಅಯ್ಯ ಮಣ್ಣದ ಕಾರಣ ಮಣ್ಣದ ಕಾರಣ ಅಂದಾದೆ ನಿಕ್ಕು ನಾನೊಂಜಿ ಮೋನೆ ಉಂಟು ಪಡ್ಪತ್ತ ನಿಕ್ಕಲ ಒಂಜಿ ಮೋನೆ ಉಂಟು ನಿನ್ನ ತಂಗಡಿಯಾನ ನಿನ್ನ ಅಮ್ಮನಿಗೆ ಬಿಡುದು ನಾಳೆಯಾನ ನಿನ್ನ ಅಪ್ಪನ ಬೆದ್ದಿದೆ ನಾನು ಆಂಡ ಒಂಜಿ ಪಾತ್ರ ಪಣಪೆ ಯಾರು ದಾಯ ಬಂಡೆ ಕೆಬಿ ದಾಯ ಬಂಡೆ ಯಾರು ಪಟ್ಟದ ಬಂದ ಲಕ್ಕ ನನ್ನ ಮಗನ ಕುಲಾಲ ಬಂಡೆ ನಾನು ಕೆಬಿ ಕಾಣಲ್ಲ ಜಂಚಿನ ಕರ್ಮ ಇಚ್ಚಿ ಕೇಳಿ ಇಚ್ಚಿ ಕೇಳಿ ಅಂತ ಈ ಪಟ್ಟ ಮಾತ್ರ ಕೇಳ ಎಟ್ಲ ಒಂಜಿ ಅಮ್ಮನ ಜೋಕುಲು ನೀ ಕಂತಾನೆ ಪೂನಗನೆ ಗೊತ್ತಾಗ್ತದೆ ಎನ್ನ ಪೊಕ್ಕಡೆ ಪಾತ್ರ ರುಚಿ ಈ ಯಾ ಇತ್ತ ನಿನ್ನಲ ಎನ್ನಲ ಕತೆ ತೌಲ ಇದೇ ಪಾತ್ರಡು ಯಾನಕ್ಕೆ ಎನ್ನೆಂಚಿನ ಎನ್ನ ಅಪ್ಪೆಮ್ಮನ ಅಧಿಕಾರದ ಬರ್ಪಣಂಚಿನ ಪಾಲು ಓ ಪಾಲು ಪಟ್ಟ ಕೋರು ಬಂಡ ನಾನು ಎನ್ನ ಮಗ ಕೋರು ಪಡ ಸರಪಾರ್ದ ಆ ಊರು ಏತುಂಡ ಬರ್ಪುಣ ನ್ಯಾಯ ನ್ಯಾಯಬದ್ಧವಾದ ಕೋರು ಎಲ್ಲ ಹಿರಿಯ ಕೇಳೆಪ್ಪು ಅಲ್ಲ ಬರುತ್ತಿನ ಅಲ್ಪುಲ್ಲರು ಆಡಕೇನು ಆಂಡ ಒಂಜಿ ವಿಷಯ ಯಾನ ಪಲ್ಪುನ ಕೇಳಿ ಆಂಡ ಮುಲ್ಪದ ಪಾಲು ಕೊರದು ಈ ಕೇಳು ಬತ್ತ ಯಾನು ಎಂಚ ಕೊರಿಯರ ಅಪಡು ಬಂಡ ಕರ್ಪದ ಪಟ್ಟಿಗೆ ಉಂಡು ದಪ್ಪು ಅಂಚತ್ತು ನೆಕ್ಕು ಕೊರಡ್ನಾಂಡ ನೆಕ್ಕೊಂದು ಶಾಸನ ಗೊತ್ತುಂಡ ನಾಲ್ ಊರ್ದ ಅರಸುಲಕ್ಕಲು ಲೆಪ್ಪಡವು ನಾಲ್ ಊರ್ದ ಗುಜ್ಜಿ ಬರ್ಕದ ಗುರಿಕರನಕ್ಕಲು ಲೆಪ್ಪಡವು ಅಕ್ಕಲು ಒಪ್ಪಿಗೆ ಇತ್ತಲಕನೆ ಮುಲ್ಪದ ಅಧಿಕಾರನ ಕೊರೋಳಿ ಅಂಚ ಅಂದು ಏಕ ಯಾಕೆ ಅದು ಕೊರಿಯರ ಈಗ ಎನ್ನ ಅಪ್ಪ ಮನೆಗಳು ಶಾಸನ ಬರೆದು ಮಾಡಾಗ ನಾಲ್ ಊರ್ದ ಅರಸುಲಕ್ಕಲು ಇತ್ತಾರೆ ನಾಲ್ ಊರ್ದ ಅರಸುಲಕ್ಕಲು ಇತ್ತಾರೆ ಎನ್ನ ಅಮ್ಮನ ಅಮ್ಮನ ನಿಕ್ಕ ಪಟ್ಟಣ ಕುಲ್ಲನಾಗ ನಾಲ್ ಊರ್ದ ಅರಸುಲಕ್ಕಲು ಬರ್ತೀರಾ ಕುಲ್ಲ ನಿಜ ಜೊತೆ ಅವು ಇಜ್ಜೆ ಇಜ್ಜಿ ವಾ ನ್ಯಾಯ ಪ್ರಕಾರ ಇಜ್ಜಿ ಅರಸುಗೆ ಆಯನ ಅಪ್ಪೆಮ್ಮನ ಪಾಲು ಕೊರ್ಪುನ ಅಲ್ಪ ಊರ್ದಕ್ಲರ್ ಕೇನರ ಇಜ್ಜಿ ಅವ ಅಪ್ಪೆಮ್ಮನ ಅಧಿಕಾರದ ಪಾತ್ರನೇ ಐಕ ವೇದ ವಾಕ್ಯ ಅವೇ ಅಧಿಕಾರ ಎನ್ನಡ ಕಲ್ಪನ ಯಾನ ವೇ ಗುರು ಮಠ ಕಲ್ತನೆ ಇಂದು ಸಾಧಿ ನಿಕ್ರ ಇದ್ರಲ್ಲ ಇಂಕ್ರ ಸಾಧಿ ಅಧಿಕಾರ ಇದ್ಯಾ ಪಟ್ಟಣ ಯಾವನ ಮಣಿಪಂತಕುಳ್ಳ ಉದ್ದೇಶ ಇದ್ದೀರಾ ಎನ್ನ ಅಪ್ಪೆ ಪಾತ್ರದ ಆಡುದು ಮರ್ಯಾದೆ ಸರಪಾಡಿದ ಅರ್ಧ ಭಾಗಡು ಕೊರಡು ಹತ್ತು ಈ ಪೀಠದ ಜತ್ತದು ಮುಕ್ತ ಅಧಿಕಾರ ಕೊರಡು ಕೊರ್ಚಿದ್ದಾಡ ಬೇರೆ ಪಂಜಿನ ಪಾಠ ಬೇರೆ ತಾಜು ಮಾಣಿಕ್ಯನ ಇಂಚಿನ ಮರ್ಯಾದೆ ಅಧಿಕಾರ ಕೊರಡು ಕೊರಡು ಮರ್ಯಾದೆ ಬಂದ ಆಯ್ತು ಅರ್ಥ ಅವನಿಗೆ ಏರು ಕಲ್ಪನೆ ಏರು ಕಲ್ಪನೆ ನಿನ್ನ ಅಪ್ಪನಟ್ಟಿಗೆ ಗೊತ್ತ ನಾವು ಅವೇ ಮರ್ಯಾದೆ ಆತ ನಾನು ಊರಾಣಿಯರ ಪಂಡೆ ಅವಂಗೆ ಅಪ್ಪೆಂದ ಯುಮ್ಮಾಕೆ ಇನ್ನೊಂದು ಕೋಣ್ಯರ ಅಂಚಿನ ಫೈರ್ ಅಂದೊಂದು ನಿಕ್ಕ ಕೈಯ ನಿಕ್ಕ ಪಾತ್ರ ಚಟ ಇಚ್ಚಿನ ಬಂಡ ಮರ್ಯಾದೆ ತಾನು ಇನ್ನ ಕೋರಿ ಕಟ್ಟುವ ಬಳ್ಳಿನ ಕೊಡತ್ತ ಕೈ ಕಟ್ಟು ಅವು ಯಾಕುಂಡ ಕೈ ಕಟ್ಟು ಮಾಣಿಕ್ಯ ಪಾತ್ರ ಚಟ್ಟಂಬಿ ಆಗಿ ಏತ ಪಾತ್ರ ಬುಡಿಯೆ ಆಂಡ ಪಾತ್ರ ಪಂದು ಓಡಾಡಿ ಪೋಂದುಳ್ಳೆ ಅವಳು ಏತ ಖಾಲಿ ಉಂಡು ಅವು ನಾಲ್ನೂರ ಒಂಜಿ ಖಾಲಿ ಉಂಡು ನಾಲ್ನೂರ ಒಂಜೇನಾ ಒಂಜೆ ಪುನಿತೆ ಒಂಜೆ ಅತ್ತ ಒಂಜೆ ಸುಂದರ ಐಕುಂಡತ್ತ ನುಪ್ಪುಡಿ ಇರದಾಲ ಎರಜ್ಜಿ ಏತ್ ಐನು ಸೇರು ಉಪ್ಪು ಐನು ಸೇರು ಉಪ್ಪು ಒಂಜಿ ಪುಡಿ ಉಪ್ಪು ಎಂಚಿನ ಗೋಡೆ ನಾವು ಯಾವ ಬುದ್ಧಿ ಬರೋಣ ಆತೆ ದಾಲ ಕೊರ್ರ ಬನ್ನಿ ಹೊಟ್ಟೆ ತಿಪ್ಪಿ ನೀರು ಬೈ ಅರ್ಕಂಜಿ ಬೈ ಸರಪಾರದ ಅಧಿಕಾರ ನಮ್ಮ ಕೇಂದ್ರ ಪತ್ರ ಪಾಲು ಅರ್ಧ ಪಾಲು ಎನ್ನ ಅಧಿಕಾರ ತಿಕ್ಕೊಡಂಚಿನ ಅವನ ಕೊರ್ಜಿ ಇಲ್ಲಿ ಸರ್ವಾಧಿಕಾರ ಕಣ ಸುಂದರ ಎನ್ನ ಬಾಲೆ ಮಾಣಿಕ್ಯ ಕೇವಲ ಪಟ್ಟಡು ಕುಲಿಯರ ಮಹತ್ವ ತರ್ಕೊಳಿ ಎನ್ನ ಕೈ ಟಿಪ್ಪುನು ಅವು ನೆನಪಿಪ್ಪಾಡಿ ಎಪ್ಪಲ ಇತ್ತೆರೆ ಕೊರಿಯರ ತಯಾರಿ ಜಿಯಾನು ನಿನ್ನಲ್ಲ ನಿನ್ನಲ್ಲ ಅರೆಪ್ಪು ನಿನ್ನಲ್ಲ ನಿನ್ನ ಬುದ್ಧಿಲ ಎಡ್ಡೆ ಗೊತ್ತು ನೆಂಕು ಅಮಸರ ಮಂತನ ಇನಿ ಕಾನಗ ಹಾಳು ಮಂತ ಪಾಡೈ ನೆನಪುದಿಲ್ಲ ಇತ್ತೆ ಈ ತತ್ತ ನಾನೊಂದು ಬೇಲ ಎರಡು ಬಲ ಪೈ ಪೈ ಮೂಲೆ ತೀರ್ನ ವೇದಿರ ನಾಡೊಂದು ಬತ್ತಿನ ನಮ್ಮ ಪೊನ್ನಾನ ಒಂದು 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 ಪೈ ಒಂದು ಇಲ್ಲ ನಿಮಗೆ ಮೂಲೆ ಕೆಲವು ಮಾತ್ರ ಒಲ್ಕೊಲ್ಪ ತಿಕ್ಕ ಸತ್ತು ದಿನ ಮತ್ತೆ ಇಡೀ ಬತ್ತಿ ಸೇರುವ ಅಂತ ಅಂದ ನೀ ಗೊತ್ತಲ್ಲ ನೀ ಬರ್ಪಣ ಜಾಗ ಏ ಬರ್ಪಣ ಜಾಗ ಅತ್ತಿ ಬೊಕ್ಕ ತೂದು ಮಾತ ಗೊತ್ತು ಪನ್ಪಣ ಇದೇ ಪೂರ ಸೇರುವ ಅಂದ ಕಡೆ ಗೊತ್ತ ಅಂದ ತೂಲ ಹಾಕ್ತೀನಿ ಏರೇ ಇಲ್ಲ ಡೇ ನಮಸ್ಕಾರ ಬರ್ತೇನೆ ಸುಂದರಿ ಹಾ ಸುಂದರಿ ಓ ಬಡ್ಡಿ ಸುಂದರಣ್ಣೆ ಬಡ್ಡಿ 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 ಸುಂದರ ನನ್ನ ಪುಂಡ ಆನಿ ಮುಗೀತಿಜಾ ಮುಗೀತದ ನಾಡ ಸಂಬಂಧ ಅನ್ಪುನ ಕಷ್ಟಗಲ್ಲ ಪಂಡ ಸಂಬಂಧ ಪಂಡ ಬೇತೆ ಬೇತೆನ ಬಕ್ಕೆ ಎಂಚೆತ್ತೆ ಜನ ಮತ ತೊಂದರೆ ತೊಂದರೆ ಇಜ್ಜ ವರ್ಷ ಮರಣಂತೆ ವರ್ಷ ಆತಿನತ ನಾನು ಹೆಚ್ಚಿಗೆ ಬರೆಯಿರಲ್ಲ ಯಾರು ಇಂದು ಇಂಚಿಪ್ಪಾಗ ಮೂಲ ಪೊಸತ್ತೋಲ ಪೊಣ್ಣು ಮಿನಿ ವೈದಿನ ಇಂಚ ಪೊಸತ್ತೋಲ ಪೊಣ್ಣು ಮಿನಿ ವೈದಿನ ಸುಮಾರು ಜನ ಬರ್ಪೇರು ಪೋಪೇರು ಪೊಸತ್ತು ಐಟ್ ಪಸತ್ತೊಂದು ಪಂಡ್ರೆ ಅಪುಂಡ ಬೇಡ ಪೊಣ್ಣನ ಇರ್ನ ಬುದ್ಧರಂಜಿನ ಶ್ರಾವಣಿ ಮೇಲ್ಚಾವಣಿ ಏಯ್ ದೈ ಮೇಲ್ಚಾವಣಿ ಬಂದಿದ್ದೀನಿ ಎಂಜಿನ ಬಂದಿ ಅವು ಇತ್ತಿತ್ತು ಬುದ್ಧರು ಶ್ರಾವಣಿ ಕೇರಳದ ಬರ್ಪೇರು ಕೇರಳದ ಬಂದ ಚೋಚಿ ಅತಿ ನಮ್ಮ ಕಲ್ಲ ಭಾಷೆ ಚೋಚಿ ಬಂದನದು ಚೋಚಿ ಆ ಚೇಚಿ ತಮಿಳ್ನಾಡದ ಬರ್ಪೇರು ಇಂಚಿ ತಂಗಮ್ಮ ಈ ಮೆಟ್ಟು ಗಟ್ಟದ ಗಟ್ಟದ ಮನೆ ಬರ್ಪೇರಂಡ ಗಟ್ಟದ ದೇವರ್ಗುಣ ಬರ್ಪೇರು ಬರ್ಪೇರ ಈ ಮೆಟ್ಟು ಮಹಾರಾಷ್ಟ್ರದ ಮಹಾರಾಷ್ಟ್ರದ ಮಾತ ಇಂದು ಅಂಚೆ ಇಂಚು ದತ್ತಿ ನಮ್ಮ ತುಳುನಾಡ್ದಾನೆ ಒಂಜಿ ಸಾವಣಿ ಮನ್ಪುನ ಒಂಜಿ ಪೊಣ್ಣು ಒಯ್ದಲ್ಲ ಓ ಸಾವಣಿ ಸಾವಣಿ ಸಾಮ ಇಂಚಿನ ಬುದ್ಧ ಬುದ್ಧರ್ಲ ಕಷ್ಟ ಉಂಡಿ ಶ್ರಾವಣಿ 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 ಅಂದ ಅಂದ ಇಡೇಗ ಇಡೇಗ ಮೀನು ಇಂಚಿ ಪೋಗು ಏ ಅಂಚಿತ್ತಿನ ಪೊಣ್ಣು ಇಡೇ ಇರಲ್ಲ ಬೈ ಈ ಜೀವನ್ ಫಲನ್ನ ಇಡಾಲ ಸತ್ಯಗೆ ಬೇತ ಉಣ್ಣುದಿಗೆ ಬೇತವನ ನಮಗೆ ತೋಲ ಒಂಜಿಗೆ ತೂಡುವ ಆ ಬೇತ ಉಂಡು ಬೇತೆ ಪೊಸತ್ತು ಬರ್ತೀನ ಬೇತೆ ಬಂದಕ್ಕ ಒರ್ತಿಲ್ಲ ಅಲ್ಲ ಹಾ ಅಂದ ಇಂಚಿ ಪೋಗ ಬರ್ತೀನ ಇಂಚಿ ಓಲುಳ್ಳೋಳು ಅದೇ ಟುಲ್ಲಾಲು ಅದೇ ಟುಲ್ಲಲ್ಲ ಶ್ರಾವಣಿ ಅತ್ತೆ ಕಾಂಚನ ಅಂದು ಪೊಣ್ಣು ಪಂಡ ಎಂಚ ಗೊಂಬೆ ಗೊಂಬೆದ ಲಕ್ಕ ಮುಟ್ಟುದು ಕೈ ದಿಕ್ಕೋಡು ನಾನು ಸರಿಜ ಮುಟ್ಟುದು ಕೈ ದಿಕ್ಕೋಡು ಕೈ ದಕ್ಕದ ಮುಟ್ಟೋಡು ಆತ್ ಒರ್ಲ ಕಂಟದ ಪೊಣ್ಣು ಅಂದ ಓಲು ಉಲೈಂದ ಅದೇ ಟುಲ್ಲಾಲು ನಾನು ತೂಪ ಪಗ ನೀರುವರಿ ಉಲ ಇಲ್ಲದಿಗೆ ನಾನು ಕಾವು ನಮ್ಮ ಹನ್ನೆ ಎತ್ತ ಓ ನಿಕ್ಲು ಒಂಜೆ ಅಮ್ಮನ ಜೋಕು ಅಂಚ ತೋಜೋಣ ಯಾನ್ ಇದು ಪೊರ್ಲುಲ್ಲ ಜೀವ ಇಡಲ್ಲ ಯಾನ್ ದಾನತೆ ಅಂಗ ಅಂಚ ಮೇರು ತೂನ ಗೊತ್ತದೆ ಅರಸುಲಂಜಿ ಅರಸುಲ ಬಕ್ಕ ತುತ್ತಾಯ್ತಡೆ ಗೊತ್ತಾ ಬಕ್ಕ ಆ ಜನ ತಾನೆ ಆ ಜನ ಅಂಚನೆ ಕುಟುಂಬನ ಅಂಚನೆ ಕಂದೆ ಮೇ ಸಮ್ಮಲೆ ಇಡಲ್ಲ ಏ ನಾನೇ ನಾಗದೋಷ ಉಂಟ ಅದ ಬಂದ ಗತ್ತು ನಿಕ್ಕಲ್ಲ ಅಂದು ಗತ್ತು ದಾಕುಲು ನಾನು ಫಣ್ಣ ಅಂತ ಉಲೈ ಬದಾರ ಪಣ್ಣ ಮೈಸಂದನ ಪರಕ್ಕೆ ಬಾಕಿ ಮೈಸಾಸುರನ ಪರಕ್ಕೆ ಎಂಚಿನ ಪರಕ್ಕೆ ನಾತ ಬಾಕಿ ಪರಕ್ಕೆ ತಡ ಕೊರ್ಪೊಳಗೆ ಬಕ್ಕ ಒಂಜಿ ಅರ್ಧ ಪಾವು ಬಾರ್ದ ಹಾಕೊಂಡ ಒಂಜಿ ಸೇರು ಪೊದ್ದೋಲ ಹಾಕೊಂಡು ಮೋನೆ ತೆಲಿಕೆ ಬಂತು ಅವು ಬಂಡ ತೆಲಿಕೆ ಜಿನ್ವನ್ ಪೊಂಜೋ ಓ ನಮ್ಮ ತೆಲಿಕೆ ಜಿಗಿರ್ ನಮ್ಮ ಮೋನೆಡು ತೆಲಿಪುಳ ಪೊರ್ತುಕು ತೆಲ್ತಿದೆ ಹೊರಹರಾರು ಒರಿಯ ಕುಲೊಂದು ತೂ ತೆಲ್ತೋ ಒಂದು ಏಯ್ ಡಬಲ ಯಾನು ಮರಲೇನೆ ಅತೀರ್ ಹೊರಹಾರು ತೆಲಿಪ್ನಾಗ ದೇಗ ತೆಲಿಪುಣ ಮಂಡೆಚ್ಚೋಡು ಹತ್ತು ಬಕ್ಕ ಎನ್ನಾತಿಗೆ ಕುಲೊಂದು ಸಂತೋಷ ತೆಲಿಪುಣ ನಾನಿ ಪೂರ್ವಡ ನಂಚಿನ ವೇಚನೆ ನಾನು ಪೂರ್ವಡ ನಂಗೆ 2 ಲಕ್ಷ ತೋಜಿನ ತುಳ್ಳಿ ಹೌದಜ್ಜಿ ಹೌದಜ್ಜಿರಿ ಪೂರ್ವಡ ಒಂಜಿ ಒರಿದೆ ಹೋತು ಸುಂದರಣ್ಣ ಅರೆ ಕುಲ್ಲಾಡ ಕುಲ್ಲಾಂಡ ಅರೆ ಪಿರ ಕುಲ್ಲ ವೇರಿಗೆ ಅಂಚತ್ತು ಮಕ ಮನೆಟ್ಟು ಮನೆಟ್ಟು ಕುಲ್ಲಾರೆ ಓ ಕುಲ್ಲೋಡಿಗಂತೆ ಓಲು ಕುಲ್ಲಾರೆ ರೇ ಕುಲ್ಲಾರ ಓಲ್ಪ ಬರ್ಪಣ ಇಲ್ಲ ಇಂಚಿನ ಬನ್ನಿ ಮನೆಟ್ಟು ಮನೆಟ್ಟು ಮತ್ತು ಕುಲ್ಲೋಡು ಒಂದು ಹಾ ಈತ ಬರ್ತಾನು ಕುಲ್ಲೇರೆ ಕುಲ್ಲೇರೆ ಆರು ವೈನ್ ದಿತ್ತನು ಇವ್ರಿಗೆ ಆರು ವೈನ್ ವೈನ್ ದೆತ್ತನು ಅವು ಸರಿ ವೈನ್ ದೆತ್ತು ಎಂಕ್ಲ ಗೊತ್ತಿ ಅರ್ನ ನಾವು ಈತನೇ ನೋಡಿ ಇತ್ತೀವಿ ಅವನ ದಾನ ದೆತ್ತನಾರನ್ನ ಬೆಚ್ಚ ಚೌಲಿ ಬೆಚ್ಚ ಅಪ್ಪಗ ಅಪ್ಪಗ ಬೆಚ್ಚನೆ ಚೌಲಿ ಅಪ್ಪನ ಹೆಣ್ಣು ಇತ್ತನೆ ತೂತಿಜಾರಿ ಬೆಚ್ಚಾರ ಪಡಂಡ ಚೌಲಿ ಅನ್ನ ಅಲ್ಪನೆ ದಂಗದು ದಂಗ ಅಲ್ಪನೆ ದಂಗದು ಬರ ಇತೇರೆ ಮುಖ್ಯ ಇತ್ತಂಗಿತ ಮುಖ್ಯ ಪುಣ್ಣ ನಾವು ಶ್ರಾವಣಿ ಶ್ರಾವಣಿ ಉಳ್ಳಾಡಿ ನಂಗೆ ಅಂದಾಜು ಪೊತ್ತಂದು ಹೋಯ್ತಲೆ ಒಂದು they ಇದು ಮೋನೆ ಜನ ಇದ್ದ ಉಳ್ಳಾಡಿ ಮುಚ್ಚು ಜಂಕ್ ಪಕ್ಕ ದೆಪ್ಪರೆ ಸರಿ ಆಯ್ತು ಜಂಕ್ ಪೋಡಿಗೆ ಅಲ್ಲ ಬುಧರಂಚನೆ ಕಾಂಚನ ನಿನ್ನ ಬುಧರಂಚ ಭಾಗ್ಯ ಭಾಗ್ಯಶ್ರೀ ಭಾಗ್ಯಶ್ರೀ ಶ್ರೀ ನಾನೇ ಮುಸ್ಕು ಮಾಡಿದ್ರೆ ಅಲ್ಲ ಬನ್ನಾಗನೆ ಅಂಚೇನೆ ಎಂಚ ಮುಸ್ಕುಡ ಎತ್ತರ ಹುಟ್ಟುನಾಗನೆ ಮುಸ್ಕುಡ ಇಡೆ ಬನ್ನಾಗ ಇಡೆ ಬಣ್ಣ ಇಡೆ ಬಣ್ಣಾಗ ನಾನೇ ಮುಸ್ಕು ದೆಪ್ಪರ ವಲ್ಲಿಗೇನು ಅವು ದೆಪ್ಪರ ದೆಪ್ಪೊಲಿ ನಾನೇ ಕುಟುಂಬ ಬರಕ್ಕೆ ಉಂಟ ಇಜ್ಜಿ ಒಕ್ಕದಾನೆ ಅಲ್ಲ ಸ್ವಭಾವನೆ ಪೊನ್ನೇರಿಗೆ ಓ ಪೊನ್ನೇರಿಗೆ ಏರೆಗದ ಬೊಕ್ಕ ಮನ್ಪೆ ದೆಪ್ಪೋ ದಪ್ಪಿಯ ತೂಲಂಬೆ ಸುಂದರಣ್ಣ ದಾದಾಂಡಿ ಇಂಚಿನ ಮೋನೆ ಆನಮ್ನೆಲ್ಲ ದಿಕ್ಕೆಲ್ಲಿತ್ತಲ್ಲ ಅಟಿ ಒಂದಲ್ಲಿತ್ತಲ್ಲ ಅಲ್ಲ ಬನ್ನಾಗ ನಂಚೇನೆ ಹುಟ್ಟಿನಾಗಲ್ಲಿ ಇಂಚಿನ ನಂದು ಆಲತ್ತು ಆಲ್ ವಾ ತೂಪೇರು ಕೆಕ್ಕಿಲ್ ಬದ್ನನ್ಮ ಬೆರಿ ಬದ್ನಾಜ್ ಕೈ ಬದ್ನಾಲ್ ಆಮೇಲೆ ಮಲ್ಪಡೇನಿ ಕಾಂಚನ ಇಕ್ಕದಾನೆ ದೊಡ್ಡ ಪಾತ್ರನ್ನ ಆತ ಫೋನ್ ನಿಕುಲು ಈ ನಮನೆ ಏರ್ದ್ಯಾಲು ಕಾಂಚನ ಒಲ್ಪಡ್ದು ಬಾತನ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಆಹಾ ಊರಿಗೇನು ಜನ ಬುಲಿತೋನಿತ್ತಲು ಏರ ಅಮ್ಮೆ ಸೈತೆಗೇನ ದಾದನ ವಾಜಾಗೆ ಗೊತ್ತಾಣ ಅಪ್ಪ ಮೇಲ್ಲೇರ ಅಪ್ಪೆ ಮೆಜ್ಜಂದೆ ಇಜ್ಜೇರ ಮೂಲು ಕಾಂಚನನ ಶ್ರಾವಣಿ ಒಲ್ಲೊಲಿಯ ಶ್ರಾವಣಿ ಒಲ್ಲೊಲಿಯ ಗೊತ್ತುಜ್ಜಿ ಶ್ರಾವಣಿ ಒಲ್ಲೊಲಿಯ ಒಲ್ಲಲು ಸುಂದರ ಅಣ್ಣ ತಾಯ್ತನ ಒಂಜಿ ಸಂಶಯ ಎಂಕಲ ಮೋನೆ ಮಾತ್ರ ಶರೀರವೇ ಅಣ್ಣನ್ ಆಲ ಮೋಳ ಮೋಳ ಆಳ ಏರೇ ಗೊತ್ತು ಒಮ್ಮ ಒಂಜಿ ಕಣ್ಣು ಮೂಲೆ ಇಪ್ಪೋಡು ಬಕ್ಕ ಕೊಡಂಜಿ ಕಣ್ಣು ನಿನ್ನ ಅಮ್ಮನ ಒಲಿಪ್ಪಾಡು ಹೆಚ್ಚಿನಿ ಲಲೆ ಸತ್ಯನತ್ತ ಸತ್ಯ ಸತ್ಯನತ್ತ ಸತ್ಯನೇ ಶ್ರಾವಣಿ ಒಲ್ಲೊಲಿಯ ಗೊತ್ತುಜ್ಜಿ ಶ್ರಾವಣಿ ಒಲ್ಲೊಲಿಯ ಗೊತ್ತುಜ್ಜಿ ಸುಳ್ಳು ಪಂಡನ ನಾಲೈ ಕತ್ತರ್ವೆ ಸುಂದರ ಅಣ್ಣ ಓ ಇಂಚಿ ಮಲ್ಲ ಓ ಮಾರಿ ಸಂತಾನ ಒಂಜಿ ಪನ್ನ ಮಾರೈತಿ ಏರು ನಾಜ ನಮ್ಮ ಬಜ್ಜಿ ಪಚ್ಚೆ ಬೆದಮೆ ಗೊತ್ತು ಈ ಜಂತ ಕುಟುಂಬ ದಾಖಲೆ ನಿಡದ ಇಲ್ಲ ನಾಡದ ಕುಟುಂಬ ಎಂತ ಕಲ ಕುಟುಂಬನೇ ಇಂಚಾನೆ ಮರಲ ಮರಲ ಅಂದ್ ಗೊತ್ತಿತ್ತು ನಿಕ್ ಬಂಡ್ರ ಆಪ್ತೆ ಸರಿತಿ ಎನ್ನ ತಿಗಲೆ ಪುಡಾನು ಎನ್ನ ಏಪನಿಂದ ಈ ಈ ಪೋಗುಲ ಈ ಪೋ ಅಮ್ಮ ಇಂದು ನೀಗಂಟೆ ಪನ್ನ ಮಾರೈತಿ ಏರ್ಲ ಪೊಸತ್ತು ಬೈದ್ ನಿತ್ತಿನ ಅದಾಲ ಸಾವನಿಂದ ಬರ್ತದೆ ತೆರಿಪಾವು ಇತ್ತಿನಾಲು ವರ್ತೆ ಪೆತಾಲ ಜತ ಪೆತಾಲಜ್ಜಿ ಯಪ್ಪ ಲೇ ಭಾಗ್ಯ ಹಾ ಒಂಜಿ ಐನೂರು ಇತ್ತಿನ ಕೊರು ಮೇರೆ ಇಂಚಿನ ಏಸ ಐನೂದೆಟ್ಟು ಮುಕ್ಕಾಲು ಇಚ್ಚಿಂది ಆನುಲ್ಲು ಇರ್ನೂಟೈವಲ್ಲ ಅಯ್ಯೋ ಆನಿ ಕೊರು ಕೊರ್ದು ಪುರ ಮುಗೀತದ ಅತ್ರ ಇತ್ತೆ ಯಾನು ಓಡೆಗೊಂದು ಒಪ್ಪುನಿ ಏ ಭಾಗ್ಯ ಒಂಜಿ ನೂದಾನಲ ಕೊರಿಯ ನೂದು ಆತಲ ಅಮ್ಮ ಸರನ ದಾಲ ಏ ಒಲ್ಪರ್ದು ಉಂಡಾಂದು ತೂಕ ಅಂಚನ ಇಜ್ಜ ಉಲ್ಲಜ್ಜ ಅಗತ್ಯನ ಅಗತ್ಯ ಎಂಕ್ ದುಡ್ಡು ಇಜ್ಜಿ ಬಾರಿ ಇರೊಂಜಿ ಬೇಲ ಅರ್ಪುಲೆ ಇಂಚಿನ ಓ ಈ ಸಾದಿ ತೋಜಿನತ್ತೆ ಅಂದು ಸರ್ತ ಪೋಲಿ ಸರ್ತ ಓಟು ಶ್ರೀನಿವಾಸ ನೆಲ್ಲಿರು ಶ್ರೀನಿವಾಸ ನಡೆಯುವುದು ಬಾಕಿಲು ಬಾರ್ದಿತ್ತಿನ ಬೊಟ್ಟುಲೆ ಬಾಕಿಲು ಬೊಟ್ಟುದು ಒಂಜ ಜೋಕುಲು ಬರುವೇರು ಇಜ್ಜಿಂಡ ಆರೆ ಬರುವೇರು ಆರಡ ಕೇನ್ಲಿ ಎಂಚಂದು ಎತ್ತು ಬೋಡ್ತೀನಿ ಹಿಂಗೆ ನೂದುಲ ಇತ್ತೆ ಯಾವ ನೂದು ಯಾವ ಯಾವ ನೂದು ಕೇಂದು ಕೇಂಡುದು ನೋಡು ಎಲ್ಲ ಪಿರ ಬರ್ ಬರ್ಪೇರು ಸೊಬ್ಬತ್ತು ಕೊರ್ಪೆ ಅಂದ್ ಪನ್ನಿ ಏರ್ ಬನ್ನಿವ ನೋಡು ಯಾನ್ ಪಂಡೆ ಅಂದ್ ಬನ್ನಿ ಭಾಗ್ಯ ಬನ್ನಿ ನೂದು ಕೊರ್ಲೆ ಅಂದು ನಿನ್ನ ಉದಾರೆ ನಿನ್ನ ಉದಾರೆ ಜ್ಞಾನ ಪಣ್ಣಕ್ಕೆ ಕೊರ್ಪಿಜಾರ ನೂದು ಅಮ್ಮಡ ಬೋದು ಕೇಳಿ ಎಂಡೆ ಮುಳ್ಳು ಇತ್ತಿನ ನಿಕಲ್ನ ಕರ್ಮೋಡಿ ಯಾನೊಂಜಿ 2 ಲಕ್ಷ ಕೊಡ್ತದೆ ನಿಕಲ ನಡು ಎಂಕ್ 2 ಲಕ್ಷ ತಿಕ್ಕಡು ಇಕ್ಕಲ ನಿನ್ನ ಒಟ್ಟಿಗೆ ಪಪ್ಪ ಓ ದೇವರೇ ನನ್ನ ಏ ಎರಪನಿಗುಲುಯೇ ದಾನಿಂಚಿ ಬತ್ತರೆ ಕಾರಿಯದಾದಂದು ಪನಲಿ ತೆರಿದಿ ಜಿ ಬೊಲ ಬುಲು ಇರುವಿರೆ ನಿಕುಲೆ ತೆರಿದಿ ಜಿ ಬೊಲ ಬುಲು ಇರುವಿರೆ ನಿಕುಲೆ ಏರಿನ ನಾಡೊರು ಪನಲಿಗೆ ಏರಪ್ಪ ನಿಕ್ಲೇನ್ ತೂತುಜ್ಜಿ ಏರಂದು ಗೊತ್ತುಜ್ಜಿ ಪೊಲಬು ಎಂಕಿಜ್ಜಿ ಮುಲ್ಪದಕ್ಲ ಅತ್ತಿ ಎಂಕ್ಲು ದೂರದಕುಲೆ ಅಂದ್ ಈ ಸಾದಿನ ನನ್ನ ಒಂಚಿ ಪೋಪು ನಕುಲು ಇಂಚನೆ ಪೋಪು ನಕಲು ನಿಡೆಗಂದೆ ಬತ್ತಾರಾ ಅತ್ತು ಇಂಚ ಪೋಪು ನಕಲು ತಾದಿರೊಂಜಿ ಇಲ್ಲು ತಿಕ್ಕಂಡು ಒಂಜಿ ವಿಚಾರ ತೆರಿಯಡಾಂಡು ಐಕ್ ಬಡದು ಇಲ್ಲದಾಡಿಗೆ ಬತ್ತ ಲೆತ್ತ ಏರುದಾನೆ ಎಂದು ಕೇನೋಲ್ಯಾ ಅಕ್ಕೆ ಓ ಯಾನ ಕಾರ್ಯಾರ್ಥಿಯಾತೇ ಬತ್ತಿನಾಯಿ ನಿಡೆಗ ಮೂಲು ನನ್ನ ಇಂಚಿನ ಕಾರ್ಯ ಒಂಜೊಂಡು ಮುಲ್ಪ ಬಾರಿ ಮಲ್ಲ ಕಜ್ಜ ನಿಕ್ಲಿಗ ಆಪುನಂಚಿನ ಕಜ್ಜ ಮುಲ್ಪ ದಾಲಜ್ಜಿ ಯಾನ್ ಪ್ರೀತಿ ಮಲ್ತನ ವರ್ತಿ ಪೊಣ್ಣು ಇತ್ತೆ ಆಳು ಊರುಡು ಇಜ್ಜಾಳು ಕುಂಬಳೆ ಸೀಮೆದ ಪೊಣ್ಣು ಶ್ರಾವಣಿಯಿಂದ ಆಲ್ನ ಪುದಾರು ಕುಂಬ್ಳೆ ಸೀಮೆದ ಅಕ್ಕೆ ಆಳಿನ ನಾಡೋಂದು ಬತ್ತಿನಾಯೆ ಯಾನ್ ಆಯ್ತ ಒಟ್ಟುಗು ಮೇರು ಆಳ್ನ ಅಣ್ಣೆ ತ್ಯಾಗರಾಜ ಅರಸಲು ಅಂದೆ ಪಾಪ ನಿಕ್ಲೆ ನಾಡೊಂದು ಆ ಊರಿಗೂ ಪೋತಲ ದಾನ್ನ ಮೂಲ ಅಂಚಿನ ಪೊಣ್ಣು ಏರ್ಲಜ್ಜಿರು ದುಂಬು ಸಾದಿ ಪತ್ತೊಂದು ಅಕ್ಕೆನ ಮೋನೆ ತೂನಗ ದಾದನ ಪೋಡಿತ ಲೆಕ್ಕ ಉಂಡು ಈ ರೆಂಡು ಕೋಡಿಪಾಯರ ಬೋಡಾದ ಬತ್ತಿನಕುಲು ಇಂಕ್ಲ ಅತ್ತಕ್ಕೆ ಸತ್ಯ ಪನ್ಲೆ ಯಾನು ಪ್ರೀತಿ ಮಲ್ತಿನಂಚಿನ ಶ್ರಾವಣಿ ಮೂಳು ಉಳ್ಳಾಲ ಇತ್ತನ ಹೊರ ಇಂಕ್ ತೋಜಾಲೆ ಇತ್ತನ ಯಾನ್ ಲೆತ್ತೊಂದೇ ಪೋಪೆ ನಿನ್ನ ಪುದರ್ ಹಾ ಯಾನ್ ಪುದರ್ ಬಂಡಿ ಜತೆ ಎನ್ನ ಪುದರ್ ಸೂರ್ಯಕಾಂತಿ ಅಂತ ಸೂರ್ಯಕಾಂತಿ ಸರಪಾಡಿದ ಅರಸುಲ್ನಲ್ಪ ದಳವಾಯಿ ಕೆಲಸ ಮಲ್ತೊಂದು ಉಳ್ಳೆ ಏನಾ ಬೇರೆ ತ್ಯಾಗರಾಜ ಅರಸು ತ್ಯಾಗರಾಜರು ಶ್ರಾವಣಿ ದಾದ ಆಲೋಚನೆ ಮಲ್ಪಾರು ಅತ್ತ ಪೊಣ್ಣು ಇಂಚಿತ್ತಿನಲ್ಪ ಉಲ್ಲಾಲು ಪಂದಿತ್ತಿನ ಓಲಾಂಡಲು ಪನ್ಪುನ ಕೇಂದನ ಪಂದು ಯೋಚನೆ ಮಲ್ಪುನೆ ಅನಾತೆ ಅಂಚಿತ್ತಿನ ಪುಣ್ಣು ಇದು ಸತ್ಯನ ಈ ಸೂರ್ಯಕಾಂತಿನ ಸತ್ಯನಕ್ಕೆ ತ್ಯಾಗರಾಜರ ಸತ್ಯಲ ಎಂಕ್ ವಂಚನೆ ಮಲ್ಪು ಜರತ್ತ ಇಜ್ಜಪ್ಪ ವಂಚನೆ ಮಲ್ಪುನಕ್ಲ ಅತ್ಯಂಕ್ಲು ಶ್ರಾವಣಿನೇನು ಆಡೊಂದು ಯಾ ನಾಲೇನ ಪ್ರೀತಿ ಮಲ್ತೆ ಆಲಿ ಎನ್ನನು ಪ್ರೀತಿ ಮಲ್ತಾಳೆ ದಾದ ಮಲ್ಪುನ ಬನ್ಲೆ ವಿಧಿಲಿಖಿತ ಉಂಡು ನಾಡ ತಪ್ಪಾಯರ ಆಪುಜಿ ಬೇತೆ ಬೇತೆ ಆದುಲ್ಲ ಇತ್ತೆ ಶ್ರಾವಣಿನ ಕುರ್ದು ಉಲ್ಲಲು ನಾನವರ ತೋಜಾಲಿಗೆ ತೂವಡೇನಾ ಶ್ರಾವಣಿ ನಾಡೊಂದು ಬತ್ತಾನ ಅಂದಕ್ಕೆ ಶ್ರಾವಣಿ ಅಪ್ಪೆ ಶ್ರಾವಣಿ ಓಲ ಮಗ ನಿನ್ನ ಮೋಕೆದ ಬರುವಾದ ಪಾನ ತಂಚಿಲ ನಮರಾದ ಕಣ್ಣ ಬುರುಡುಲ ತಿಟ್ಟನೆಯ ಎನ್ನ ಉಡಲಿಡುತ್ತೀಯ ನಿನ್ನುಡಲಿಗೆ ಸಿರಿ ಕಡಲಿಗೆ ಎನ್ನದನೇ ಉಜ್ವಾಲ ಮೋಕೆನೆ ನನಯಿ ಬರಬಡ ಮತನ ಭಾಗ್ಯದ ಸಿರಿಯಾದ ಚತನ ಉಡಲಿಗೆ ಬಲ್ಬಾದ ಉಡಲಡೆ ಉಡಯ ಪಂಡನ ಮನಸಡನೆನೆದೆ ತನ ಭಾಗ್ಯದ ಸಿರಿಯಾದ ಚತನ ಉಡಲಿಗೆ ಬಲ್ಬಾದ ಸೂರ್ಯ ಸೂರ್ಯ ಬದುಕೊಂಜಿ ನಾಟಕೊನೆ ವಿಧಿಯ ಮಾಪಕನೇ ವಿಧಿಯ ಮಾಪಕನೇ ಸುದೆ ನೀರು ತೊಯ್ಲಾಂಡು ಪುದೆ ತಿಂಗಿ ಬಾಳಾಂಡು ಸುದೆ ನೀರು ತೊಯ್ಲಾಂಡು ಪುದೆ ತಿಂಗಿ ಬಾಳಾಂಡು ವಿಧಿದಾಯಕಿ ಮುರಿದ ಮದೆ ಬಂದಿ ಬೇರೆ ಬಂದಿ ಬೇರಿಗೆ ಬದುಕುಂಜಿ ನಾಟಕನೇ ವಿಧಿಯ ನಿರ್ಮಾಪಕನೇ ನಾಟಕನೇ ನಿರ್ಮಾಪಕನೇ ನಾಟಕನೇ. ಈರಡ ಬತ್ತದಕ್ಕೆ ನೀ ಎನ್ನ ಶ್ರಾವಣಿ ಉಳ್ಳಲ ಅಂದ್ ಬಂಡದು ಇನ್ನ ಇಲ್ಲಿ ಬಾಕಿಲಿಗೆ ಬಣ್ಣಗನೆ ಮಾತೆಲ್ಲ ಒಂಜಿ ಓರೆ ಕಣ್ಣಿಡುತ್ತು ಒಂದಿತ್ತೇರಿ ಏತ್ ಪೊಣ್ಣು ಜೋಕುಳ್ಳೇರಿಯ ಇನ್ನಲ್ಪ ಬತ್ತಿನಾಯನೊಟ್ಟಿಗೆ ಕಡ್ಪುಡ್ದು ಕೊರಿಯರೆ ಆ ಪಾತ್ರನ ಪನ್ನಡ ಸೂರ್ಯ ಪನ್ನಡ ಗುರುಮಠ ಡಿಪ್ಪನಗ ನಿನ್ನನ್ನು ಮೋಕೆ ಮಲ್ತಿನ ಶ್ರಾವಣಿ ಬೇತೆ ಏರಲ ಅತ್ತು ನಿನ್ನನ್ನು ಉಡಲಿಡಿಯಾನು ಎನ್ನ ದೇವರೇ ಬಂದು ಎನ್ನದಿತ್ತೆ ನಿನ್ನನೇ ಮೋಕೆ ಮಲ್ತೆ ಅಂಡಿನಿ ಕನಕ ಹೇ ಮೋಕೆ ಮಲ್ತಿನ ಶ್ರಾವಣಿ ನನಗೆ ಪರಿಚಯ ತಿಕ್ಕಂದೆ ಪೋಂಡ ಸೂರ್ಯ ಅಣ್ಣ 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 ಈ ಅಣ್ಣಲಪ್ಪ ನಣ್ಣ ನಿನ್ನ ತಂಗಡಿ ಶ್ರಾವಣಿ ಯಾನೇ ಅಣ್ಣ ಸೂರ್ಯ ಅಣ್ಣ ನಾನು ಅಣ್ಣಗೆ ಪರಿಚಯ ತಿಕ್ಕಿಜ ಅಕ್ಕೆ ಈರೇ ಮುಂಜೆ ಪಾತ್ರ ಪಲ್ಲೆ ಅಕ್ಕೆ ಕಣ್ಣೆದುರುಡು ನಿನ್ನನೇ ಹಾಕ್ಲಿಕ್ಕೆ ನಂಬೇರೆ ಅಪ್ಪಜಿಗೆ ಬೊಕ ಯಾನಿಂಚಿನಂದು ಉತ್ತರ ಕುರುಡು ಮಗ ಗೊತ್ತಾಳ್ ಬಣ್ಣದ ಬದುಕು ನಾಲ್ಕಂಬದ ಉಲಾಯದ ಬದುಕು ಮಗ ಅಕ್ಲೆ ಗುರ್ತ ತಿಕ್ಕೋಡು ಪಂದಿತ್ತನಂಡ ಈ ದುಂಬದ ಶ್ರಾವಣ ಆವರ್ಚ ಯಾನ ಪಾಡಿನಂಚಿನ ಬಣ್ಣನ್ನು ದಿತ್ತದು ಬಲ ಮಗ. ನಮೋಕೆದ ಉರುವ ಪಾನದಂಚಿಲ ನಮರಾದ ಕಣ್ಣ ಉರುಟುಲದಿಟ್ಟಿನಿಯ ಎನ್ನ ಉಡನಿಡುಗಿದೀಯ ನಿನ್ನುಡನೆ ಸಿರಿಕಡಲೆ ಎನ್ನದನೇ ಉಜ್ವಾಲ ಮೋಕೆನೆ ನನಗೀ ಮರಪಡ ಪತನ ಬಾಜುದ ಸಿರಿಯಾದ ಜತನ ಉಡಲಗೆ ಬಲ್ಪಾದ ಪತನ ಬಾಜುದ ಸಿರಿಯಾದ ಜತನ ಉಡಲಿಗೆ ಬಲ್ಪಾಡ ಉಡಲಡೆ ಉಡಯ ಪಂಡ್ಯದ ಮನಸಡನೆ ಪತನ ಬಾಜುದ ಸಿರಿಯಾದ ಜತನ ಉಡಲಿಗೆ ಬಲ್ಪಾಡ. ಒಂದು ಕತೆ ಎಂಚಿನಂದೇ ಎಂಕ್ ತೆರಿಪೂಜಿ ಈ ಕತೆತ ಅಂತ್ಯ ಎಂಚಾದಲ ತೆರಿಪೂಜಿ ಅಂದರೆ ಏ ಒಂಜಿ ತೆರಿಪಾದು ಕೊರ್ವಣ ಶ್ರಾವಣಿ ಸೂರ್ಯ ಓ ಎನ್ನ ಉಡಲ್ ಉಡಲ್ ದೀದ ನಿನ್ನ ಮೋಕಿ ಮಲ್ತಿನ ಅಲ್ಲಿ ಯಾನೆ ನಿನ್ನನೇ ಮದುವೆ ಆಡು ಬಂದು ತೀರ್ಮಾನ ಮಲ್ತಿರ ಅಲ್ಲಿ ಆಂಡ ಮಾಣಿಕ್ಯ ಬತ್ತೆ ಎನ್ನ ಬದುಕಿನೇ ಸರ್ವನಾಶ ಮಲ್ಪರ ಬತ್ತೆ ಬಲತ್ಕಾರುಡೆ ನನ್ನ ಮದಿಮೆ ಆಯಿ ಮನಸ್ಸಿಜ್ಜ ನನ್ನ ಮನಸ್ಸಿನ ಮದಿಮೆ ಆದ ಇಲ್ಲಗ ಪುಗ್ಗೊಂಡೆ ಆಂಡ ಆಯನೊಟ್ಟು ಬದುಕರೆ ಇಂಕ ಮನಸ್ಸಿಜ್ಜ ಅಂದನ ಪುರ್ತುಡು ಆಯನ ಕಣ್ಣು ತಪ್ಪಾದ್ರೆ ಆತರದ ಪೂರ್ತಿ ಆನ ಪಾರೊಂದು ಬತ್ತೆ ನನ್ನ ಓಡಿಗೆ ಪೋಪುನು ದಾನ ಮಲ್ಪುದು ಒಂದು ಯೋಚನೆ ಮಲ್ಪನಾಗ ಈ ಪುಣ್ಯಾತ್ಮ ಇಂಕ ತಿಕ್ಕೀರಿ ಮಗಳಕ್ಕೆ ನನ್ನ ತಾಂಕೀರಿ ಶ್ರವಣಿ ಏರಿಗಲ ಗುರ್ತತಿ ಕೆರಬಲ್ಲಿ ಬಂಡದು ಈ ಸೂರ್ಯಕಾಂತಗೆ ಬೋಡಾದ ಒಂಜಿ ವೇಷ ಪಲ್ಲಟ ತೆರಿಯಂದೆ ಪೋಯೆ ತೆರಿಯಂದೆ ಪೋಯೆ ಶ್ರಾವಣಿಯಾನು ಅಮ್ಮ ಕೈ ಮುಗಿಯೊಂದೆ ಒಂಜಿ ಕ್ಷಣ ಛ ಸೂರ್ಯಕಾಂತನ ಮನಸ್ಸಿಡು ದಾದನೋ ಒಂಜಿ ಕ್ಲೇಶ ಬತ್ತದ ಪೋಂಡು ಎಡ್ಡೆ ಗುರುಕುಲಲ್ಪ ವಿದ್ಯೆ ಕಲ್ತಿನ ಯಾನು ಒಂಜಿ ಪೊಣ್ಣನ ಮಿತ್ತು ಅಪವಾದದ ಭಾವನೆ ಬರಿಯರ್ನೇ ಬಲ್ಲಿತ್ತುಂಡು ಬತ್ತದ ಪೋಂಡಮ್ಮ ಕ್ಷಮೆ ಕೊರ್ಲೆ ಇಂಕ್ ನಿನ್ನ ಒಂಜಿ ಇಲ್ಲಲು ಒಂಜಿ ಪೊಣ್ಣು ಒಂಟಿ ಜೀವನ ಮಲ್ಪಲು ಎಂದ ಪಣದಿತ್ತಂಡ ಮಾತೆರೆಗಳ ಒಂಜಿ ಸಂಶಯಗೂ ಸಾಧ್ಯ ಆದ ಬರ್ಪುಂಡು ಅವೇ ಎಂಕ್ ಆದು ಪೋಂಡು ದಾದ ಮಲ್ಪುಂಡು ಪಣ್ಲಿ ಉಪ್ಪು ಪುಳಿ ಖಾರ ತಿನ್ಪುನಂಚಿನ ಈ ನಾಲೈಡು ಅಮ್ಮ ತಪ್ಪೆನ್ನೆಡೆ ತಪ್ಪೆನ್ನೆಡಮ್ಮ ನಿನ್ನನ್ನು ದೂದು ದಾದ ಪ್ರಯೋಜನ ಮಗ ಸಮಾಜನೇ ನಂಚ ಪನ್ಪುನ ಪಂದಿತ್ತು ನಂಡ ಸಮಾಜ ಏತೋ ಏಲು ದಾಂತಿನ ನಾಡು ಎಂಚಿನ ಪಣಂದು ಪೋಪೇರು ಮಗ ನಮ ಏತು ನಮ ಎಂಚಿನ ಪಂದು ನಮಕ್ ಗೊತ್ತುಂಡತ್ತ ಆವಡು ಬಾಲೆ ಶ್ರಾವಣಿ ರಾತ್ರಿಂದತ್ತು ಪಗೆಲುಂದತ್ತು ಎನ್ನ ಸೂರ್ಯ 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 ಎಂದು ಬುಲಿತೊಂದಿಪ್ಪುನಗ ಅಲ್ಲ ಬುಲಿಪು ನಿಂಕು ತುಯೇರಾ ಒಂದು ಇಚ್ಚಂಡು ಇನಿ ಎತ್ತನ ಎಲ್ಲಾಂಡಲ ಅಲ್ಲ ಸೂರ್ಯ ಕಾಲ್ನ ಕೈತಡೆ ಬರ್ಪೇ ಪನ್ಪುನಂಚಿನ ನಿರೀಕ್ಷೆಡಿತ್ತೆ ಬತ್ರಿ ಎತ್ತ ಮಗ ನಾನು ಹಿಡ್ದು ಮಲ್ಲ ಭಾಗ್ಯ ನನ್ನ ದಾದಬೋಡು ಪನ್ನಗೆ ನಿನ್ನ ಶ್ರಾವಣಿನ ನಿನ್ನ ಕೈಯೇರ್ದು ಒಪ್ಪಿಸಾಯ ಮಗ ಪೊರ್ಲುಡು ಜಾಗ್ರತೆ ತೂಂದು ಬಲಪ್ಪ ಅಮ್ಮ ಕೊಂಜಿ ಪಾತೆರ ಹಿರಡಕ್ಕೆಯನ್ನು ದಾನಮ್ಮ ಹಾ ಬಾರಿ ಮಲ್ಲ ಇಲ್ಲು ದಾಲ ಒಂದು ಅತ್ತು ಆಂಡಲ ಇತ್ತಿನಾಡೆ ಕೊಂಜಿ ಚೊಕ್ಕದ ಇಲ್ಲು ಒತ್ತಿಗೆ ಜೀವನ ಮಲ್ತೊಂದುಳ್ಳಾರು ತಪ್ಪೇ ತಪ್ಪೆನ್ನಿರ ಬಲ್ಯಮ್ಮ ಎನ್ನ ನಾಲೈಡು ತಪ್ಪು ಬರರ ಬಲ್ಲಿ ದಾಯಿ ಇರ್ನ ಜೀವನ ಒಂಜಿ ನಿಕೃಷ್ಟ ಸ್ಥಿತಿಗೆ ಎತ್ತನು ಎಂದು ಗೊತ್ತೊಜ್ಜಿ ತೆರಿಪವರಪ್ಪೇ ಇರವೇನು ಬದುಕದ ಕತೆನ ಸತ್ಯ ಕಥೆನ ಏನಡ ಪನಂದೆ ಮಾತಲ ವಿದಿತ ಮಿತ್ತು ಪಾಡುವನಯಿ ಅಮ್ಮ ನಿನ್ನ ಜೀವನದ ಕುಟ್ಟುನು ಕೆದ ಕೊಡು ಬಣ್ಣ ತಿಂಗದಾಲ ಆಸೆಜ್ಜಿ ಅಂಡ ಒಂಜುಂಡಪ್ಪೆ ದಾನಮ್ಮ ಎನ್ನ ಕೇಳಿಕೆ ನೀ ಮನ್ನಿಪ್ಪ ಮಾಡ್ಕೊಡ ವಿಶ್ವಾಸ ಎಂಕುಂಡು ಧಾರಾಳವ ಒಂಜೋ ನಿನ್ನ ಮಗೆ ಲೆಕ್ಕಯಾನು ಅವತ್ತು ನನ್ನ ನಿನ್ನ ಮೆಗ್ಗಿ ಲೆಕ್ಕಯಾನು ಅಂಚೆ ಈ ಎನ್ಯೋಡು ತಪ್ಪು ಮಲ್ಪ ಎನ್ಯಾಡ ಎಲ್ಲದಾನಿಗೆ ಯಾನು ಶ್ರಾವಣಿನಲ್ಲಿ ಎತ್ತೊಂದು ಪೋಪೆ ಅಮ್ಮ ಸರಪಾಡಿದ ಪಟ್ಟದ ಮನೆ ಅರಸುಲು ಎಂಕ ಕೊರಿಯರಂದಾಂಡ ಭಕ್ತಿಪೂರ್ವಕವಾದ ಸ್ವೀಕಾರ ಮಲ್ಪುನ ಸಂದರ್ಭ ಐದು ಮಲ್ಲ ಭಾಗ್ಯ ನನ್ನದಾದೊಂದು ಮಗ ಅಪ್ಪೆ ಓ ಒಂಜಿಗಳಿಗೆ ಎನ್ನ ಪಟ್ಟಾಭಿಷೇಕದ ಮಹಾ ಸಂಭ್ರಮ ಈ ರಾಡಿ ಮುಟ್ಟ ಬರುಡು ಮಾತ್ರ ಅತ್ತು ಛ ಇಂಚನೇ ಈ ಪೂಜೆ ಪ್ರಾಯ ಅಂದ ಪನ್ಪುನವು ಅತ್ತೆ ಇತ್ತೆ ಜವಾನದಿಗೆ ಉಂಡು ಬೆನೊಲಿ ತಿನೊಲಿ ಪೊಣ್ಣು ಸ್ವತಂತ್ರ ಆದ ಬದುಕುನ ತಪ್ಪಿಜ್ಜಮ್ಮ ಅಂಡ ಒಡೆ ಮುಟ್ಟ ಅಂದ ಪ್ರಶ್ನೆ ಬರ್ಪೂಜೆ ಪನ್ಲೆಗೆ ಅಮ್ಮ ಒಂಜೋ ಈರೆನ್ನ ಅಪ್ಪೆ ಅದು ಎನ್ನ ಅಕ್ಕೆ ಅದು ಯಾನ್ ಎಂಚಾರ ಮನೆಡೆ ಮೆರಪೆನೋ ಅವೇ ಸಂಭ್ರಮಡು ಅವೇ ಐಸಿರೋಡು ಇರು ಬದುಕೊಡು ಅಡಿಮುಟ್ಟ ಬರುವರಮ್ಮ ಇರು ಬರಡು ಮಗ ಅಂದ್ ಬರ್ಪೆ ಬಾಲೆ ಖಂಡಿತವಾದಲ ಯಾನ ಬರ್ಪೆ ಅಣ್ಣ ಬರ್ಪೆ ಅಂದು ಪೂರ್ಣವಾಗಿ ನಂಚಿನ ಭರವಸದ ಪಾತಿರನ್ನ ಬಾಯ್ದು ಬರಂದು ದಾಯೇ ಅಮ್ಮ ಅಂದು ಏನಲ್ಲೆತ್ತ ನೇಡ್ದು ಬಲ್ಲ ಎನ್ನ ಉಡಲದ ತುಡಿಪು ಬೇತಿಲೆ ಕೈ ಬೀಜದಲ್ಲೆತ್ತು ನುಂಡು ಕಾಲ ಬಣ್ಣಗ ಉತ್ತರ ತಿಕ್ಕು ಪನ್ಪುನಂಚಿನ ನಿರೀಕ್ಷೆಡು ಐನೆ ಎನ್ನಿದು ನಿಖಲ ಪೊರ್ಲು ಪೊಲಿಕಿರುತ್ತು ಏರೆ ಬರ್ಪೆ ಮಗ ಇಜ್ಜಮ್ಮ ನನ್ನ ಈರ್ನ ಕಥೆನ ಕೇಂಡದು ಈರ್ನ ಮನಸ್ಸಿಗೆ ಬೇನೆ ಕೊರ್ಪೂಜಿ ಈರ್ನ ಮನಸ್ಥಿತಿ ಎಂಚ ಉಂಡು ಅಂಚೆನೆ ನಡಪುಲೆ ಹಾವಮ್ಮ ಈರೆಗೆ ಬಂಗಾಪುಂಡು ಬರ್ಪುನಂಚಿನ ಸಂದರ್ಭಡು ಖಂಡಿತ ಬಲೇ ಈರನ್ನು ಸ್ವೀಕಾರ ಮಲ್ಪುವೆ ಓ ನನ್ನ ಪುರ್ತು ಕರಿಪುರತ್ತಮ್ಮ ಸರಿ ಮಾಣಿಕ್ಯ ನೀರ್ದುಂಬ ಬತ್ತ ಪೋತೆ ಸರಿ ಒಂಜಿ ವೇಳೆ ಕೂಡ ಮಾಣಿಕ್ಯ ಬತ್ತೆ ಪದಣ ಬದುಕಿಗೆ ದಾದಾಣಲ ಗಂಡಾಂತರ ಬರೆಯರೆ ಸಾಧ್ಯ ಲೆತ್ತದು ಪಲ ರಾಜ ಅರಸುಲೆ ಅರಸುಲೆ ಸೂರ್ಯಕಾಂತ ಈರು ಪಂಡಿಲೆ ಕೊನೆ ಕಾರ್ಯ ಪೂರ ಸುಗಮವಾದ ನಡೆದ ನನದಾನೆ ಎಂದು ಈರೇ ಪನುಡು ಸೂರ್ಯ ಸುಧನಿವರಂಜಿ ಪರತೊಂದು ಉಪ್ಪುನಗ ಅವ್ವೇತ ಕಲ್ಲೈಕ ಅಡ್ಡವರ್ಪುಣಿಗೆ ಐನು ಪೂರ ತಪ್ಪಾದು ಸಮುದ್ರನ ಸೇರೆ ಬಲ್ತೋಂದು ಪೋಪುಂಡು ಅವ್ವೇ ರೀತಿ ನಿನ್ನನೇ ಸೇರಡು ಪಂದು ಉಡಲ್ದ ಆಸೆ ಶ್ರಾವಣಿ ಆಲ್ನ ಆಸೆಗೆ ಈತನೇಟ ಅಡ್ಡಿ ಮಲ್ತನೆ ಇದಕ್ಕೆ ಆತ್ಮ ಸಂಬಂಧ ಅನ್ನು ಅತ್ತ ಆಲ್ನ ಆಸೆ ಲೆಕ್ಕನೆ ಈತ ನಾ ಕೈಯೇರ್ದು ನಿನ್ನ ಕೈ ಕೊಪ್ಪಿಸಾದೆ ನನ್ನ ದುಂಬುಗಾಣಲ್ಲ ನಿಕ್ಲು ಎಡ್ಡೆಡು ಅರಸುಲೆ ಮದಿಮೆದ ದಿನ ಬಲೆ ಇರು ಖಂಡಿತ ಬಂದಾಗ ವಾದ್ಯಘೋಷ ಅರಸರು ಫೋನ್ ಅರಸರು ಬರ್ಲಿರ ಓ ಯಜಮಾನ್ರ ಓ ವಾದ್ಯಘೋಷ ಘೋಷ ಗುಲ್ಲೆ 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 ಓ ಇರುಕುಲ್ಲೋಡು ಆ ಜವಾನ ಇರುಕುಲ್ಲೋಡು ನೀನು ಚೊಲ್ಲ ಅಚ್ಚು ಏನು ಪಣಂದೇ ಬರ್ತೀನಿ ಕಾರಣ ಉಂಟು ಅದು ಈ ಜನ ಕಾರ್ಪುಂಡು ಜಾನೆ ಬರ್ಪುಜಿನ ಆ ತಮಾಸ ನಿಕ್ಕಿಚ್ಚಿದ್ದ ಅವು ಈರನ್ನ ಸಂಬಂಧ ಅಪಾರವಾದ ನಂಬಿಕೆ ಅವು ಈರ್ ಎನ್ನಡೆ ಬರ್ಪುಡಿ ಯಾರು ಈರ್ನಡೆ ಬರ್ಪುಡು ಇನಿ ಅಂಚತ್ತೆ ಯಾನ ಎನ್ನ ಸ್ವಂತ ಬೇರೆ ಬತ್ತಾಣ ಯಾನು ಅದು ನಿನ್ನ ಸ್ವಂತ ಬೇರೆ ಬತ್ತಿರತ್ತೀಯ ಮಗ ದಾದಾ ಮಾಣಿಕ್ಯ ಮಲ್ಲೆ ಈ ಅಪಗಪಗ ಮಲ್ಲೆ ಅವನಿಬ್ಬನೇ ಅದು ಆನೆಗೆ ಈ ತೂದಾನಲ್ಲ ಜ್ಞಾನ ಬತ್ತನಗೊಂಡು ಮಾಣಿಕ್ಯ ಮಲ್ಲೆ ಮಾಣಿಕ್ಯ ಮಲ್ಲೆ ಈರ್ನ ಮಗನ ಬಗ್ಗೆ ಇರಿಗೆ ಗೊತ್ತಿಜ್ಜಿಪ್ಪಣ್ಣ ಇದು ಎಂಕೆ ಪ್ರಶ್ನೆ ಮಾಡುವರು ಪ್ರಶ್ನೆ ಈರಿಗೆ ಬೇತೆ ಪ್ರಶ್ನೆ ಮಾಡುವ ಅಸತ್ ಅಸತ್ ಈ ಅವನ ಪಲ್ಲ ಕೆಂಕು ಸಂಶಯ ಆಪುಂಡು ಮಗ ಮಲ್ಲೆ ಮಗ ಮಲ್ಲೆ ಪಣ್ಣಾಗ ತರೆ ನರದುಂಡು ಪ್ರಾಯ ಆತದ ಬಂದಿದೆ ಎಚ್ಚರಿಕೆ ಕೊರೋದು ಒಳ್ಳೆ ಪೊರ್ತುಗು ದಾಯ ಗೊತ್ತುಂಡು ಈ ಎಂಚಿನ ಮಂತ್ರಿ ಮೂಡಾಣಿ ಕೊರ್ಪೆ ಸಮಯ ಬರಡು ಕೊರ್ಪೆ ಬಂಡೆ ಈರ ಸಮಯ ಬೈಜ ಪ್ರತಿಯೊಂದು ಕಾಲ ವಾಕಾಲ ವಾಕಾಲ ಇತಿ ಬಂಡ ತಳಬಾಯಿ ಪಟ್ಟ ಕೊರಡು ಒಟ್ಟಾರೆ ಹೊಂಡು ಲೆಕ್ಕ ಮನತ ಮಿತ್ತು ಕುಲ್ಲವನ ತಾತ ಅತ್ತ ಐಕೊಂಜಿ ಕ್ರಮ ಇಜ್ಜ ಉಂಡು ಆ ಕ್ರಮ ಮಲ್ಪೊಡು ಒಂಜಿ ಪುರೋಹಿತರ ಪೊರ್ಚ ನಾಲ್ ಜನ ಸೇರೋಡ್ಚ ಅಪ್ಪ ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಕಾರ್ಯಕ್ರಮ ಮಲ್ಪುನಪ್ಪ ತುಂಬ ಪಿರ ಆಲೋಚನೆ ಮಲ್ತದು ಮುಹೂರ್ತ ತೂದು ನಮ್ಮ ಜೋಯಿಸರ ಪುರುಷ ತೂದು ಒಕ್ಕ ಕಾರ್ಯಕ್ರಮ ಮಲ್ಪೊಡು ಈಗಲ ಪಾತ್ರನ ಕಡಿಮೆ ಅನ್ಪಡು ಗೊತ್ತಿದ್ದೀರಿ ತುಂಬಲ್ಲೇ ನಾನು ಏಷ್ಟು ಒಳ್ಳೆ ಕಮ್ಮಿ ಮಲ್ಪುವೆ ಎಂಕ್ ಪಾತ್ರ ಹಕ್ಕಡಿ ಅನ್ನ ಪಾತ್ರ ಇಪ್ಪಡಿತ್ತೆ ಇದು ಪೊಕ್ಕ ರಗಳೆ ಅವಳು ಅವಳು ಕುಲ್ಲ ಪಟ್ಟದ ಮಂಟ ಕುಲ್ಲದ ಪಾತ್ರ ಅಪ್ಪುಡು ಅದಕ್ಕೆ ತಿರ್ತಲೆತ್ತಿನ ನಾನು ಇಂದು ಇತ್ತೆ ನಮ್ಮ ಸಂಬಂಧ ಎಂಚಿನ ಗೊತ್ತುಂಟ ಈರೆಗ್ ಈರೆಲ್ಲ ಸಂಬಂಧ ಗೊತ್ತುಂಟ ಒಂಜಿ ಮಗನ ಸಂಬಂಧದ ಈ ಒಂದು ಪಾತ್ರ ನಮ್ಮ ಇರುವೇರ್ಲ ಕೂಡ ಅವೆಲ್ಲ ಸಾಕ್ಷಿಗೆ ಮಗೆ ಉಳ್ಳೆ ಅವ್ರು ನೆನಪಿಪ್ಪಡಿ ಈರೆಗ್ ಆಣಿ ಬತ್ತೆತ್ತೇನ ಆಣಿ ಬತ್ತಿಯನ್ನು ಕೇಂಡೆ ಮಗೆ ಮಲ್ನ ಅತ್ತೆ ಬಂದದು ಆಣಿ ಬತ್ತಲ ಕಿತ್ತೆ ಬತ್ತಲ ಅತ್ತಿಯಾನು ಇತ್ತೆ ರಡ್ಡದ ಒಂಜಿ ಮನ್ಪರಂದೆ ಬತ್ತನಾಳಿ ಅಪ್ಪಗ ನಿನ್ನಡಲ ಬದಲಾವಣೆ ಪನ್ಪುನ ಆಪುಂಡು ಅಪ್ಪಗದ ಅಪ್ಪಗದ ಮೋನೆ ಬೇತೆ ಆಣಿ ಬತ್ತ ಚಾವಡಿದ ಮೋನೆ ಬೇತೆ ಇನಿ ಬೇತೆ ಮೋನೆ ಬೇತೆ ಮೋನೆ ತೋಜ್ಪೋಡ್ಚಿ ಇತ್ತಿನ ಮೋನೆ ತೋಜ್ ಕೊಂಚ ಕೂಡಂಜಿ ಮೋನೆ ಉಂಟು ಈರ್ನ ಬೊಡೆದಿನ ಮೋನೆ ಯಾನು ಬನ್ನಿ ನಾನು ಬೇತದಲತ್ತು ಈ ತಪ್ಪಿ ಬೊಡೆಡೆ ಪೋಚೀರು ಜಪ್ಪ they ಈಗ ಸುತ್ತು ಬಳಸ ಪಾತ್ರ ಎಂಕ ಆಪು ಜಂಕ್ ನಾನು ಮಣಿಪದ ಕುಲ್ಲು ಪಂಡಾಂಡ ಎನ್ನ ಮಗನ ಬಗ್ಗೆ ಅಂತ ಗುರಿ ಮಾತು ಹಾಳಾದು ಪೋಪುಂಡು ಸರ್ವನಾಶ ಅದು ಪೋಪುಂಡು ಇರೆಲ್ಲ ಪ್ರಾಯಾಣ ಎಂಕೆಲ್ಲ ಪ್ರಾಯ ಆಪುಂಡು ಎಲ್ಲ ಜನಕ್ಕಲು ಬಿರಲ್ ತೋಜ್ಪಡತ್ತೆ ಉಳ ಯಾರು ಒಂಜಿ ವ್ಯವಸ್ಥೆ ಮನ್ಪೊಡು ಪಂದ ಬತ್ತನಾಳುತ್ತೇನು ಇಂದೇ ಆದ ಪಾತ್ರ ಮಣಿಪಂದ ಇವರು ಸಮಾಧಾನ ಕುಲ್ಲು ನಮ್ಮ ಕುಲ್ಲುದ ಪಾತ್ರ ಓ ಪ್ರಾಣೇಶ್ವರ ಹೃದಯೇಶ್ವರ ಪೂರ ದಿಕ್ಕೆ ವಲ್ಲಭ ಎನ್ನು ಯ ಪಂಡ ತಾನೇ ಎನ್ನು ತಿಗರಡೆ ದಿಕ್ಕು ಸ್ಥಾನ ಕೊಡ್ತೇನೆ ಅಲ್ಲಿ ಬಿಚ್ಚಾಂಡ ಬಿಚ್ಚಿ ಬಿಚ್ಚ ಅವೆಲ್ಲ ತುಂಬ ಅಂದ ಆ ಮಾತ ಬರ್ಚಿ ಮಾಣಿಕ್ಯಗ್ ಅಧಿಕಾರ ಕೊರ್ಪುನ ವ್ಯವಸ್ಥೆ ಮನ್ಪುಲೇರು ದಾ ಪಂಡತ ಎನ್ನ ಕನ್ನಡವರಾಯ ಪಟ್ಟದ ಮರಡು ಕುಲ್ಲೋಡು ನಮ್ಮ ರಡ್ಡಾರೆ ಗಾರಿ ಬಾರೋಡು ಅಪ್ಪಕಾಯನ ಎಡ್ಡೆ ಬಡಿಕೆ ತೂವೊಡು ನಮ್ಮ ಬಂದು ಎಂಕ ಆಸೆ ಉಂಡು ಎಂಕ್ ಐನ ಪಂತರ ಭಾಷೆ ಕೊಡ್ತಾರೆ ಇರು ನಿನ್ನ ಮಗನ ಬುಡ್ದು ಬಾರುಜಿ ಆನಂದ್ ವಾ ಕಾರಣಗಳ ನಿನ್ನ ಮಗ ನಿನ್ನ ಮಗನ ಬುಡ್ದು ಪಾಡುಜಿ ನಿನ್ನ ಮಗ ಕೆಟ್ಟ ವ್ಯವಸ್ಥೆಯನ್ನು ಮಲ್ಪುವೆ ಅವಿನಿ ಆವಡು ಅವಸರ ಮಲ್ಪೊಡು ಇನಿ ರಡ್ಡದೊಂಜಿ ಆವಡು ಇನಿ ನೀನು ಪಕ್ಕಡೆ ಪಾತ್ರ ಇನಿ ರಡ್ಡದೊಂಜಿ ಕೊರ್ಪರ ಇಜ್ಜಾರ ನಿನ್ನ ಮಲ್ಲನ ಪೂರ ಮುಂದವೇ ಹೊಣ್ಣ ಜಾತಿಗೆ ಭಾರಿ ಆಯದ ಮಣ್ಣು ಮಾರಿಲು ತಂದೆಯ ಮಣ್ಣು ತಂದೆಯ ಮಣ್ಣು ಮಾರ್ಬು ಏಪಾಗ್ಲ ಈ ಎನ್ನ ಒಟ್ಟಿಗೆ ಪೋಡು ಅಂದ ಪನ್ಪಿನ ಆ ಆಸೆ ಒಂದು ಈ ಪಂಡ ಲೆಕ್ಕರಿಗೆ ಏನೋ ಕೇಳೊಂದಿತ್ತೆ ಸರಿ ಅವಿನ ದೌರ್ಬಲ್ಯ ಗೊತ್ತಾಂಡ ಎನ್ನ ದೌರ್ಬಲ್ಯ ಅವಿನ ಸೌಜನ್ಯ ಅಪ್ಪ ఆయన ಮದತ್ ವ್ಯವಹಾರ ಮಲ್ಪುವ ಒಡ ಮುಟ್ಟ ಪಡಿ ಎನ್ನ ಹಕ್ಕು ನೆಂಪು ಮಲ್ತೋನು ನಾನೇ ಹಕ್ಕುದಾಲು ಅಂದ ಅತ್ತ ಅಂದು ಬಾ ಕಾರಣಗಳಿಗೆ ಅತ್ತು ಆಂಡನ ಐಕಿ ಕ್ಷಮೆ ಕುರಿಯಾನು ಗೊತ್ತಾಂಡತ ಪೊಣ್ಣ ಜಾತಿಗೆ ಏ ಪರ ಮಾರಿಯಾದು ಒರ್ತಿ ಪೊಣ್ಣಿ ಪೆರಬಲ್ಲಿ ಒಂಜಿ ಪೊಣ್ಣು ಪಂಡ ಸಮಾಜದ ಕಣ್ಣು ಸರಿ ತುಳುನಾಡ ಪೊಣ್ಣಗ ಆವಡು ಪೊಂಜಗಾವಡು ದಾಯೆ ಎಲ್ಲೆ ಪೊಣ್ಣು ಜೋಕ್ಲೆಗಾವಡು ಗೌರವ ಕೊರ್ಪುರ ಈ ರವಿವರ್ಮೆ ಇಡ ಮುಟ್ಟಳ ಕಡೆ ಕಣ್ಣು ತೂಯಿರ ಯಾನತ್ತು ಅವು ಏನನ್ನ ನೆನಪಿಪ್ಪಡಿ ಈ ತುಳುನಾಡು ಪುಟ್ಟದ ಬರಣ ಪ್ರತಿಯೊರಿ ಲಂಚನ ಆಲೋಚನೆ ಮಲ್ಪೋಡು ಪೂರ ನಮ್ಮ ಜೋಕುಲು ನಮ್ಮ ನಮ್ಮ ಪಿನಕುಲು ನಮ್ಮ ತಂಗಡಿನಕುಲು ಪಂಡು ಆ ಗೌರವ ಭಾವನೆ ಯಾನ್ ತೂಪುನಾಯಿ ಆ ದೃಷ್ಟಿಡಿಯೇ ಯಾನ್ ನಿನ್ನಡಲ ಪಂಡೆ ನನ್ನವ್ರ ಚತಿ ಈ ಎನ್ನಾಲಿ ಅಂದು ಸಮಯ ಬಂದ ಕೊರಪೆ ಅಮ್ಮಸರ ಮಲ್ಪೊಡ್ಜಿ ಪಂಡ ಈ ಪಾತ್ರೆ ಏನೊಂಜಿಜ್ಜ ಈ ಬತ್ತಿನ ಇಡು ತಪ್ಪು ದಯ ಪಂಡ ಯಾನ್ ಈ ಊರ್ದ ಅರಸುಲ ಅಂದು ಅಂದು ವಾ ಕಾರಣ ನಾನೊಂಜಿ ಅಪವಾದ ನಮ್ಮ ಮಿತ್ತ ಬರ್ರ ಬಲ್ಲಿ ನಾಲ್ ಜನ ಬಿರು ತೋಜಿ ಬರ ಬಲ್ಲಿ ಪನ್ಪಿನ ಉದ್ದೇಶಗ್ ವಾ ಒಂಜಿ ಕೊರತೆ ಆ ಮನ್ನಕ್ಕೆ ನಾನು ದೂರಡಿತ್ತಿಲ್ಲ ಹೃದಯಡಿ ಮುಟ್ಟಡಿತ್ತ ಅನಾಪುಜಿ ನನ್ನ ಗೌರವ ದೂರ ಇಪ್ಪು ಮಾಜಿ ಆ ಕಾಲ ಕರಿದು ಬೋಂಡು ಈ ಕಾಲೋಡು ಎತ್ತಿ ಎಂಚಿನ ಅವಡು ಮಗೆ ಮಲ್ಲೆ ಆತೆ ಎಲ್ಲೆ ಮಗೆ ಎನ್ನ ಅಮ್ಮೇರಿ ಏರು ತೋಯ್ಪಾಲೆ ಎಂದು ಪನ್ಪಡೆತ ಉಲಾಯಿಗಾಗಿ ಅಮ್ಮೇರಿ ಏರು ಮುಲ್ಪ ಅಧಿಕಾರದ ದಾದ ಆಗಿ ಅಧಿಕಾರವನ್ನು ತೋಯ್ಪೋಡು ಎಂಕ್ ಇರು ಪಕ್ಕಡೆ ಪಾತ್ರ ಇರು ಅಜ್ಜಿಕತೆ ಪಾತ್ರ ಇರು ಈ ರೀತಿ ಅಧಿಕಾರ ನಮಗೆ ಕೊರ್ಪಾಲೆ ಜಾರಿ ಗೊತ್ತಾಂಡು ಮಗೆ ಮಲ್ಲೆ ನಡುಬಕ ಕಂಡನಿ ಬೋಡು ಜಿಜ್ಜಿ ಮಗನ ಬಗ್ಗೆ ಎಟ್ಟೆಡಿಕೆ ನವ ಕೊರಡು ಈ ನಮ್ಮ ಪ್ರಾಯ ಅತ್ತವು ಈ ಕೇನ ಹೊರರಿತ್ತ ಬೊರ್ಚಿ ಕತೆ ಹಾಳಾಪುಂಡು ಪಿಸಿರ ಬತ್ತಂಡ ಇದೆ ಈ ಪಕ್ಕ ಮನ್ಪುಜಿ ಕೊರ್ಲೆ ಇರು ಪೋ ಓಡೋಪುಡು ಪೋಯನ ಬರ ಯಾನು ಪೋಪುಜಿ ಎನ್ನ ಮಗಗ ಅಧಿಕಾರ ಕೊರದೇನು ಪೋಪುಜಿ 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 ಎನ್ನ ಎದುರು ತೊಡ್ಜಿ ಪೋಲ ಬರ್ತಿ ಇರು ಪಕ್ಕ ಪಿಸಿರ ಮನ್ಪುಜಿ ಯಾನು ಕೈ ಜರಿಪೇಡು ತುಂಬ ಪೋಲ ಅವು ಪೆಟ್ಟು ತಿನ್ನಲ ಮಲ್ಲಜ್ಜಿ ಎನ್ನ ಮಗ ಅಧಿಕಾರ ಕೊರೋ ಇದು ಆ ತಪ್ಪು ಬೆಲೆ ನನ್ನ ಮಲ್ಪುಜಿ ಶಾಂತಾಲ ಬುಡದಿಗೆ ಹಾಕಿನ ಪನ್ಪಿನ ಪುದರ್ ಎಂಕ ಬರ್ರ ಬಲ್ಲಿ ಐಕ್ ಬೋಳ ಚೇನ ಪನೊಂದಿಲ್ಲೆ ದಾನೆ ಪಿಸಿರ ತುಂಬ ಪೋಲ ಪೋಪುಜಿ ಪೋಪುಜನ ಪೋಪುಜಿ ಬಂಡ ಪೋಪುಜಿ ಎನ್ನ ಭಾಗ್ಯನು ನಿತಿರಾಂಡಲ ಸುದಿತ ಒರುಟುಲಾಗ ನಿತಿರಾಂಡಲ ಸುದಿತ ಒರುಟುಲಾಗ ಮಿತ ಕುಂಕುಮ ಮಾಜದಾಂಡಿಯ ಮಿತ ಕುಂಕುಮ ಮಾಜದಾಂಡಿಯ ಪಂಡಿದಾನಿ ಕೊತ್ತು ಕೆರಿಯನ ಎನ್ನ ಭಾಗ್ಯನು ನಿಧಿ ಹೆಚ್ಚಿನ ಬೇಳೆ ಬಂತ ಪಾಡಿ ಅಯ್ಯ ಹೆಚ್ಚಿನ ಬೇಳೆ ಬಂತ ಹೆಚ್ಚಿನ ಬೇಳೆ ಬಂತ ಯಾನು ಆರಲ್ಲ ಪಾತ್ರದ ಇಪ್ಪುನಗ ದುಂಬು ಪಿರ ಯೋಚನೆ ಮಡ್ಪಂದೆ ನಿನ್ನ ನೆತ್ತೆರದ ಮದ ಉಂಡು ಪಡೆದು ಎನದಾರೆ ಕುತ್ಯಣ ಅಲ್ಲಿಗಿ ಅಪ್ಪೆ ಒಂಜಿ ಪಾತ್ರ ಕೇಳ್ಬೇ ಇರಳ ಈರೆಗು ದೊಂಕುದು ಬೊರ್ಚನ ಭಾಷೆ ಪಾತ್ರದಾಂಡ ಯಾರ ಸುಬುಡಿ ಈ ನಮ್ಮ ಕೌಡೂರುಡು ಯಾರಿತ್ತು ಆಯಗು ಜನ್ಮಕರ್ನ ಮಗಿಯುವರಿ ತನ್ನ ಅಪ್ಪನ ಕುಂಕುಮನ ಅಳಿಸುವ ಪಂಡಾಂಡ ಜನ್ಮಕರ್ನ ಮಗಿನೇ ಅಪ್ಪನ ಕೆಕ್ಕನ ಕರಿಮಣ್ಣು ಕಡಿಪೆ ಇತ್ರ ಪಂಡಾಂಡ ಜನ್ಮಕರ್ನ ಮಗಿನೇ ಕೈತ ಕಾಜಿನ ಪುಡಪ್ಪ ಇತ್ರ ಪಂಡಾಂಡ ನಿಕ್ಕುವ ಅರ್ಥ ಉಂಡು ಪಲ್ಲವ ಅರ್ಥ ಉಂಡು ಪಲ್ಲಗೆ ಯಾರಿಗೆ ಅಮ್ಮೆ ಯಾರಿಗೆ ಅಪ್ಪೆ ಎಣ್ಣೆ ನಿನ್ನ ಅಪ್ಪನ ತನ್ನ ಜೀವನ ಆ ಕುಂಕುಮನ ಒರೆಸದೆ ಕೆಕ್ಕಲ ಕರಿಮನೆ ಬರಿಕದೀದು ಬುಲ್ದು ಸೇರತತ್ತು ತನ ಬಿರುಕಿರಬಾರ್ದು ಮೂಲನ ಕುಳ್ಳಕ ಮಂತತ್ತ ಇನಿ ಮುಟ್ಟಿನ ಸಾಗಿದ ತರ್ಕದ ಪುಗಿಲತ್ತರ ಬಲ ಪೈದಕ್ಕೆ ಈ ಕೊರನೆ ಹುಡುಗರಣ ಅರಸುಗಳ ಎರಗಳ ದಾನೆ ಸಂಬಂಧ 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 ಈ ಪ್ರಪಂಚಡು ಏರೆಲ್ಲ ಏರೆಲ್ಲ ದೂರ ಹೋಗು ವಾ ಸಂಬಂಧನ ಪ್ರಪಂಚಡು ತೊರಿಪೇರ ಸಾಧ್ಯಜ್ಜಿ ಆಡ ಒಂಜಿ ಸಂಬಂಧನು ಮಾತ್ರ ದೂರ ಮನ್ಪರೆ ಈ ಪ್ರಪಂಚಡು ಏರೆಲ್ಲ ಸಾಧ್ಯಜ್ಜಿ ಮಗ ಏರೆಲ್ಲ ಸಾಧ್ಯಜ್ಜಿ ತಂಡ ಉಡಲು ಭಾಗ್ಯ ದೇವತೆ ಆದ ಏನನ್ನು ಪ್ರತಿಷ್ಠೆ ಮಂತದ ಏನನ್ನು ಆರಾಧನೆ ಮಂತ್ರ ಪುಣ್ಯಮೂರ್ತಿ ಯಾರು ಆರಂಚಿನ ಆರನ್ನು ಪಡೆ ಉಡಿತಾರೆ ನಾನು ಜನ್ಮ ಜನ್ಮಾಂತರದ ಭಾಗ್ಯ ಮಂತ್ರದ ಪುಣ್ಯ ಮಂತ್ರ ಬಂದು ಎಣದು ರಾತ್ರ ಪಗಿಲ ಆರೋಗ್ಯ ಬೋಡದು ಸರ್ವಸ್ವಲ್ಲ ಸರ್ವಲ್ಲ ತ್ಯಾಗ ಮಂತ್ರಂಚಿನ ನಿನ್ನ ಅಪ್ಪ ಯಾನು ನಿನ್ನ ಅಪ್ಪ ಯಾನು ಅಂದು ಪ್ರತಿ ಒಂಜಿ ಕಣಕ್ಲ ಎಲ್ಲಿಯ ಬಾಲದಿಂಚಿ ಬುದ್ಧಿ ತೆರೆದು ಮುರಾಣಿ ಮುಟ್ಟಲಿ ಕೇನೋಯ್ತಾರೆ ಪ್ರಶ್ನೆ ಉಂಡು ಅಮ್ಮ ಈ ಪ್ರಪಂಚಗೂ ರಾಪಿ ಪಕ್ಕಿಗಳ ಹಣ ಜೊತೆ ಉಂಡು ಅಮ್ಮೆ ಪಣದು ಇಪ್ಪುಂಡು ಕಂಜಿ ಕೈ ಕಜ್ಜಿಲ ಹಣ ಒಂಜಿ ರೀತಿದ ಒಂಜಿ ಜೊತೆ ಇಪ್ಪುಂಡು ಆಂಡ ಏಕೆ ಜನ್ಮ ಕೊರಂಜ ಅಮ್ಮೇಲೆ ಏರಮ್ಮ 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 ದಾಯಿರು ಉಂಟು ಜೀವನೋಡು ಏನೇನು ತಗೊಂಡೊಳ್ಳಾರದಕ್ಕೆ ಏನ ಸರಿ ಕಾಲ ಬಂಡಾಗ ಉತ್ತರ ಕೊರ್ಪೆ ಮಗ ಅಂತ ಪಂಡೆನ ಮಗ ಈ ಪ್ರತಾವ್ ಬರುವುದು ಎನದಿಜ ಮಗ ಈ ಸ್ಥಿತಿ ಅನು ತೂವದು ಎನದಿಜಾನು ಏರೆಗುವ ಕಾಲ ಇನಿ ದುಂಬುಪ್ಪಿನ ಯೋಚನೆ ಮಲ್ಪುಣ ಹೊರಟಿದ್ರೆ ಕತ್ತಿರಿನಿ ಕುತ್ತದು ಕೆರಿಯತ್ತ ಆರು ಬೇತೆ ಏರ್ಲತ್ತು ಆರು ಬೇತೆ ಏರ್ಲತ್ತು ಈ ಭೂಮಿಗೆ ನೀನು ಜನ್ಮಗೂ ಕಾರಣ ನಿನ್ನ ಅಮ್ಮೇರು ನಿನ್ನ ಅಮ್ಮೇರು. ಅಮ್ಮೇರು ಎಂಚಿನ ಮಾಡ್ತಾರೆ ಅರಸುಲು ಎನ್ನ ಅಮ್ಮೇರ ದಾಯ ಗುಟ್ಟು ಮಾಡ್ತಾರೆ ಕಥದಾನ ನೆಟ್ಟು ಗುಟ್ಟು ಗುಟ್ಟು ಎನ್ನ ಜೀವನದ ದುರಂತವಾದ ಕಥೆ ಉಂಡಪ್ಪ. ಓ ಅಯ್ಯೋ ಎನ್ನ ಪುಣ್ಣ ಜೀವನ ಎನ್ನ ಮಣ್ಣದ ಭಾಜನಾದು ಪೋಂಡು ಎನ್ನ ಮಣ್ಣದ ಭಾಜನಾದು ಪೋಂಡು ಎನ್ನ ವಾ ಅಪ್ಪ ಅಲ್ಲ ತನ್ನ ಜೀವನ ನಡತನಂಚಿನ ದುರಂತದ ತನ್ನ ಜೀವನ ನಡತನಂಚಿನ ಕಪ್ಪು ಕೈ ಕಪ್ಪು ಚುಕ್ಕೆದ ಕಥೆನ ತನ್ನ ಜೋಕುಲ್ಲ ಪಂಡ್ರೆ ಸ್ಥಿತಿ ಬರಿಯರ ಬಳ್ಳಿ ಮಗ ಅಡ ಎಂಕಿ ಬೇತೆ ಸಾಧಿಜಿ ಪುರ್ತುಗಾಡಗ ಎನ್ನ ಜೀವನ ಒಂಜಿ ದುರಂತ ಅದು ಪೋಡಿಯನ್ನ ಓಲು ಎಂಚ ಸರಪಾಡದ ಅರಸಂಶುಡು ಪುಟ್ಟಂಚಿನ ಮಗಳಿಯನ ಅಂಚಿನ ಅಪ್ಪೆಮ್ಮನ ಕಲವುನಂತರ ಏನನ್ನು ಎನ್ನ ಪಾಡದ ದೇವಿರ್ಲಕ್ಕೆ ಎನ್ನ ಅಣ್ಣೇನ ಸಾಂಖ್ಯ ತರ್ಕಿ ಮಲ್ಲೆ ಮಂತಿ ಒಂಜೇ ಗುರುಮುಟ್ಟು ಕಲ್ತದ ತನ್ನ ಜೀವನ ಬೋಡ್ತದ ವಿದ್ಯಾವಂತಿದೆ ಅದು ಬುದ್ಧಿವಂತಿ ಅದಿತ್ತಿ ಸಹಪಾಠ್ಯ ಏನಂಚಿನ ಅಲ್ಲ ಅರಸು ಮಗನ ಪ್ರೀತಿವಂತೆಯಾನ ಪ್ರೀತಿವಂತನ ಪರಿಣಾಮವಾದ ಎಂಕಲ ಜೀವನೋಡು ಎಂಕಲು ಏನಂದ್ರೆ ಬುಡ್ದು ದಾರಿಜ್ಜಿರಿ ಹರಿನ ಬುಡ್ದು ಯಾನಿಜ್ಜಿ ಎಂಚಿನ ಸಂಬಂಧನೆಗಳು ಬೆಳಸಾಯ ಮಗ ನಿನ್ನ ತಿರುನಂಚಿನ ನನ್ನ ಅಣ್ಣೆ ನನ್ನ ಮದುವೆ ಮಂತ ಕೊರಿ ಮದ್ಮೆ ಮಂತ ರಾಜವೈಭೋಗರು ಮದ್ಮೆ ಮಂತ ಕೊರ್ನಲ್ಲ ಅಲ್ಪೆಗಳ ಸಂಬಂಧ ದೂರ ಆಯ್ಚಿ ಸಹಪಾಠಿ ತೊರಡು ಇತ್ತರಂಚಿನ ಸಂಬಂಧ ಆಡಿಗೆ ಮುಂದುವರಿದೇ ಪೋಡಿ ನೀನು ತಿರುನಂಚಿನ ಎಲ್ಲ ಸಪ್ತಪದಿರ ತೊರಿತಿನ ಕೆಕ್ಲ ಕರಿ ಮಾಡಿ ಕಟ್ಟಂಚಿನ ಅರಸು ಮಗೆ ಆತ್ಮಹತ್ಯೆ ಮಂತೊಡ್ಡಿರು ಏಪ ಎನ್ನ ಬುಡದಿಯನ್ನ ಕೈ ಜಾರದು ಪೋತಳೋ ಅವಳು ವ್ಯಭಿಚಾರಿನ ಕಾರ್ ತಿರ್ಗೊಂದುಳ್ಳಲ್ಲ ಅಂಚಿನ ಮುರ್ಚೆ ಆ ಪ್ರಪಂಚ ಮುರ್ಚೆ ಬಂದು ಆತ್ಮಹತ್ಯೆ ಮಂತೊಂಡೇರು ನೀನು ತಿರುನಂಚಿನ ಯಾನ ಯಾರು ಏನೇ ಪ್ರೀತಿ ಮಂತೇನ ಅವೇ ಅರಸು ಮಗನ ಕೈತರೆ ಬಂಡಗ ಆರೆಗೊಂಜಿ ಮದುವೆ ಆತೊಡ ಮದುವೆ ಆದ ರಡ್ಡು ಜೋಕ್ಲಿಗೆ ಜನ್ಮ ಕೊಡ್ತಿತ್ತೀರ ದಾನೆ ಮಲ್ಪು ವಿಷಯ ತಿರುನಂಚಿನ ಆರು ಎನ್ನ ಕೈ ಬುಡಿಜಿಯರು ಮಗ ನನ್ನ ಕೈ ಬುಡಿಜಿಯರು ಎನ್ನ ಕೈ ತರ್ತದೆ ಯಾರು ಉಳ್ಳ ನಿಕ್ಕು ಈ ಪ್ರಪಂಚನೇ ಅಲ್ಲೋಲ ಕಲ್ಲೋಲ ಅವಡು ಬಾಣನೆ ತರೆತಮಿತ್ತ ಮುರಾಡು ಭೂಮಿ ಇವಾಗ ಅವಡು ನನ್ನ ದೂರ ಮನ್ಪು ಈ ಪ್ರಪಂಚ ಏರ ಸಾಧ್ಯಜಿ ನಿಕ್ಕು ಬುರ್ಜ ವ್ಯವಸ್ಥೆ ಮನ್ಪು ಪಲ್ಪ ಪರಿಣಾಮವಾದ ನಿನಕ್ಕೆ ಜನ್ಮ ಕೊರಿಯರ್ ಮಗ ಜನ್ಮ ಕೊರಿನಂಚಿನ ಪರಿಣಾಮವಾದ ತೆರಿನಂಚಿನ ಕೈಪತ್ತಿನಂಚಿನ ಭಾಗ್ಯಶ್ರೀ ಪನ್ಪಣಂಚಿನ ಆರ್ನ ಕೈಪತ್ತಿನ ಬುಡತಿ ರಡ್ಡು ಜೋಕ್ಲಿನ ಪತ್ತೊಂದು ಎನ್ನ ಕಣ್ಣಡಿ ಸಾಧು ತತ್ತಿದ ಅಕ್ಲಿಗೆ ನಟ್ಟಾಯರ ಬಲ್ಲಿ ಪನ್ಪಣ ಪತಿವ್ರತೆ ಏನಂಚಿನ ಆ ಪೊಣ್ಣು ದೇಶಾಂತರಿ ಅದು ಪೋಯರು ಆ ಪೊರ್ತುಡು ಎಂಗಳ ಈರಿಬಿಲ್ಲ ಸಂಬಂಧಗೂ ಆ ಅಡೆತಡೆ ಇಜ್ಜಂದೆಗಳ ಜೀವನ ಪೋಂಡು ನಿನ್ನ ಬಡಪ್ಪಯ್ಯನು ಬಳಪ್ಪಯ್ಯ ದಾಯ ಗೊತ್ತು ನಮಗ ಈ ಪ್ರಪಂಚಡು ಸಮಾಜಡು ಚೀತು ಪಡ್ಪಡಿಚಿನ ಏನ ಜೀವನಕ್ಕೆ ಉಬಿರಕಲೆಗೆ ಸರಿಯಾದ ರೀತಿ ಉತ್ತರ ಕೊರಪದ ಯೋಚನೆ ಬಂದ ಬದುಕೆ ಮಗ ಯಾನು ನೀನು ಪುಗಿಲತ್ತಾರೆ ಬಳಪ್ಪಯ್ಯ ಆ ಅರಸು ಮಗೆ ಬೇತೆ ಏರ್ಲತ್ತ ಮಗ ಆ ಅರಸು ಮಗೆಲ್ಲ ಇನ್ನು ಕೈಟಿಯ ಮರಣ ಆ ಅರಸು ಬಗ್ಗೆ ನೀನು ಅರಸು ಆದ ಬೇರೆ ಉಳ್ಳೇರು ಎನ್ನ ದೇವರಾರು ಎನ್ನ ದೇವೇರು ಇನ್ನು ಯಾರೇನು ಕಲೆ ಒಂದು ಯಾರೇ ಪ್ರಪಂಚಡು ದಾದ ಸಾರ್ಥಕ ಬದುಕ ಒಕ್ಕರಿನ ಜೀವನಕ್ಕೂ ಕಲ್ಲು ಪಾರ್ದು ತಾನು ಎಡ್ಡೆ ಪನ್ಪಂಚಿನ ಈ ಆಸೆ ಆಕಾಂಕ್ಷೆ ಕಟ್ಟಂದು ಬದುಕಿನಂಚಿನ ಒಂಜಿ ಸ್ವಾರ್ಥ ಪೊಣ್ಣು ಕಂಡ ಹೀರು ಹೆಚ್ಚಿನಪ್ಪ ಜೀವನ ಒಂದು ಕುಂದಿನ ಒಂಜಿ ಪಣ್ಣ ಜೀವನಲ ಈರ್ಲ ಒಂಜಿ ಅಪ್ಪೆಡ ನಾಚಿ ಕೆಟ್ಟದು ಬದುಕುನ ಹಿಡಿದು ಏಪನೆ ಸೈತುದುಂಡಲ ಎಂಕೊಂಜಿ ಜನ್ಮ ಕೊರ್ಪಣ ಒಂಜಿ ಭಾಗ್ಯನೇ ಒರಿದು ಪೋತತ್ತ ಮಗಕ್ಕೆ ಬಾಳೋದು ಮಗಕ್ಕೆ ಬಾಳೋದು ಬಂಗ ಮತ್ತೆ ಅಂತ ಮಾಡ್ಬರತ್ತ ಈರ್ನ ಒಂಜೆ ಸ್ವಾರ್ಥಗೂ ಬಾಡೋದು ಈರು ಬದುಕ್ಯಾರ ತುಯ್ಯರ ಹೊರತು ಬೇತೆ ಏರೆಗಳ ತಪ್ಪೆ ಒಂದು ಈರು ಮಂತ್ರಂಚಿನ ಮಹಾಪರಾಧ ಒಂಜಿ ಸಂಸಾರನು ಹಾಳು ಮಲ್ತರು ತಾಳು ಅರಸನೊಟ್ಟು ಬೆರವಂದಿತ್ತಡಲ ಸುಂದರ ಪಾಪ ಒಂಜಿ ಪಾತ್ರ ಪಡೆದಿತ್ತಿ ಅರಸುಲುದಾಯ ಬರುದುಲೇರು ಅರಸುಲುದಾಯ ಬರುದುಲೇರುದು ತೆರಿದಿಲ್ಲ ತೆರಿಯಲೆಕ್ಕ ತೂದಿಲ್ಲ ತೂವಲೆಕ್ಕ ಮಲ್ತದಂಚಿನ ಯಾರು ಇದ್ರೇಟ ನಾಚಿ ಕತ್ತದ ಬದುಕೇಡು ಅಮ್ಮೆ ಏರಿದ ಪಡದ ತೀರನ ಅಪ್ಪೆ ತಾಯಿ ನಜಲ್ಬಾರ್ದು ತಿಳ್ಕಳೆಯ ಮಾಡಿ ಈರಂಜ ಅಪ್ಪೆಳೆ ಯಾವನ ಅಪ್ಪೆ ಈರು ಅಪ್ಪೆಲತ್ತು ಯಾರ ಮಗೆಲತ್ತು ಈರುಗಳ ಎಗ್ಲ ಸಂಬಂಧ ಕಂಟಿನ್ಯೂ ಜನ್ಮ ಜನ್ಮ ಮಾಣಿಕ್ಯ ಹೆಚ್ಚಿನ ಉಡಲ ಮಗನಿನ್ನ ಅಂದು ಏನು ತಪ್ಪು ಮಂತಿ ಎನ್ನ ಜೀವನೋದ್ದುಗಳು ಏನು ತಪ್ಪು ಮಂತಿ ತಪ್ಪದ ಪರಿಣಾಮವಾದಿರಿ ಪಾಪದ ಕೋಪಗ ಬೋರುದು ಈ ಪರಿಹಾರ ದಾಂತನ ಬದುಕ್ರಿಯನ್ನು ಒದ್ದಾಡೋದು ಒಳ್ಳೆ ಸತ್ಯ. ಕೈಪತ್ತಿನ ಖಂಡನೆ ಎನ್ನ ಜೀವನದ ಸರ್ವಸ್ವ ಆಧಾರ ಆಯ್ತು ಗೊತ್ತದ ಕೆರಿಯ. ಇನ್ನೇ ನಮ್ಮದು ತನಿಖೆ ಮಾಡದು ಯಾರು ಏನು ಮಟ್ಟ ಬದುಕದೆ ಎತ್ತರಕ್ಕೆ ಬಳಪಯಣ್ಣ ಈ ನನ್ನ ಕೈ ಸರಂಗ ಜಾರದ ತಿರ್ತು ಪೂರಿಯ ಈ ಸಮಾಜ ನನ್ನ ಪುಜಿ ಎನ್ನ ಒಡಮುಟ್ಟಲಿದ್ದರೆ ಎನ್ನ ತಗೆಯರನ್ನು ದೂರಮಂತೆ ಅಪ್ಪಗಂಡ ಏಕೆ ಬದುಕುನ ಹಕ್ಕು ಬದುಕು. ಏನು ಮಂತ್ರ ಸರ್ವ ಅಪರಾಧನ ಮಡ್ಡಿಪ್ಪ ಮಗ ಎನ್ನ ಬದುಕು ಎನ್ನ ಬದುಕು. ಸುಂದರ ತುಯನ ಎನ್ನ ಜೀವನ ಏರ್ನ ಮಿತ್ತು ನಂಬಿಕೆ ದೀದು ಯಾರು ಇತರಟ ಬದುಕೆನ ಎನ್ನ ಅಪ್ಪೆಡೆಯಕ್ಕೆ ಮೋಸ ಮಲ್ತಲಿಕ ಮಲ್ತೇರು ಅಮ್ಮೆ ಯಾರದು ಗೊತ್ತಿತ್ತಲ್ಲ ಇತರಟ ಪಡದೆ ಎನ್ನ ಕೈಟೆ ಕೆರ್ಪಿಳಕ ಮಲ್ತನೆ ಎನ್ನ ಅಪ್ಪೆತ್ತದ್ದು ನೆಕ್ ಪೂರ ಕಾರಣ ಎನ್ನ ಅಪ್ಪೆತ್ತ ಈತ ಮಾತ್ರ ಅಲ್ಲ ಏರಣ ಕಟ್ಟೊಂದು ಬದುಕೋಡು ಪನ್ಪಲ ಆಸೆ ಮಲ್ತೆ ಅನ್ಸುಲ ಆ ಶಾವಣಿ ಎಕ್ ಮೋಸ ಮಲ್ತದ ಓಡೆಗ ಪೋಯಲು ಪೊನ್ನ ಜನ್ಮನಾಯ್ ಸಮಾಧಾನ ಮಂತೊಲ್ಲೆ ತೆರಿದಿನಕುಲು ಪೊಕ್ಕಡೆ ಪಂತಿಜೇರು ನೀರುಡು ಮೀನುದ ಪಜ್ಜನಾಡ ನಾಡಲಿ ಪೊನ್ನನ ಮನಸ್ಸುನ ತೆರೆರೇಗ್ಲ ಸಾಧ್ಯಜಿಗೆ ಇರ್ನ ಬದುಕಿನವರ ಸರಿಯಾದ ಆಲೋಚನೆ ಮನ್ಪುಲೆ ಆನಿ ಮದಿಮದ ಪೊರ್ತುಡು ಪೊನ್ನಾಯನಾಲು ಇರಗ ಕೈ ಕೊರ್ದು ಬಲಿತಾಲು ಇನಿಕಾನ ಇರ್ನ ಪೆದ್ದಿನಪ್ಪೆ ಇರಗ ಸತ್ಯ ಸಂಗತಿ ನೆಗದಿದ್ದ ಆರ್ಲ ಇರಗ ಮೋಸ ಮಂತೀರ್ ಸತ್ಯ ಅಪಗಾನ ಮಾಣಿಕ್ಯ ಪನ್ಪುನಾಯನ ಬದುಕುಡು ಪೊನ್ನೆ ಇಸತ ಮರ್ಯಾದು ಕೊಡತದು ಬತ್ತಲತ್ತೆ ಅಪಗಡೆಯನ್ನ ಜೀವನದ ಹಣೆಬರ ಇಂಚನೆ ತಾಂಡತ್ತ ಜೀವನ ಪನ್ಪುನ ಕಡಲಡು ಮೀಂದದ ಏರ್ಲ ಬದುಕಿನ ಇಂಚಿಗೆ ಅಪಗಡ ಈ ಮಾಣಿಕ್ಯಲ ಜೀವನದ ಅಂಚನೆ ತಾಂಡತ್ತ ತಾನೆ ನಾವಾಡು ಬದುಕು ಎಂಚನ ಉಂಡು ಗೊತ್ತಾಡಲ್ಲ ಎನ್ನ ಬದುಕುಡು ಚೆಲ್ಲಾಟ ಗೊಬ್ಬಿನಂಚಿನ ಶಾವಾಣಿ ಓಲ ಇಪ್ಪಾಡು ಬಲನಾಡು. ಸೂರ್ಯನ ರಂಗ ನಂದನೆ ಎನ ದಿಂಜಿದ ಗಗನೆ ಕೌಶಿಕೆ ಗಗನೆ ಕೌಶಿಕೆ ಮಾನವಂತೆರೆ ಬಿದಡು ದುಂಗೆರೆ ಮಾನವಂತೆರೆ ಬಿದಡು ದುಂಗೆರೆ ಆನೆ ದಿನೋಟೋ ಮಾನವಂತೆರೆ ಬಿದಡು ದುಂಗೆರೆ ಆನೆ ದಿನೋ ಗಗನೆ ಕೌಶಿಕೆ ಗಗನೆ ಕೌಶಿಕೆ ಆಯ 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 ಆಯ. ಕೌಶಿಕೆಲ್ಲ ಈ ಪೊರ್ತುಗಾನಗ ಗುರುಮಠದ ಅವೇತ ವಿದ್ಯೆಯನ್ನು ಕಲ್ತದಾತನು ಈ ಪೊರ್ತುಗೀರಲ್ಲಿ ಎತ್ತರತ್ತೆ ದಾಯಿಗೆ ಎತ್ತರಿಂದ ಗೊತ್ತಾಯ್ಜಿ ಗುರುಕುಲೆ ಈ ಗುರುಮಠ ರೂಪನಾಗ ಆಯನ್ ಬುಡ್ದು ಯಾನಿದ್ದೆ ನನ್ನ ಬುಡ್ದು ಆಯಿಜ್ಜೆ ರಡ್ಡು ಪಕ್ಕಿದ ರೆಕ್ಕಿದ ಲಕ್ಕ ಸೂರ್ಯಚಂದ್ರ ಇತ್ತಿರಗಲಿ ಎಂಕುಲು ಈ ಪೊರ್ತು ವಿದ್ಯೆ ಕಲ್ತನು ಪೊರ್ತುಗು ಎಂಗ್ಲೆಲ್ಲ ಎತ್ತರತ್ತೆ ಎತ್ತಾರು ಕಾರಣ ಉಂಟು ಮಗ ನಿಕ್ಲಿ ಎಲ್ಲ ಪುರುಜೋಕ್ರಾದಿಪ್ರಗ ಏರೋ ಗೊತ್ತು ಜೋರ್ತಿ ಅಪರಿಚಿತ ಪುಂಜವು ನಿಕ್ಲಿಗೂ ಅಂತ ಎನ್ನ ಕೈ ಕುಪ್ಸಾದು ಗುರುಕುಲೆ ಈ ಜೋಕರಿಗೆ ಬೋಡು ಬೋಡ ಪಂಚ ವಿದ್ಯಾಭ್ಯಾಸ ಈರುಡ್ದಾವಡು ಆಂದ್ ಬಂದು ಈತ ಮಲ್ಲ ಪನವದ ಗಂಟ್ಲ ಕುಡ್ದು ಪೋತೀರಿ ಆಂಡ ಪೋಪುನಂಚಿನ ಪೋಯಿನ ಎಂಕೆ ಗೊತ್ತುಜಿ ಆಂಡ ಪಾತಿರಂದು ಪಾತಿರಂದು ಪೋನಗನೆ ಸ್ವಾಮಿ ಈ ಜೋಕುಲು ಪ್ರಾಯೋಗು ಪ್ರಪಂಚನ ಪುರ್ತುಗು ಮೂಲು ಉಂತವಡೆ ಅಕಲೆ ಗುಂಜಿ ನಿಲೆತ್ತ ಜಾಗೆ ಉಂಡು ಅವ್ವೇ ಕೌಡೂರ ಸೀಮೆ ಆ ಕೌಡೂರು ದರಸುನ ಜೋಕುಲಕ್ಕಲು ಒಂದು ಪಂಡದು ಎನ್ನ ಕೈ ಕೋಪ್ಸಾದು ಪೋತಿರು ಅಪ್ಪಗನೆ ನಿಕ್ಕಲಿಗೆ ಗಗನ ಕೌಶಿಕ ಎಂಬುದ ಪುದರ್ದಿದು ನಿಕ್ಕಲಿಗೆ ಬೋಡ ಬೋಡ ಪಂಚ ವಿದ್ಯೆಯನ್ನು ಮಾತ್ರ ಕಲ್ಪಾದು ಕೊರ್ದು ಈ ಸ್ಥಿತಿ ಕಣತೆ ಮಗ ಎನ್ನ ಆಶ್ರಮಡೆ ಉಂತವಲಿ ಯಾನೆ ನಿಕ್ಕಲಿನ ಸಾಂಕೋಲಿ ಆಂಡ ಆ ಪುಂಜವು ಪಾತ್ ಪಣ್ಣ ಪಾತ್ರ ಸತ್ತು ಅಂದೊಂದಾಂಡ ನಿಕ್ಕಲು ಮೂಲು ಉಂತೊಳಾಯನಕಲು ಅತ್ತು ಕೌಡೂರಿಗೂ ಸೇರುಡಾಯನಕಲು ಅಂಚಾದು ಪೋಪುನಿತ ಬಗ್ಗೆ ನಿಕ್ಕಲ ಅಭಿಪ್ರಾಯ ದಾದ ಮಗ. ಓ ಈರ ಪಾತ್ರೆಗೆ ಸಂತೋಷ ಒಂದುಂಡು ಎಂಗ್ನ ಬದುಕಿನ ಸಾಧಿ ತೋಸ್ಪಾಯರು ಕೌಡೂಡು ಎಂಗ್ಲ ಬದುಕಿನ ಸಾಧಿ ಇನ್ನೊಂದು ಅಲ್ಪ ಜೀವನ ಮಲ್ಪಡೊಂದು ಈರು ಬನ್ನೊಂದುಲ್ಲಾರು ಈತ ಉಂಟು ಎಂಗ್ಲ ಅಪ್ಪೆ ಮನೆ ತೀವ್ರ ಅಪ್ಪೆ ಮನೆ ತೂಪಿನ ಭಾಗ್ಯಂಗ್ಲೇ ತಿಕ್ಕನತ್ತೆ ಆಯ್ತು ಬೇಗ ಎಂಗ್ಲ ಕೌಡೂರು ಹೋದಾರ ಬೋಲೆ ಮಗ ದೇವರ ಎಡ್ಡೆ ಮಲ್ಪ ಭಾರಿ ಸಂತೋಷ ಏನೋ ಬರೋದಿಲ್ಲ ಅದಕ್ಕೆ ದುಃಖ ಬರೋಣ ಕೆನುಡು ಈರನಿಗೆ ಅಮ್ಮೆರೆ ಮೋನದ ಪೊಲಪುನಿಗೆ मेरे ಮೋನದ ಪೊಲಪುನಿಗೆ ಆ ಕೆನುಡು ಈರನಿಗೆ ಅಮ್ಮೆರೆ ಮೋನದ ಪೊಲಪುನಿಗೆ ಅಮ್ಮೆರೆ ಮೋನದ ಪೊಲಪುನಿಗೆ ಗಗನೆ ಕಿನ್ನೆಯ ಕೌಶಿಕೆ ಯಾನಿಯ ಗಗನೆ ಕಿನ್ನೆಯ ಕೌಶಿಕೆ ಎರಡು ಕತ್ತೆಯ ಬರವುಲು ಪೊಲ್ಲುಡು ಏನೋಡು ಗಿರನಿಗೆ ಅಮ್ಮೆರೆ ಮೋನದ ಬಲಪುನುಗೆ ಅಮ್ಮೆರೆ ಮೋನದ ಬಲಪುನುಗೆ ಕೇನೋಡು ದಾನೆಯ ಆಮೇಲೆ ಈತ ಪೊರ್ತುಗಾನಗ ಎಂಕಲು ಗುರುಮಠದ ವೇದೋ ವಿದ್ಯೆಯನ್ನು ಕಲ್ತ ಗುರುಮಠ ಮಾತ್ರ ಓ ಎಂಕಿದವು ಗೊತ್ತು ನೆನಪೇಜಿ ಮಗ ಅವೇ ವಿಚಾರ ಇಂಗ್ಲಿಕ್ಲ ಬೇಜಾರು ದಾಯ ಪನ್ಪೆ ಈತ ವರ್ಷ ಗುರುಮಠದ ಕಲ್ಪನಂಚಿನ ಪೊರ್ತುಡು ಗುರುಮಠ ಇತ್ತಿನಂಚಿನ ಜೋಕ್ಲೆಡು ತೂವರೆ ಅಕ್ಕನ ಅಪ್ಪೆ ಅಮ್ಮೆ ಬರೊಂದಿತ್ತೇರಿಗೆ ಮಂಡ ಸಮ ಮಾಡತ್ತ ಇಲ್ಲ ಕುಲ್ಯರ ಅವಲ ಬೋತಲ್ಲ ನಿಂಗೋಲಿ ಅಂಚತ್ತಂಬೇರೆ ಜೋಕ್ಲೆಡು ತೂವರ್ಚ ಅಂಡ್ ಎಂಕ್ಲೆಗ್ ಒಂಜಿ ಬೇಜಾರು ಎಂಕ್ಲೆ ನಮ್ಮೇರೆ ಈತ್ನೆಡ್ಲ ಬೈಜಾರು ಓ ದೇವರ ಓ ಮಗ ಎಂಕ್ ರಾಜ್ಯಕ್ಕೆ ಅಂತ ಒಂಜಿ ವಿಚಾರ ಉಳೋತೇರು ಮಾತ್ರ ಲೆಪ್ಪಡತ್ತ ರಾಜಕೀಯ ವಿಚಾರ ಒಂಜಿ ಕಡಿತಲ್ಲ ಸಂಸಾರದ ವಿಚಾರ ನೀರು ಯೋಚನೆ ಮಾಡ್ಕೊಡ್ತೀರಿ ಒಂಜಿ ಸಂಸಾರ ಒಂಜಾರ ಅಟ್ಟ ಎತ್ತು ಸಂಸಾರ ಉಂಡು ನಿನ್ನ ನಾಲೇನು ಕುದುಪೋಡ ಮರ್ಯಾದೆ ನಿನ್ನ ಪುದರ್ ದಾದಮ್ಮೆರೆ ಪುದರ್ಲ ಮರೆತೇರಿಯ ಎಂಕುತ್ತ ಮರಪುಸುರ ಗಗನೆಲ್ಲ ಕೌಶಿಕೆ ಕದಂಬ ಕೌಶಿಕೆಗೆ ಕದಂಬ ಕೌಶಿಕೆ ಅವು ದೇವಾತ್ಮ ತಮ್ಮೆ ದಾಯ ಕೋಡಿ ತೂದು ಇದ್ದಾನೆ ಹೋತಾನೆ ಎಂದು ಆಂಟ ನೀರು ನಮ್ಮನೆಲ್ಲ ಕುಂದಪ್ಪೆಗೆ ಹೋಗ್ತೀನಿ ಅಪ್ಪೆ ನಮ್ಮನೆ ಅಮ್ಮೇರೆ ಗುರುಮಠದ ವಿದ್ಯೆನ ಕಲ್ತದಾತನು ಅವಾಗ ಗುರುಕುಲ್ ಬಂಡಂಚಿನ ಪಾತೆರ ಹೋದ ನಿಕ್ಕನ ಅರಮನೆನ ಸೇರುವ ಲೇಪ I ಕಿರಣ ತುವೆರಗುಲು ಪಾರೊಂದು ಬತ್ತ ಭಾರಿ ಬರ್ಲಾಡ ಮಗ ಆನ ಒಂದು ಸಂಗತಿ ಹತ್ತು ಲಕ್ಷ ತೂದಾಗ ಎಂಕ್ ಭಾರಿ ಖುಷಿ ಆನಬೆ ಕಾಯ್ ಗೊತ್ತುಂಡ ಈಗ ಜವನ ಇರತ್ತ ಗುರು ಮಾತಾಡ್ದ ಮಾತ್ರ ಓಡ್ತಾರ ವಿದ್ಯೆ ಕಲ್ತಾರೆ ಆನ ಒಂಜಿ ಪಾತರಿಗೆ ಎರಡು ಮಗ ನಾಯ್ ಗೊತ್ತುಂಡ ನನ್ನ ನಿಕ್ಲಿ ಇಂಚತ್ತು ನಾನು ಯಾರು ಮುಳು ಏತು ದಿನ ಕುಲ್ವೆ ಒರಿ ಊರಿ ಈ ಕುಲ್ಲ ಯಾರು ಬೋಡ ನೀ ಬರ್ಬೇಡ ಓಳು ಮೂಲು ಇತ್ತನೆ ಕುರಿದ ಸೈ ಕಾಂಡೆಲ್ಲ ಹಾಕೊಂಡು ಬರ್ತದೆ ಆಮೇಲೆ ಐದು ಒಂಜಿ ಸಂಗತಿ ಒರಿ ಈ ಬಲ್ಲ ಆಯ್ತಾ ಆ ಈ ಬಲ್ಲ ಎಂಕ್ ನಿಕ್ಲು ಒಂಜೆ ಲೆಕ್ಕ ಅದು ಗೊತ್ತಾಗ ನಿಕ್ಕು ಮುಲ್ತ ಅಧಿಕಾರ ಸರಿ ಒಂಜಿ ಅಧಿಕಾರ ಹೊರತ ಐಕ್ ಒಂಜಿ ಸಂಗತಿ ಮಾರಿ ಬಲ್ಲ ನೀವು ಪಾಯಿಂಟ್ ಎನ್ನನ ತಮ್ಮಲ ಏನಂತೀರ ಸರಪಾಡಿ ಇರುತ್ತ ಆರಣ ಪೋತು ಲಡಾಯಿ ಮಲ್ತದ ಅಲ್ತ ಅಧಿಕಾರನು ನಿಕ್ಕಲ್ ತತ್ತೊಳ್ಳು ನೆಕ್ಕು ದಾನ ಮಾಡ್ಬಂದ ಸರಪಡಿದ ಊರು ನಮಗೂ ಸೇರ್ನ ಆ ಪರಪನ ಕೈಕರಿ ಬೋಲ್ತಿದ್ದು ಆ ಊರು ನೇತ್ರವತಿಗೆ ಕಲ್ಲು ಕಟ್ಟುದು ಮಾಡ್ರ ಲಕ್ಕರವಲ್ಲಿ ಈ ರಪ್ಪಡ ಕೊರಿಯರ್ ನಾನ್ ಇತ್ತನೆ ಕುಲ್ಬೋದು ಯಾರು ಕೊಡ್ತಾತನು ಪೋರು ನಿಕ್ಕಲು ಹೋಲೆ ಈತ ಸಮಯ ಒಟ್ಟಿಗೆ ಎತ್ತಿದ್ದು ಓಲು ಮತ್ತೆ ಏಪ ಪೋತಿನ ಮಾರೆ ನಮ್ಮೆ ಇಡಲ್ಲ ಅಲ್ಪಂಜಿ ಅರ್ಜುನ ಎಂದಿತ್ತೆಗೆ ಇತ್ತಿನ ಊರು ಮಾತ ಪೋಳೊಂದು ಓ ಮರಲ ಇಡಲ್ಲ ನಿಕ್ಕ ಮಂಡ ಸಮಜ್ಜ ಅವು ಏರಂದು ಹೆಂಗ್ ಮತ್ತೆ ಒರಿ ಇರ್ಲಾಕ ನೀವು ತೂಯರೆ ಒಂಜಿ ಸಂಗತಿ ತುಯ್ಯರ ಎಣ್ಣಲೆಕ್ಕ ಇತ್ತನ ಅವೊಂಜಿ ಒಂಜಿ ಸಂಗತಿ ಗೊತ್ತು ಎಂಕ್ಲಿಗೆ ಅಮ್ಮೆ ಒಂಜತ್ತೆ ಹಾ ಹಾ ಅಂಚ ಏರ್ ಗೊತ್ತು ಎನ್ನ ಅಪ್ಪೆ ಸೈದಾಗ ಪಂಡಿಜರ ಅರಸುಲ್ಲ ದುಂಬುದ ಪುಡ ದಿನ ಜೋಕುಡು ರಡ್ಡಿ ಇತ್ತೇರಿಂದು ಓ ಒಂದು ರಡ್ಡಿ ಪಿಂಡಲ್ ವರ್ತ ಅವ್ವೆ ಮೋನೆದ ದೇಕಿ ಯಾನದು ಒಂಜೆ ಲಕ್ಕದಾನೆ ಅಂಚಾರ್ದ ಅದು ಒಂಜಿ ಸಂಗತಿ ಮೊಕುಲ್ ನಡಲ ಬದುಕುದು ಹೊರಿಯರ ಬಲ್ಲಿ ಮಾಡುದು ಯಾನ ಪರಪನಡೆ ಕಡಪುಡ ದೇಗ ಗೊತ್ತುನ ಸರಪ್ಪಾಡಿ ಮೊಕುಲ್ ಪಿರವರ್ ಪ್ಲಕಜ್ಜಿ ಅಲ್ಪಾಯಿ ಸೂರ್ಯಲ್ಲಿ ಪೋಯಿನ ರಡ್ಡೆಲ್ಲ ತೆತ್ತದು ನೇತ್ರವತಿಗೆ ಬುಡುಪೆ ಪೋಪಂಚಿ ಬೊಲ್ಲೋಡು ನಮಕ್ ಅಧಿಕಾರ ಬೊಂಗುಳು ಇಪ್ಪಡತ್ತ ಅಂಚಾರ್ದ ನನ್ನ ಮಂಡೆ ವೆಚ್ಚಜ್ಜಿ ಎನ್ನ ಮಂಡೆ ವೆಚ್ಚನು ಮಾಂತ ಯಾನು ಸರಿ ಬಲ್ತದೆ ಯಾನು ನಿಲ್ಲಿ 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 ಸ್ವಲ್ಪ ನಿಲ್ಲಿ ಒನ್ ಟ್ವೆಂಟಿ ಒನ್ ಟ್ವೆಂಟಿ one twenty ದಾನ ವಿಷಯ ಸಂಗತಿ ಏಪ ಶುರು ಆತೀನಿ ನಿಕಲ್ನ ಏನಾನೊಂಜಿ ಖಾಲಿ 2 ಲಕ್ಷ ಕೊರ್ದು ಅಮ್ಮೇರ್ಲಾಡೆ ಪೋಲ ಸಮ್ಮಲ್ಲಾಡೆ ಪೋಲ ಸಿದ್ದಾಪೆನಾಡೆ ಪೋಲ ನಿಕಲ್ನ ಕುಟುಂಬದ ಅಗೆಲ್ ಭೂತ ಇತ್ತಿರಕ್ಕೆ ಮಾತೆ ಏನಾನು ಕರ್ಕೊಂಬಿಡ ಕರ್ತಿಲಕ್ಕ ನಿಕುಲು ಬಲಿವಾರ್ಪ ಒಂದು ದಾಯ ಗೊತ್ತುಂಡ ದಾಯ ಒಂದು ಬುದ್ಧಿವಂತೇರ್ನಕಲ ಒಂದು ಲಕ್ಷ ಹೆಚ್ಚಿನ ಬುದ್ಧಿ ಅಂತೀರಿ ಬೇಲೆಗೆ ಜನತಿಂಡ ಹಾಗೆ ಬೇತನ ಕೊರೊಡ್ಚ ಈ 2 ಲಕ್ಷದ ಒಂಜಿ ಹಣೆ ಬರಟ್ಟುಂಡತ್ತ ಉಂದೆನ ನೆತ್ತ ಆಸೆ ಇರ್ದಾದು ನಿಕ್ಕು ಯಾನು ಸಂಬಳ ಕೊರೊಡ್ತಿಚ್ಚಿ ಐತ ಒಂದೇ ಬಡ್ಡಿನ ಸೇರ್ಸೋದು ಎನ್ನ ದುಡ್ಡು ತೆತ್ತೊಂದು ಎನ್ನನೇ ಬೇಲೆ ಅನ್ಪಂದು ನಟ್ಟು ವರ್ಷ ಎನ್ನ 2 ಲಕ್ಷ ಕೊರ್ಲೆ ಕೊರ್ಕಯ್ಯ ರಡ್ಡತ್ತ 4 ಕೊರ್ಕ ಎನ್ನೊಂಜಿ ಪನ್ಯ ಪಾತ್ರ ಅನಿಯಪಲ ನಿಕ್ಕು ಕಡಿಮೆ ಅಧಿಕಾರ ತಿಕ್ಕಳಗ ಅಧಿಕಾರ ಓಂಡು ನಿಕ್ಕೊಂಜಿ ಮಂತ್ರಿ ಪದವಿ ಕೊರ್ಪ ಮತ್ತೆ ಓಂಡು ಮಂತ್ರಿ ಈ ಪೋಡುಂದು ಎಂಕುಲುಂಡು ಪೋಡು ಅಂಡ ಪೋಡು ಅಂಡ ಪಂಡ ಮಿತ್ತ ಅಧಿಕಾರ ಅಧಿಕಾರ ಸಣ್ಮೋನು ಶ್ರೀ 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 ಸಣ್ಮೋನು ಸನ್ಮೋನು ಶ್ರೀ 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 ಸುಂದರ್ ಅವರಿಗೆ ಮೋನಿಕಾ ಇವರಿಂದ ಕಟ್ಟೆ ಪೀತಾಂಬರ ಇಂಚ ಕುಜಲ ಪೆರಂಡ ಸನ್ಮಾನನ ಅಂಚ ಯಾರು ಬೇರೆ ದಾದ ಅನ್ಕೊಂಡು ಬಗಲ್ರದಲ್ಲ ಎಂಕ್ 2 ಲಕ್ಷ ದೀಲಿ ನಡೆ ಮುಗಿ ಓ ಸುಂದರ ಓ ನಿನ್ನ ಜೀವನದ ಭಾರಿ ಆಸೆ ಕಟ್ಟೊಂಡೆ ಬದುಕಡು ಆಸೆ ಕಟ್ಟೊಂದು ಬದುಕಿನ ಪಂಡ ಇವರಿ 2 4 4 ಆಜಿ ಬಲ್ತದು ಯಾನು ಮಾತ್ರ ಒಂಜಿ ಲೆಕ್ಕೋಗಿದ್ದ ಲೆಕ್ಕ ಬಲ್ತದು ಈ ಲೋಕಡು ಯಾನು ಮೆರವಡು ಅರಸು ಜೋಕ್ಲೇರ್ದಲ್ಲ ಎತ್ತರಗು ಬೋರ್ಡ್ ಬರ್ಪಡ ಈ ಸ್ಥಾನ ಮಾಡೋಡು ಈ ಯೋಚನೆ ಮಲ್ತಂತಿನ ವ್ಯಕ್ತಿ ನಾಯ ಗೊತ್ತುಂಡ ಬಡ್ಡಿದ ವ್ಯವಹಾರ ಏಪಲ ಮೋಸ ಒಕ್ಕರಿನ ಮಂಡೆಗೆ ಹಾಕಿದ ಬದುಕುನಂಚಿನ ಜೀವನ ಒಂದು ಏಪಲ ನಿನ್ನನೇ ಉಂತೋಡು ಸತ್ಯ ಯಾನೊಂಜಿ 2 ಲಕ್ಷ ಕೊಡ್ತು ಎನ್ಮಾಂಟೆ ಶುರು ಮಂದೆ ಒಂಜರ ಮುಟ್ಟ ನಟಿ ಇರ್ಕೊಂದುಲ್ಲೆ ಇತ್ತ ದಿಕ್ಕುನು ಬೊಕ್ಕ ದಿಕ್ಕುನು ಓಣಗ ನಿಕ್ಕಾತ ಓಣಗ ಆತ ದಿಕ್ಕುನಂತ ಆತ ದಿಕ್ಕುನಂತ ಆತ ಯಾವ ಲೆಕ್ಕಾಚಾರ ಮಲ್ತದೆ ಮೂಜಿನಲ್ಪ ಮೂಜಿನಲ್ಪ ಆತನ ಒಟ್ಟುಗು ಕೊರ್ಪೆ ಲೆಕ್ಕ ಪಾಡು ಕಬಡ ಪೀಠ ಈ ಕುಲ್ದತ್ತಯ್ಯ ಎಡ್ಡ ಪಾತ್ರೆಡು ಪನೊಂದುಲ್ಲೆ ಮುಲ್ತುರ್ದು ಜತ್ತು ಪೋಯನ್ನ ಎಡ್ಡೆ ಪ್ರಾಯದಾಯ ಪಡೆದು ಮರ್ಯಾದೆ ಕೊರದು ಪಾತ್ರೊಂದುಲ್ಲೆ ಇಜ್ಜಿ ಪಂಡನ ತರ ಪುಡಪ್ಪಯ್ಯ ಈತನ ಮಣ್ಣು ದೊಂಕುನ ಒಂದೇ ಪೆಟ್ಟು ಕಾತ ಗಟ್ಟಿಗೆ ಪಾಡ್ನೆ ಎಂಚಾವಡು ಗೊತ್ತುಂಡ ನಟ್ಟದ ಹೊಟ್ಟೆಗೂ ದೊಂಕುಲಕ ಅವಡು ಕಂಡ್ರ ಕುಟ್ಟುನೆ ಕುಳ್ಳೊಂದುಳೆ ಪರೋದು ಬರ್ತಾರೆ ಪುಡುಕು ಪುಡುಕು ಹಾಕ್ಯಾರು ಪಟ್ಟ ಕೊರದು ಕೆಡುವರು ಏರಿಯ ಜೋಕುಳಿಯ ಏರಿಯ ಮಾಣಿಕ್ಯನ ಜೋಕುಲು ಎಂಕುಲು ಮಾಣಿಕ್ಯನ ಜೋಕುಲು ಎಂಕುಲು ಮಾಣಿಕ್ಯನ ಜೋಕುಲು ತರಗಾಡ್ತ ಅಂದ ಈಗ ಸರಿಯಾದ ಬುದ್ಧಿ ಯಾರು ಕಳ್ಕೊಬೆ ಪಟ್ಟ ಎಂಕಲೆ ತಿಕ್ಕೋಡಾಯನ ಪಟ್ಟ ಪರಪೆ ಬಂಡಾನೆ ಪಟ್ಟ ಬಂಡ ಕುಳ್ಳುನ ಪಟ್ಟ ಸಿಂಹಾಸನ ಅವು ಮನಸ್ಸು ಕುಳ್ಳುನ ಮನೆ ಎತ್ತವು ಅವು ಊರ್ದ ಪಟ್ಟದ ಮನೆ ಅವು ಈ ಕುಲ್ದಟ್ಟು ವನಸ್ ಮಾಡ್ದಿ ನೋಡು ಈ ಜಾಗ ಜಪ್ಪುನ ಬಿಡ್ದು ಕೌಡೂರ ಸೀಮೆ ಚೆನ್ನೆಲ್ಲ ಒಟ್ಟುಗ ದಂಕರತ್ತ ಕಾರು ಕಾರು ಬಳಿದು ಬಾವು ಯಾ ಪ್ರಾಯದಾರನ ಮಿತ್ತು ಕತ್ತಿ ದರ್ಪರತ್ತ ಪುಟ್ಟಯ್ಯನ ಅಮ್ಮನ ಮಿತ್ತು ಕತ್ತಿ ದರ್ಪಳಿತ್ರತ್ತ ಈ ಸೂರ್ಯಕಾಂತೆ ಮೂಲ ಇಪ್ಪುನಗ ನನರ ಸೂರ್ಯ ದರ್ಪಗಾಯಿ Hey! ನೀದಾನ ಮಗೇನಯ್ಯ ಅಮ್ಮ ಲೆಕ್ಕಾರು ಗೊತ್ತು ನನಗೆ. ಎನ್ನಮ್ಮೆ ಆಯರ ಸಾಧ್ಯಜ್ಜ ಎನ್ನಮ್ಮೆನ ಯೋಗ್ಯತಾಗ ಪರ್ಪುನಂಚಿನಲ್ಲಿ ಸಾಧ್ಯಜ್ಜಿ ಎಡ್ಡ ಪಾದಡು ಬರೋದಿಲ್ಲ ಆಯ್ ನರಸತಿಗೆ ಪೀಟರ್ ಸ್ಪಷ್ಟ ಅಂದ್ ಎಡ್ಡ ಮಗ ಪುಟ್ಟಿನ ಆಯ್ತು ತುಕಣಿನ ತನಕ ಆಯ್ತು ದೀಪುಜಿ ಗುರುಕ್ಲೇನೆ ಜಾಗತ್ತ ಅಲ್ತಾರ ಸುಜೋಕುಂದು ಯಾನ ಫಂಡಣ್ಣ ನಿಕ್ಕಲು ಮೂಲು ಬತ್ತಂಜ ನಿಕ್ಕಲ ಅವಳು ಅರಸು ಎಂಗ್ಲ ಅಮ್ಮೇರ ಐತಿನ ಅವಳು ಏರ ಅಮ್ಮೇರು ಅವಳು ಮಾಣಿಕ್ಯ ಕುಮಾರಿ ಏರ್ನ ಜೋಕು ಒಳ್ತು ಬರ್ತದೆ ಇಂದು ಕೌಡುದ ಅರಸುನ ಜೋಕುಳಿಗೆ ಒಂಜಿ ಪುಂಜವು ಬಾಲಿನ ನಟ್ಟು ಕೊಂಡು ತೆಂಕು ಕೊರ್ದು ಅಕೇರಿಗೆ ಫಂಡ ಜವನಾದಿಗೆ ಬಂದಾಗ ಆ ಜೋಕಿನ ಕೌಡೂರು ಕಡಪುಡ್ದು ಕೊರ್ಲಿ ಅಲ್ತ ಜೋಕುಳು ಒಂದು ಬಂದ ಐಕೆ ಅರಸು ವಿಚಾರ ಇರಿತಾದೇನು ಕಡಪುಂಡ ಮಕ್ಕಳು ಬತ್ತಿ ಇರಲ್ಲ ರೆ ಮಲ್ಲು. ಅಂದ್ ಎಂಗ್ಲ ಬಾಯ್ಡ್ ಬತ್ತಲಕ್ಕೆ ಏರಿ ನೀನು ಅಮ್ಮೇರು ಮಾಣಿಕ್ಯ ಕುಮಾರಿ ಮಾಣಿಕ್ಯ ಕುಮಾರಿ ನಮ್ಮ ಈ ಪರಬ ಕೆಬಿಲಗೆ ಎಂಜಂದು ಮಾಣಿಕ್ಯ ಓ ಪುಣ್ಯಾತ್ಮ ಆಯಗ್ ಮದ್ಮೆನ ಆತು ಜಮ್ಮ ಮದಿಮೆ ಅಂದ ಜೋಕುಳು ನಿಕ್ಕಲ ಕಲ್ಲು ಕೂಡ ಅದು ಬರ್ತದೆ. ಈರಾತ ಬಣ್ಣ ಅಲ್ಪ ಅದು ಬಂದು ಆಂಡ ಮಾಣಿಕ್ಯತ್ತ ನಿಕ್ಕಲು ನಮ್ಮೆ ಕೌಡೂರ್ದ ದುಂಬದ ಅರಸುಲು ರವಿರಾಜರು ಅರ್ನ ಜೋಕುಲ್ಲ ಈ ಊರ್ದಕ್ಕನೆ ಪೂರ ಅಮ್ಮೇರೆ ಅಮ್ಮೇರೆ ಅಂತ ಬಂಡೋದು ಒಪ್ಪನ ಇಡ್ತು ವಾ ಕತೆ ಬಾರ ಏನಾರು ಉಳ್ಳೇರು ಆರೇನ ಅಮ್ಮೇರೆ ಅಂತ ಬಂದು ಹೊಡಿತಿರ ತನಿಖೆ ಏತು ಉಪಕಾರ ಪುಣ್ಯಾರ್ಕುಲು ನಮ್ಮ ಅಂತ ಅಂಚಂಡ ನಿಕ್ಕಲು ಮಲ್ಪುಣಾಯಿನ ಬೇರೆ ಮೂಲತ್ತು ನಿಕ್ಕಲಿನ ಆಯೆ ಸುಲಾಬುಡು ಮಂಗೆ ಮಲ್ತೆ ಉಪ್ಪಡು ಆ ವಿಚಾರ ಅಂಚನೆ. ಒಂಜೆಡ್ಡೆ ಅಂಡಿ ನಿಕ್ಲಿ ಬತ್ತಿನ ಎಡ್ಡೆ ಅಂಡಿ ನನ್ನ ಕತೆ ನಿಕ್ಲೆಡ್ದು ದುಂಬು ಶುರು ಮಾಡ್ಪೇರ ಆರೆಲ್ಲ ಅಂತ. ಐದು ಹೊಸ ಕತೆ ಅರಸುಲೆ ಓ, ಓ. ಇತ್ತೆ ಒಂಜಿ ಬಾಲೆದ ಒಂಜಿ ಮದಿಮೆ ಬಾಕಿ ಆತ ಅವ್ವತ್ತ ಇಂಕ ಆಸೆ ಇಪ್ಪು. ಅವ್ವಂಜಿ ತೂವಂತ ನಾನು ಒಡಗಿಲು ಭಾವ ಆಮೇಲೆ ಎನ್ನ ಪೋರ- ಮಗೆ ಎನ್ನ ಮಗೆ ಅಂತ ನಿಕ್ಕಲೆ ಕತ್ತ ನಿಕ್ಕಲಿಗೆ ಈತ ಪಕ್ಕ ಮದ್ವೆ ಮಾತು ಪುಣಜ್ಜಿ ಅರಸು ಆ ಪಟ್ಟೋಗಿ ಏರ್ಬೇಕು ದುಂಬು ಮದ್ವೆ ಮಲ್ಪದ ಬಗ್ಗೆ ಎಂಕ್ ಆಲೋಚನೆ ನಿಕ್ಲು ಪೋಯರ ಬರ್ಲಿ ಒಂಜಿ ಪೊಣ್ಣು ದೂತರ ಪೊಣ್ಣೆ ಉಂಡು ನಮ್ಮ ಒಟ್ಟಿಗೆ ಉಳ್ಳಾಲು ಆ ಮದುವೆದ ವ್ಯವಸ್ಥೆ ಮಾಡ್ತಾರೆ. ವ್ಯವಸ್ಥೆ ಉಂಟು ಬಲೆ, ಆ, ಆ, ಬಲೆ, ಬಲೆ, ಹೋಯ್. ಸಾಮಣಿ ಬದುಕುದಿಲ್ಲಣ ಬದುಕುದಿಲ್ಲಣ ಇಡಗಡಿನ ಕಥೆ ಬುಕ್ಕಿಡು ನಿಕ್ಕು ಮದುವೆ ಆತು ನಿಕ್ಕು ಮದುವೆ ಆತ್ತೀಯೋ ನಿಕ್ಕು ಮಶಾನನ್ನು ತಡ್ಪಾದಿತ್ತು ಈ ಮಾಣಿಕ್ಯ ಜೀವನಕ್ಕೆ ತರ್ಮವೇ ಮದ್ಮೆನ ಕೆಲವ ಕಾರ್ಯ ಒಂಜಿ ಪೊರ್ಲುಡು ಆವಾಡುಂದು ಯಾನ್ ಈತ ಸಮಯ ಬದುಕದಿನೆ ಅಂದು ಭಟ್ರಿಗೆ ಬಂದು ಕಡಪುಡ್ದು. ಒಂಜಿ ವಾರ ದುಪ್ಪು ಹೊಂತೆ ಈತ ಬಟ್ಟಾಡ ಆರು ಉಳ್ಳೇರ ಏತು ಬಟ್ಟು ವಯಸ್ಸು ಬೇರೆ ದಾದ ಮಾತ ಮಲ್ಪೆಂದು ಎಂಕ್ ಭಣಿಯಲ ಆಪುಂಡ ಆರು ಮಲ್ಪುಣ ಬೇರೆ ಆರು ಮಲ್ಪೆಂದು ಇಂಕ್ ಮಲ್ಪೆರ ಆಪುಂಡ ಈ ಬಟ್ಟೆಗಳು ಮಾತ ಐಕೆ ಈ ಬಣ್ಣಗಳೇ ಆಗ ಫೋನ್ ಆಯ್ನಾತು ಬೇಗ ಬರಡು ಮುಂಗಳ ಮುರನೆ ಕೊಡ್ತೆ ಒಂತೆ ಬಾಕಿ ವರಿನ ಪೂರ ಪೂಜಿದ ಎಲ್ಲ ಕೊಡ್ತೆ ಆನೆ ಫಂತೆ ಆನೆ ಉಂದರೆ 25 ಕೋಟಿ ವರ್ಷ ವಾರ ಸುಲೆ ಏಪಲ ಬರ್ಪಣೆ ಬಟ್ಟು ರೀತಿ ಆರಡ ಬರ್ತಡೆ ಪೂರ ಸರಿ ಆತು ಯಾನ ಸರ್ ಉಳ್ಳೆ ಈ ನನ್ನ ಹಟ್ಟ ಸವಾರಿ ಹಿರಿಯರ್ ಜಾಸ್ತಿ ಮಸರೋಡು ಯಾನು ಉಳ್ಳೆ ಅವಳು ಮಿತ್ತು ತುಯ್ಯಾರ ಅಲ್ಪ ಸುಯ್ಯಾರ ಓಲ್ ಉಂಟಾಚೇನ್ರಿ ಅಷ್ಟೇ ಬರ್ತಲೆ ಬರ್ತೀನಿ ನಾನು ದುಂಬುವಲ್ಲಿಗೆ ಅಂದೆ ಓ ಸ್ವಾಮಿ ಎಂಕುವರ ಚಿಕ್ಕಲ ಡಮ್ಮನ ದಯಗೆ ಈರು ಬರ್ತದೆ ಪೂರ ಕೆಡಗುಂಡು ನಾನು ಎನ್ಮದುನಕ್ಕೆ ದುಂಬಿ ಬಂತ ಅಂದ ಈತು ಬರ್ತಾ ನಂದ ನೀನ್ ತಾನೇ ಐನೆ ಎಲ್ಮ ದಿನ ತುಲೈ ಪದ್ರಾಡ ಕಾರ್ಯಕ್ರಮ ಮುಗಿತು ಬರ್ತದ ಎತ್ತೆ ಪದ್ರಾಡ ಕಾರ್ಯಕ್ರಮ ಮುಗಿಂಡ್ರಿ ಮದ್ಮೆ ಇತ್ತುಂಡ್ರಿ ಒಂಜಿ ಪೈಸೆ ಐನೂರು ಸಾವಿರ ಮುಗಿತು ಬರ್ತದೆ ಪುನಃ ಹೊರ್ತು ಒಂದು ದೂರ ಗಾಡಿ ಒಂಥರ ಬರ್ಬೋದು ಈರ್ನ ಬೋರಿ ಗಾಡಿ ಅವಳು ಇಪ್ಪಾಡಿ ಈತ ಮದಿಮೆ ಅಮಸರ ಮೂರ್ತ ನೀರ್ತು ಬಾಯ ಮದ್ಮೆಗೆ ಮದಿಮೆ ಮದ್ಮೆಗೆ. ಮದಿಮೆ ಅವರು ಸಬೆಟ್ಟಲ್ಲಿ ಈರಿಗೆ ಬಂಡೆ ಸಮ ಇದ್ದಿ ಅವಳು ಮದುವೆ ಮೂರ್ತಿ ಮೀನಲ್ಲಿ ಪೊಣ್ಣೆ ಮದ್ಮಲ್ ಮುಡ್ಡಿ ಮದ್ಮಲ್. ಅಯ್ಯೋ ಬಕ್ರೆ ಸ್ವಾಮಿ ಮದ್ಮಲ್ ಎತ್ತವಲ್ಲ ಇಂತ ಈರು ಕೋರ್ಚಮ್ಮ ಇಂತರೆ ಅವು ಕೈನ ಪೊಣ್ಣಲ್ಲಿ ಎತ್ತಬಲ್ಲಿ ತಾನೆ ವಾ ತಾನೆ ಎಂದೆ ಎಡ್ಡೆ ತಾನೆ ಎಂಚ ಉಳ್ಳಾರು ಸೌಖ್ಯನಾ? ಎಂಕು ಸೌಖ್ಯನೆ ಜೋಕುಲ ಎಂಚ ಉಳ್ಳಾರು? ಎನ್ನ ಜೋಕುಲ ವಿಷಯ ಬರ್ತೀನಿ ನಿಕ್ಕಲ ಸೌಖ್ಯ ದಾನ ದಾನ ಕೆಣ್ಣೆ ನಿಕ್ಕಲ ಸೌಖ್ಯ ಕೆಣ್ಣೆ ಹಣ್ಣು ದಾನ ಸೌಖ್ಯ ಏನನ್ನು ಸುರ ಮರಲಕ್ಕೆ ದೊಡ್ಡ ಅಮ್ಮ ಎಂಕ್ಲೆಗೆ ತೋಚಿ ಈರೆಗೆ ಎಂಚ ಅಂದ್ರೆ ಎಂಕ್ಲೆಗೆ ಗೊತ್ತಜ್ಜಿ ಎಂಕಿರ್ ಗಡಿ ಬಿಡಿ ಮಲ್ಪುನಾಗ ಇಂಕ ದಾನದ ಪಣ್ಣೆ ಪಣ್ಣೋದು ಗಡಿ ಬಿಡಿ ಅತ್ ಸ್ವಾಮಿ ನಿಕ್ಕಲ ದಕ್ಷಿಣ ಕೊರುವಾರು ಬೋಡಿತ್ನಾಥ ಕೊರುವೇರು ಒಟ್ಟಾರೆ ಪೊಂಜಗ ಮದ್ಮೆ ಮಲ್ ಪಿರಿತಿನ ಆಯ್ತು ಪೊಣ್ಣಗ ಮದ್ಮೆ ಸ್ವಾಮಿ ಪೊಣ್ಣಗ ಮದ್ಮೆ ಮಲ್ಪುನ ಪೊಣ್ಣೆಗ ತುಂದು ಪೊಣ್ಣಗೆ ಮದ್ಮೆ ದೇವಲಿ ದೇವಲಿ ಪೊಣ್ಣನ ಕೆಕ್ಕಡ ಕಾರ್ಯಾಲಯ ಮದ್ಮೆ ಮಲ್ಪುನ ದಾನಿಗಾಗಿ ಜನ್ಯರನ ಅಂಬಡದ ಬರಟ್ಟು ಇದು ನೆಕ್ಚುವಲಾಗಿ ಇಂದೆ ಯಾನಿಲ್ಲ ಪುಡ ಇನ್ನ ದಾಯಾಗಿರೆ ತಾಯಿಗಿಲ್ಲ ಪುಡ ಐನೆ ಇರೆ ಗೊತ್ತಿಜ ಧರ್ಮಗಿಲ್ಲ ಪುಡ ಐನತ್ತು ಮೂಳು ಮದ್ಮೆ ಮಾಡ್ತದ ಆ ಪೊರ್ಲುನು ಪೂರ ಮುಗಿಪಡ್ದು ಇರಲ್ಲ ಪಂತನೆ ಇಲ್ಲ ಬಂಡಾಡಿಗೆ ಅಂದೆ ತಲೆ ಕೊರ್ರ ಬತ್ತಿನ ಯಾನತ್ತು ಅದಕ್ಕೆ ಪ್ರಸಂಗ ಮಾಡ್ಕೊರ ಬಲ್ಲಿ ಅಂದೆ ಯಾನು ಮುರಾಣಿ ಮುರಾಣಿ ಪಂತಿದ್ದೇನ ಏಳಿಯಕ್ಕೆ ಬರೋಡು ಮದ್ವೆ ಮುಗಿಪೋಡು ಪೊರ್ಲು ಆವಡ್ದು ಪಂತೆ ಅಂದ ಮೂಳು ಬತ್ತದ ಅಂಚೆ ಇಂಚೆ ಮುಗಿಪೋಗೆ ಮದ್ಮೆ ಈರಕ್ಕೆ ಕೊರ್ಪುನೆ ಏತ್ ಕೊರೋಡು ಆತ್ ಯಾರು ಕೊರ್ಪೆ ಏತ್ಲ ಕೊರುವ ಈರ್ನ ತೊಂದರೆ ದಾದ ಬಲ್ಲೆ ಮದಿಮೆ ಮಲ್ಪೆರ್ ತೊಂದರೆ ಕೆಕ್ಕಡ ಕರಿಯಣ್ಣು ಕೂಡ ಕರಿಯಣ್ಣ ಕಟ್ಟಲ ಪುಂಡ ಕರಿಯಣ್ಣ ಪುನ ಪೊಣ್ಣಾಗು ಕುಡೋ ಮದಿಮೆ ಎಂಜಿನ ಕಾವು ಕೊಟ್ಟು ಇಂಚಿನ ಬಂಡರಿ ಕೆಕ್ಕಿಲ್ದು ಕರಿಮಣಿ ಉಂಡತ್ತ ಕರಿಮಣಿ ಮದಿಮೆ ಮಲ್ಪೆರ ಕೆಕ್ಕಿಲ್ದು ಪೂರ ಅಲ್ಪ ಓ ದೇವರನೇ ದೇವರನೇ ನನ್ನ ತಮ್ಮ ಬರೆ ದೇವರೇ ದೇವರೇ ವಿಷಯ ಗೊತ್ತಿಲ್ಲ ದೇವರೇ ದೇವರೇ ದಾನೆ ಒಟ್ಟು ಮಂಡೆ ಸಾಮರ್ಥ್ಯ ಟೆಲಿಫೋನ್ ಮಾತಾಡಲು ಗೊತ್ತುಂಟು ಈವರೆ ಟೆಲಿಫೋನ್ ಬಾಕಿ ನಾನು ಹೌದಮ್ಮ ಭಟ್ರ ದಾನೆ ಈರೊಂಜಿ ಅಮ್ಮಗ ಹುಟ್ಟಿನಾರಂದು ದಾನೆ ನಾಯಿಗೆ ಓಲ್ಲ ಪೋಲಿ ಬೊಕ್ಕ ಈ ಅಂಚ ಬುಟ್ಟಿಯ ಯಾಲ ಅಮ್ಮಗೆ ಪುಟ್ಟುದು ನಾವು ಆಡ ಒಂಜಿ ಸಂಗತಿ ದಾನೆ ಮಾಂತೆರ್ಲ ಪಣವುದ ಆಸೆಗೆ ಬೋಡಾದು ಏರು ಎಂಚಿನ ಬಂಡಲ ಮದುವೆ ಮಲ್ಪುಣ ಮಲ್ತದೇ ಪೋಪೇರು ಪಣವುದ ಆಸೆ ತೂತಡಿ ಆತ ದೂರ ನೀಡ ಬರ್ಪು ಯಾವ ಗೊತ್ತಾನು ಭಟ್ರೆ ತೂತು ಕಲ್ಪೋಡು ಈರು ದೇವರು ದಾಯ ಗೊತ್ತುಂಡೆ ದೇವರನ್ನು ಏರ್ನ ಮೋನೆಡು ತೂವಡು ಬಂಡ ಬಟನಕ್ಲ ಮೋನೆಡು ತೂವಡು ಫನ್ಫೇರ್ ಮಾತೆ ఆయన ಒರ್ತಂದಾರು ತಿರುಗದ ಫೋನ್ ಬೊಕ್ಕೊಂಜಿ ಫನ್ಫೇರ್ ಬುಡ್ಚಿ ಬಿಡು ಅವು ಇಪ್ಪಾಡು ಆಂಡ ಭಾರಿ ಖುಷಿ ಅಂಡಿ ಓ ಭಟ್ರೆ ಕರಿಮಾನಿ ಕೆಕ್ಕಿಲ್ಡು ಇತ್ತನಾಳಿಗೆ ಬೊಕ್ಕೊಂಜಿ ಮದುವೆ ಮಲ್ಪರ ಸಾಧ್ಯ ಇಜ್ಜಿ ಸಾಧ್ಯನೇ ಇಜ್ಜಿ ಸತ್ಯನೇ ವಿಷಯ ಸತ್ಯನೇ ಕಂಡನಿ ಜೀವಪ್ಪನೆ ಇಪ್ಪುಡಗ ಆ ಪಣ್ಣು ಬೊಕ್ಕೊರಿನ ಮದುವೆ ಒತ್ತೊಂದು ಬಲ್ದಾಂಡ ಅಲ್ಲಿಗೆ ಪಾತರದಾನೆ ಗೊತ್ತುಂಡ ಅತ್ತ ಬೇತೇನೆ ಉತ್ತರ ಕೂರ್ದನಂಚಿನ ಸಬೆಟ್ಟ ಕೇಳ್ಬೇಯಾನು ಕಂಡನಿ ಇಪ್ಪುಡಗ ಜೀವಪ್ಪ ಇಪ್ಪುಡಗ ಕರಿಮನಿ ತನ್ನ ಕೆಕ್ಕಿಲ್ಡು ಇಪ್ಪುಡಗ ಆ ಪಣ್ಣು ಬೊಕ್ಕೊಂಜಿ ಮದುವೆ ಬೊಕ್ಕೊರಿನ ಕರಿಮನಿ ಕಟ್ಟದು ಬದುಕೊಡ್ದು ತೂವಲ್ತಿತ್ತಲ್ದಾನ ಮೋಲ್ಲ ಒಂಜಿ ಪೊಣ್ಣ ಆಂಡ ಯಾನು ನಿಕ್ಕಡ ಪಾತ್ರನೆ ಯಾವಂದು ಭಟ್ರೆ ಬರಿ ಕುಂತಲೆ ಒಂದು ಮೋನೇನಾ ಗುರುವಾಯಿ ಶ್ರಾವಣಿ ಸೂರ್ಯ ಸರಿಯಾದ ಕೇಳದೆ ಆಣಿ ಎಂಕು ಎಂಚಿನ ಪೇರಡು ಪಾರ್ದು ಏನನ ಅಲ್ಪ ಜಪ್ಪಳದ ಬತ್ತ ಆಂಡ ನಿನ್ನ ಬೆರಿ ಪತ್ತನೆಯಾನು ಶಡಿಲಕ ಬತ್ತೆಯಾನು ಸರಿಯಾದ ಕೇಳು ಈ ಗುರುಮಠಡು ಮಾತೆರೆಗಳ ಪಂಡದು ಮಾತೆರಳ ಎತ್ತರ ಸ್ಥಾನಡು ಗುಂತಿದುತ್ತಿನಾಳು ಈ ಭಾರಿ ವಿದ್ಯಾವಂತಿಯಲ್ಲಿ ಪನ್ಪುಣ ಒಂಜಿ ಪ್ರಚಾರಕ್ಕೆ ಬತ್ತಿನಾಳು ಈ ಈತೇನು ಮಾತೆಲ್ಲ ತೆರಿನಾಳು ಒಂಜಿ ಪೊಣ್ಣು ತನ್ನ ಕೆಕ್ಕಿಲಿಗೆ ಬರಿ ಏರೆ ಎಂಚಿನನೇ ಅವಳು ಕುಂಟೆನಾಡು ಕುರುಡೆನಾಡು ಬೂಕೆನಾಡು ಆಯನೆ ಕಂಡನಿ ಪನ್ಪುಣ ಪ್ರಪಂಚಡು ಏತಾ ಜನ ಆಯನ ಬೆರಿಯನೆ ಬದುಕುನಕ್ಕಲು ಏತಾ ಜನ ಇದ್ದೀರ ಅಂಚಿನ ಪಡು ನಿಕ್ಕೊಂಜಿ ಸತ್ಯ ವಿಷಯ ಪನ್ಪೇನು ಕಂಡನಿ ಇಪ್ಪನ ಜುವಪ್ಪ ಉಳ್ಳನ ಸೈತದೇನಂದು ತೆರಿಯಂಬೆ ಅವೇ ಕಂಡನ ಬೊಕ್ಕರ ಪಡೆಯೋಡು ಪನ್ಪುಣಕ್ಕೆ ಕೆಲವು ಇತ್ತೇನೆ ನಮ್ಮ ಈ ಪ್ರಪಂಚದ ಭಾರಿ ಮಲ್ಲ ಪುದರ್ದ ಕಲಿತೇನೆ ಮೂಜಿ ಜನತ ಪುದರ್ ಪನ್ಪೇಕೇನು ಸತ್ಯವಾನ ಸಾವಿತ್ರಿ ಪನ್ಪುಡಾಲು ಆಯ್ ಸತ್ಯವಾಣಿ ಸೈತಿಂಡಲ ಯಮಲೋಕಕ್ಕೆ ಬಂದು ಯಮಡನೆ ಬೇಡದು ಕೊಡತದು ಕಂಡನೆ ನೊಟ್ಟುಗು ಬೊಕ್ಕರ ಜೀವನ ಬಲ್ತದು ಲೋಕಡು ಜೀವನ ಪನ್ಪುಡನು ಎಂಚಿನಂದು ಸತ್ಯ ಎಂಚಿನ ತೊಂಪದ ಕೊರಿನಾಲು ಸತ್ಯ ಸಾವಿತ್ರಿ ಆತ ಮಾತ್ರವತ್ತು ದಮಯಂತಿ ಆಯೇ ತುಯರ ಕುರುಡೆ ಕುರುಪಾಲಕೆತ್ತೆ ಅಂಚಿನ ನಲಚಕ್ರವರ್ತಿನಿ ದಮಯಂತಿ ಪುನರ್ಸವಾರ ಪಂಡದು ಮದಿಮೇಡಲ ಆಯನೇ ಕಂಡನೆ ಇದು ಪರಪಡಂತೆ ಆಸೆ ಬತ್ತನಾಳು ಆತ ಮಾತ್ರತ್ತು ಚಂದ್ರಾವತಿ ಪನ್ಪುಡಾಳು ಹರಿಶ್ಚಂದ್ರನ ಬುಡದಿ ಮಶನ ಕಾತೆಂಡಲ ಆಯನೆ ಪುನರಪಿ ಮದಿಮೆ ಆದ ಲೋಕಡು ಬದುಕಿನಾಳು ಈಲ ಮಂಜಿ ಪೊಂಡೆಯ ಪಣ್ಣ ಜಾತಿನ ಮಂಜಿ ಪಿಶಾಸಿ ನಿನ್ನಲ ಕಣ್ಣಾಲೆಗಳ ಕೆಕ್ಕದ ಕರಿಮಾಣಿ ಸೂರ್ಯನ ಮದಿಮೆ ಆದ ಈ ಪ್ರಪಂಚದ ಬದುಕದ ಆಸೆಯನ್ನು ತೊಂಪದು ಯಾನು ಮೆರವಡು ಪನ್ಪುಡ ಆಸೆನ ಇದು ಮಾತತ್ತ ಈ ಮಾಣಿಕ್ಯ ಜೀವ ಇಪ್ಪುಡೆಟ್ಟ ನಿಕ್ಕು ನಿನ್ನ ಕೆಕ್ಕಲಿಗೆ ಕಾರ್ಯ ಮಾಡಿ ಕಟ್ಟಾರ ಬುಡೆ ಆತು ಮಾತ್ರ ಆತು ನಿಕ್ಕು ಆಯನ ಕರಿಮನೆ ಕಟ್ಟವ್ರನ್ನ ಎನ್ನ ಪುನತ್ತ ಬಿತ್ತು ಕಾರ್ಯ ಕಟ್ಟೋಡು ನಾಯ್ ನಿನ್ನೆಲ್ಲ ಕಣ್ಣಲ್ಲಿಗೆ ಕಾರ್ಯ ಮಾಡಿದ್ದಾನೆ ನಿನ್ನೆಲ್ಲ ಕಣ್ಣ ಯಾರ್ಯ ಮಂಟಪ ಒಂದು ಪ್ರವೇಶ ನಿನ್ನವು ಭಾರಿ ಪುರಾಣ ಓದ್ಯನ ಒಂದನ ಸತ್ಯವಾನ್ ಸಾವಿತ್ರಿನ ಕತೆ ನಿನ್ನಡನೆ ಯಾನಕೇನು ಈ ಈತ್ ಜನ ಪುಣ್ಯನಕ್ಲ ಪುದರು ಬಂಡತ್ತ ಚಂದ್ರಮತಿಯೋ ದಮಯಂತಿಯೋ ದ್ರೌಪದಿಯೋ ಸೀತೆನೋ ಅಹಲ್ಯನೋ ಏರೇ ಆವಡಿ ಮುಕ್ಲ ಕಂಡ ನೆಡುಕಲು ಏರಾಂಡಲ ಆ ಪುಣ್ಯನಕ್ಲನು ಒಯ್ತೊಂದು ಬರ್ತದೆ ತಾಳಿ ಕಟ್ಟ ಉಂಡಯ ಒರಿಯನ ಕಂಟಲಿಗೆ ಕತ್ತಿದೆ ಇದು ಕೊರು ನಿನ್ನ ತಂಗಡಿನು ಕೊರು ನಿನ್ನ ಮಗಳನು ಪನ್ನಕ್ಲು ಉಳ್ಳರ ವಾ ಪತಿವ್ರತ ಶಿರೋಮಣಿ ನಕ್ಲನ ಕತೆನ ಮೂಲ ಪನ್ನಗ ನಿನ್ನ ಯೋಗ್ಯತೆ ಎತ್ತು ಅರ್ಥ ಮಾಡ್ತಾರೋಡು ಇನಿ ಅತ್ತೆಯು ಕುಂಬ್ಳ ಸೀಮಿಗೆ ಪೋಪಣಂಚರ ಸಂದರ್ಭಡು ಈ ಪಾತೆರನು ಬಣ್ಣದಿತ್ತಂಡ ನಿಕ್ ಎತ್ತರದ ಮನೆಯನ್ನು ಎಲ್ಲ ಕೊರ್ತ್ವೆ ಈ ಮಲ್ತಿನ ಅಂಚತ್ತು ಬಲಾತ್ಕಾರ ಅದು ಈ ಪೊಣ್ಣನು ಕಾರಿದ ಕಜವು ಲೆಕ್ಕ ಮಲ್ತ ಆಯ್ತಾ ಪಾಪದ ಕೊಡಪನ ದಿಂಗಿದು ಪೋಂಡು ಈ ಮಣ್ಣು ನಿಕ್ ತುಚ್ಚರ ಸುರುವಾಂಡು ಮುಳ್ತುಡ್ದು ಪೋಯಾಂದಾನು ನಿನ್ನ ತರೇನು ವರಿಪೆ ಅಂತಾನೆ ಕಡಪದಾರೆ ಈ ಕಮ್ಮಿ ಆತು ಏತ್ ಪಾತ್ರ ಒಂಜಿ ಉತ್ತರ ಕೊರ್ಪೆ ಸರಿಯಾದ ಕೇಳು ಒಂಜಿ ಪಂಜನಕ್ಕೆ ಕೆಗಂಡು ಕರಿಮನೆ ಇತ್ತಿದ್ದಾಳ ಆಳಿಗೆ ಕರಿಮನೆ ಕಟ್ಟನ ದುಬ್ಬಾಪೆದ್ದಾಳ ಆಯ್ಕೆ ತಾಳೆ ಉತ್ತರ ಗೊತ್ತಲ್ಲ ಉತ್ತರ ನಿಕ್ಕತ್ತು ಕೊರಡ್ತು ಸೂಳೆಗಾರಿಕೆ ಪನ್ಪೇರು ಇಪ್ಪಡಿಯ ವ್ಯಭಿಚಾರ ಪನ್ಪೇರು ಇಪ್ಪಡು ಏಯ್ ಓದಿನಾಯಿ ತೆರಿನಾಯಿ ಇಂಚಿನ ನಿನ್ನ ವಾ ಗ್ರಂಥ ಉಂಟು ತೂಳ ಓದಿನಾಯಗೆ ಓಲುತ್ತಿದ್ದೊಡು ನಿನ್ನಡೊಂಜಿ ಪಾತರ ಪನ್ಪೆ ಬಜಿ ಒಂಜಿ ಕಾಕಾಜಿ ಅಂದಂಡ ದಾದಾಣ್ಲ ಬರೆವಳಿ ಆತ ಬರೆದಿತ್ತು ನೈನು ಓದೊಳಿ ಆಯ್ತು ಗೀಚಿದ ಬಾಡ ಓದ್ಯರಾಪುಜಿ ನಿನ್ನ ಜನ್ಮನೇ ಗೀಚಿ ನಾವು ಹೇಳ್ತಾರೆ ನಿಕ್ಕ ಉತ್ತರ ಕೊರಡ್ತಾರ ಹೊತ್ತು ನಿಕ್ಕ ಉತ್ತರ ಸೂರ್ಯ ಈ ಸೂರ್ಯನು ಕೊರ್ಪರಂಚಿನ ಐದು ತುಂಬ ನಿಕ್ಲಾನ ಮಾತಾಡಲ್ಲ ಕೇಳ್ತು ಈ ಶಾವನಿಗೂ ಯಾವಾಗ ಆಯ ಸೈತೆ ಆಯನ ಅಂತ್ಯ ಸಂಸ್ಕಾರ ಮಲ್ತದ ಆಯನ ಮಾತ ಕ್ರಿಯೆ ಮುಗಿ ಆಯ ಕೊಂಚ ಪಿಂಡ ನೋಡು ಕಾರ್ಯಕ್ರಮ ಪೂರ ನನ್ನ ಇರಗದಲ್ಲ ಅಡ್ಡಿಜ್ಜತ್ತೆ ಎಂಕಿ ದುಂಬೆ ಅಡ್ಡಿಜ್ಜ ఆయన బాధ ముగ్గిండు ఆయన బాధన ఆయన ముగితోండి నమ్మత్ ನಮ್ಮ ಮುಗಿಪು ಮೂರ್ತ ನೀರು ಕೊರ್ಲೆ ಕೊರ್ಲೆ ಈರ್ಲ ಅವೇ ಮಲ್ಪಣತ್ತ ಬಿಟ್ರೆ ಹೊಸತು ಮದುವೆ ಈರು ಮದುವೆ ಆದ ತುಂಬ ಮದುವೆ ಆತಾರ ಬೊಕ್ಕ ಅಂಚೆನೆ ಇಲ್ಲ ಸೂರ ಪೊಣ್ಣು ಮಾಲೆ ಪೊಣ್ಣು ಮಾಲೆ ಪೊಣ್ಣು ಮಾಲೆ ಮಂತ್ರ ಮೆಲ್ಲ ಬಲ್ಲೆ ಗಟ್ಟಿ ಬೋಡು ಜಯದಂಡ ಕಲ್ತಿರ ಬೊಕ್ಕ ಬಂಜಿಗೆ ಬೇಕು ಅಣ್ಣರೇ ಇದು ಗೊಂಜು వేరు ಕಾಸಾಬುಡೇದಿ ಮನಿಪೊಡ್ಚಿ ಓ ಎಂಚ ಕಾಸಾಬುಡೇದಿ ಬಾಡಿಗೆದ ಬೇತೆ ಉಂಡು ಅತ್ತ ಆವು ತೆಚ್ಚಿ ಬಾಯಿ ಮಾಡೋಡ್ಚಿ ಅರೆಗೆ ತಪ್ಪುಂಡು ಕರಿಯಣಿ ಕಲಾಸರಿ ಅಲ್ಲ ಕರಿಯಣ ಬಣ್ಣ ಸುಂದರಿ ಸುಂದರಿ ಅಲ್ಲ ಪುದಾರ ಆವಪ್ಪ ತೂನಗನೆ ಗೊತ್ತಾಪುಂಡು ಐತ ಒಂಜಿ ಬೊಲ್ಪೆ ಬೇತೆ ಸುಂದರ ಅಕ್ಕನ ಅಂದ ಅಂದ ಅವು ಇಡೀ ಇಡೀ ಬಣ್ಣಗನೆ ಜಿಗ್ಗ ಅಂತಲೇ ಜಿಗ್ಗ ಅಂದ ಅಂದ ಮೂಡು ಪಂಡ ಏಪಲ ಬರೋಡ ಬ್ರಾಹ್ಮಣ್ಯದ ಜಿಗ್ಗ ಉಂಟು ಬ್ರಾಹ್ಮಣ್ಯ ಸಾರ್ವಜನಿಕ ಕಲ್ಯಾಣ ಉಂಟು ಓ ಭಟ್ರೆ ಬ್ರಾಹ್ಮಣ್ಯದ ವರ್ಚಸ್ಸು ಉಂಟು ಅಂದ ಅಂದ ಎನ್ನ ಬುಡ ಕೊರ್ಲೆ ಕೊರ್ಲೆ ನಾವು ಕರಿಯಣಿ ಕಟ್ಟೋಡ ಆಲೆಗ ಅರಸುಲೆ ಓ ಓ ದೇವರೇ ಕಟ್ಟಿ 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 ಇಡುಂತಲೆ ಮನೆ ಉಂಟಲೆ ಮನೆ ಅರಸನೆ ಮುಟ್ಟೋದ್ರೆ ಆಣ ತಿರ್ತಿ ಮಿತ್ತೆ ಆಣ ತಿರ್ತಿ ಆನನ ಕೈ ತಿರ್ತೇನೆ ಹರೀಫ ನೋಡು ಅಮಾಸಲ ಮಲ್ಪೊಡ್ಚಿ ಅಮಾಸಟ ಅಡಿಮೇಲ ಆವು ದಾರ ವೈಫು ಗತ ಹರಿನಾಂಡ ಸತ್ತಿನೆತ್ತವು ಅವಂದಪ್ಪ ಹಾ ಸರಿ ಹಾ ಭಾರಿ ಬೊರ್ಲಾನ್ ಭಟ್ರೆ ಆ ಮಂತ್ರ ಕೇಳಿನಗನೆ ಮದಿ ಮ್ಯಾಣದೆ ಲೆಕ್ಕ ಸಂತೋಷ ಹಾ ಆರತಿ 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 ಮಲ್ಪು ಸುಂದರಿ ಮುತ್ತೈಸೆ ಮದಿ ಮಾಲೆಗೆ ಮುತ್ತುದಾರತಿ ಮದಿ ಮಾಲೆಗೆ ಮುತ್ತುದಾರತಿ ಮುತ್ತೈಸೆ ಮದಿ ಮಾಲೆಗೆ ಮುತ್ತುದಾರತಿ ಶೋಭನದಾರತಿ ಮುತ್ತುದಾರತಿ ಸೋಬನ ಸೋಬನ ಉಂಡತ್ತೆ ಬಲ ಮಂಚು ಬಲ ದರಿಕ್ಲೆ ತೂಕ ಬೇಗ ಬೇಗ ಆಂಡಪ್ಪ ಎಂಕೊಂಜ ಆಸೆ ಇತ್ತು ಈಚೆ ಸೂರ್ಯನ ಕೊಂಚ ಮದ್ಮೆ ಮಲ್ಪೋಡು ಅವನ್ ಕಣ್ಣಾರೆ ತೂವೋಡು ಬಕ್ಕ ಎಂಚಿನ ಬಂಡಲ ಆವೋಡು ಕೊಂಚ ಆಸೆ ಇತ್ತು ಸ್ವಾಮಿ ಎಂಚಿನ ವಾ ಆಂಡತ್ತ ಮದ್ಮೆ ಆಂಡತ್ತ ಮದಿಮೆ ಆಂಡ ಆರೆಗೆ ಕೊರ್ಪೇನು ಕೊರ್ದು ಕಡಪ ಯಾರು ಒಂಜಿ ಪೋಯ್ತಿರು ಪೋಪರೆ ಮೊಸರು ಉಂಡೆ ಅಲ್ಪ ಉಂಟು ಸೇನೆರು ಉಳ್ಳೇರು ಯಾರಡ ಕೇಳಲೆ ಅರೆಗೆ ಅಂದಾಜುಂಡು ಪೂರ ಅಂದಾಜುಂಡು ಸುರುಕೆ ಇಂದು ಮದಯ ಆವಡಪ್ಪ ಭಾರಿ ಪೊರ್ಲದ ಕಿರಮಾಂಡು ಭಾರಿ ಬಂಗ ಹೊಡಿತ್ತೆ ಬಂಗ ಹೊಡಿತ್ತಿನಾಂಡಲ ಆ ಬಂಗ ಪೂರ ಪೋಂಡು ಸುಖದ ಸಾಧಿಗೆ ಕಾರ್ ಆಂಡು ಅವಡಪ್ಪ ಅಪಗಲ ಜೀವನ ಚರಿತ್ರೆ ಬಣ್ಪು ನಾವು ಅವನಿಗೆ ಭಾರಿ ಬಂಗ ಹೊಡಿತಿದ್ದು ಸುಖ ಕಷ್ಟ ಬೋದು ಸುಖ ಪಡ್ತಿನ ಲೆಕ್ಕ ಪೂರ ಕಾರಣ ಹೆಂಚು ನಾವು ಒಂಜಿ ನಮ್ಮ ನಮ್ಮ ದೇವರ ದಯ ಎತ್ತಿನ ಅಪಗ ನಾನ ಮುಕ್ಕುಲ ಈ ಜೀವನ ಚರಿತ್ರೆ ಕಥೆನೆ ಹಿಂದೆ ದಿಕ್ಕ ಅಂದ ಎಂಚ ದಾರೆ ದಾರೆ ಬಣ್ಣ ನೆಕ್ಕು ದುಂಬು ಆಯ ಬಲಾತ್ಕಾರ ಈ ಪುಣ್ಯಕ್ಕೆ ಕೆಲವು ಕರಿಯನಿ ಕಟ್ಟದನ ಇತ್ತೆ ಅಂಚತ್ತು ಆಯನ ಕೈಟಿ ಕಡಿತೆ ಆಯೆ ಸೈತೆ ಐದಾವರ ಇತ್ತೆ ಕಟ್ಟಿನ ಕರಿಯನಿ ದಾರದ ಮನೆ ಕುಳ್ಳುದು ಕಟ್ಟಂಚಿನ ಕರಿಮಣಿ ಅಂಚ ಅದು ಈ ಕತೆಗೂ ದುಂಬುಗೂ ದಾರದ ಮನೆ ಪಂಪಂಚಿನ ಪುದರ್ ಶಾಶ್ವತವಾದ ಒರಿಯಡು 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 ಈ ಕತೆ ಏರಾಯನೆ ಬರಿಪೇನೋ ಏರಾಯನಕಲು ಗುಬ್ಬಾವೇರೋ ಏರಾಯನಕಲು ಗುಬ್ಬುವೇರೋ ಏರಾಯನಕಲು ಶ್ರದ್ಧಾ ಭಕ್ತಿಲು ತೂಪೇರೋ ಅಕಲಿಗೆ ಮಾತ ನಮ ನಮ್ಮದು ಬತ್ತಂಚಿನ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಅಂಚನೆ ಮಹಾಗಣಪತಿ ದೇವರು ಗುರುಕುಲು ಈ ಜಾಗದ ದೈವ ದೇವರು ಆಯುರಾರೋಗ್ಯಾದಿ ಸಕಲ ಸೌಭಾಗ್ಯರು ಕೊರದು ಕಾಪಾಡಂದು ಕತೆಕ್ ಮಂಗಳ ಮಲ್ಪೆರೆ ಸಬ್ಬೆಲ್ಲ ಅಪ್ಪಡೆ ಕೇಳುಗ ಕರಿಯಣಿ ಭಾಗ್ಯುನಿ ಪುಣ್ಣನ ಬದುಕವು ಕಮ್ಮೆನ ಕಿರಣದ ಯೋಗವು ದುಗ್ನಲ ಬಂದು ಇಂದೆನ ಪುಣ್ಣನ ಸಿರಿ ಆಣಲ ಬೊರಿ ಪುಣ್ಣನ ಸಿರಿ ಆಣಲ ಬೊರಿ ಸೂತ್ರದ ಕಾಳುಗ ದಾಮಣಿ ಕರಿಯಲಿ ಭಾಗ್ಯನಿ ಪುಣ್ಣನ ಬದುಕವು ಕಮ್ಮೆನ ಪಿರಣದ ಯೋಗವು ದುನ್ನಲ ಬಂದು ಇಂದ್ರನ ಪೊಣ್ಣನ ಬದುಕವು ಕಮ್ಮಿನ ಧರೆಯುಳ ಬೆಸರಾಂತ ತುಂಗದ ಗಟ್ಟೆ ಕ್ಷೇತ್ರದಲ್ಲಿ ತೋಯಿಂದ ಧರೆಯೊಳು ಬೆಸರಾದ ಸುಂಕದ ಗಟ್ಟೆ ಕ್ಷೇತ್ರದಲ್ಲಿ ಸ್ಥಿರವಾಗಿ ನೆಲೆಸಿದ ಅಂಬಿಕ ಅನ್ನಪೂರ್ಣಿಗೆ ಶರಣಾಗತ ಪರಿಪಾಲಯ ತೊಳೆದ ನಿವಾರಕ ಹರಿಗೆ.